ಮಾತೆರ್ಲ ದತ್ತ ಕೈಟ್ ನೀರು ಚಮಚಡೆ ನೀರು ದೇತೊಂದು ಬಲತ ಕೈಗೆ ಮೈತೊಂದು ಮೂಜಿ ಸರ್ತಿ ಪರ್ಲೆ ಯಜಮಾನ್ ದಂಪತಿಗಳು ಕುಳ್ನಾಕಳು ಅವಳು ಯಜಮಾನರ ಕೈಗೆ ನೀರು ಮೈಪೋಡು. ಕೇಶವಾಯ ಸ್ವಾಹ, ನಾರಾಯಣಾಯ ಸ್ವಾಹ, ಮಾಧವಾಯ ಸ್ವಾಹ, ಗೋವಿಂದಾಯ ನಮಃ, ವಿಷ್ಣವೇ ನಮಃ, ಮಧುಸೂದನಾಯ ನಮಃ, ತ್ರಿವಿಕ್ರಮಾಯ ನಮಃ, ವಾಮನಾಯ ನಮಃ, ಶ್ರೀಧರಾಯ ನಮಃ, ಋಷಿಕೇಶಾಯ ನಮಃ, ಪದ್ಮನಾಭಾಯ ನಮಃ, ದಾಮೋದರಾಯ ನಮಃ. ಆಚಮ್ಯ ಪವಿತ್ರಂ ಧೃತ್ವಾ ದರ್ಭಾನ್ ಧಾರಯಮಾಣಃ ದರ್ಭೇಶ್ವಾಸೇನಃ. ಕೈ ಮುಗಿಯೊಳ್ಳೆ. ನಾರಾಯಣಾಯ ಪರಿಪೂರ್ಣಗುಣರ್ಣವಾಯ ವಿಶ್ವೋದಯಸ್ಥಿತಲಯೋ ನಿಯತಿಪ್ರದಾಯ ಜ್ಞಾನಪ್ರದಾಯ ವಿಬುಧಾಸುರಸೌಖ್ಯ ದುಃಖ ಸತ್ಕಾರಣಾಯ ವಿದದಾಯ ನಮೋ ನಮಸ್ತೆ. ಯೋ ವಿಪ್ರಲಂಬ ವಿಪರೀತಮತಿಪ್ರಭೂತ ವಾದಾನ್ಯೃತಕೃತವಾನ್ ಭುವಿತತ್ವವಾದಂ ಸರ್ವೇಶ್ವರೋ ಹರಹೃದಿ ಪ್ರತಿಪಾದಯಂತಂ ಆನಂದತೀರ್ಥಮುನಿವರ್ಯಂ ಅಹಂ ನಮಾಮಿ. ಆಚಮ್ಯ ಪವಿತ್ರಂ ಧೃತ್ವಾ ಎರಡು ಮಂತ್ರಾಕ್ಷತೆಯನ್ನು ತೊಂದು ಲೋಟದೊಳೈ ಪಾಡ್ದು ಕೈ ಮುಚ್ಚಿಲೆ. ಗಂಗಾದ್ಯಾಹ ಸಕಲತೀರ್ಥಾಭಿಮಾನದೇವತಾಃ ಅತ್ರ ಸನ್ನಿಹಿತಾ ಸಂತೋ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರು. ಕೃಷ್ಣ ಕೃಷ್ಣ ಗೋವಿಂದ ಗೋವಿಂದ. ವಿಷ್ಣೋಃ ಆಜ್ಞೆಯ ಪ್ರವರ್ತಮಾನಸ್ಯ ಆದ್ಯಬ್ರಹ್ಮಣಃ ದ್ವಿತೀಯಪರಾರ್ಧೆ ಶ್ರೀ ಶ್ವೇತವರಾಹ ಕಲ್ಪೆ ವೈವಸ್ವತಮನ್ವಂತರೆ ಅಷ್ಟಾವಿಂಶತಿಮೇ ಕಲಿಯುಗೆ ಪ್ರಥಮಪಾದೆ ಜಂಬೂದ್ವೀಪೆ ಭಾರತವರ್ಷೆ ಭರತಖಂಡೇ ಮೇರೋಃ ದಕ್ಷಿಣೆ ಪಾರ್ಶ್ವೆ ದಂಡಕಾರಣ್ಯೆ ಗೋದಾವರ್ಯಾಃ ದಕ್ಷಿಣೆ ಕೂಲೆ ಶಾಲಿವಾಹನಶಕೆ ಬುದ್ಧಾವತಾರೆ ಪರಶುರಾಮಕ್ಷೇತ್ರೆ ಅಸ್ಮಿನ್ ವರ್ಷೆ ವರ್ತಮಾನೆ ವ್ಯಾವಹಾರಿಕೆ ವಿಶ್ವಾವಸು ನಾಮ ಸಂವತ್ಸರಸ್ಯ ದಕ್ಷಿಣಾಯನೆ ಹೇಮಂತ ಋತು ಮಾರ್ಗಶಿರಮಾಸೆ ವೃಶ್ಚಿಕೇರ್ಕೆ ಕೃಷ್ಣಪಕ್ಷೆ ಅದ್ಯ ದ್ವಿತೀಯಾಂ ಪುಣ್ಯೇತೌ ವಾಸರಸ್ತು ಮಂದವಾಸರಯುಕ್ತಾಯಾಂ ಶುಭತಿಥಿ ಶುಭವಾರ ಶುಭನಕ್ಷತ್ರಾದಿ ಏವಂ ಗುಣವಿಶೇಷವಿಶಿಷ್ಟಾಯಾಂ ಶುಭಾಯಾಂ ಶುಭಪುಣ್ಯತಿಥೌ ಅಸ್ಮದ್ ಆದಿಗುರುಣಾಂ ಶ್ರೀಮನ್ಮಧ್ವಾಚಾರ್ಯಾಣಾಂ ಹೃತ್ಕಮಲಮಧ್ಯನಿವಾಸಿ ವಾಸುದೇವಸಂಕರ್ಷಣ ಪ್ರದ್ಯುಮ್ನಾನಿರುದ್ಧ ಚತುರ್ಮೂರ್ತ್ಯಾದಿ ಅನಂತಾವತಾರಾತ್ಮಕ ಶ್ರೀ ಮಾಂಗಲ್ಯಮೂರ್ತಿ ಶ್ರೀ ಶನೈಶ್ಚರಗ್ರಹಾಂತರ್ಗ ಲಕ್ಷ್ಮೀ ನರಸಿಂಹ ಪ್ರೇರಣೆಯ ಲಕ್ಷ್ಮೀ ನರಸಿಂಹ ಪ್ರೀತ್ಯರ್ಥಂ ಯಜಮಾನಸ್ಯ ಮಾತೆರ್ಲ ನಿಕಲ ನಕ್ಷತ್ರ ಪಂಡ್ಲೆ ಗೊತ್ತಿತ್ತು ನಂದಾಂಡ ಐಡ್ದ ಬೊಕ್ಕ ರಾಶಿ ಪಂಡ್ಲೆ ಐಡ್ದ ಬೊಕ್ಕ ನಿಕಲ ಪುದರ್ ಪಣ್ಣೊಂದು ಬರಿ ಪಂಡ್ಲೆ. ನಕ್ಷತ್ರೇ ರಾಶೌ ಜಾತಾಯಾಹ ಮಮ ಅಂದ ಪಂಡ್ಲೆ ಮಾತೆರ್ಲ ಸಮಸ್ತ ಸಹಕುಟುಂಬಕಾನಾಂ ಕ್ಷೇಮ ಸ್ಥೈರ್ಯ ವೀರ್ಯ ವಿಜಯ ಆಯು ಆರೋಗ್ಯ ಧರ್ಮ ಅರ್ಥ ಕಾಮ ಮೋಕ್ಷಾಖ್ಯ ಯೇ ಯೇ ಗ್ರಹಾಃ ಅರಿಷ್ಟಸ್ಥಾನೇಷು ಸ್ಥಿತಾಃ ತೇಷಾಂ ಶುಭ ಏಕಾದಶಸ್ಥಾನಫಲಾವಾಪ್ತ್ಯರ್ಥಂ ಜನ್ಮಾದಿ ಅಷ್ಟಬದ್ಭಾವೇಷು ದ್ವಿತೀಯ ಪಂಚಮಸ್ಥಿತ ಶನಿಪೀಡಾ ಪರಿಹಾರದ್ವಾರ ಸರ್ವೋಪಚ್ಛಾಂತಿಪೂರ್ವಕ ವಸ್ತುವಾಹನಾದಿ ಅನವಚ್ಛಿನ್ನ ಪುತ್ರಪೌತ್ರ ಸಂತತಿ ಸಂಪದ್ ಅಭಿವೃದ್ಧ್ಯರ್ಥಂ ಸ್ಥಿರಲಕ್ಷ್ಮಿ ಕೀರ್ತಿಲಾಭ ಶತ್ರುಪರಾಜಯಾದಿ ಅಭೀಷ್ಟಸಿದ್ಧ್ಯರ್ಥಂ ಮಮಾಂದ ಬಂಡ್ಲೆ ಸಮಸ್ತ ರೋಗೋಪದ್ರ ನಿವಾರಣಾರ್ಥಂ ಸಂಭವಶ್ಚ ದರ್ವೈಶ್ಚ ನಿಶೀಕಾಲೆ ವಿಶೇಷತಃ ಶನೈಶ್ಚರ ವ್ರತಕಲ್ಪೋಕ್ತ ಪೂಜಾರಾಧನಾಖ್ಯಂ ಕರ್ಮ ಕರಿಷ್ಯೇ. ಮಾತೆಲ್ಲ ಕೈ ದೆಪ್ಪಲೆ ರಡ್ ಅರಿಪ ತೊಂಡ್ಲೆ ದತ್ತ ಕೈಟ ನೀರು ದೆತ್ತದು ಬಲತ ಕೈಕ ಮೈತೊಂದು ಅಡೇಗಿ ತಿರ್ತು ಬಿಡ್ಲೆ. ಬಲತ ಕೈಟ್ ಅರಿ ದತ್ತ ಕೈಟ್ ನೀರು ದೆತ್ಪಾಡ್ದು ಬಿಡ್ಲೆ. ಕರಿಷ್ಯೆ ಕುರುಷ್ವ ಜಗಧ್ವನ್ಯೈ ನಮಃ ಆಗಮಾರ್ಥಂತು ದೇವಾನಾಂ ಗಮನಾರ್ಥಂತು ರಕ್ತದಾಂ ಕುರು ಘಂಟಾರವಂ ತತ್ರ ದೇವತಾಕ್ವಾನಲಾಂಛನಂ ಘಂಟಾನಾದಂ ಕೃತ್ವಾ ಶಂಕಾರ್ಚನಂಚ ಕರಿಷ್ಯೆ ತ್ವಂ ಪುರಾ ಸಾಗರೋತ್ಪನ್ನೋ ವಿಷ್ಣುನಾ ವಿಧೃತಕರೆ ಪ್ರಣತಃ ಸರ್ವದೇವೈಶ್ಚ ಪಾಂಚಜನ್ಯ ನಮೋಸ್ತುತೆ ದರ್ಶನಾದೇವ ಶಂಕಸ್ಯ ಕಿಂ ಪುನಃ ಸ್ಪರ್ಶನೇನ ಚ ವಿಲಯಂ ಯಾಂತಿ ಪಾಪಾನಿ ತಮಃ ಸೂರ್ಯೋದಯೋ ಯಥಾ ನತ್ವಾ ಶಂಕಂ ಕರೆ ಸ್ಪೃಷ್ಟ್ವಾ ಮಂತ್ರೇಣಾನೇನ ವೈಷ್ಣವಃ ಯಃ ಸ್ನಾಪಯತಿ ಗೋವಿಂದಂ ತಸ್ಯ ಪುಣ್ಯಮನಂತಕಂ ಅಪವಿತ್ರ ಪವಿತ್ರೋ ವಾ ಸರ್ವಾವಸ್ಥಾಂಗತೋಪಿ ವಾ ಯಃ ಸ್ಮರೇತ್ ಪುಂಡರೀಕಾಕ್ಷಂ ಸಭಾಖ್ಯಭ್ಯಾಂತರಶುಚಿಃ ಪುಂಡರೀಕಾಕ್ಷಾಯ ನಮಃ ಪುಂಡರೀಕಾಕ್ಷಾಯ ನಮಃ ಪುಂಡರೀಕಾಕ್ಷಾಯ ನಮಃ. ಗುರುಗಣೇಶಾದೀನ್ ಪ್ರಾರ್ಥಯಿಷ್ಯೆ.
ಶ್ರೀ ಗುರುಭ್ಯೋ ನಮಃ. ಮಾತೆರ್ಲ ಕೈ ಮುಗ್ಯೋಣ್ಲೆ. ಶ್ರೀ ಗುರುಭ್ಯೋ ನಮಃ. ಓಮಾಪಾದಮೂಲಿ ಪರ್ಯಂತಂ ಗುರುಣಾಮಾಕೃತಿಂ ಸ್ಮರೇತ್ ತೇನ ವಿಘ್ನಾಃ ಪ್ರಣಶ್ಯಂತಿ ಸಿದ್ಧ್ಯಂತಿ ಚ ಮನೋರಥಾಃ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ. ಶ್ರೀ ಗುರುಭ್ಯೋ ನಮಃ. ಅನುಜ್ಞಾಂ ದೀಯತಾಂ ಗಣಪತಿಂ ಚ ಪ್ರಾರ್ಥಯೇತ್. ಗಣಾನಾಂ ತ್ವಾ ಗೃತ್ಸಮದೋ ಗಣಪತಿರ್ಜಗತಿ ಗಣಪತೇಃ ಪ್ರಾರ್ಥನೆ ವಿನಿಯೋಗಃ. ಗಣಾನಾಂ ತ್ವಾ ಗಣಪತಿಂ ಹವಾಮಹೇ ಕವಿಂ ಕವೀನಾಮುಪಮಶ್ರಾವತ್ಸಮಂ. ಜ್ಯೇಷ್ಠರಾಜಂ ಬ್ರಹ್ಮಾಣಾಂ ಬ್ರಹ್ಮಣಸ್ಪದಾನ ಶೃಣ್ವನ್ನೋತಿಭಿಸ್ಸಿದಸಾದಾನಂ. ಭೂಃ ಗಣಪತಿಂ ಆವಾಹಯಾಮಿ. ಭುವಃ ಗಣಪತಿಂ ಆವಾಹಯಾಮಿ. ಸ್ವಃ ಗಣಪತಿಂ ಆವಾಹಯಾಮಿ. ಭೂರ್ಭುವಃ ಸ್ವಃ. ಮಹಾಗಣಪತಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಶ್ರೀಮನ್ಮಹಾಗಣಪತಯೇ ನಮಃ. ಧ್ಯಾಯಾಮಿ ಧ್ಯಾನಂದಮರ್ಪಯಾಮಿ. ಆವಾಹಯಾಮಿ ಆವಾಹನಂದಮರ್ಪಯಾಮಿ. ಹಸ್ತಯೋಃ ಅರ್ಘ್ಯಂ ಸಮರ್ಪಯಾಮಿ. ಮುಖ್ಯಾಚಮನೀಯಂ ಸಮರ್ಪಯಾಮಿ. ಮಧುಪರ್ಕಂ ಸಮರ್ಪಯಾಮಿ. ಪುನರಾಚಮನೀಯಂ ಸಮರ್ಪಯಾಮಿ. ಸ್ನಾನಂ ಸಮರ್ಪಯಾಮಿ. ವಸ್ತ್ರಂ ಸಮರ್ಪಯಾಮಿ. ವಿಭೂಷಣಂ ಸಮರ್ಪಯಾಮಿ. ಉಪವೀತಂ ಸಮರ್ಪಯಾಮಿ. ಗಂಧಂ ಸಮರ್ಪಯಾಮಿ. ಅಕ್ಷತಾನ್ ಸಮರ್ಪಯಾಮಿ. ಧೂಪಃ ವನಸ್ಪತಿರಸೋತ್ಪನ್ನೋ ಗಂಧಾಢ್ಯೋ ಧೂಪೋತ್ತಮಃ. ಆಗ್ರಹ್ಯ ಸರ್ವದೇವಾನಾಂ ಧೂಪೋಯಂ ಪ್ರತಿಗೃಹ್ಯತಾಂ. ಧೂಪಂ ಆಗ್ರಾಪಯಾಮಿ. ದೀಪಂ ದರ್ಶಯಾಮಿ. ವಿಶ್ವಂಬರರೂಪಿ ಮಹಾಗಣಪತಯೇ ನಮಃ. ಪರುತೋ ಸ್ಥಾಪಿತಾ ನಾರಂಗಬಲಾದಿ ಮಹಾನೈವೇದ್ಯಂ ನಿವೇದಯಾಮಿ. ಕ್ರಮಗತಾಂಬೂಲಂ ಸಮರ್ಪಯಾಮಿ. ಸ್ವರ್ಣದಕ್ಷಿಣಾಂ ಪ್ರತಿಪಾದಯಾಮಿ. ಸುಮುಖಾಯ ನಮಃ. ಏಕದಂತಾಯ ನಮಃ. ಕಪಿಲಾಯ ನಮಃ. ಗಜಕರ್ಣಕಾಯ ನಮಃ. ಲಂಬೋದರಾಯ ನಮಃ. ವಿಕಟಾಯ ನಮಃ. ವಿಘ್ನರಾಜಾಯ ನಮಃ. ಧೂಮಕೇತವೇ ನಮಃ. ಗಣಾಧ್ಯಕ್ಷಾಯ ನಮಃ. ಪಾಲಚಂದ್ರಾಯ ನಮಃ. ಕುಮಾರಗುರವೇ ನಮಃ. ಸರ್ವಸಿದ್ಧಿಪ್ರದಾಯಕಾಯ ನಮಃ. ಶ್ರೀಮನ್ಮಹಾಗಣಪತಯೇ ನಮಃ. ಮಂತ್ರೈಃ ಪುಷ್ಪಾಂಜಲಿಂ ಸಮರ್ಪಯಾಮಿ. ಅಥ ಮಂಗಲನೀರಾಜನಂ ಚ ಕರಿಷ್ಯೆ. ಮಾತೆರ್ಲ ಲಕದೊಂತುಲೆ ಗಣಪತಿ ದೇವರನ್ನ ಸುರೂತ ಪೂಜೆ ಹಾಕ್ಕೊಂಡು ಮಾತೆರ್ಲಾಡಿಗೆ ನಮಸ್ಕಾರ ಮಲ್ತದ್ದು ಕೊಲ್ಲೆ. ಮಹಾಗಣಪತಯೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಅಥ ಕಲಶಪ್ರತಿಷ್ಠಾಪನಾಖ್ಯಂ ಕರ್ಮ ಕರಿಷ್ಯೆ. ಮಹೀದ್ಯೋರಿತಿ ಮೇಧಾತಿತೆ ಪೃಥಿವೀ ಗಾಯತ್ರೆ ಭೂಸ್ಪರ್ಶನೆ ವಿನಿಯೋಗಃ. ಓಂ ಮಹೀದ್ಯೋ ಪೃಥ್ವೀ ಚಾನ ಇವಂ ಯಜ್ಞಮೇಮಿಕ್ಷತಾಂ ಪಿಪ್ರದಾನ್ನ ಭರೀಮಭಿ. ಏನ ತೋಕಾಯತನಾಯಾಯ ಧಾನ್ಯ ಅಂಬೀಜಂ ವಹದ್ವೆ ಅಕ್ಷೇತಂ. ಅಸ್ಮಭ್ಯಂ ತದ್ದತ್ತನಯದ್ವ ಈಮಾಹೇ ರಾಧೋ ವಿಶ್ವಾಯು ಸೌಭಾಗಂ. ಓಂ ಆ ಕಲಶೇಷು ಧಾವತೇಶೇನ ವರ್ಮ ವಿಗಾಹತೆ. ಅಭಿದ್ರೋಣ ಕನಿಕೃತ ತಂತಂ ತನ್ಮನ್ರಜಾಸೋಭಾನಮನ್ವೇಹಿ. ಜ್ಯೋತಿಷ್ಮದೋಪತೋ ರಕ್ಷದಿಯಾ ಕೃತಾನ್. ಅನಲ್ಬಣಂ ವಾಯತಜೋ ಗೋವಾಮಪೋ ಮನರ್ಭವಾ ಜನಯಾ ದೈವ್ಯಂಜನಂ. ಕಲಶಸ್ಯ ಮುಖೇ ವಿಷ್ಣುಃ ಕಂಠೇ ರುದ್ರಸ್ವಮಾಶ್ರುತಾಃ. ಮೂಲೆ ತತ್ರಸ್ತುತೋ ಬ್ರಹ್ಮ ಮಧ್ಯೆ ಮಾತುಗಣಾಸ್ಪದಾ. ಕುಕ್ಷೋತ್ಸಾಗರಾ ಸರ್ವೇ ಸಪ್ತದ್ವೀಪಾ ವಸುಂಧರಾ. ಋಗ್ವೇದೋ ತೈಜುರ್ವೇದಃ ಸಾಮವೇದೋ ಹೈತರ್ವಣಃ. ಅಂಗೈಷ್ಟಸಹಿತಾ ಸರ್ವೇ ಕಲಶಾಂ ಸಮಾಶ್ರುತಾಃ. ಶಾಂತಿ ಪುಷ್ಟಿಷ್ಟ ಗಾಯತ್ರಿ ಸಾವಿತ್ರಿ ಸರಸ್ವತಿ. ಆಯಾಂತು ಮಾತೆರ್ಲ ಮಮ ಅಂದ ಬಂಡ್ಲೆ. ಯಜಮಾನಸ್ಯ ದೇಹ ದುರಿತಕ್ಷಯಕಾರಕಾಃ ಸರ್ವೇ ಸಮುದ್ರಾಃ ತೀರ್ಥಾನಿದಾನದಾಃ. ಗಂಗೆ ಚೈಮನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರು. ಕಲಶಮಧ್ಯೆ
समधा वरुणं आवाहयामि भुवः वरुणं आवाहयामि स्वः वरुणं आवाहयामि भूर्भुवः स्वः वरुणं आवाहयामि स्थापयामि पूजयामि वरवरुणाय नमः पंचोपचारपूजां कुर्यात् लं पृथिव्यात्मना गन्धं कल्पयामि हम आकाडात्मना पुष्पं कल्पयामि यं वायुवात्मना धूपम् आग्रापयामि रमग्न्यात्मना दीपं दर्शयामि वममृतात्मना पंचोपचारपूजान् समर्पयामि अथ आवाहने विनियोगः तथा कलशमध्ये स्वस्तिकामध्ये पीठदेवताराधनाख्यं कर्म करिष्ये ओम आधारशक्ति नमः मूलप्रकृत्यै नमः आदिकूर्माय नमः अनन्ताय नमः पृथिव्यै नमः क्षीरसागराय नमः श्वेतद्वीपाय नमः महते दिव्यरत्नमण्डपाय नमः पंपद्माय नमः अम्मर्कमण्डलाय नमः सोममण्डलाय नमः मन्निमण्डलाय नमः संसत्त्वाभिमान्यै श्रियै नमः रं रजोभिमानिन्यै भूम्यै नमः तं तमोभिमान्यै दुर्गायै नमः आत्मने नमः अन्तरात्मने नमः परमात्मने नमः ज्ञानात्मने नमः विमलायै नमः उत्कर्षण्यै नमः क्रियायै नमः योगायै नमः प्रक्वै नमः सत्यायै नमः ईशानायै नमः सश्रीकाय सपरिवाराय सशक्ति सांगासायुधाय सवाहनसहिताय सर्वाभ्यः पीठदेवताभ्यो नमः पीठपूजान् समर्पयामि अथ दिक्पालपूजाख्यं कर्म करिष्ये इन्द्राय नमः अग्नये नमः यमाय नमः निरुतये नमः वरुणाय नमः वायवे नमः सोमाय नमः ईशानाय नमः दिक्पालपूजान् समर्पयामि अथ आदित्यादिनवग्रहदेवता आवाहने विनियोगः जपाकुसुमसङ्काशं काशपेयं महाद्युतिं ध्वान्तारिं सर्वपापघ्नं प्रणतोऽस्मि दिवाकरम् अधिप्रत्यतिदेवतासहिताय आदित्यग्रहाय नमः आवाहयामि स्थापयामि पूजयामि दधिशङ्कुतुषाराभं क्षीरोद्धारणवसम्भवं नमामि शशिनं भक्त्या शम्भोर्मुकुटभूषणम् अधिप्रदेवतासहिताय चन्द्रग्रहाय नमः आवाहयामि स्थापयामि पूजयामि धरणे गर्भसम्भूतं विद्युत्काञ्चनसन्निभं कुमारं शक्तिहस्तं च मङ्गलं प्रणमाम्यहम् अधिप्रदेवतासहिताय ॐ अङ्गारकग्रहाय नमः आवाहयामि स्थापयामि पूजयामि प्रियङ्गुलिवाभासं रूपेण प्रतिमं बुधं सौम्यं सौमगुणोपेतं नमामि शशिनन्दनम् अधिप्रत्यदेवतासहिताय ॐ गुरुग्रहाय नमः आवाहयामि स्थापयामि पूजयामि हिमगन्धमलालाभं दैत्यानां परमं गुरुं सर्वशास्त्रप्रवक्तारं भार्गवं प्रणमाम्यहम् अधिप्रदेवतासहिताय शुक्रग्रहाय नमः आवाहयामि स्थापयामि पूजयामि नीलाञ्जनगिरिप्रख्यं रविसूनुं यमाग्रजं छायामार्ताण्डसम्भूतं तं नमामि शनैश्चरं प्रधानदेवता शनैश्चरग्रहाय नमः आवाहयामि स्थापयामि पूजयामि अर्धकायं महावीर्यं चन्द्रादित्यविवर्धनं सिंहिकागर्भसम्भूतं तं राहुं प्रणमाम्यहम् अधिप्रदेवतासहिताय राहुग्रहाय नमः स्थापयामि पूजयामि पालार्धूम्रसङ्कारं तारकाग्रहतारकन् रौद्रन् रौद्रात्मकान् घोरान् तान् केतून् प्रणमाम्यहम् अधिप्रदेवतासहिताय केतुग्रहाय नमः स्थापयामि पूजयामि आवाहित आदित्यादिनवग्रहदेवताभ्यो नमः लं पृथिव्यात्मना गन्धं कल्पयामि हम आकाशात्मना पुष्पं कल्पयामि यं वायुवात्मना धूपम् आग्रापयामि रमग्न्यात्मना दीपं दर्शयामि पंचोपचारपूजान् समर्पयामि अथ प्रधानदेवता शनैश्चरग्रहस्य आवाहने विनियोगः ॐ नीलाञ्जनगिरिप्रख्यं रविसूनुं यमाग्रजं छायामार्ताण्डसम्भूतं तं नमामि शनैश्चरं शनैश्चराय नमः आवाहयामि स्थापयामि पूजयामि भगवन् शनैश्चर भास्करतनयाय काश्यपगोत्राय सौराष्ट्रदेशेश्वराय कज्जनीलाङ्गकान्ते चतुर्भुजा चापदोणीरङ्कृताय नीलाम्बराय नीलरत्नभूषणाय समस्तभुवनाभिराम ॐ सन्नद्ध जपाकोपान्तिता
ಶ್ರೀ ನೀಲಛತ್ರ ಗೃಧ್ರವಾಹನಾಯ ಮೇರೋ ಪ್ರದಕ್ಷಿಣಕರ ಆಗಚ್ಚಾಗಚ್ಚ ಪ್ರಜಾಪತಿಭ್ಯಾಂ ಯಮಾಭ್ಯಾಂ ಪದ್ಮೋಪರಿ ಕಲಶಮಧ್ಯೆ ಶನೈಶ್ಚರಗ್ರಹಾಯ ನಮಃ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ ಆವಾಹಿತೋ ಭವ ಸಂಸ್ಥಾಪಿತೋ ಭವ ಸನ್ನಿಹಿತೋ ಭವ ಸನ್ನಿರುದ್ಧೋ ಭವ ಅವಗುಂಠಿತೋ ಭವ ಸುಪ್ರಸನ್ನೋ ಭವ ವ್ಯಾಪ್ತೋ ಭವ ಸ್ವಾಮಿನ ಕ್ಷಮಸ್ವ ಕ್ಷಮಸ್ವ ಲಂ ಮೃದುವ್ಯಾತ್ಮನ ಗಂಧಂ ಕಲ್ಪಯಾಮಿ ಹಂ ಆಕಾಶಾತ್ಮನ ಪುಷ್ಪಂ ಕಲ್ಪಯಾಮಿ ಯಂ ವಾಯುವಾತ್ಮನ ಧೂಪಂ ಆಗ್ರಾಪಯಾಮಿ ರಮಜ್ಞಾತ್ಮನ ದೀಪಂ ದರ್ಶಯಾಮಿ ಪಂಚೋಪಚಾರ ಪೂಜಾನ್ ಸಮರ್ಪಯಾಮಿ ಓಂ ಶಂ ಶನೈಶ್ಚರಾಯ ನಮಃ ಇತಿ ಅಷ್ಟವಾರಂ ಜಪಿತ್ವಾ ಶಂ ಶನೈಶ್ಚರಾಯ ನಮಃ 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 ಇತಿ ಅಷ್ಟವಾರಂ ಜಪಿತ್ವಾ ಅರ್ಕಪುತ್ರಾಯ ವಿದ್ಮಹೇ ನೀಲವರ್ಣಾಯ ಧೀಮಹಿ ತನ್ನ ಶನೈಶ್ಚರ ಪ್ರಚೋದಯಾತ್ ತ್ರಿವಾರಂ ಅರ್ಘ್ಯಂ ದದ್ಯಾತ್ ಅರ್ಕಪುತ್ರಾಯ ವಿದ್ಮಹೇ ನೀಲವರ್ಣಾಯ ಧೀಮಹಿ ತನ್ನ ಶನೈಶ್ಚರ ಪ್ರಚೋದಯಾತ್ ಅರ್ಕಪುತ್ರಾಯ ವಿದ್ಮಹೇ ನೀಲವರ್ಣಾಯ ಧೀಮಹಿ ತನ್ನ ಶನೈಶ್ಚರ ಪ್ರಚೋದಯಾತ್ ಓಂ ಅಧಿಪ್ರದೇವತಾಹಿತಾಯ ಶನೈಶ್ಚರಗ್ರಹಾಯ ನಮಃ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ ಓಂ ಇಂದ್ರನೀಲನಿಭಂ ಬಂಧಂ ಕಾಶ್ಯಪಂ ಚಿತ್ರಭೂಷಣಂ ಚಾಪಬಾಣಧರಂ ಶರ್ಮ ಶೂಲಿನಂ ಗೃಧ್ರರಾಸನಂ ಶನೈಶ್ಚರೋ ರಾಶಿತೋ ರಾಶಿಮೇತೆ ಶನೈರ್ಭೋಗೋ ಗಮನಂ ಚೇಷ್ಟಿತಂ ಚ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಸನ್ನಂ ಮಂದಂ ಸದಾ ಶರಣಮಹಂ ಪ್ರಪದ್ಯೆ ಓಂ ತಥಾ ಶ್ರೀಮಶನೈಶ್ಚರಾಯ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಅಥ ನವಶಕ್ತಿಪೂಜಾಖ್ಯಂ ಕರ್ಮ ಕರಿಷ್ಯೆ ಓಂ ಭಯಾಯೈ ನಮಃ ತಂದ್ರಾಯೈ ನಮಃ ಕ್ಷುಧಾಯೈ ನಮಃ ಮೃತ್ಯವೇ ನಮಃ ಜರಾಯ ನಮಃ ಮಾಯಾಯೈ ನಮಃ ಮನೋನ್ಮನಾಯೈ ನಮಃ ಕಾಮಿಕಾಯೈ ನಮಃ ವರದಾಯೈ ನಮಃ ನವಶಕ್ತಿಪೂಜಾನ್ ಸಮರ್ಪಯಾಮಿ ಅಥ ಷಡಂಗನ್ಯಾಸಂ ಕುರ್ಯಾತ್ ಶಮಗ್ನಿರಗ್ನಿಃ ಹೃದಯಾಯ ನಮಃ ಕರಶಿರಸೇ ಸ್ವಾಹ ಶನ್ನಸ್ತಪಶಿಖಾಯೈ ವಷಟ್ ಸೂರ್ಯಕವಚಾಯಹಂ ಶಂವಾತೋ ವಾತ್ವರ್ಪನೇತ್ರಾಭ್ಯಾಂ ವೌಷಟ್ ಅಪಸೃತ ಅಸ್ತ್ರಾಯ ಪಠ ಓಂ ಭೂರ್ಭುವಸ್ವರೋ ಆಂಧ್ರೇಶಂ ಕ್ರಹಪಶ್ಚಿಮಂ ಕರ್ಲಸಸ್ತೂಣೀರಬಾಣಾಸನಂ ಕೋದಂಡಾಕೃತಿಮಂಡಲಂ ಘನನಿಭಂ ಗೃಧ್ರಾಸನಂ ಕಾಶ್ಯಪಿಂ ನೀಲಛತ್ರವಿಭೂಷಣಧ್ವಜರದಚ್ಛತ್ರಶ್ರಿಯಾ ಶೋಭಿತಂ ಮೇರೋರ್ದಿವ್ಯಗಿರೆ ಪ್ರದಕ್ಷಿಣಕರಂ ಸೇವಾಮಹೇ ತಂ ಶನಿಂ ಶನೈಶ್ಚರಾಯ ನಮಃ ಧ್ಯಾನಂ ಸಮರ್ಪಯಾಮಿ ಅಥ ದ್ವಾರಪಾಲಪೂಜಾಖ್ಯಂ ಕರ್ಮ ಕರಿಷ್ಯೆ ಪೂರ್ವದ್ವಾರೆ ದ್ವಾರಶ್ರೀ ನಮಃ ಕೋಣಸ್ಥಾಯ ನಮಃ ಪಿಂಗಲಾಯ ನಮಃ ದಕ್ಷಿಣದ್ವಾರೆ ದ್ವಾರಶ್ರೀ ನಮಃ ಪಶ್ಚಿಮದ್ವಾರೆ ದ್ವಾರಶ್ರೀ ನಮಃ ಬಭ್ರವೇ ನಮಃ ಕೃಷ್ಣಾಯ ನಮಃ ರೌದ್ರಾಯ ನಮಃ ಅಂತಕಾಯ ನಮಃ ಉತ್ತರದ್ವಾರೆ ದ್ವಾರಶ್ರೀ ನಮಃ ಯಮಾಯ ನಮಃ ಸೌರಯೇ ನಮಃ ಮಧ್ಯೆ ನವರತ್ನಖಚಿತಸಿಂಹಾಸೋಮರಿ ಶ್ರೀಮತ್ಶನೈಶ್ಚರಾಯ ನಮಃ ದ್ವಾರಪಾಲಪೂಜಾನ್ ಸಮರ್ಪಯಾಮಿ ಅಥ ದಿಕ್ಪಾಲಪೂಜಾಖ್ಯಂ ಕರ್ಮ ಕರಿಷ್ಯೆ ಓಂ ಇಂದ್ರಾಯ ನಮಃ ಓಂ ಅಗ್ನಯೇ ನಮಃ ಓಂ ಯಮಾಯ ನಮಃ ಓಂ ನಿರ್ತಯೇ ನಮಃ ಓಂ ವರುಣಾಯ ನಮಃ ಓಂ ವಾಯವೇ ನಮಃ ಓಂ ಸೋಮಾಯ ನಮಃ ಓಂ ಈಶಾನಾಯ ನಮಃ ದಿಕ್ಪಾಲಪೂಜಾನ್ ಸಮರ್ಪಯಾಮಿ ಅಥ ಕಲ್ಪೋಕ್ತಧ್ಯಾನ ಆವಾಹನಾದಿ ಷೋಡಶೋಪಚಾರಪೂಜಾಖ್ಯಂ ಕರ್ಮ ಕರಿಷ್ಯೆ ಮಾತೆರ್ಲ ಬಲತ ಕೈಟ್ಟು ரெண்டு ಮಂತ್ರಾಕ್ಷತೆ ಬತೊಳ್ಳೆ ದೇವರನ್ನು ಭಕ್ತಿಡ್ ಸ್ಮರಣೆ ಮಲ್ತೊನ್ಲೆ ವಿಶೇಷವಾತು ಆ ಶನೈಶ್ಚರ ಗ್ರಹಾಂತರ್ಗತ ಲಕ್ಷ್ಮೀ ನರಸಿಂಹ ದೇವರನ್ನು ಕಲಶ ಮುಖಾಂತರವಾದ ಸ್ವಸ್ತಿಕಾ ಮುಖಾಂತರವಾದ ಆವಾಹನೆ ಮಲ್ತದ ಆವಾಹನೆ ಮಲ್ತದ ಬೊಕ್ಕ ನನ್ನ ಯಥಾಶಕ್ತಿಯ ಎಂಚಿತಿ ಉಪಚಾರ ಪೂಜೆಯನ್ನು ಬರ ಮಲ್ಪೋಡು ಎಂಚ ನಮ್ಮನ ಇಲ್ಲಡೆ ಬಿನ್ನೆರು ಬತ್ತನ ಅಂದ ಅಂಡ ಆ ಬಿನ್ನೆರನ್ನು ಇಲ್ಲ ಉಲ ಇಲ್ಲಿ ತಂದು ಬೋದು ಕುಡ್ಚಿಡ್ ಅಥವಾ ಮಜ್ಜೆಟ್ ಪುರ ಕುಲ್ಲಾದ ಆಕಳೇನು ನಮ್ಮ ಆತಿಥ್ಯ ಮಲ್ಪೋನ ಅಂಚನೆ ದೇವರನ್ನ ಆಕಳೇನು ಮಂಡಲ ಕಲಶ ಸ್ವಸ್ತಿಕ ಮುಖಾಂತರವಾದ ಆವಾಹನೆ ಮಲ್ತೊಂದು
ಎಂಚ ಆವಾಹನ ಮಲ್ತನ ಅಂದ ಆಕಳೆಗೆ ಬೋಡ ಎಂಚಿತಿ ಉಪಚಾರ ಭೋಜನ ಬುರ ಮಲ್ತದು ಆಕಳೆಯನ್ನು ತೃಪ್ತಿಗೊಳಿಸಾಂಡ ನಮನ ಜೀವನೋಡು ಬರ್ಪಿಂಚಿ ಸಕಲ ವಿಧವ ಎಂಚಿತಿ ದೋಷಗಳು ಪೂರ ಪರಿಹಾರವಾದ ನಮಕ ಸೌಖ್ಯತೆಳೆದು ಬರೋ ದೇವರ ಅನುಗ್ರಹ ಮಲ್ಪರಿಗೆ ಈ ಪೊರ್ತುಡು ವಿಶೇಷವಾದ ನಮ್ಮ ಮಾತೆರೊಟ್ಟು ಈ ಜಾಗಡು ಸೇರೊಂದು ದೇವರನ್ನ ಪೂಜೆನ ಬರ ಮಲ್ತೊಂದುಲ್ಲ ವಿಶೇಷವಾದ ಆ ಶನೈಶ್ಚರ ದೇವರ ಬತ್ತು ಕುಲ್ಲಿಸಾತಗು ಯಥಾಶಕ್ತಿಯ ಎಂಚಿ ಉಪಚಾರ ಪೂಜೆ ಮಲ್ಪರೆಗುಳ್ಳ ಭಕ್ತಿಡ್ದಾವರ ಪ್ರಾರ್ಥನೆ ಮಲ್ತೊನ್ಲೆ ಮನಸ್ಸುಡು ಆ ಶನೈಶ್ಚರ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಉಪಚಾರ ಪೂಜೆನ ಬರ ಮಲ್ಪುಗ ಓಂ ಆಗಚ್ಚ ಭಗವಾನ್ ದೇವ ಸ್ಥಾನೇ ಚಾತ್ರೆ ಸ್ಥಿರೋ ಭವ ಯಾವತ್ ಪೂಜಾಂ ಕರಿಷ್ಯಾಮಿ ತಾವತ್ತೋ ಸನ್ನಿಧೋ ಭವ ಶ್ರೀಮಶನೈಶ್ಚರಾಯ ನಮಃ ಆವಾಹಯಾಮಿ ಆವಾಹನಂ ಸಮರ್ಪಯಾಮಿ ಇಂದ್ರನೀಲಾದಿಭಿರ್ಯುಕ್ತಂ ಸ್ವರ್ಣಪೀಠವಿರಾಜಿತಂ ಶನೈಶ್ಚರ ಮಹಾಕೇಟ ಆಸನಂ ಪ್ರತಿಗೃಹ್ಯತಾಂ ಶ್ರೀಮಚ್ಶನೈಶ್ಚರಾಯ ನಮಃ ಸಿಂಹಾಸನಂ ಸಮರ್ಪಯಾಮಿ ಶನೈಶ್ಚರ ನಮಸ್ತೇಸ್ತು ಆಪದಾರ್ಣವತಾರಕ ಗ್ರಹಣಪಾದ್ಯಂ ಆಂಧ್ರೇಶ ಮಾವಿಷ್ಟಪ್ರದೋ ಭವ ಶ್ರೀಮಚ್ಶನೈಶ್ಚರಾಯ ನಮಃ ಪಾದಯೋ ಪಾದ್ಯಂ ಸಮರ್ಪಯಾಮಿ ಸೂರ್ಯಪುತ್ರ ನಮಸ್ತೇಸ್ತು ಛಾಯಾಪುತ್ರಾಯ ತೇ ನಮಃ ಭಕ್ತ್ಯಾ ನಿವೇದಿತಂ ತುಭ್ಯಂ ಸಮ್ಯಗಾಚಮ್ಯತಾಂ ತ್ವಯಾ ಶ್ರೀಮಚ್ಶನೈಶ್ಚರಾಯ ನಮಃ ಹಸ್ತಯೋ ಅರ್ಘ್ಯಂ ಸಮರ್ಪಯಾಮಿ ಗಂಗಾದಿತೀರ್ಥಸಲಿಲಂ ಸ್ವಾದೋದಕಸಮನ್ವಿತಂ ಭಕ್ತ್ಯಾ ದದಾಮಿ ಕೇಟೇಶ ಸಮ್ಯಗಾಚಮ್ಯತಾಂ ತ್ವಯಾ ಶ್ರೀಮಚ್ಶನೈಶ್ಚರಾಯ ನಮಃ ಆಚಮನೀಯಂ ಸಮರ್ಪಯಾಮಿ ದಧಿಕ್ಷೀರಕೃತೋಪೇತಂ ಶರ್ಕರಾ ಮಧುಸಂಯುತಂ ಪಂಚಾಮೃತಂ ಮಯಾ ದತ್ತ ಛಾಯಾಪುತ್ರಾಗ್ರಹಣವೋ ಶ್ರೀಮಶ್ಶನೈಶ್ಚರಾಯ ನಮಃ ಪಂಚಾಮೃತಸ್ನಾನಂ ಸಮರ್ಪಯಾಮಿ ಓಂ ಶನ್ನೋ ದೇವೀರ್ಭಿಷ್ಟಾಯ ಆಪೋ ಭೋಂತು ಪೀತಯೇ ಶಯ್ಯೋರಭಿಸ್ರಾವಂತನಃ ಶುದ್ಧೋದಕೇನ ಸ್ನಪಯೇತ್ ಗಂಧದ್ವಾರಾಂ ದುರಾದರ್ಶಾಂ ನಿತ್ಯಪುಷ್ಟಾಂಕರೇಷಣೀಂ ಈಶ್ವರೀಂ ಸರ್ವಭೂತಾನಾಂ ತಾಮಿಹೋಪಕ್ವಯೇ ಶ್ರಿಯಂ ಗಂಧಾನ್ನ ಧಾರಯಾಮಿ ನೀಲವರ್ಣಸಮಾಯುಕ್ತಂ ಸರ್ವದಾ ಸುಮನೋಹರಂ ವಸ್ತ್ರಂ ಗ್ರಹಾಣಕೀಟೇಶ ತದಾಂಗಸದೃಶಂ ನವಂ ಶ್ರೀಮಚ್ಶನೈಶ್ಚರಾಯ ನಮಃ ವಸ್ತ್ರಯುಗ್ಮಂ ಸಮರ್ಪಯಾಮಿ ಬ್ರಹ್ಮಸೂತ್ರಚೋಪವೀತಂ ಕಾರ್ಪಾಸೇನ ವಿನಿರ್ಮಿತಂ ಉಪವೀತಂ ಪ್ರದಾಸ್ಯಾಮಿ ಪ್ರಸನ್ನವರದೋ ಭವ ಶ್ರೀಮಶ್ಶನೈಶ್ಚರಾಯ ನಮಃ ಉಪವೀತಂ ಸಮರ್ಪಯಾಮಿ ಕೃಷ್ಣಾಗರುಸಮಾಯುಕ್ತಂ ಕರ್ಪೂರಾದಿವಿಮಿಶ್ರಿತಂ ವಿಲೇಪನಂ ಸುರಶ್ರೇಷ್ಠ ಗಂಧಂಚ ಪ್ರತಿಗೃಹ್ಯತಾಂ ಶ್ರೀಮಚ್ಶನೈಶ್ಚರಾಯ ನಮಃ ಗಂಧಾನ್ ಧಾರಯಾಮಿ ಅಕ್ಷತಾನ್ ಶುಭದಾನ್ ಶುಕ್ಲಾನ್ ರಾಜಶಲ್ಯಾದಿಬಾಂಧವಾನ್ ಭಕ್ತ್ಯಾ ದದಾಮಿ ಕೇವಟೇಶ ಸಂತೋಷೇಣ ಗ್ರಹಾಣವೋ ಶ್ರೀಮಚ್ಶನೈಶ್ಚರಾಯ ನಮಃ ಅಕ್ಷತಾನ್ ಸಮರ್ಪಯಾಮಿ ಮಲ್ಲಿಕಾದಿಸುಗಂಧೀನಿ ಮಾಲತ್ಯಾದೀನಿ ವೈ ಪ್ರಭೋ ಮಯಾ ಹೃತಾನಿ ಪೂಜಾರ್ಥಂ ಪದ್ಮಪುಷ್ಪಾಣಿ ಚಾರ್ಪಯೇ ಶ್ರೀಮಚ್ಶನೈಶ್ಚರಾಯ ನಮಃ ಪದ್ಮಪುಷ್ಪಾಣಿ ಸಮರ್ಪಯಾಮಿ ಅಥ ಅಂಗಪೂಜಾಖ್ಯಂ ಕರ್ಮ ಕರಿಷ್ಯೇ ಶನೈಶ್ಚರ ದೇವರನ್ನ ಒಂಜೊಂಜಿ ಅಂಗೊಳನ್ನು ನಮ್ಮ ಪೂಜೆ ಮಲ್ಪೊಡುಗೆ ಅಂಜ ವಿಶೇಷವಾದ ಆ ದೇವರನ್ನ ಒಂಜೊಂಜಿ ಪುದರೊಡದಾವರ ಒಂಜೊಂಜಿ ಅಂಗನ ಪುರ ಪೂಜೆ ಮಲ್ಪರೆಗೊಳ್ಳ ಭಕ್ತಿಡ್ದಾವರ ಪ್ರಾರ್ಥನೆ ಮಲ್ತೊನ್ಲೆ ಶ್ರೀಮಶ್ಶನೈಶ್ಚರಾಯ ನಮಃ ಪಾದೌ ಪೂಜಯಾಮಿ ಶನೈರ್ಭೋಗಾಯ ನಮಃ ಗುಲ್ಪೋ ಪೂಜಯಾಮಿ ಮಂದಗಮನಾಯ ನಮಃ ಜಾನುನಿ ಪೂಜಯಾಮಿ ಸೂರ್ಯಾತ್ಮಜಾಯ ನಮಃ ಊರು ಪೂಜಯಾಮಿ ಕ್ರೋಧನಾಯ ನಮಃ ಗುಖ್ಯಂ ಪೂಜಯಾಮಿ ಸುಪ್ರಸನ್ನಾಯ ನಮಃ ಜಗನಂ ಪೂಜಯಾಮಿ ಮಂದಗಮನಾಯ ನಮಃ ಕಟಿಂ ಪೂಜಯಾಮಿ ಛಾಯಾಪುತ್ರಾಯ ನಮಃ ಉದರಂ ಪೂಜಯಾಮಿ ಯಮಾಗ್ರಜಾಯ ನಮಃ ಹೃದಯಂ ಪೂಜಯಾಮಿ ಗೃಹರಾಜಾಯ ನಮಃ ಪಾರ್ಶ್ವೌ ಪೂಜಯಾಮಿ ಬಾಣಾಸನಾಯ ನಮಃ ಪೃಷ್ಠದೇಶಂ ಪೂಜಯಾಮಿ ನೀಲವರ್ಣಾಯ ನಮಃ ಸ್ಕಂದೌ ಪೂಜಯಾಮಿ ನೀಲಾಂಬರಧಾರಿಣೇ ನಮಃ ಬಾಹೂನ್ ಪೂಜಯಾಮಿ ಕಾಲಾಯ ನಮಃ ಹಸ್ತಾನ್ ಪೂಜಯಾಮಿ ಪಿಂಗಲಾಯ ನಮಃ ಕಟಿಂ ಪೂಜಯಾಮಿ ರೌದ್ರಾಯ ನಮಃ ವದನಂ ಪೂಜಯಾಮಿ ಘನನಿಭಾಯ ನಮಃ ನಾಸಿಕಾನ್ ಪೂಜಯಾಮಿ ಗೃಧ್ರವಾಹನಾಯ ನಮಃ ಶ್ರೋತ್ರೇ ಪೂಜಯಾಮಿ ನೀಲಛತ್ರವಿಭೂಷಣಾಯ ನಮಃ ನೇತ್ರಾಣಿ ಪೂಜಯಾಮಿ ಯಮಾಯ ನಮಃ ಭ್ರುವೌ ಪೂಜಯಾಮಿ ನೀಲಧ್ವಜಾಯ ನಮಃ ಭ್ರೂಮಧ್ಯಂ ಪೂಜಯಾಮಿ ಓಂ ನೀಲಛತ್ರವಿಭೂಷಣಾಯ ನಮಃ ನೇತ್ರಾಣಿ ಪೂಜಯಾಮಿ ಯಮಾಯ ನಮಃ ಭ್ರೂಮಧ್ಯಂ ಪೂಜಯಾಮಿ ಓಂ ವರಪ್ರದಾಯ ನಮಃ ಲಲಾಟಂ ಪೂಜಯಾಮಿ ಸುಪ್ರಸನ್ನಾಯ ನಮಃ ಶಿರಃ ಪೂಜಯಾಮಿ
श्रीमत्शनैश्चराय नमः सर्व अंगान् पूजयामि अथ पत्रपूजाख्यं कर्म करिष्ये ಕೈ ಡಿಪ್ರಂಚಿತ್ ಅಕ್ಷತೆ ಕಾಳ್ನು ಆ ತಾರಾಯದ ಮಿತ್ತು ಪಾಡ್ಲೆ ಕೂಡ ಎರಡು ಮಂತ್ರಾಕ್ಷತೆ ಪದೊಳ್ಳೆ ದೇವರಿಗೂ ವಿಶೇಷವಾಯಿಂಚಿತ್ತಿ ಪತ್ರೊಳೆಡ್ದವರ ಪಣ್ಣಗ ಪೂತ ಎಸಳು ಪೂತ ಇರೆ ತುಳಸಿ ಇತ್ಯಾದಿ ಪತ್ರೊಳೆದವರ ಅರ್ಚನೆ ಮಲ್ಪರೆಗೊಳ್ಳ ಕೈಟ ಎರಡು ಮಂತ್ರಾಕ್ಷತೆ ಪತ್ತೊಂದು ದೇವರಡ ಪ್ರಾರ್ಥನೆ ಮಲ್ತೊನ್ಲೆ श्रीमच्छनैश्चराय नमः तुलसीपत्रं समर्पयामि मन्दगमनाय नमः जातिपत्रं समर्पयामि मन्दाय नमः आर्कपत्रं समर्पयामि सूर्यपुत्राय नमः चम्पकपत्रं समर्पयामि सुप्रसन्नाय नमः बिल्वपत्रं समर्पयामि घनाय नमः दूर्वायुग्मं समर्पयामि घननिभाय नमः करवीरपत्रं समर्पयामि गृद्रासनाय नमः नीलोत्पलपत्रं समर्पयामि कोणस्थाय नमः सेवन्तिकापत्रं समर्पयामि कालाय नमः मर्गपत्रं समर्पयामि छायासुताय नमः दमनपत्रं समर्पयामि नीलवर्णाय नमः विष्णुक्रान्तिपत्रं समर्पयामि नीलच्छत्रविभूषणाय नमः मल्लिकापत्रं समर्पयामि क्रोधनाय नमः ओं शमीपत्रं समर्पयामि श्रीमत्शनैश्चराय नमः सर्वपत्राणि समर्पयामि ಕುಡರ ಕೈ ಡಿಪ್ಪಣಂಚಿತ್ತ ಮಂತ್ರಾಕ್ಷತೆನು ಸ್ವಸ್ತಿಗೆ ಪಾಡದು ವಿಶೇಷವಾತು ಇತ್ತ ಪುಷ್ಪ ಪೂಜೆ ಮಲ್ಪೆರೆಗುಳ್ಳ ದೇವರಿಗೂ ವಿಶೇಷವಾಯಿಂಚಿತ್ತಿ ಪುಷ್ಪರಡ್ದವರ ಅಲಂಕಾರ ಅಂಜನೆ ಅರ್ಚನೆ ಬರ ಮಲ್ಪೆರೆಗುಳ್ಳ ಎರಡು ಮಂತ್ರಾಕ್ಷತೆ ತಂದು ದೇವರಡ ಪ್ರಾರ್ಥನೆ ಮಲ್ತೊನ್ಲೆ ಓಂ ಶನೈಶ್ಚರಾಯ ನಮಃ ಕರವೀರಪುಷ್ಪಂ ಸಮರ್ಪಯಾಮಿ ಓಂ ಕ್ರೋಧನಾಯ ನಮಃ ಆರ್ಕಪುಷ್ಪಂ ಸಮರ್ಪಯಾಮಿ नीलच्छत्रविभूषणाय नमः जातिपुष्पं समर्पयामि ओं नीलवर्णाय नमः चम्पकपुष्पं समर्पयामि छायातनूजाय नमः कल्लारपुष्पं समर्पयामि ओं कालाय नमः पारिजातपुष्पं समर्पयामि ओं पंगवे नमः ओं च जपापुष्पं समर्पयामि ओं रुद्रासनाय नमः नीलोत्पलपुष्पं समर्पयामि ओं घननिभाय नमः सेवन्तिकापुष्पं समर्पयामि ओं घनाय नमः मल्लिकापुष्पं समर्पयामि ओं घननिभाय नमः ओं सुप्रसन्नाय नमः गिरिकर्णिकापुष्पं समर्पयामि ओं सूर्यपुत्राय नमः मदनपुष्पं समर्पयामि मन्दाय नमः भोगपुष्पं समर्पयामि श्रीमत्शनैश्चराय नमः सर्वपुष्पाणि समर्पयामि ಮಾತೆರ್ಲ ಅಕ್ಷತೆಗಳನ್ನು ಸ್ವಸ್ತಿಗೆ ಪಾಡ್ದು ಕೈ ಮುಗಿಲೆ ಅಥ ದಶನಾಮ ಪೂಜಾಖ್ಯಂ ಕರ್ಮ ಕರಿಷ್ಯೆ ಕೋಣಸ್ಥಾಯ ನಮಃ ಪಿಂಗಲಾಯ ನಮಃ ಬಭ್ರವೇ ನಮಃ ಕೃಷ್ಣಾಯ ನಮಃ ರೌದ್ರಾಯ ನಮಃ ಅಂತಕಾಯ ನಮಃ ಯಮಾಯ ನಮಃ ಸೌರಯೇ ನಮಃ ಶನೈಶ್ಚರಾಯ ನಮಃ ಮಂದಾಯ ನಮಃ दशनाम पूजान् समर्पयामि अथ आवरणपूजाख्यं कर्म करिष्ये ओं शमग्निरग्निहृदयाय नमः करशिरसे स्वाहा शं समस्तशिखायै वषट् सूर्यकवचायहं शं वातो वात्वरपानेत्राभ्यां वौषट् अपसृता अस्त्राय पट प्रथमावरणपूजान् समर्पयामि अथ द्वितीयावरणपूजाख्यं कर्म करिष्ये ओं दुर्गायै नमः ओं गणपतये नमः ओं क्षेत्रपालाय नमः ओं वास्तोष्पतये नमः ओं त्रयंबकाय नमः ओं अभयंकरेन्द्राय नमः ओं श्रियै नमः द्वितीयावरणपूजान् समर्पयामि ओं इंद्राय नमः ओं अग्नये नमः ओं यमाय नमः ओं निरुतये नमः ओं वरुणाय नमः ओं वायवे नमः ओं सोमाय नमः ओं ईशानाय नमः ओं ब्राह्म्यै नमः ओं माहेश्वर्यै नमः ओं कौमार्यै नमः ओं वैष्णव्यै नमः ओं वाराख्यै नमः ओं नारसिंह्यै नमः ओं चामुण्डायै नमः ओं इन्द्राण्यै नमः ओं वज्राय नमः ओं शक्त्यै नमः ओं दण्डाय नमः ओं खड्गाय नमः ओं पाशाय नमः ओं अंकुशाय नमः ओं गदायै नमः ओं शूलाय नमः
ಓಂ ಪಾಶಾಯ ನಮಃ ಓಂ ಚಕ್ರಾಯ ನಮಃ ಓಂ ಪದ್ಮಾಯ ನಮಃ ಪಂಚಮಾವರಣಪೂಜಾನ್ ಸಮರ್ಪಯಾಮಿ ಅಥ ಅಷ್ಟೋತ್ತರಶತನಾಮ ಪೂಜಾಖ್ಯಂ ಕರ್ಮ ಕರಿಷ್ಯೆ ಕೂಡ ಮಾತ್ರ ಎರಡು ಮಂತ್ರಾಕ್ಷತ ಪದೊಳ್ಳೆ ದೇವರನ 102 ಪುದರುಡದ ಅವರ ಅರ್ಚನೆ ಮಲ್ಪೆರೆಗುಳ್ಳ ಪ್ರಾರ್ಥನೆ ಮಲ್ತೊನ್ಲೆ ಓಂ ಶನೈಶ್ಚರಾಯ ನಮಃ ಓಂ ಶಾಂತಾಯ ನಮಃ ಓಂ ಶರತೂಣೀರಧಾರಿಣೇ ನಮಃ ಓಂ ಶರ್ವಾಯ ನಮಃ ಓಂ ಶನೈರ್ಭೋಗದಾಯ ನಮಃ ಓಂ ಶನೈರ್ಗಮನಾಯ ನಮಃ ಓಂ ಸರ್ವಾಭೀಷ್ಟಪ್ರದಾಯಿನೇ ನಮಃ ಓಂ ಶರಣ್ಯಾಯ ನಮಃ ಓಂ ವರೇಣ್ಯಾಯ ನಮಃ ಓಂ ಸರ್ವೇಶಾಯ ನಮಃ ಓಂ ಸೌಮ್ಯಾಯ ನಮಃ ಓಂ ಸುರವಂದ್ಯಾಯ ನಮಃ ಓಂ ಸುರಲೋಕವಿಹಾರಿಣೇ ನಮಃ ಓಂ ಸುಖಾಸೋನುಪಿಷ್ಟಾಯ ನಮಃ ಓಂ ಸುವರ್ಧನಾಯ ನಮಃ ಓಂ ಸುಂದರಾಯ ನಮಃ ಓಂ ಸೌರಯೇ ನಮಃ ಓಂ ಸ್ತೋತ್ರಗಮ್ಯಾಯ ನಮಃ ಓಂ ಸ್ತೋತ್ರಪ್ರಿಯಾಯ ನಮಃ ಓಂ ಸ್ತುತ್ಯೈ ನಮಃ ಓಂ ಘನಾಯ ನಮಃ ಓಂ ಘನನಿಭಾಯ ನಮಃ ಓಂ ಘನನಿಭಾಯ ನಮಃ ಓಂ ಘನಾಭರಧಾರಿಣೇ ನಮಃ ಘನಾಸಾವಿರಲೇಪನಾಯ ನಮಃ ಓಂ ಘನಮಂಧಾಯ ನಮಃ ಓಂ ಮಂದಚೇಷ್ಟಾಯ ನಮಃ ಓಂ ಮಹೇಶಾಯ ನಮಃ ಓಂ ಮಂದಸ್ಮಿತಮುಖಾಯ ನಮಃ ಓಂ ಛಾಯಾಪುತ್ರಾಯ ನಮಃ ಓಂ ಚಲಸ್ಥಿರಸ್ವಭಾವಾಯ ನಮಃ ಓಂ ಚಂಚಲಾಯ ನಮಃ ಓಂ ನೀಲವರ್ಣಾಯ ನಮಃ ಓಂ ನಿತ್ಯಾಯ ನಮಃ ಓಂ ನೀಲಾಂಜನನಿಭಾಯ ನಮಃ ಓಂ ನೀಲಾಂಬರಧಾರಿಣೇ ನಮಃ ಓಂ ನಿಶ್ಚಲಾಯ ನಮಃ ಓಂ ನೀಲಛತ್ರಧಾರಿಣೇ ನಮಃ ಓಂ ನಿತ್ಯಾಯ ನಮಃ ಓಂ ನಿರ್ಗುಣಾಯ ನಮಃ ಓಂ ನಿರಾಮಾಯ ನಮಃ ಓಂ ನಿಂದ್ಯಾಯ ನಮಃ ಓಂ ವೇದ್ಯಾಯ ನಮಃ ಓಂ ವಿಧಿರೂಪಾಯ ನಮಃ ಓಂ ವೇದಸ್ವಭಾವಾಯ ನಮಃ ಓಂ ವಜ್ರದೇಹಾಯ ನಮಃ ಓಂ ವೈರಾಗ್ಯದಾಯಿನೇ ನಮಃ ಓಂ ವೀರಾಯ ನಮಃ ಓಂ ರೋಗಭಯಾಯ ನಮಃ ಓಂ ವಿಶ್ವವಂದ್ಯಾಯ ನಮಃ ಓಂ ವಿದ್ಯಾಸುವಿದ್ಯಾಯ ನಮಃ ಓಂ ವಿದ್ಯಾಸ್ವರೂಪಿಣೇ ನಮಃ ಓಂ ಅವಿದ್ಯಾಮೂಲನಾಶನಾಯ ನಮಃ ಓಂ ವಿಷ್ಣುತಲ್ಪಾಯ ನಮಃ ಓಂ ವಿಧಿಸುತಾಯ ನಮಃ ಓಂ ವಂದ್ಯಾಯ ನಮಃ ಓಂ ವರಿಷ್ಠಾಯ ನಮಃ ಓಂ ವರದಾಯ ನಮಃ ಓಂ ವಿಶೇಷಫಲದಾಯಿನೇ ನಮಃ ಓಂ ಮಂದನೀಯಾಯ ನಮಃ ಓಂ ವಿಶಾಲಾಕ್ಷಾಯ ನಮಃ ಓಂ ಗೃಧ್ರವಾಹನಾಯ ನಮಃ ಓಂ ಗುಡವಾಹನಾಯ ನಮಃ ಓಂ ಗೂಢಾಯ ನಮಃ ಓಂ ಗುಣಾಢ್ಯಾಯ ನಮಃ ಓಂ ಗೋಚರಾಯ ನಮಃ ಓಂ ಗರಿಷ್ಠಾಯ ನಮಃ ಓಂ ಗುಣಾತ್ಮನೇ ನಮಃ ಓಂ ಆಯುಷ್ಕಾರಕಾಯ ನಮಃ ಓಂ ಅಮಿತವಿಭಾಷಿಣೇ ನಮಃ ಓಂ ಅಶೇಷಜನವಂದ್ಯಾಯ ನಮಃ ಓಂ ಅಶ್ವತ್ಥಪ್ರಿಯಾಯ ನಮಃ ಓಂ ಶ್ರೇಷ್ಠಾಯ ನಮಃ ಓಂ ಕಷ್ಟನಾಶಕಾಯ ನಮಃ ಓಂ ಕಾಠಿನ್ಯಮನಸಾಯ ನಮಃ ಓಂ ಕ್ರೋಧಾಯ ನಮಃ ಓಂ ಕ್ರೂರಚೇಷ್ಟಾಯ ನಮಃ ಓಂ ಕಾಮಕ್ರೋಧಧರಾಯ ನಮಃ ಓಂ ಕಲತ್ರಪುತ್ರಶತ್ರುತ್ವಕಾರಕಾಯ ನಮಃ ಓಂ ಕೋಣಸ್ಥಾಯ ನಮಃ ಓಂ ಕೃಷ್ಣಾಯ ನಮಃ ಓಂ ಕಾಶ್ಯಪಗೋತ್ರಾಯ ನಮಃ ಓಂ ಸಂಭೂತಾಯ ನಮಃ ಓಂ ಕಾಲಾಯ ನಮಃ ಓಂ ದಿವ್ಯದೇಹಾಯ ನಮಃ ಓಂ ಸಂಭವಾಯ ನಮಃ ಓಂ ಕಾಲಾಯ ನಮಃ ಓಂ ಧೀರಾಯ ನಮಃ ಓಂ ಧನ್ಯಾಯ ನಮಃ ಓಂ ಧನಧಾಯ ನಮಃ ಓಂ ದೀನಾರ್ತಿಹರಾಯ ನಮಃ ಓಂ ದೀನಾರ್ತಿಹರಾಯ ನಮಃ ಓಂ ಧನುರ್ಧರಮಂಡಲಾಯ ನಮಃ ಓಂ ಸಂಸ್ಥಾನಾಯ ನಮಃ ಓಂ ದುಷ್ಮತೆ ನಮಃ ಓಂ ತಾಮಸಾಯ ನಮಃ ಓಂ ಯಜ್ಞಪ್ರಿಯಾಯ ನಮಃ ಓಂ ಯಮಾಗ್ರಜಾಯ ನಮಃ
ಓಂ ಪಂಗವೇ ನಮಃ. ಓಂ ಪರಭೀತಿಹರಾಯ ನಮಃ. ಓಂ ಪರಿಪೋಷಿತಭಕ್ತಾಯ ನಮಃ. ಓಂ ಪಶೂನಾಂ ಪತಯೇ ನಮಃ. ಓಂ ಪಾವನಾಯ ನಮಃ. ಓಂ ಖೇಚರಾಯ ನಮಃ. ಓಂ ಕುರುಪಿಣೇ ನಮಃ. ಓಂ ಕುತ್ಸಿತಾಯ ನಮಃ. ಓಂ ದೈತ್ಯನಾಶಕಾಯ ನಮಃ. ಓಂ ಭಕ್ತಿಪಾಶಾಯ ನಮಃ. ಓಂ ಭಕ್ತಿವಶ್ಯಾಯ ನಮಃ. ಓಂ ಭಾನುಪುತ್ರಾಯ ನಮಃ. ಓಂ ಭವ್ಯಾಯ ನಮಃ. ಓಂ ವಿರೋಧಾಧರಾಯ ನಮಃ. ಓಂ ಭೂಮಯೇ ನಮಃ. ಓಂ ವಿಪತ್ಪರಂಪರೇಶಾಯ ನಮಃ. ಓಂ ಭಕ್ತಸಂಘ ಓಂ ಮನೋಕಾವಿಷ್ಟಫಲಾಯಿನ್ಯೈ ನಮಃ. ಓಂ ಯಮಾಯ ನಮಃ. ಓಂ ದೀರ್ಘದೇಹಾಯ ನಮಃ. ಶ್ರೀಮತ್ಶನೈಶ್ಚರಾಯ ನಮಃ. ಅಷ್ಟೋತ್ತರಶತನಾಮ ಪೂಜಾನ್ ಸಮರ್ಪಯಾಮಿ ಧೂಪಃ. ಕೈಡಿಪ್ಪಣ ಅಕ್ಷತೆ ಕಾಳಲೆ ಮಾತಿರಲ್ಲ ಸ್ವಸ್ತಿಗೆ ಪಾಡ್ಲೆ. ಧೂಪಃ ವನಸ್ಪತಿರಸೋತ್ಪನ್ನೋ ಗಂಧಾಢ್ಯೋ ಧೂಪೋತ್ತಮಃ ಆಗ್ರಹ್ಯ ಸರ್ವದೇವಾನಾಂ ಧೂಪೋಯಂ ಪ್ರತಿಗೃಹ್ಯತಾಂ ಧೂಪಂ ದೀಪಂ ದರ್ಶಯಾಮಿ. ನೈವೇದ್ಯಾರ್ಥೆ ಎಣ್ಣೆ ಪಂಚಗಜ್ಜೆ ವಂದಿತಾ ಶೇಷವಂದ್ಯೋರ್ವೃಂದಾರಕಂ ಚಂದನಾಚರ್ಚಿತೋದ್ಧಾರಪಿ ನಾಂಸಕಂ ಇಂದಿರಾ ಚಂಚಲಾಪಾಂಗನೀರಾಜಿತಂ ವಂದಿತಾ ಶೇಷದೇವಾದಿವೃಂದಂ ಸದಾ ಪ್ರೀಣಯಾಮೋ ವಾಸುದೇವಂ ದೇವತಾಮಂಡಲಖಂಡಮಂಡಲಂ ಪ್ರೀಣಯಾಮೋ ವಾಸುದೇವಂ ಪ್ರೀಣಯಾಮೋ ವಾಸುದೇವಂ ಪ್ರೀಣಯಾಮೋ ವಾಸುದೇವಂ. ಶ್ರೀಮತ್ಶನೈಶ್ಚರಾಯ ನಮಃ. ತಿಲಕಜ್ಜಾಯಾದಿ ಮಹಾನೈವೇದ್ಯಂ ವಿಸರ್ಜಯಾಮಿ. ಮಧ್ಯೆ ಮಧ್ಯೆ ಪಾನೀಯಂ ಸಮರ್ಪಯಾಮಿ. ಉತ್ತರಾಪೋಷಣಂ ಸಮರ್ಪಯಾಮಿ. ಹಸ್ತಪ್ರಕ್ಷಾಲನಂ ಸಮರ್ಪಯಾಮಿ. ಓಂ ಮುಖಶುದ್ಧ್ಯರ್ಥೆ ಪಾದಪ್ರಕ್ಷಾಲನಾರ್ಥೆ ಪಾನೀಯಂ ಸಮರ್ಪಯಾಮಿ. ಅಥ ಮಂಗಲನೀರಾಜನಂಚ ಕರಿಷ್ಯೆ. ಮಾತೆರಲ್ಲ ಕುದುಂತಲೆ ದೇವರನ್ನ ಕಲ್ಪೋಕ್ತ ಪೂಜೆ ಹಾಕೊಂಡು ಮಾತೆರ್ಲ ನಮಸ್ಕಾರ ಮಲ್ತ ಕುಲ್ಲೆ. ಅಥ ಕಥಾಶ್ರವಣಾಖ್ಯಂ ಕರ್ಮ ಕರಿಷ್ಯೆ. ಆಸೀತ್ ಪುರಾಚಲದೇಶೆ ಸತ್ಯೇಂದ್ರೋ ನಾಮ ಪಾರ್ಥಿವಃ ಧರ್ಮೇಣ ಪಾಲಯಾಮಾಸ ಪ್ರಜಾಪುತ್ರಾನಿ ವೌರಸಾನ್. ಕದಾಚಿತ್ತೇವ ಯೋಗೇನ ಶನಿಮಾಯಾ ಗತಾಂ ವಶಃ ದೇಶಂ ಕೋಶಂ ಚ ರಾಜ್ಯಂ ಚ ತ್ಯಕ್ತ್ವಾ ಉಟ್ಟಾವಣೇದ ತಾರುಣ್ಯೇ ಮಹಾವೃಕ್ಷೈಶ್ಚ ಸಂಕುಲೇ ಪಕ್ಷವಿಕ್ಸಃ ಸಿಂಹಶಾರ್ಧೂಲ ಮಹಿಷ ಮೃಗಾದಾಯ ಭಯಂಕರ ವೃಕ್ಷಮೂಲೆ ಸಮಾಸಾಧ್ಯ ನೃಪೋ ದುಃಖಂ ವಾಪಸಃ. ಏತಸ್ಮಿನ್ನಂತರೇ ಕಾಲೇ ನಾರದೋ ಮುನಿಪುಂಗವ ಪರ್ಯಟನ್ ವಿವಿಧಾನ್ ಲೋಕಾನ್ ಮರ್ತ್ಯಲೋಕಾಗತಾಸ್ತದಾ ದೇಶಾದೇಶಂ
ವಚನಂ ಸಮಾಸಾದ್ಯ ರಾಜ ಸನ್ನಿಧಾಮಾಗತಾಃ. ಓಂ ಋಷಿ ದೃಷ್ಟ್ವಾ ನೃಪಶ್ರೇಷ್ಠ ಸಾಷ್ಟಾಂಗಮರ್ದನತ್ತತಃ ನಾರದೇವೇಪಿ ಸಂವೃಷ್ಟೋ ದೃಷ್ಟ್ವಾ ಸಾಮ್ನಂ ಸತಃ ಜ್ಞಾತ್ವಾ ದೃಷ್ಟ್ವೇ ವೃತ್ತಾಂತಂ. ಓಂ ಕ್ಷತ್ರಿಯಾವೃದ್ಧತ ಓಂ ಸುಖದುಃಖೇನ ಮನುಷ್ಯಸ್ಯ ದೇವ ಪರಿಪೂರತಃ ಯಥ ರಾತ್ರಿ ಚ ರಾತ್ರೇಣ ತಥೈವ ದುಃಖವಾಪಸಃ ಜ್ಞಾತೆ ಜಾಯತೆ ಪಾಣಿನಂ ಕಿಂಚ ಏವಂ ನಿಧ್ಯಾರದಂ ತಥಾ. ಶ್ರೀ ಗುರುಭ್ಯೋ ನಮಃ. ಶ್ರೀಮನ್ಮಹಾಗಣಪತಯೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ವಿಶೇಷವಾತ್ ನಮ ಸುಮಾರು ಮಾತ ವೃತೊಕ್ಕುಳೇನು ಪುರಾಣ ಮಲ್ಪುವ ಈ ಜಾಗಡೆ ಸುಮಾರು ವ್ರತ ಆಪುಂಡು. ಸತ್ಯನಾರಾಯಣ ದೇವರನ ವ್ರತ ಆಪುಂಡು, ವರಮಹಾಲಕ್ಷ್ಮಿ ವ್ರತ ಆಪುಂಡು, ಚೌತಿ ಆಪುಂಡು, ಗಣಪತಿ ದೇವರನ ಪೂಜೆ ಆಪುಂಡು. ಅಂಚನೆ ಕ್ಷೇತ್ರ ದೇವರ ಆಯಿಂಚಿತಿ ಸತ್ಯನಾರಾಯಣ ದೇವರನ ಪೂಜೆ ನಿತ್ಯ ನಿರಂತರವಾದ ನಡತೊಂದುಂಡು. ಅಂಚ ಇಂಥ ದಿನಟ್ಟು ಆ ಶನೈಶ್ಚರ ದೇವರನ ವ್ರತಕಲ್ಪೋಕ್ತ ಪೂಜೆನ ಪುರ ನಮ ಮಲ್ತೊಂದುಲ್ಲ. ಈ ನೆಟ್ಟ ನಮ ದೇವರನ ಆವಾಹನೆ ಮಲ್ತೊಂದು ಆವಾಹನೆ ಮಲ್ತದ್ದು ಯಥಾಶಕ್ತಿ ಆಂಚಿ ಉಪಚಾರ ಪೂಜೆನ ಪುರ ಮಲ್ತದು ದೇವರ ಪ್ರೀತ್ಯರ್ಥವಾದ ಷೋಡಶೋಪಚಾರ ಪೂಜೆನ ಪುರ ಮಲ್ತದ. ನನ್ನ ಆ ವ್ರತ ಕಥೆಗೆ ಸಾಕ್ಷಿಯಾದ ನಮ್ಮ ಜೀವನಡು ಬರ್ಪಿಂಚಿತ್ತಿ ಕಷ್ಟೊಳೇನು ಮನುಷ್ಯ ಧರ್ಮಡುತ್ತೊಂದು ಎಂಚ ನಮ್ಮ ಅನುಭವಿಪಡು ಅವೇನು ಎಂಚ ಎದುರು ಸಾವಡು ಕಷ್ಟ ಬತ್ತನಗ ಎಂಚಿನ ಮಲ್ಪಡು ಪಂಡದು ನಮ್ಮ ತೇರಿಯೋಡಿಗೆ ಐಕಪೂರಕವಾದ ಸುರೂಕಾದ ನಮ್ಮ ದೇವರನ ಪೂಜೆನ ಎಂಚ ಮಲ್ಪಡು ಒಂದು ಪಂಡದು ನಮ್ಮ ಅರ್ಥ ಮಲ್ತೋ ನೋಡು. ಅಂಚ ವಿಶೇಷವಾದ ಭಕ್ತಿ ಶ್ರದ್ಧಾ ಸಮನ್ವಿತ ಅಂದು ಬಣ್ತೀರು. ಪ್ರಧಾನವಾದ ನಮ್ಮ ಪೂಜೆನ ಮಲ್ಪಡು ಅಂದ ಭಕ್ತಿಲ ಶ್ರದ್ಧೆಲ ಒಂದು ರಡ್ಡಲ ಬೋಡು. ಭಕ್ತಿ ಇಜ್ಜಂದೆ ಪೋಂಡಲ ಆ ಪೂಜೆ ಪರಿಪೂರ್ಣ ಪೂಜಿ, ಶ್ರದ್ಧೆ ಇಜ್ಜಿಂದಾಂಡಲ ಪರಿಪೂರ್ಣ ಪೂಜೆಗೆ ವಿಶೇಷವಾದ ಶ್ರದ್ಧೆಯ ಕೃತಂ ಶ್ರಾದ್ದಂ ಅಂತ. ಅಂಚ ಶ್ರದ್ಧೆ ಇತ್ತುಂಡ ಮಾತ್ರ ನಮಕ್ಕೆ ಭಕ್ತಿ ಬರೆಯರ ಸಾಧ್ಯ. ನಮ್ಮ ಈ ಭಕ್ತಿ ಶ್ರದ್ಧೆನ ಒಲ್ತುಡ್ಲ ಪತ್ತೊಂದು ಬರಿಯರ ಸಾಧ್ಯ ಹೆಜ್ಜಿ ಏರ್ಲ ಕೊರಿಯರ ಸಾಧ್ಯ ಹೆಜ್ಜಿ ನಮನೆ ಅವೇನು ಸಾಧನೆ ಮಲ್ತೊಂದು ದೇವರನು ಮನಸ್ಸುಡು ಸ್ಮರಣೆ ಮಲ್ತೊಂದು ಪೂಜೆನ ಮಲ್ತ ಅಂದ ಆ ಕರ್ಮಾಂಗದ ಸಂಪೂರ್ಣ ಫಲನ ಭಗವಂತೆ ನಮಕ್ಕೆ ಅನುಗ್ರಹ ಮಲ್ಪೇ ಪಣ್ಣದು. ಅಂಚ ಆ ಭಕ್ತಿ ಶ್ರದ್ಧೆ ಇತ್ತನಂದು ಅಂಡ ವಾ ಪೂಜೆಲ್ಲ ಎಂಚನ ಮಲ್ಪರೆ ಆಪುಂಡು ದಯಂದಕ್ಕೆ ಎಣ್ಣಗ ಆ ದೇವರು ಮಸ್ತ್ ಪ್ರೀತಿ ಆಪನೆ ನಮನ ಭಕ್ತಿಗೆ ಅಂಚನೆ ಶ್ರದ್ಧೆಗೆ. ಅಂಚ ಇಂಥ ದಿನೊಟ್ಟು ನಮ್ಮ ಮಾತೆರೊಟ್ಟುಗಾದಿತ್ತೊಂದು ಆ ಶನೈಶ್ಚರ ಗ್ರಹಾಂತರ್ಗ ಲಕ್ಷ್ಮೀ ನರಸಿಂಹದೇವರನ್ನು ವಿಶೇಷವಾದ ಮೂಲು ಆರಾಧನೆ ಮಲ್ತೊಂದುಲ್ಲ. ನಮ್ಮನ ಭಕ್ತಿಡ್ದಾವರ ದೇವರ ಪ್ರೀತಿರಾವಡು, ನಮ್ಮ ಶ್ರದ್ಧೆಡ್ದಾವರ ದೇವರು ತುಷ್ಟಿರಾದು ನಮಕ್ಕೆ ಜೀವನೊಡು ಬರ್ಪಿಂಚಿ ಸಕಲ ವಿಧವಾಯಿಂಚಿತ್ತಿ ದೋಷಗಳು ಪೂರ ಪರಿಹಾರ ಅವಡು ಪಣದು ಪ್ರಾರ್ಥನೆ ಮಲ್ತೊನ್ಗ. ಅಂಚನೆ ದೇವರನ್ನ ಪೂಜೆನಿ ಎಂಚ ಮಲ್ಪೊಡು ವಾ ರೀತಿಡು ಮಲ್ಪೊಡು ಪಂಡದು ಸ್ವರೂಪ ನಮ್ಮ ತೆರೆಯೋನೊಳಗೆ ಸ್ವರೂಕಾದು ನಮ್ಮ ದೇವರನ್ನ ಪೂಜೆಗೆ ಬೋಡ ಎಂಚಿತ್ತಿ ದ್ರವ್ಯಳೇನು ಪೂರ ನಮ್ಮ ಒಟ್ಟು ಮಲ್ಪೊಡ್ಗೆ ಎಂಚ ಒಟ್ಟು ಮಲ್ಪೊಡು ಇತ್ತ ಸರ್ವೇ ಸಾಮಾನ್ಯ ಅಂಗಡಿಗೆ ಪೋಂಡ ಪೂರೆಲ್ಲ ತೆಕ್ಕೊಂಡು ಅಂಡ ಐಟ್ಲ ವಿಶೇಷವಾತ ನಮಕ್ ಆ ದೇವರನ್ನ ಪೂಜೆನ ಮಲ್ಪೊಡು ಅಂಡ ವಿಶೇಷವಾ ಎಂಚಿತ್ತಿ ಪುಷ್ಪೋಳೆನ ನಮ್ಮ ದೇವರಿಗೆ ಸಮರ್ಪಣೆ ಮಲ್ಪೊಡು ಎಂದು ಬಣ್ತೀರು. ವಾ ಪುಷ್ಪ ಸೇವಂತಿಗೆ, ಮಲ್ಲಿಗೆ, ಕಾಕಡ ಇತ್ಯಾದಿಗಳು ಪುರ ನಮ್ಮ ಕಾಸು ಕೊರಂಡ ತಿಕ್ಕುಣಂಚಿತ್ನ ಪುಷ್ಪಗಳು. ನಮಕ್ ಕಾಸು ಕೊರಂದೆ ದೇವರನ ಅನುಗ್ರಹದವರ ಪಡೆತೊಂಡಂಚಿತ್ನ ಪುಷ್ಪೋಳೇನು ನಮ್ಮ ದೇವರಿಗೆ ಸಮರ್ಪಣೆ ಮಲ್ಪೋಡು ಎಂದು ಬಣ್ತೀರು. ಓ ಪುರ ಅಂದ ಕೆಣ್ಣಗ ಅಹಿಂಸಾ ಪ್ರಥಮಂ ಪುಷ್ಪಂ ಪುಷ್ಪಮಿಂದ್ರಿಯ ನಿಗ್ರಹ ಜ್ಞಾನಪುಷ್ಪಂ ತಪಃ ಪುಷ್ಪಂ ಕ್ರಿಯಾಪುಷ್ಪಂ ತಥೈವ ಚ ಅಂದು ಬಣ್ತೀರು. ಸುರೂತ ಪುಷ್ಪ ಅಹಿಂಸೆಯ ಬಣ್ಣಂಚಿತ್ನ ಪುಷ್ಪನ ನಮ್ಮ ದೇವರಿಗೆ ಸಮರ್ಪಣೆ ಮಲ್ಪೋಡಿಗೆ ಎಂಚ ಮಲ್ಪೋಡು ನಾಲ್ಕು ಜನಕ್ಕೂ ತೊಂದರೆ ಆವಂದಿಲಕ ಜೀವನ ಮಲ್ಪೋಡು ನಮಕ್ ಏತು ಸಾಧ್ಯ ಉಂಡ ಆತು ನಮ್ಮ ಸನಾತನ ಧರ್ಮನ ಒರಿತೊಂದು ಏರೆಗಳ ಉಪದ್ರಾವಂದಿಲಕ ಜೀವನ ಮಲ್ಪೋಡು ಐಡದ ಬೊಕ್ಕ ಪುಷ್ಪಂ ಇಂದ್ರಿಯ ನಿಗ್ರಹ ಅಂದು ಬಣ್ತೀರಿ. ಇಂದ್ರಿಯ ನಿಗ್ರಹ ಯಾನ್ ಎನ್ನ ಎಂಕೋಸ್ಕರ ಒಂದೇನು ನಮ್ಮ ಬುಡ್ದು ನಮ್ಮ ಸನಾತನ ಧರ್ಮಗೋಸ್ಕರ ವಸುದೈವ ಕುಟುಂಬಕಂ ಚಿತ್ತ ಒಂಜಿ ಪಾತೆರನ್ನು ಒಟ್ಟು ಮಲ್ಪೊಡಿಗೆ ದಾಯಂದಕ್ಕೆ ಎಣ್ಣಗ
ಯಾನ್ ಒರಿಯೇ ಎಡ್ಡೆ ಆವಿಡು ಒಂದು ಪಂಡದು ನಮ್ಮ ಮನಸ್ಸಿಡಿತ್ತನಂದ ಅಂಡ ಖಂಡಿತವಾದ ನಮಗೆ ಎಡ್ಡೆ ಅವರ ಸಾಧ್ಯ ಹೆಚ್ಚಿ ಅವೇ ನಮ್ಮ ಮಾತೆರೊಟ್ಟಿಗೂ ಮಾತೆರೆಗಳ ಎಡ್ಡೆ ಆವಿಡು ಒಂದು ಪಂಡ ನಮಕ್ ಮಸ್ತ್ ಅತಿಶಯವಾದ ದೇವರ ಅನುಗ್ರಹ ಮಲ್ಪೇರು ಪಂಡದು ದಯಂದಕ್ಕೆ ಎಣ್ಣಗ ನಮಟ ಇತ್ತನಂಚಿತ್ನ ದ್ರವ್ಯ ಅವು ನಮಟನೇ ಇತ್ತನಂದ ಅವು ಕಿನ್ನಿಲಾದ ಪೂಜಿ ಅವು ಜಾಸ್ತಿ ಲಾ ಪೂಜಿ ಅವೇನು ನಮ್ಮ 4 ಜನಕ್ಕೂ ವ್ಯವಹಾರೋಗ ಅಥವಾ ಏರಗಾಂಡಲ ಉಪಕಾರ ಮಲ್ತನ ಅಂದ ಅವು ವೃದ್ಧಿ ಆಪುಂಡು ಅಂಚ ಆ ಇಂದ್ರಿಯ ನಿಗ್ರಹವಣ್ಣುಂಚಿತ್ತ ಪುಷ್ಪನ ನಮ್ಮ ದೇವರಿಗೆ ಸಮರ್ಪಣೆ ಮಲ್ತಾ ಅಂದ ಅಲ್ಪ ದೇವರಿಗೆ ಇಷ್ಟ ಆಪುಂಡು ಪ್ರೀತಿ ಆಪುಂಡು ಬಂಡದು ಅಂಜನೆ ವಿಶೇಷವಾತ್ ಜ್ಞಾನ ಪುಷ್ಪಂ ಜ್ಞಾನವಣ್ಮಣಂಚಿತ್ತ ಪುಷ್ಪನ ದೇವರಿಗೆ ಸಮರ್ಪಣೆ ಮಲ್ಪೊಡುಗೆ ಓಲು ತಿಕ್ಕೊಂಡು ಜ್ಞಾನವಣ್ಮಣಂಚಿತ್ತ ಪುಷ್ಪ ಇತ್ತ ಲೌಕಿಕ ಜ್ಞಾನ ಶಾಲೆ ಹಿಡ್ದಿಕ್ಕೊಂಡು ನಮ್ಮ ಸನಾತನ ಧರ್ಮ ಐಡದ ಬೊಕ್ಕ ವಿಶೇಷವಾತ್ ನಮ್ಮ ಹಿರಿಯರ್ನಾಕಲು ಪಾಡು ಕೊರ್ತಿಂಚಿತ್ತಿ ಚೌಕಟ್ಟು ಇಂಚನೆ ಇಪ್ಪೊಡು ಒಂದು ಅವೇನು ನಮ್ಮ ತೆರಿಯ ಅಂದ ನಮಗೆ ಸರ್ವೇ ಸಾಮಾನ್ಯ ನಮನ ಸನಾತನ ಧರ್ಮದ ಜ್ಞಾನ ನಮಗೆ ತಿಕ್ಕಿಲೆ ಕಾಪುಂಡು ದಯಂದಕ್ಕೆ ಎಣ್ಣಗ ವಿದ್ಯಾ ದದಾತಿ ವಿನಯಂ ವಿನಯ ದದಾತಿ ಪಾತೃತ್ವಂ ಪಾತೃತ್ವಂ ಧನಮಾಪ್ನೋತಿ ಎಂದು ನಮಕ್ ವಿದ್ಯೆ ಇತ್ತುಂಡ ಮಾತ್ರ ವಿನಯ ಬರಲು ಸಾಧ್ಯ ವಿನಯ ಇತ್ತುಂಡ ಮಾತ್ರ ಪಾತೃತ್ವ ಪಣ್ಣಗ ಎಡ್ಡೆ ಸ್ಥಾನಮಾನ ಅಂಜನೆ ಪಾತೃತ್ವ ಧನಮಾಪ್ನೋತಿ ಪಣ್ಣಗ ನಮಗ ಜೀವನ ಮಲ್ಪರೆ ಸಂಪತ್ತಲ ಬೋಡು ಓವು ಸಂಪತ್ತು ಸಾತ್ವಿಕ ಸಂಪತ್ತು ಅವು ಸಾತ್ವಿಕ ಸಂಪತ್ತು ಒಂದು ಕೆಣ್ಣಗ ಅವೇ ಜ್ಞಾನ ಅವೇನು ನಮ್ಮ ಎಂಚು ಸಾಧನ ಮಲ್ಪರ ಸಾಧ್ಯ ಉಂಡು ಒಂದು ಕೆಣ್ಣಗ ನಮನ ಹಿರಿಯರ್ನಾಕಳು ಜೀವನ ಮಲ್ತುನಂಚಿತ್ನ ಒಂಜಿ ಪಥ ತಾದಿ ಎಂಚಿನ ಉಂಡ ಅವೇನು ನಮ್ಮ ಅವರ ಪೇರ ತಿರುಗದು ಓಡಿಗೆ ಆಕಲಿ ಏತ ಭಂಗ ಬಿಡ್ತೇರು ನಮನ ಮಲ್ಲ ಮಲ್ಪರ ಎಂಚ ಉಲ್ಲೇರು ಎಂಚ ಮನ ಪೊರ್ಲು ಮಲ್ತದ್ದು ನಮಕ ವಿದ್ಯಾಭ್ಯಾಸ ಐಡದು ಬೊಕ್ಕ ಜೀವನಗ ಬೋಡ ಎಂಚಿತ್ತನೇನು ಪುರ ತೋಜಾದು ಕೊಡ್ತೇರ ಅವೇನು ನಮ್ಮ ತೂದು ನಮನ ಜ್ಞಾನ ವೃದ್ಧಿ ಮಲ್ಪೊಡು ಒಂದು ಮಣತೇರು ಅಂಚಿತ್ತಿ ಜ್ಞಾನವಣ್ಣಂಚಿತ್ತ ಪುಷ್ಪನ ನಮ್ಮ ದೇವರಿಗೆ ಸಮರ್ಪಣೆ ಮಲ್ಪೊಡಿಗೆ ತಪಃ ಪುಷ್ಪಂ ಅಂಚನೆ 4ನೇದ ಪುಷ್ಪ ತಪಸ್ಸು ತಪಸ್ಸೊಂದು ಬಂಡಿ ಸಾತಗು ನಮ್ಮ ದೇವರನೆದುರು ಕುಲ್ಲುದು ಮಸ್ತ್ ಜಪ ಮಲ್ತಂಡ ಅವು ಪೂರ ತಪಸ್ಸತ್ತು ಅವು ನಮನ ಅಂತಃಕರಣ ಶುದ್ಧಿಗೋಸ್ಕರ ಬೋಡಾದ ಮಲ್ಪನ ಚಿತ್ತ ತಪಸ್ಸು ಅವೇ ಸಾಧನೆ ತಪಸ್ಸು ಒಂದು ಮಲ್ಪೊಡು ಅಂಡ ಯಾನು ಎನ್ನ ಜೀವನಡು ಇಂಚನೆ ಇಪ್ಪುವೆ ಪಣ್ಣದು ನಮ್ಮ ಸಂಕಲ್ಪ ಮಲ್ಪೊಡಿಗೆ ಅವು ತಪಸ್ಸು ಅಂಚಿತ್ತಿ ತಪಸ್ಸು ಮಣ್ಮಣಂಚಿತ್ತನೇನು ನಮ್ಮ ದೇವರಿಗೆ ಸಮರ್ಪಣೆ ಮಲ್ಪೊಡು ಅಂಡ ದೇವರನೆದುರುಡು ನಮ್ಮ ಸಂಕಲ್ಪ ಮಲ್ಪೊಡು ದಾನೆಂದು ಕೆಣ್ಣಗ ಎನ್ನ ಸನಾತನ ಧರ್ಮಡು ಯಾನು ಇಂಚನೆ ಇಪ್ಪುವೆ ಎನ್ನ ಇಲ್ಲನು ಯಾನು ಸನಾತನೊಡೆ ನಡಪಾ ಒಂದು ಪೋಪೆ ಸನಾತನ ಧರ್ಮನ ಒರಿಪ್ಪಾ ಒಂದು ಬರ್ಪೆ ಅಂಚನೆ ಸನಾತನ ಧರ್ಮದ ಅವರ ಎನ್ನ ಜೀವನನ ಪೊರ್ಲು ಮಲ್ತೋನ್ವೇ ಪಣ್ಣುಂಚಿತ್ನ ಸಂಕಲ್ಪ ನಮ್ಮ ಮಲ್ಪೊಡುಗೆ ಒಂದು ಜ್ಞಾನ ತಪಸ್ಸು ಎಂದು ಬಂಡದು ಐಡದ ಬೊಕ್ಕ ಕ್ರಿಯಾ ಪುಷ್ಪಂ ತಥೈವ ಚಾಂದ್ ಪಣ್ಣಗ ಕಡೆಯೇತ ಪುಷ್ಪ ಕೆಲಸ ನಮ್ಮ ಮಲ್ಪಿಂಚಿತ್ತಿ ಕೆಲಸ ಅವು ಆ ಕೆಲಸನ ನಮ್ಮ ವಿಶೇಷವಾತು ದೇವರನ ಕೆಲಸ ಅಂದರೆ ನಮ್ಮ ಮಲ್ಪೊಡಿಗೆ ಒವೇ ಕೆಲಸ ಇಪ್ಪು ಆ ಪ್ರತಿಯೊಂದು ಕೆಲಸೊಡ್ಲ ನಮ್ಮ ದೇವರನ್ನು ತೂಯ ಅಂದ ನಮಕ್ ಖಂಡಿತವಾತಲ ಆ ದೇವರನ ಅನುಗ್ರಹ ಪುಂಡು ಅಂಚನೆ ನಮ್ಮ ದೇವರಿಗೂ ವಿಶೇಷವಾತು ಆ ಪುಷ್ಪೊಳೆನ ಪೂರ ಸಮರ್ಪಣೆ ಮಲ್ತಿ ಲೆಕ್ಕ ಹಾಪುಂಡು ನಮ್ಮ ಇನ್ನಿತ ದಿನೊಟ್ಟು ಸುಮಾರು ಪುಷ್ಪ ಪೂರ ಪಾಡದ ದೇವರನ್ನ ಅಲಂಕಾರ ಮಲ್ತದ ಒಂದು ನಮನ ತೃಪ್ತಿಗೆ ಮಾತ್ರ ದೇವರನ ತೃಪ್ತಿಗೆ ಈ ವಿಶೇಷವಾಯಿಂಚಿತ್ತಿ ಐನ ರೀತಿಯ ಪುಷ್ಪನ ಸಮರ್ಪಣೆ ಮಲ್ತ ಅಂದ ನಮಕ್ ಜೀವನಡು ಬೋಡಾಂಚಿತ್ತನ ಸುಖ ಶಾಂತಿ ನೆಮ್ಮದಿ ದೇಹ ತುಂಬ ಆರೋಗ್ಯ ಸಕಲ ಸೌಭಾಗ್ಯನ ಪುರ ನಮ ಕೇಳಂದೇನೆ ನಮಕ್ ದೇವರು ಕೊರೊಂದು ಒಪ್ಪೇರಿಗೆ ದಾಯಂದು ಕೇಣಗ ದೇವರು ಮಾತೃಸ್ವರೂಪರು ಮಾತೆರ್ಲ ಇಲ್ಲಡು ಅಪ್ಪೆಡ ಲಡಾಯಿ ಮಲ್ಪೇರು ಎಂಕ ಅವು ಬೋಡೆ ಪಂಡದು ಅವೇ ಅಮ್ಮೆರಡ ಲಡಾಯಿ ಮಲ್ಪುಜಿರಿ ಇರಲ್ಲ ದಾಯೆ ಎರಡು ಕುಲ್ಲದ ಕಡ ಬಿಡುವೇರು ಅಂಜನೆ ನಮ್ಮ ದೇವರಡ ಲಡಾಯಿ ಮಲ್ಪರೆ ಹಾಕೊಂಡು ದಾದಾ ಹೆಂಗೆ ಬೋಡೆ ದೇವರು ಇರು ಕೊರೋಡೆ ಬಂಡ ದೇವರು ಖಂಡಿತ ಕೊರ್ಪೇರು ದಾಯೆ ಅರೆಗೆ ಮಾತೃಸ್ವರೂಪೇರು ಎಂದು ಮಣ್ಪೇರು ಪಂಡಗ ಅಪ್ಪೆ ಲೆಕ್ಕ ಅಂಜ ವಿಶೇಷವಾತು ಆ ಭಗವಂತಡ ನಮ್ಮನ ಇಷ್ಟಾರ್ಥಂಗುಳೇರ ಮುರ ಪಂಡೊಂದು ಇಜ್ಜು ದೇವರ ಹೆಂಗೆ ಬೋಡೇ ಪಂಡದ ನಮ್ಮ ಕೇಂಡ ಅಂದ ಖಂಡಿತವಾದ್ಲ
ಬೋಡಾಯಿಂಚಿತ್ತಿ ಪೊರ್ತುಡು ನಮಕ್ ದೇವರ ಅನುಗ್ರಹ ಮಲ್ಪೇರು ಪಂಡದು ಅಂಚ ಇಂಥದಿನೊಟ್ಟು ನಮ್ಮ ಈ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಶನೈಶ್ಚರ ದೇವರನ್ನ ವ್ರತಕಲ್ಪೋಕ್ತ ಪೂಜೆಯಲ್ಲ ಶ್ರದ್ಧೆಡ್ದ ಅವರ ನಮ್ಮ ಮಲ್ತೊಂದುಲ್ಲ ಮಲ್ಪಿಂಚಿತ್ತಿ ಆ ಶ್ರದ್ಧೆಡ್ದ ಅವರ ಶ್ರದ್ಧೆನ ನಮ್ಮ ತೆರಿಯೋಡಿಗೆ ಎಂಚ ತೆರಿಯೋಡು ಎಂಜೆಲ್ಲೇ ಉದಾಹರಣೆ ಒಂಜಿ ಕೊಳ ಪಂಡಗ ಸರೋವರೊಟ್ಟು ಒಂಜಿ ಮೊಸಳೆ ಇಪ್ಪುಂಡು ಗಜೇಂದ್ರ ಮೋಕ್ಷದ ಕತೆ ಮಾತ್ರಲ್ಲ ಕೇಂಡದಿಪ್ಪರು ಆ ಸರೋವರಡು ಆ ಮೊಸಳೆ ಸ್ವಚ್ಛಂದವಾದ ಮೀನೊಂದಿಪ್ಪುಂಡು ಮಾತ ಜೀವಿಳ್ಳ ಪೂರ ಬತ್ತದು ಅವಳು ನೀರು ಪರೊಂದು ಬೋಪುನನ ಅಥವಾ ಅಕ್ಲೆ ಮೀಯೊಂದು ಬೋಪುನ ಪೂರ ಮಲ್ತೊಂದಿಪ್ಪುವ ಈ ಮೊಸಳೆಲ ಐಕ್ ಬಡಾನಾಗ ಬೋಡಿತ್ತಿನ ಪ್ರಾಣಿಲೇನು ಪುರ ಪತ್ತು ತಿನ್ನೊಂದಿಪ್ಪುಂಡು ಅಂಚೆ ಪುರ ಜೀವನ ಪೋಂದಿಪ್ಪುಂಡು ಒಂಜಿ ಸಮಯ ದಾನೆ ಅಂಡಿಗೆ ಎಣ್ಣಗ ಒಂಜಿ ಭಾರಿ ಮಲ್ಲ ಆನೆ ತನ್ನ ಸಂಗಡಿಗೇರ್ನಾಕಳೇನು ಪುರ ಒಟ್ಟು ಪಾಡೊಂದು ಆ ಸರೋವರಗೂ ನೀರು ಪರ್ರೆ ಬತ್ತುಂಡು ನೀರು ಪರ್ರೆ ಬತ್ತನ ಚಿತ್ನ ಪುರ್ತುಡು ಈ ಮೊಸಳೆ ತೂಪುಂಡು ಮೊಸಳೆ ತೂಯಿಸಾತಗು ಆ ಮೊಸಳೆ ಆನೆದ ಕಾರನ್ನು ಪತ್ತುಂಡು ದಾಯನಿಗೆ ಎಣ್ಣಗ ಆನೆಗೂ ನೀರಿಗೆ ಜತ್ತುಂಡ ಬಲ ಇಪ್ಪೂಜಿ ಅವೇ ಮೊಸಳೆಗೂ ನೀರಿಡಿತ್ತಿನ ಅಂಡ 1000 ಆನೆದ ಬಲ ಏತಮಲ್ಲ ಪ್ರಾಣಿಲ್ಲ ಅವು ಕೆರ್ದು ಬಾಡೋಣಿಗೆ ಅಂಚ ಈ ಆನೆನು ಮೊಸಳೆ ನೀರಿಗೆ ಒಯ್ತೊಂದಿಪ್ಪುಣ ಭಾರಿ ಪ್ರಯತ್ನ ಮಲ್ಪುಂಡು ಆ ಆನೆದ ಒಟ್ಟಿಗೆ ಬತ್ತನಂಚಿತ್ನ ಆನೆಳು ತನ್ನ ಬುಡದಿ ತಮ್ಮ ಜೋಕುಲು ಪೂರ ಆ ಆನೆನು ಒಯ್ಪರೆ ಪ್ರಯತ್ನ ಮಲ್ಪೇರು ಆ ಒಯ್ಪರೆ ಪ್ರಯತ್ನ ಮಲ್ತೊಂದಿಪ್ಪನಗಲ ವಿಶೇಷವಾದ ಆ ಆನೆ ನೀರಿಡ್ದು ಮಿತ್ತು ಬರ್ರೆ ಆಯ್ಜಿ ದಾಯ ಪಂಡಗ ಮೊಸಳೆದ ಪ್ರಭಾವ ಆದಿತ್ತುಂಡು ಅಪನಗ ಈ ಆನೆಗೂ ಮಸ್ತ್ ಬೇಜಾರಾದು ಎನ್ನ ಜೀವನ ಮುಗಿಂಡು ಪಂಡಂಚಿತ್ನ ಭಾವನೆ ಬತ್ತದು ಅಲ್ಪ ತನ್ನ ಜೀವನೊಡಿತ್ತನಂಚಿತ್ನ ಸಂಗಡಿಗೇರ್ನ ಕಲ್ಪೂರ ಬುಡ್ದು ಬೋಪೇರು ಅಪನಗ ನಮಕೊಂಜಿ ಆ ದಾಸೇರ್ನಾಕಳು ಪಣತನಂಚಿತ್ನ ಒಂಜಿ ಪದ್ಯ ನೆನಪಾಪುಂಡು ನೀರ ಮೇಲಿನ ಗುಳ್ಳೆ ನಿಜವಲ್ಲ ಹರಿಯೇ ಪಂಡದು ಅವೇ ನಮ್ಮನ ಜೀವನಡು ಕಷ್ಟಾಂದ ಬನ್ನಗ ನಮ್ಮೊಟ್ಟಿಗೆ ಏರಿಪ್ಪೇರ ಆಕಲು ಮಾತ್ರ ನಮ್ಮ ಜೀವನಡು ಸಾರ್ಥಕ್ಯವಾದ ಪರ ಸಾಧ್ಯ ಅವೇ ಕಷ್ಟ ಬತ್ತಿಸಾದಾಗ ನಮ್ಮನೆ ಏರು ಬುಡ್ದು ಬೋಪೇರ ಆಕಲು ನಮ್ಮ ಜೀವನ ಸಂಗಡಿಗೇರ್ನ ಆಕಲತ್ತು ನಮ್ಮೊಟ್ಟಿಗೆ ಬರ್ಪುನೇರನ್ನು ಕೆಣ್ಣಗ ದೇವೇರು ಮಾತ್ರ ಅಂಚ ಆ ಆನೆ ಆ ಸರೋವರಡಿತ್ತನಂಚಿತ್ನ ಒಂಜಿ ಕಮಲದ ಪುಷ್ಪನ ಬತ್ತೊಂದು ಸ್ವಾಮೀ ದೇವರ ಪಂಡದು ಆ ಕಮಲದ ಪುಷ್ಪನ ದೆರ್ತು ಬತ್ತೊಂಡುಗೆ ಪ್ರತಿ ಸಾತಗು ಆ ಗರುಡ ವಾಹನವಾಯಿಂಚಿತ್ತಿ ದೇವರು ಅಲ್ಪ ಬತ್ತದು ಆ ಮೊಸಳೆನ ಕೆರ್ದು ಆನೆನ ರಕ್ಷಣೆ ಮಲ್ಪೇರಿಗೆ ಈ ಕತೆಟ್ ನಮಗೆ ಸಾರಾಂಶದ ಆನೆ ಅಂದಕ್ಕೆ ಎಣ್ಣಗ ವಿಶೇಷವಾತು ಆ ಆನೆದ ಭಕ್ತಿ ಅಂಚನೆ ಮೊಸಳೆ ತನಕ ಬೋಡಾಯಿನಂಚಿತ್ನ ಆಹಾರನ ಪಡತೊಂಡ್ರ ಮಲ್ತನಂಚಿತ್ನ ಶ್ರದ್ಧೆ ಒಂದು ನಮಕ್ಕಲ ಬೋಡು ಒಂದು ದಯಂದಕ್ಕೆ ಎಣ್ಣಗ ಇನ್ನಿತ ದಿನೊಟ್ಟು ನಮಕ ದಾನೆ ಆತನಕ್ಕೆ ಎಣ್ಣಗ ಭಕ್ತಿಲ ಶ್ರದ್ಧೆಲ ನಮ್ಮ ಸನಾತನ ಧರ್ಮಡು ಮಸ್ತ್ ಕಮ್ಮಿ ಆತಂಡು ಕಾಂಡೆಲ್ಲ ಕೊಡು ನಮ್ಮನ ಹಿರಿಯರ ನಾಲ್ಕು ಪಾಡು ಕೊಡ್ತ ಮಾರ್ಗದರ್ಶನ ದೇವರಿಗೆ ದೀಪ ದೀಯೋಡು ಬೇಗ ಲಕ್ಕೊಡು ಒಂದು ಪೂರ ನಶಿಸೊಂದು ಪೋಂದುಂಡು ದಾಯಂದಕ್ಕೆ ಎಣ್ಣಗ ಪ್ರಾಪಂಚಿಕವಾತ್ ಈ ಕಲಿಧರ್ಮ ಪಣ್ಣಗ ಈ ಕಲಿ ಪ್ರವೇಶ ಅನಗ ಮನುಷ್ಯಗ ತಾನು ತನ್ನ ಮಣ್ಮಣಂಚಿತ್ನ ವಿಷಯಗಳು ಪೂರ ಮರತ್ತದು ಖಾಲಿ ಲೌಕಿಕವಾದ ಜೀವನ ಮಲ್ಪೆರೆ ಬೋಪೆ ಲೌಕಿಕವಾದ ಜೀವನ ಬಣ್ಣಗ ಖಾಲಿ ಆಡಂಬರ ಮಾತ್ರ ಮಸ್ತ್ ಬಂಗಾರ ಬಾಡುನು ಮಸ್ತ್ ಬೊಳ್ಳಿ ಬಂಗಾರ ಬರ ಏರ ಒಂಜಿ ಮಲ್ಲ ಜನತಲಕ ಬೋಪುನು ಒಂದು ಪೂರ ಮಾತ್ರ ಆಪುಂಡು ಅಂಡ ತನ್ನ ಉಲಾಯ್ಡಿಪ್ಪಣಂಚಿತ್ನ ಆ ಭಗವಂತನ ಆರಾಧನೆ ಮಲ್ಪಂದೆ ತನ್ನ ಸನಾತನ ಧರ್ಮನ ವರಿಪಾವಂದೆ ಖಾಲಿ ಯಾನಂದು ಪೋಪೆ ಅಂಚಿತ್ತಿ ಯಾನು ಪಣ್ಮಣಂಚಿತ್ತನ್ನು ಬುಡ್ದು ವಿಶೇಷವಾದ ಭಗವಂತನ ನಾಮಸ್ಮರಣೆ ಮಲ್ತಂದು ನಮ್ಮ ಸನಾತನ ವರಿತನೋಡು ಪಂಡದು ಈ ಈ ವಿಶೇಷವಾದ ಆ ಭಕ್ತಿನ್ಲ ಶ್ರದ್ಧೆನ್ಲ ವರಿಪಾವಣಂಚಿತ್ನ ವ್ಯವಸ್ಥೆನು ಅಲ್ಪ ಗರುಡ ಪುರ ವಿಶೇಷವಾದ ಆ ಗಜೇಂದ್ರ ಮೋಕ್ಷದ ಕತೆಟ್ ನಮಕ ತೋಷಪಾದ ಕೊಡ್ತೇರು
ಅಂಚನೆ ಇನ್ನಿತ ದಿನೊಟ್ಟು ನಮ್ಮ ಮಾತೆರೊಟ್ಟುಗಾತು ದೇವರನ್ನ ಪೂಜೆನ ಮಲ್ತೊಂದುಲ್ಲ. ಆ ಗಜೇಂದ್ರ ಮೋಕ್ಷದ ಕತೆಟು ಎಂಚ ಆ ಆನೆಗೂ ದೇವರು ಬತುದು ನಮ್ಮ ಆ ಆನೆನ ರಕ್ಷಣೆ ಮಲ್ತೆರ. ಅಂಚನೆ ಇನ್ನಿತ ದಿನೊಟ್ಟು ನಮ್ಮ ಮಲ್ಪೆಂಚಿತ್ತಿ ಪೂಜೆಡ್ದವರ ದೇವರು ತೃಪ್ತರಾವಡು. ಅಂಚ ದೇವರು ಬರಡೊಂದು ಬಂಡ್ರೆ ಸಾಧ್ಯ ಉಂಡ? ಖಂಡಿತವಾದ ಲಜ್ಜಿ ದಾಯೆ ಒಂದು ಕಲಿಯುಗ. ಕಲಿಯುಗೋಟು ನಮಕ್ ದೇವರು ತೂವರೆ ದಿಕ್ಕುಜೇರು ಆಂಡ ನಮಕ್ ದೇವರು ಸಾಧಿನು ತೋಜ್ಬಾದು ಕೊಡ್ತೇರು. ದಾನ ಭಜನೆ ಸ್ತೋತ್ರ ನಮಸ್ಕಾರ ಯಜ್ಞ ವ್ರತಕಲ್ಪೋಕ್ತ ಪೂಜೆ ಇಂಚಿತ್ತನ ಪೂರ ಸತ್ಕರ್ಮ ಮಲ್ತನ ಅಂದ ನಮಕಲ್ಪ ಭಗವಂತನ ಪ್ರೇರಣೆಯಾದ ಜೀವನಡು ಸಾರ್ಥಕ್ಯನ ಅನುಭವಿಪರ ಸಾಧ್ಯ ಉಂಡು ಪಂಡದು. ಅಂಚನೆ ನನ್ನ ವಿಶೇಷವಾದ ಆ ಶನೈಶ್ಚರ ವ್ರತಕಲ್ಪೋಕ್ತ ಪೂಜೆನ ಮಲ್ಪೊಡು ಎಂದು ಬಣತೇರು. ಎಂಚ ಮಲ್ಪೊಡು ವಿಶೇಷವಾದ ಆ ದುಮ್ಮದ ಕಾಲೋಡು ಪೂರ ದೇವರನ್ನ ಆ ಶನೈಶ್ಚರ ವ್ರತಕಲ್ಪೋಕ್ತ ಪೂಜೆ ಮಲ್ಪುನ ಅಂದ ದೇವರನ್ನ ಕುಳೆ ಪೂರ ಬತ್ತದ ಕುಲ್ಲುದು ನಮ್ಮ ಪೂಜೆನ ಸ್ವೀಕಾರ ಮಲ್ತೊಂದಿತ್ತೇರು. ಇತ್ತೆ ಅಂಚತ್ತು ಇತ್ತೆ ಅಂಚ ಅಂದಕ್ಕೆ ಎಣ್ಣಗ ಕಲಶನ ಪ್ರತಿಷ್ಠೆ ಮಲ್ಪನು, ದೇವರನ್ನ ಫೋಟೋ ದೀಪನು, ಸ್ವಸ್ತಿಗೆ ದೀಪನು, ದೇವರಿಗೆ ಪಂಟ ನಂಚಿತ್ನ ದ್ರವ್ಯೊಳೇನ ಪೂರ ಸಮರ್ಪಣೆ ಮಲ್ತದು ಪೂಜೆ ಮಲ್ಪುವ. ಅಂಚನೆ ವಿಶೇಷವಾದ ಇಂಥ ದಿನೊಟ್ಟು ನಮ್ಮ ಆ ವೃತಕತೆಡ್ ದಾದೆ ಮಂಟೇರು ಬಣ್ಣಗ ಆ ಚೋಳ ದೇಶ ಬಣ್ಣಂಚಿತ್ನ ಮಲ್ಲ ದೇಶ ರಾಜ್ಯ ಅಂಚ ಅವಳು ಸತ್ಯೇಂದ್ರಿಯ ಬಣ್ಣಂಚಿತ್ನ ರಾಜೆ ಎಡ್ಡೆ ಪ್ರಜಾಪಾಲನೆ ಮಲ್ತೊಂದಿತ್ತೆ. ಪ್ರಜಾ ಪಾಲನೆ ಮಲ್ತೊಂದಿಪ್ಪಣಂಚಿತ್ನ ಪೊರ್ತುಡು ಊರುಗೆಡ್ಡೆ ಅವಡು ಬಣ್ಣಂಚಿತ್ನ ಉದ್ದೇಶನದಿಯೊಂದು ಅಳಪ ಮಾತಿರೊಟ್ಟಿಗೂ ಸೇರೊಂದು ಆ ಶನೈಶ್ಚರ ವ್ರತಕಲ್ಪೋಕ್ತ ಪೂಜೆನ ಮಲ್ತೊಂದಿತ್ತನಂಚಿತ್ನ ಪೊರ್ತುಡು ಅಲ್ಪ ನಾರದ ದೇವಿರ ಬತ್ತೆರಿಗೆ. ನಾರದ ದೇವಿರ ಬತ್ತದು ಪುರೋಹಿತನ ಮಲ್ಪರೆ ಸುರು ಮಲ್ತೇರು ಪಣ್ಣಗೆ ಎಂಚ ನಮನವ್ರಿಗೆ ಹಸರಣೆರಾದ ತಂತ್ರುಳ್ಳುಳ್ಳೆರ. ಅಂಚನೆ ಅವಳು ರಾಜರ್ನ ಕಳೆಗೆ ದೇವಮುನಿಗಳು ಪೂರ ಬತ್ತದು ಪುರೋಹಿತ ಮಲ್ತೊಂದಿತ್ತೇರಿಗೆ. ಅಂಚ ಪುರೋಹಿತ ಮಲ್ಪನಾಗ ಅಲ್ಪ ಆ ನಾರದ ದೇವರು ವಿಶೇಷವಾದ ಬೇತೆ ಬೇತೆ ರೀತಿಯ ಕಥೆಗಳೇನು ಪುರ ಮಣ್ಪೇರು. ದಾದ ಕತೆ, ವಿಕ್ರಮಾದಿತ್ಯನ ಕತೆ, ಬಡ ಬ್ರಾಹ್ಮಣನ ಕತೆ ಉಂದೇನು ಪೂರ ಪಂಡದು ಆ ಕಥೆತ ಸಾರಾಂಶನ ತೆರಿಪಾದು ನಮ್ಮ ವಿಶೇಷವಾದ ರಾಜ ಎಂಚ ಇಪ್ಪಡು ಪಂಡದು ತೋಜಾದು ಜೀವನನು ಪೊರ್ಲು ಮಲ್ಪ ಹೊಂದಿತ್ತೇರಿಗೆ. ಅಂಚ ವಿಶೇಷವಾದ ಈ ಸತ್ಯೇಂದ್ರಿಯ ಬಮ್ಮನಂಚಿತ್ನ ರಾಜೆ ಚೋಳ ದೇಶಡು ವಿಶೇಷವಾದ ಆ ಪೂಜೆನ ಮಲ್ಪನಂಚಿತ್ನ ಪೊರ್ತುಡು ನಾರದ ದೇವರು ಈ ಕಥೆ ಮಣ್ಪೇರು. ದಾನೆ ಅಂದಕ್ಕೆ ಎಣ್ಣಗ ವಿಕ್ರಮಾದಿತ್ಯ ರಾಜೆ ಉಜ್ಜಯಿನಿದ ಮಲ್ಲ ರಾಜೆ. ಅವಳು ಉಜ್ಜಯಿನಿ ರಾಜ್ಯಡು ಪೂರ ಬೋಡಿತ್ತನಾತ್ ಸಂಪತ್ತು ಬೋಡಿತ್ತನಾತ್ ಜೀವನಗ ಬೋಡಿತ್ತ ಪೂರಲ ಪೊರ್ಲುಡು ನಡತೊಂದಿಪ್ಪಣಂಚಿತ್ನ ಪೊರ್ತುಡು ಒಂಜಿ ದಿನ ದಾನೆ ಅಂದಕ್ಕೆ ಎಣ್ಣಗ ತನ್ನ ಆಸ್ಥಾನುಡು ಇಂಜನೆ ಆ ಸಭೆ ಮಲ್ತೊಂದು ರಾಜಸಭೆ ಮಲ್ತೊಂದಿಪ್ಪಣಗ ರಾಜ ಆಚಾರ್ಯರು ಪಣ್ಣಗ ಪುರೋಹಿತರು ರಾಜಗ ಬಣಪೇರಿಗೆ ದಾನಂದಿಗೆ ಎಣ್ಣಗ ಈರ್ನ ಗ್ರಹಚಾರುಡು ಶನಿ ಇರೆಗೆ ತೊಂದರೆ ಕೊರ್ಪೆ ಐಡ್ದ ಅವರ ಇರೆಗೆ ಮಸ್ತು ತೊಂದರೆ ಅವರ ಸಾಧ್ಯತೆ ಉಂಡು ಅಂದಕ್ಕೆ ಎಣ್ಣಗ ಆ ರಾಜ್ಯ ಬಣಪೆಗೆ ಎಂಕು ದೇವರನ ಅನುಗ್ರಹ ಉಂಡು ಯಾನ ಬೋಡಿತ್ನಾಥ ಜಪ ಮಲ್ಪೆ ತಪಸ್ಸು ಮಲ್ಪೆ ಅಂಚನೆ ಎಡ್ಡೆ ಪ್ರಜಾ ಪಾಲನೆ ಮಲ್ತೊಂದುಲ್ಲ ಯಾನು ಏರೆಗ್ಲ ಪೋಡಿಯೊಡೊಂದಿಜ್ಜಿ ಪಂಡದು ಶನಿದೇವನ ಅವಹೇಳನ ಮಲ್ಪೆಗೆ ಅವಹೇಳನ ಮಲ್ಪಣಂಚಿತ್ನ ಪೊರ್ತುಡು ಅಲ್ಪ ಶನಿದೇವರನ್ನ ಒಂಜಿ ದೃಷ್ಟಿ ರಾಜನ ಮಿತ್ತು ಬೂರ್ದಾದಿಪ್ಪುಂಡು ದಾಯಂದು ಪಂಡಗ ಅಲ್ಪ ಕಲಿ ಪ್ರವೇಶ ಆದಾಂಡ್ ಅಂಚ ರಾಜೆ ಇಂಚನೆ ರಾಜ್ಯಸಭೆ ಪೂರ ರಾಜ್ಯಸಭೆ ಮಲ್ತೊಂದಿಪ್ಪನಗ ಒಂಜಿ ಕುದುರೆ ವ್ಯಾಪಾರಿ ಆ ಜಾಗ ಬರ್ಪೆ. ಕುದುರೆ ವ್ಯಾಪಾರಿ ಬತ್ತದು ವಿಶೇಷವಾದ ಎರಡಲ ವಿಶೇಷವಾಯಿಂಚಿತ್ತಿ ಕುದುರೆಳು ಪುರ ಉಂಡು ಅವನ ಇರೆಗೋಸ್ಕರನೇ ಕಣತ್ತನು ಪಂಡದು ಆ ವ್ಯಾಪಾರಿ ರಾಜಗ ತೋಜಾವೆಗೆ ಆ ಕುದುರೆನು ಪರೀಕ್ಷೆ ಮಲ್ಪೊಡು ಪಂಡದು ರಾಜ ಮಣ್ಪೆಗೆ ದಾಯಂದಿಗೆ ಎಣ್ಣಗ ಮುವೇ ಒಂಜಿ ಕ್ರಯ ವಿಕ್ರಯ ಮಲ್ಪುನ ಅಂಡಲ ನಮ್ಮ ಒಂಜಿ ಪೆನ್ನು ದೇತೊನ್ನ ಅಂಡಲ ಪೆನ್ನು ಬರೆಪುಂಡ ಇಜ್ಜ ಅಂದು ತೂದು ನಮ್ಮ ಪೆನ್ನು ದೇತೊನ್ನುವ. ಅಂಚನೆ ಈ ರಾಜೆ ಶನಿಮಾಯೆಗೆ ಒಳಗಾದು ಆ ಕುದುರೆನು ಪರೀಕ್ಷೆ ಮಲ್ಪೊಡು ಪಂಡದು ಕುದುರೆದ ಮಿತ್ತು ಕುಲ್ಲುದು ಅವೇನು ಗಿಡ ಅವರೆ ತೂಪೆರಿಗೆ ಅವು ಶರವೇಗೊಡದ ಅವರ ಪಣ್ಣಗ ಗಾಳಿ ವೇಗಳು ಕುದುರೆ ಭಾರೀ ದೂರ ಬಲ್ತು ಪೋಪುಂಡು ಬಲ್ತು ಪೋನಾಗ ದಾನೆ ಪಣ್ಣದಕ್ಕೆ ಎಣ್ಣಗ ವಿಶೇಷವಾದ ತನ್ನ ರಾಜ್ಯನ ಬುಡ್ದು ಸುಮಾರು ದೂರ ಗೊಂಡಾರಣ್ಯಗ ಹೋದು ಅಲ್ಪ ರಾಜನ ತೀರ್ಥ ಪಾಡ್ದು ವಿಕ್ರಮಾದಿತ್ಯ ರಾಜನ ಬೂರ್ಪಾದು ಆ ಕುದುರೆ ಮಾಯಾದ ಬೋಪುಂಡು.
ಮಾಯಾದ ಪೋನಗ ದಯಂಚಾಂಡು ಶೇ ಎನ್ನ ಪರಿಸ್ಥಿತಿ ಹಾಲಾಂಡು ಬಣ್ಣ ತನ್ನ ಊರನ್ನು ನಾಡೋಂದು ಬರ್ಪಣ ಚಿತ್ನ ಪೊರ್ತುಡು ಭಾರಿ ಕತ್ತಲಾದಿಪ್ಪುಂಡು ಕತ್ತಲಾದು ಅಲ್ಪ ಮಹಾಕಾಡು ಐಟು ವಿಶೇಷವಾಯಿಂಚಿತ್ತಿ ಘೋರವಾಯಿಂಚಿತ್ತಿ ಮೃಗಗಳು ಅಂಚ ಮಲ್ಲಮಲ್ಲ ಮರಗಳು ಅಂಚನೆ ಆ ಪಕ್ಷಿ ಕೀಟ ಇತ್ಯಾದಿಗಳು ಪೂರ ಇಪ್ಪುಂಡು ಅವೇನು ತೂದು ರಾಜೇ ಎನ್ನ ಪರಿಸ್ಥಿತಿ ಇಂಚಾಂಡತ ದಾಯ ಇಂಚಾಂಡು ಪಂಡದ ಆಲೋಚನೆ ಮಲ್ತೊಂದು ಬರೊಂದಿಪ್ಪುನಗ ಆಯಗು ತನ್ನ ರಾಜ ಗುರುಗಳು ಪಂಡಂಚಿತ್ನ ಪಾತ್ರ ನೆನೆಪಾಪುಂಡು ದಾನೆಂದಕ್ಕೆ ಎಣ್ಣಗ ಶನಿ ಮಾಯಗ ಒಳಗಾದು ಇರೆಗೆ ಕಷ್ಟ ಬರಿಯರ ಸಾಧ್ಯತೆ ಉಂಡು ಪಂಡದು ಅವೇನು ಎಣ್ಣೊಂದು ಬರೊಂದಿಪ್ಪನಗ ಆ ಕಾಡು ಕಳುವೇರು ನಾಕಳು ಬರ್ಪೆರಿಗೆ ಕಳುವೇರು ನಾಕಳು ಬತ್ತದು ಈ ರಾಜನ ಮೇಟಿತ್ತನಂಚಿತ್ನ ಬುಳ್ಳಿ ಬಂಗಾರ ವಜ್ರ ವೈಡೂರೆ ಇತ್ಯಾದಿಗಳ ಪೂರ ಕಂಡೊಂದು ಬೋಪೆರಿಗೆ ಕಂಡೊಂದು ಪೋದು ಆದಾಗ ರಾತ್ರಿ ಆದು ಈ ರಾಜೆ ಅಲ್ಪನೆ ಮರತ ಮುದೆಳ್ಡು ಜತುದಿಪ್ಪದು ಮನದಾನಿ ಕಾಂಡೆ ಲಕ್ಕದು ಸುಮಾರು ದೂರ ಬಂದಾಗ ಒಂಜಿ ಎಲ್ಲಿ ಹಳ್ಳಿ ದಿಕ್ಕೊಂಡು ತಾಮಲಿಂದ ಪಂಡದು ಆ ತಾಮಲಿಂದ ಚಿತ್ತ ಊರು ತಿಕ್ಕರಾಗ ಅವಳು ಒಂಜಿ ವ್ಯಾಪಾರಿ ಒಂಜಿ ಬಂಗಾರದ ಕಟ್ಟೆ ಅವಳು ವ್ಯಾಪಾರ ಮಲ್ತೊಂದಿಪ್ಪೆ ಐತ ಎದುರುಡೆ ಒಂಜಿ ಅಶ್ವತ್ಥ ಕಟ್ಟೆ ಇಪ್ಪುಂಡು ಆ ಅಶ್ವತ್ಥ ಕಟ್ಟೆಡು ಈ ವಿಕ್ರಮಾದಿತ್ಯ ರಾಜಬತ್ತು ಕೊಲ್ಲಂಚಿತ್ನ ಪೊರ್ತುಡು ಎಡ್ಡೆ ಗಳಿಗೆ ಅಲ್ಪ ವ್ಯಾಪಾರಿಗಳ ಮಸ್ತ್ ಧನ ಸಂಪತ್ತು ವ್ಯಾಪಾರ ವೃದ್ಧಿ ಆಪುಂಡು ಉಮ್ಮೆನ ಈ ರಾಜನ ತೇಜಸ್ಸನ್ನು ಪೂರ ತೂದು ಆ ವ್ಯಾಪಾರಿ ಮೆಲ್ಲ ಬರ್ಪೆಗೆ ದಾಯೆ ಮೂಲದಾನೆ ಕುಲ್ದರು ಅಂದು ಕೆಣ್ಣಗ ದಾಲಜ್ಜಿ ತಾನು ರಾಜೇಂದು ಬಣವರೇ ಸಾಧ್ಯ ಅಜ್ಜಿ ದಾಯಂದು ಕೆಣ್ಣಗ ತನ್ನಡ ಇತ್ತು ನಂಚಿತ್ನ ವಜ್ರ ವೈಡೂರ್ಯ ಕಿರೀಟ ಮುಕುಟ ಆದಿಳು ಪೂರ ಕಳ್ವೇರು ಕಂಡುದು ಕೊಣತೀರು ಅಂಚಂದು ಬಂಡದು ರಾಜೇಂದು ಬಂಡುಂಡ ಆ ಪೊರ್ತುಡು ನಂಬು ನಾಕುಳ್ಳ ಏರ್ಲ ಇಜ್ಜಿ ದಾಯಗ್ ರಾಜನಾಕುಳ ಅಂಚ ಪೂರ ಮಾತನೆದುರು ಬರ್ಪುಜೇರು ಅಂಚ ವಿಶೇಷವಾತ್ ಆ ರಾಜೆ ಆ ವ್ಯಾಪಾರಿನ ಒಟ್ಟಿಗೆ ಪೋಪೆ ಬಲೆಯನ್ನ ಇಲ್ಲಡೆ ಬಲೆ ಇರನ್ನು ಲೆತ್ತೊಂದು ಪೋಪೆ ಪಂಡದು ಲೆತ್ತೊಂದು ಪೋಪೆರು ತನ್ನ ಇಲ್ಲಡು ಕುಲ್ಲಾದನಗ ಈ ದಿನೇ ರಾಜನ ಅನುಗ್ರಹದ ರಾಜನ ಒಂಜಿ ಅನುಷ್ಠಾನದ ಬಲರ್ದಾವರ ಐಡದ ಬೊಕ್ಕ ಶನಿ ಮಾಯಡ್ದಾವರ ದಯಂದ ಕೆಣ್ಣಗ ಏರೆಗು ಈ ಶನಿ ದೋಷ ಇಪ್ಪುಂಡ ಆಕಳನ್ನ ಒಟ್ಟು ಇತ್ತನಾಕಳೆ ಪೂರ ಮಸ್ತಿ ಎಡ್ಡೆ ಆಪುಂಡಿಗೆ ದಾಯಂದ ಕೆಣ್ಣಗ ಉಂಬ್ಯಾಗ ಹಾಳಾಪುಂಡು ಉಮ್ಮೆನ ಎಡ್ಡೆದ ಸೊತ್ತು ಪೂರ ಬೊಕ್ಕರಿಯಾಗ ಪೋಪುಂಡು ಅಂಚ ಈ ವ್ಯಾಪಾರಿಗೂ ಮಸ್ತ್ ಸಂಪತ್ತು ವೃದ್ಧಿ ಆಪುಂಡು ಸಂಪತ್ತು ವೃದ್ಧಿ ಆಪಣಂಚಿತ್ನ ಪೊರ್ತು ಈ ವ್ಯಾಪಾರಿಗಳ ಒಂಜಿ ಮನಸ್ಸಿಗೆ ಬರ್ಪುಂಡು ನಾನು ಅಂದಕ್ಕೆ ಎಣ್ಣಗ ಉಮ್ಮೆನು ನನ್ನ ಅಂಚನೆ ಬುಡಿಯಂದಾಂಡ ಉಮ್ಮೆ ಮುಲ್ತು போதானக என்ன ಸಂಪತ್ತುಲ ಉಮ್ಮೆನೊಟ್ಟಿಗೆ ಪೋಂಡ ಬಂಗಾವು ಪಂಡದು ತನ್ನ ಮಗಳೇನು ಆಯನ ಕೋಣೆಗೂ ಕಡಬುಡುವೆ ದಾಯಕ್ಕೆ ಎಂಡಗ ಈ ಆಯನೊಟ್ಟಿಗೂ ರಾತ್ರಿ ಜೆಪ್ಪಲ ಬೊಕ್ಕ ಈ ಬೊಬ್ಬೆ ಪಾಡ್ದಾಯ ಬೊಕ್ಕ ಈ ತಪ್ಪು ಮಲ್ತದ ಪಂಡದು ನಿನ್ನ ಒಟ್ಟಿಗೂ ಮದುವೆ ಮಲ್ಪಾಗ ಪಂಡದು ಅಲ್ಪ ಆ ವ್ಯಾಪಾರಿ ಮಗಳಿಗೂ ಪಂಡದು ಕೊರ್ತಾನಗ ರಾತ್ರಿ ಈ ರಾಜನ ಕೈತಲಗು ಮಗಳೇನು ಕಡಪುಡ್ದಾನಗ ಈ ಮಗಳ ದಾನ ಮಲ್ಪೊಳಕೆನ್ನಗ ತನ್ನ ಕೆಕ್ಕಿಳ್ಳಿತ್ತಂಚಿತ್ತ ಮುತ್ತದ ಹಾರನು ಅಲ್ಪನಂಜಿ ಹಂಸದ ಚಿತ್ರ ಇಪ್ಪುಂಡುಗೆ ಹಂಸದ ಚಿತ್ರಗೂ ಪಾಡ್ದು ರಾಜನ ಪಕ್ಕೊಡು ಜೆಪ್ಪುವಳು ಜೆತ್ತುನ್ನಂದಳ ಈ ರಾಜ ಅಂಚಿಂಚಿ ತಿರುಗುಜೆ ಮೋಲು ಮೆಂತುನಂದಳ ರಾಜ ಲಕ್ಕಂದಿನೇನು ತೂದು ಮೋಲು ತನ್ನ ಅಪಯಡ ಪನ್ನಗ ಆ ವ್ಯಾಪಾರಿಡ ಪೋದು ಪನ್ಪಲು ಆಯ ರಾಜೇನನ್ನು ಮುಟ್ರಲವರ್ ಪೂಜೆ ದಾಲಮಲ್ ಪೂಜೆ ಆಯ ಇಂಚಮಲ್ ತನಕ ಯೋಗ್ಯ ಬಾಯನಂಚಿತ್ನ ವ್ಯಕ್ತಿ ಹತ್ತು ಪಂಡದು ಬಣ್ಣಗ ಈ ಕುಡವರ ಪೋಲ ಆಯನೊಟ್ಟಿಗೂ ಆಯನೊಟ್ಟಿಗೂ ಪಾತಿರ್ಲ ಪಂಡದು ಕಡಬುಡ್ದಾನಗ ಅವಳು ಇತ್ತನಂಚಿತ್ನ ಆ ಮುತ್ತುದ ಹಾರ ಮಾಯಾದಿಪ್ಪುಂಡು ದಾಯಂದು ಕೆಣ್ಣಗ ಈ ಶನಿ ಮಾಯಡ್ದಾವರ ಅಲ್ಪ ಇತ್ತನಂಚಿತ್ನ ಹಂಸದ ಪಟ ಚಿತ್ರ ಆ ಮುತ್ತುನ ಪೂರ ನುಂಗುದಿಪ್ಪುಂಡು ತಾನು ಆ ಹಂಸದ ಚಿತ್ರದ ಪಟ ಆ ಮುತ್ತುನ ನುಂಗುಣೇನು ರಾಜ ತೂದ ಆಮೇಲೆ ಪಣ್ಣುಂಡ ಅವನು ನಮ್ಮನ ಹಾಕ್ಲಿ ಏರ್ಲಜ್ಜಿ ದಾಯಂದು ಕೆಣ್ಣಗ ಚಿತ್ರಪಟ ಜೀವಂತವಾದ ಮುತ್ತುನು ನುಂಗರ ಸಾಧ್ಯ ಹೆಜ್ಜಿ ಈ ವ್ಯಾಪಾರಿ ಬರ್ಪೆ ರಾಜಗ ನೆರ್ಪೆ ಈಯೇ ಕಂಡುದ ಎನ್ನ ಮಗಳನ್ನ ಸರನು ಪಂಡದು ಅಲ್ಪ ಪಂಡುದಾನಗ ವಿಶೇಷ ಅಲ್ಪ ನಾನೇ ಪಂಡುಕೆಣ್ಣಗ ಕಳುವೆ ಪಂಡದು ಆಯಾಗ ಪುದರ ಕೊರ್ಪೇರು ತಾನ್ನ ಆ ಕಳ್ಳತನದ ಒಂಜಿ ದೋಷನ ಪಡೆತೊಂದು ಒಮ್ಮೆ ವ್ಯಾಪಾರಿ
ರಾಜನಡೆಗೆ ಪೋಪೆ ರಾಜನಡೆಗೆ ಪೋದು ಎನ್ನ ಇಲ್ಲದ ಒಂಜಿ ಮುತ್ತದ ಹಾರನು ಉಂಬೆ ಕಂಡುದೇ ಪಂಡುದು ಆಯನ ಮಿತ್ತು ದೂರು ಕೊರ್ಪೇರು ದೂರು ಕೊರ್ದಾನಗ ಅಲ್ಪ ಇತ್ತರಂಚಿತ ರಾಜೇ ಈ ವಿಕ್ರಮಾದಿತ್ಯ ರಾಜಗ ಕಾಡುಗು ಮೇನ ಕಾಡುಗು ಕೊಣದು ಮೇನ ಕೈಕಾರು ಕಡ್ತು ಬಾಡ್ಲೆ ಪಂಡುದು ಅಲ್ಪ ಆಯಗ ಒಂಜಿ ಶಿಕ್ಷೆಯನ್ನು ಕೊರ್ಪೇರು ಶಿಕ್ಷೆಯನ್ನು ಕೊರ್ದಾನಗ ಅಲ್ಪ ವಿಶೇಷವಾದ ಆ ರಾಜ ಭಟರ್ನಾಕಳು ಪೂರ ಆ ವಿಕ್ರಮಾದಿತ್ಯ ರಾಜನು ಮಧ್ಯ ಕಾಡು ಕೊಣದು ಕೈಕಾರ ಕಡ್ತು ಬಾಡ್ವೇರು ಕೈಕಾರ ಕಡ್ತು ಬಾಂಡಲ ಆಯನ ಜೀವ ಪೋಪುಜಿ ಅವನ ದಾನೆ ಹಾಕೊಂಡು ಕೆಣ್ಣಗ ಅಲ್ಪನೆ ಒರಿ ಗಾಣಿಗೆ ಬರ್ಪೆ ಗಾಣಿಗೆ ಬಣ್ಣಗ ಎಣ್ಣೆ ಮಲ್ಪನಾಯೆ ಉಮ್ಮೆನ ಪರಿಸ್ಥಿತಿನ ತೂದು ಆ ಗಾಣಿಗೆ ವಿಕ್ರಮಾದಿತ್ಯ ರಾಜನು ಲೆತಂದು ಪೋಪೆ ದಾಯಂದು ಕೆಣ್ಣಗ ಆ ಎಣ್ಣೆದ ಗಾಣದ ಮಧ್ಯ ಕೊಂಚ ಗೂಟದ ಎರಡು ಕಲ್ಲು ದುನ್ನ ಅವು ದುನ್ನ ದೀಂಡ ಮಾತ್ರ ಅವು ತಿರ್ಗುದು ಬೋರ್ಲವೆನ್ ತಿರ್ಗಾನಗ ಐಟ್ ಎಣ್ಣೆ ಬರೆಯರ ಸಾಧ್ಯ ಈ ವಿಕ್ರಮಾದಿತ್ಯ ರಾಜಗ ನುಪ್ಪುಲ ಕೊರಲ ಕಾಂಡು ಅಂಚನೆ ಒಂಜಿ ತನ್ನ ಕೆಲಸಲ ಮಲ್ತಿಲ ಕಾಂಡು ಪಂಡುದು ಈ ಗಾಣಿಗೆ ಆಯನ ಕೊಣದು ಆ ಎಣ್ಣೆದ ಗಾಣೊಡ್ದು ಇದು ಎಣ್ಣೆ ದೆಪ್ಪರ ಸುರು ಮಲ್ಪೆ ಆ ವಿಕ್ರಮಾದಿತ್ಯನ ಒಂಜಿ ಸಾಧನೆಡ್ದಾವರ ಶನಿದೇವರನ ಅನುಗ್ರಹಡ್ದಾವರ ಈ ಗಾಣಿಗಗು ಇಲ್ಲಡು ಮಸ್ತ್ ಸಂಪತ್ತು ವೃದ್ಧಿಯಾಂಡು ದಾಯಂದು ಕೆಣ್ಣಗ ಅಲ್ಪ ಶನಿದೇವರನ ಪ್ರಕೋಪ ಏರೆಗುಂಡ ಅಕಲೆಗೆ ಪೂರ ತನ್ನ ತಪ್ಪುದ ಪ್ರಾಯಶ್ಚಿತ್ತ ಹಾಪುಂಡು ಅಕಲ್ನ ಕರ್ಮಾನುಸಾರದ ಒಂಜಿ ಪಾಪದೋಷಳು ಪುರ ಪರಿಹಾರ ಅದು ಜೀವನಡು ಸಾರ್ಥಕ್ಯತನ ದೇವರ ಕೊರಪೇರು ಪಂಡದು ಅಂಚ ಆ ರಾಜೇ ತಾನು ಇತ್ತನಂಚಿತ್ನ ಗಾಣಿಗನ ಇಲ್ಲಡು ಬೋಡಿತನಾದ ಸಂಪತ್ತು ವೃದ್ಧಿ ಹಾಪುಂಡು ಸಂಪತ್ತು ವೃದ್ಧಿ ಆದನಗ ನನ್ನ ಒಂಜಿ ದಿನ ದಾನೆ ಹಾಪುಂಡು ಕೇಂಡಗ ರಾತ್ರಿ ಮಾತು ಇತ್ತ ಪೂರ ಕರೆಂಟ್ ಪೂರ ಉಂಡು ದುಂಬುಡು ಪೂರ ಕರೆಂಟ್ ಪೂರ ಇತ್ತುಜಿ ಅಪ್ಪನಾಗ ಇಂಚೇತನ ಬಣ್ಣ ದೀಪ ಚಿಮಣಿ ದೀಪ ಇತ್ಯಾದಿಗಳು ಪೂರ ಇಪ್ಪನಾಗ ಮಸ್ತ್ ಬರ್ಸ ಬರೊಂದು ಇತ್ತನಿಗೆ ಬರ್ಸ ಬರೊಂದು ಇಪ್ಪಣಂಚಿತ್ನ ಪುರ್ತುಡು ಈ ರಾಜೆ ಸಂಗೀತ ಪದ್ಯನ ಬರಸರು ಮಲ್ಪೆ ದಾಯಂದು ಕೆಣ್ಣಗ ಈ ಸಂಗೀತ ಪದ್ಯನ ಪುರ ದುಂಬುಡು ಎಂಚ ಅಂದ ಕೆಣ್ಣಗ ಪ್ರತಿವರಿಲ ಕಲ್ತೊಂದಿತ್ತೇರು ಈ ಪದ್ಯೊಳೇನು ಬರ ಪಣ್ಣಗ ಐಟ್ ವಿಶೇಷವಾಯಿಂಚಿತ್ತಿ ದೀಪಕ ರಾಗ ಅಂದೊಂಜುಂಡು ಪಣ್ಣಗ ಅವನ ಪಂಡುಂಡ ಯಾವ್ಗೆ ಐಟ್ದವರ ತನ್ನಿಂತಾನೆ ದೀಪಗಳು ಪುರ ಪ್ರಜ್ವಲನ ಅವರ ಶುರುವಾಪುಂಡು ಅವೇನು ಪಂಡಂಚಿತ್ನೇನು ಕೇಂಡುದು ವಿಶೇಷವಾದ ಆ ರಾಜ್ಯದ ರಾಣಿ ಆಲೆಗೂ ಭಾರಿ ಖುಷಿ ಆಪುಂಡು ಖುಷಿಯಾದ ಅನಗ ಆಯನ್ ಲೆತೊಂದು ಬಲೆ ಪಂಡದು ಬಟರ್ನಾಕ್ಲೆನ್ ಕಡಪುಡುವರಿಗೆ ಕಡಪುಡುದಾನಗ ವಿಶೇಷವಾದ ಅಲ್ಪ ಬಟರ್ನಾಕಲು ಬರ್ಪೇರು ಬತ್ತದಾನಗ ಈ ಗಾಣಿಗನ ಇಲ್ಲಾಡ್ದು ಆಯನ ಪಲ್ಲಂಕಿಡು ಲೆತೊಂದು ಹೋಗ್ಪೇರು ಏರೇನು ವಿಕ್ರಮಾದಿತ್ಯ ರಾಜನು ಪಲ್ಲಂಕಿಡು ಲೆತೊಂದು ಪೋನಾಗ ಅಲ್ಪ ರಾಜೆ ಅವೆನ್ ತೂದು ಆಯನ್ ತಡೆಪೆ ಯಾನು ಶಿಕ್ಷೆ ಕೊರ್ತನಂಚಿತ್ನ ಅಂಬೆ ತಪ್ಪಿತಸ್ತೆ ಮೇನ್ ದಾಯ ಕೂಡ ಲೆತೊಂಬತ್ತರ ಅಂದು ಕೇಳಾಗ ಮಹಾರಾಣಿ ಲೆತೊಂದ್ವರ್ರೆ ಪಣ್ತೇರು ಮೇರು ಮಸ್ತ್ ಸಂಗೀತ ಬನೊಂದಿತ್ತೇರು ಪಣ್ಣದು ಅಂಚ ವಿಶೇಷವಾದ ಅಲ್ಪ ಸಂಗೀತ ಕಲ್ಪೊಡು ಯಾನು ಪಂಡದು ರಾಣಿ ಪನ್ಪೆರಿಗೆ ರಾಣಿ ಪಣ್ಣೆಗೆ ರಾಜೆ ಯಾನು ಕಲ್ಪಾವರ ಸಾಧ್ಯ ಹೆಜ್ಜಿಯಿಂದ ಪಂಡದು ಐಕ್ ಒಂಜಿ ವಿರುದ್ಧವಾಂಚಿ ಉತ್ತರ ಕೊರ್ನೆಕ್ ರಾಣಿಗೆ ಕೋಪ ಬತ್ತದು ಕೂಡ ವಿಕ್ರಮಾದಿತ್ಯ ರಾಜನು ಉಂಬ್ಯಾಗ ಏರ್ಲ ಊರುಡು ಅನ್ನ ನೀರು ಕೊರಿಯರ ಬಲ್ಲಿ ಪಂಡದು ಕಾಡುಕೋಣದು ಬಾಡ್ಲೆ ಪಂಡದು ಪಣ್ಪೆರಿಗೆ ಅಂಚ ವಿಶೇಷವಾದ ವಿಕ್ರಮಾದಿತ್ಯಗೂ ಕೂಡವಾದ ತೊಂದರೆ ಬರ್ಪುಂಡು ವಿಶೇಷವಾದ ಅಲ್ಪ ರಾಜಗಿತ್ತನಂಚಿತ್ನ ಜನ್ಮದ ಶನಿದೋಷ ಅಂಚನೆ ನಮಕ್ಕಳ ಜೀವನಡು ಈ ಗ್ರಹಚಾರ ಅಂದ ಬಣ್ಣಗ ಬನ್ನಗ ಅಷ್ಟಮದ ಶನಿ ಪಂಚಮದ ಶನಿ ಅಂಚನೆ ಜನ್ಮದ ಶನಿಯಿಂದ ಪೂರ ಬನ್ನಗ ನಾನಾ ರೀತಿದ ಶನಿದೋಷಳು ಪುರ ಬರ್ಪುಂಡು ಅವನ ಕಷ್ಟ ನಷ್ಟೊಳು ಪುರ ಅವರ ಸಾಧ್ಯತೆ ಉಂಡು ಪಂಡದು ಅಂಚ ಕಷ್ಟ ನಷ್ಟೊಳು ಪುರ ಬನ್ನಗ ನಮಕ್ ಹಲವಾರು ರೀತಿಯ ತೊಂದರೆಗಳು ಪುರ ಬರ್ಪುಂಡು ಅಂಚ ಈ ವಿಕ್ರಮಾದಿತ್ಯ ರಾಜನು ಕಾಡುಗು ಕೊಣದು ಬಾಡ್ವೇರು ಕಾಡುಗು ಕೊಣದು ಬಾಡ್ನಂಚಿತ್ನ ಪೊರ್ತುಡು ಅಲ್ಪ ಕುಡವರವಾದ ಆ ಶನಿ ಮಹಾತ್ಮೆಡ್ದವರ ಆ 17 ವರ್ಷದ ಶನಿದಶ ಕರಿಯೊಂದು ಬರ್ಪುಂಡು ಕರಿಯೊಂದು ಬನ್ನಗ ಆ ಶನಿದೇವರೇ ರಾಜನ ಎದುರು ಬರ್ಪೇರು ಈತ ಮಾತ ಕಷ್ಟನ ಅನುಭವಿತು ಅಂಡಲ ಈ ಸತ್ಯಸಂಧದನ ಬುಡಂದೆ ಪೊರ್ಲುಡೆ ಏನ ಈ ಕಷ್ಟನ ಪುರ ಅನುಭವಿತದು ಈ ಕಷ್ಟೊಳೇನು ಪುರ ಅನುಭವಿತ ನನ್ನ ನಿಕ್ಕ ದಾನೆ ಆವಡು ಕೆಂಡದು ಶನಿದೇವರ ಬತ್ತು ಕೆಣ್ಣಗ ಆ ವಿಕ್ರಮಾದಿತ್ಯ ರಾಜೆ ಸುರೂಕದಾದ ಬಣ್ಣಿ ಕೆಣ್ಣಗ ಎನ್ನ ಪ್ರಜೆ ಕೊಳೆಗೆ ಎಡ್ಡೆ ಆವೋಡು
ಯಾನ್ ಅನುಭವಿತಂಚಿತ್ನ ಎಂಚಿನ ದೋಷಳು ಪುರ ಉಂಡ ಅವು ಪುರ ಎನ್ನ ಜೋಕ್ಳೆಗೆ ಬರಿಯರವಲ್ಲಿ ಪಣ್ಣಗ ರಾಜ ಪ್ರತ್ಯಕ್ಷ ದೇವತಾ ಅಂದು ಬಣ್ತೇರು. ರಾಜ ಎಂಚ ಇಪ್ಪೋಡು ಕೆಣ್ಣಗ ತನ್ನ ಪ್ರತಿ ಒಂಜಿ ಪ್ರಜಕುಳೆಲ್ಲ ತನ್ನ ಜೋಕುಳ್ಳೆಗ ತೂವೋಡು ಪಂಡದು. ಅಂಚ ಈ ರಾಜೇ ವಿಶೇಷವಾತ್ ನಮಕ್ ಜೀವನಡು ಕಷ್ಟಾಂದ್ ಬನ್ನಗ ಅವೇನು ನಮ್ಮ ತಡಪರ ಸಾಮರ್ಥ್ಯ ಆವಡು ಪಂಡದು ಶನಿದೇವರಡ ಪ್ರಾರ್ಥನೆ ಮಲ್ತುಂದೇರು. ನಾನು ಎಂದಕ್ಕೆ ಎಣ್ಣಗ ನನ್ನ ಮಿತ್ತಗು 17 ವರ್ಷದ ಶನಿದಶೆ ಇಜ್ಜಂದೆ 7 ವರ್ಷದ ಶನಿದೋಷಳು ಪುರ ಮನುಷ್ಯರ್ನಾಕ್ಲೆ ಕಲಿಯುಗೋಟು ಬರಡು ಪಂಡದು ಅಲ್ಪ ಶನಿದೇವರಡ ಪ್ರಾರ್ಥನೆ ಮಲ್ತುಂದು ನಮಕ್ ಅನುಗ್ರಹ ಮಲ್ತೇರಿಗೆ. ಅಂಜನೆ ವಿಶೇಷವಾತ್ ಅಪನಗ ಆ ತಾನು ಮಲ್ತನ ತಾನು ಆ 17 ವರ್ಷಡು ಅನುಭವಿತಂಚಿತ್ನ ಕಷ್ಟಡದವರ ಏರೇರು ಆ ಭಾಗಿಯಾತೆರ ಪಣ್ಣಗ ಆ ಮುತ್ತುದ ಹಾರನು ಪೂರ ಹಂಸ ನಿಂಗಿದಿತ್ತುಂಡು ಐಡದು ಬೊಕ್ಕ ತನ್ನ ಕೈಕಾರನ ಪೂರ ಕಡ್ತು ಬಾಡ್ದಿತ್ತೇರು ಅವೇನು ಪೂರ ಪುನರೆಪಿಯಾದ ಶನಿದೇವರನ ಅನುಗ್ರಹದವರ ಆರು ಪಡೆತೊಂಡೇರಿಗೆ. ಇಂಚ ನಮನ ಜೀವನೊಡ್ಲ ಕಷ್ಟ ನಷ್ಟ ಅಂದ ಬನ್ನಗ ದೇವರಿಗೆ ನೆರೆಯರಬಲ್ಲಿ ದಾಯಂದಕ್ಕೆ ಎಣ್ಣಗ ನಮ್ಮ ಮಲ್ತನಂಚಿತ್ನ ಪಾಪದ ಲೇಪ ಎಂಚಿನುಂಡ ಅವು ಈ ಜೀವಗೂ ಬರೆಯರ ಸಾಧ್ಯತೆ ಉಂಡು. ಅವೇನು ಪೂರ ಕರಿತದು ಜೀವನಡು ಬೋಡ ಇಂಚಿತ್ತಿ ಸಾರ್ಥಕ್ಯ ಜೀವನನು ನಮಕ್ ಅನುಭವಿಪರ ಸಾಧ್ಯ. ಅಂಚನೆ ವಿಶೇಷವಾತ್ ಈ ವಿಕ್ರಮಾದಿತ್ಯ ರಾಜನ ಅನುಗ್ರಹದವರ ಉಜ್ಜಯಿನಿ ಪಣ್ಮಣಂಚಿತ್ನ ರಾಜ್ಯೊಡೆ ತನ್ನ ಆಸ್ಥಾನಡು ಒಂಜಿ ಬಡಾ ಬ್ರಾಹ್ಮಣೆ ಒಂಜಿ ಬಡಾ ಭಟ್ರಿತ್ಯರಿಗೆ ಆರೆಗ್ ಜೀವನೋಡು ಸುಮಾರು ಮಾತ ಕಷ್ಟ ನಷ್ಟೊಳು ಬುರ ಇತ್ತುಂಡು. ಈ ಭಟ್ರು ಬತ್ತು ರಾಜಡ ಕೆಂಡೇರಿಗೆ ದಾನೆ ಅಂದ ಕೆಂಡಗ ಎನ್ನ ಜೀವನೋಡು ಕಷ್ಟ ಉಂಡು ಆ ಕಷ್ಟನು ಹೆಂಗೆ ಪರಿಹಾರ ಮಲ್ತನೆರಿಗಂತೂ ಸಂಪತ್ತು ಬೋಡು ಅಂದು ಕೆಂಡಗ ಆ ರಾಜೆ ಅಲ್ಪನೆ ಆಯಗ ಬೋಡ ಇಂಚಿತ್ತಿ ಸಂಪತ್ತನ್ನು ಕೊರ್ದು ಇಲ್ಲಡೆ ಕಡಬುಡುವರಿಗೆ ಇಲ್ಲಡೆ ಕಡಬುಡ್ದಾನಗ ಮಧ್ಯ ಮಾರ್ಗಡು ಬತ್ತದು ಕಳುವೆರ್ನಾಕ್ಳು ಆ ಸಂಪತ್ತನ್ನು ಪೂರ ಒಯ್ತುಕೊಣೋಪೆರಿಗೆ ಐಡದು ಬೊಕ್ಕ ಮನದಾನಿ ಕುಡೆ ಅವೇ ಬ್ರಾಹ್ಮಣೆ ಬತ್ತದು ದೇವರಡ ವಿಶೇಷವಾದ ವಿಕ್ರಮಾದಿತ್ಯ ರಾಜಡ ಕೇಣುವರಿಗೆ ಕೋಡೆ ಕೊರ್ತನಂಚಿತ್ನ ಸಂಪತ್ತನು ಪೂರ ಕಲ್ವೆರು ಕಂಡುದುಕೊಣೋಯರು ಎಂಕ್ ಕುಡವರಾದ ಸಂಪತ್ತನು ಕೊರ್ಲೆ ಪಣದು ರಾಜಡ ಕೆಣ್ಣಗ ಕಲ್ವೆರು ಕಂಡುದುಕೊಣೋಯರ ತನ್ನ ರಾಜ್ಯಡ ಇಂಚಿತ್ತನ ಪೂರ ತೊಂದರೆ ಅವರ ಬಲ್ಲಿ ಪಂಡದು ವಿಶೇಷವಾದ ಬೋಡಾ ಇಂಚಿತಿ ಸಂಪತ್ತನು ಪೂರ ಕೊರ್ದು 2 ಜನ ಬಟರ್ನಾಕ್ಲನ್ನು ಒಟ್ಟು ಕೊರ್ದು ಕಡಬುಡಿಯರಿಗೆ ಒಟ್ಟು ಕೊರ್ದು ಕಡಬುಡ್ದಾಗ ತನ್ನ ಭಟ್ರನ ಇಲ್ಲಡೆ ಪೋದು ಆ ಸಂಪತ್ತನ ದಿನಗ ಭೂಮಿ ಪುಡಾದು ಸಂಪತ್ತು ಪೂರ ಭೂಮಿ ದೊಲಾಯಿ ಪೋಪುಂಡಿಗೆ ದಾಯ ಇಂಚ ಒಂದುಂಡು ದಾಯಗೋಸ್ಕರ ಇಂಚ ಆಂಡು ಪಂಡದು ತೆರಿನಗ ವಿಶೇಷವಾತ್ ಅಲ್ಪ ಶನಿದೇವರನ ಮಹಾತ್ಮ್ಯಡದವರ ಅಲ್ಪ ತೊಂದರೆಗಳು ಬರ ಸಾಧ್ಯತೆ ಉಂಡು ಪಂಡದು. ಅಂಚ ವಿಶೇಷವಾದ ನಮ್ಮ ಜೀವನೊಡ್ಲ ನಮ್ಮ ಆ ದೇವರನ ಭಕ್ತಿನ ಮಲ್ಪಗ ಬೇತೆ ಬೇತೆ ರೀತಿದ ಶನಿದೋಷಳು ಪುರ ಬರೆಯರ ಸಾಧ್ಯತೆ ಉಂಡು. ಆ ಶನಿದೋಷನ ನಮ್ಮ ತೆರಿಯೊಂದು ಜೀವನಡು ಸಾರ್ಥಕ್ಯ ಜೀವನ ಅನುಭವಿಪಡು ಪಂಡದು ಈ ಕತೆಟ ಪುರ ಪಣ್ತೇರು. ಅಂಚ ಇಂಥ ದಿನೊಟ್ಟು ನಮ್ಮ ಮಲ್ತನಂಚಿತ್ನ ಶನಿ ಪೂಜೆ ಹಿಡ್ದವರ ದೇವರೆಲ್ಲ ತೃಪ್ತರಾವಡು ನಮಕ್ಲ ಜೀವನಡು ಸಾರ್ಥಕ್ಯ ಜೀವನನ ದೇವರ ಅನುಗ್ರಹ ಮಲ್ಪಡು ಪಂಡದು ಪ್ರಾರ್ಥನೆ ಮಲ್ಪುಗ. ಓಂ ವಿಶ್ವಾಯ ನಮಃ. ಓಂ ವಿಶ್ವಂ ವಿಷ್ಣುರ್ವಷಟ್ಕಾರೋ ಭೂತವ ವ್ಯಭವತ್ಪ್ರಭೋ ಭೂತಕೃದ್ಭೂತವೃದ್ಭಾವೋ ಭೂತಾತ್ಮ ಭೂತಭಾವನಃ ಭೂತಾತ್ಮ ಪರಮಾತ್ಮ ಚ ಮುಕ್ತಾನಾಂ ಪರಮಾಂಗತಿಃ ಅವ್ಯಯ ಪುರುಷ ಸಾಕ್ಷಿ ಕ್ಷೇತ್ರಜ್ಞೋಕ್ಷರ ಏವ ಚ ಯೋಗೋ ಯೋಗವಿದಾಂ ನೇತಾ ಪ್ರಧಾನ ಪುರುಷೇಶ್ವರಃ ನಾರಸಿಂಹವ ಶ್ರೀಮಾನ್ ಕೇಶವ ಪುರುಷೋತ್ತಮಃ
सर्वशर्वशिवस्ताणुर्भूतादिर्निधिरव्ययः संभवो भावनो भर्ता प्रभो प्रभुरीश्वरः स्वयंभू शम्भरादित्य पुष्कराक्षो महाश्वनः अनादिनिधनो दाता विधाता धातुरुत्तमः अप्रमेयो ऋषिकेश पद्मनाभो मरप्रभुः विश्वकर्मा मनस्तष्टास्तविष्टस्तविरो ध्रुवः अग्राख्यः शाश्वतकृष्णो लोहिताक्षप्रदर्दनः प्रबोधस्त्रिकगुप्तामा पवित्रं मङ्गलं परम् ईशानप्राणदप्राणो ज्येष्ठश्रेष्ठप्रजापतिः हिरण्यगर्भो भूगर्भो माधवो मधुसूदनः ईश्वरो विक्रमी धन्वी मेधावी विक्रमक्रमः अनुत्तमो दुरादर्शकृतज्ञकृतिरात्मवान् सुरेशशरणं शर्मा विश्वरेता प्रजाभवः अहः संवर्तको व्यालप्रत्ययः सर्वदर्शनः अजः सर्वेश्वरः सिद्धः सिद्धिः सर्वादिरच्युतः वृषाकपिरमेयात्मा सर्वयोगविनिःसृतः सर्वसुमना सत्या समात्मा संहितः समः अमोघः पुण्डरीकाक्षो वृषकर्मा वृषाकृतिः रुद्रो बहुशया बभ्रविश्वयोनिःशुचिश्रवाः अमृतः शाश्वतस्थाणुर्वरारोहो महातपाः सर्वगः सर्वविद्वानुर्विश्वत्सेनो जनार्दनः वेदो वेदविदव्यङ्गो वेदाङ्गो वेदवित्कविः लोकाध्यक्षस्तुराध्यक्षो धर्माध्यक्षकृताकृतः चतुरात्मा चतुर्व्यूहश्चतुर्भुजः प्राजिष्णुर्भोजनं भोक्ता सहिष्णुर्जगदादिजः अनगो विजयो जेता विश्वयोनिः पुनर्वसुः उपेन्द्रो वामनप्रांशो रमोघश्चुचिरोर्जितः अतीन्द्रसङ्ग्रहः सर्गो धृतात्मा नियमो यमः वेद्यो वैद्यस्तदा योगी वीरः माधवो मधुः अतीन्द्रियो महामायो महोत्साहो महाबलः महाबुद्धिर्महावीर्यो महाशक्तिर्महाद्युतिः अनिर्देशो परविष्णुर्वीरोऽनन्तो धनञ्जयः ब्रह्मण्यो ब्रह्मकृद्ब्रह्म ब्रह्मविवर्धनः ब्रह्मविद्ब्राह्मणो ब्रह्मी ब्रह्मज्ञो ब्राह्मणप्रियः महाक्रमो महाकर्मा महातेजो महोरगः महाकृतर्महायज्वा महायज्ञो महाहविः सद्गते सत्कृते सत्ता सद्भूते सत्परायणः रामो विरामो विरजो मार्गो नयो नयः वीरशक्तिमतां श्रेष्ठो धर्मो धर्मविदुत्तमः वैकुण्ठपुरुषप्राणप्राणप्रणवप्रदुः हिरण्यगर्भशत्रुघ्नो व्याप्तो वा इरुदोषयः ऋतुसुदर्शनकाला परमेष्टि परिग्रहः उग्रसंवत्सरो दक्षो विश्रामो विश्वदक्षिणः विस्तारस्तावरस्ताणुप्रमाणं बीजव्ययम् अर्थोऽनर्थो महाकोशो महाभोगो महाधनः अनिर्विण्ण सदामर्षि लोकाधिष्ठानमद्भुतः सनातनातनतनकपिलकपिरव्ययः स्वस्तिदः स्वस्तिकृत् स्वस्ति स्वस्तिभुक् स्वस्तिदक्षिणः अरौदर्कुण्डले चक्रे विश्वमूर्तिशासनः शब्दादिकः शब्दसः शिरक्षरवरीकरः यज्ञभृद्यज्ञकृद्यज्ञे यज्ञभृद्यज्ञसाधनः यज्ञातकृद्यज्ञगुह्यामन्नमन्नाद एव च आत्मयोनि स्वयं जातो वैखानः सामगायनः देवकीनन्दनस्रष्टा क्षितीशपापनाशनः शङ्खप्रनन्दकी चक्रे शाङ्गधन्वागदाधरः रथाङ्गमणिरक्षोभ्यः सर्वप्रहरणायुधः सर्वप्रहरणायुध ओं नमः इति वनमाली गदेशार्ङ्गी शङ्की चक्री जनन्दकी श्रीमन्नारायणो विष्णुर्वासुदेवोऽभिरक्षतो वासुदेवोऽभिरक्षतो नमः इति श्रीराम राम रामेति रमे रामे मनोरमे सहस्रनाम तत्तुल्यं रामनामवरानने रामनामवरानन ओं नमः इति मेघश्यामं पीतकौशयवासं श्रीवत्साङ्गं कौस्तुभोद्भासिताङ्गं पुण्योपेतं पुण्डरीकायताक्षं विष्णुं वन्दे सर्वलोकैकनाथं महाविष्णवे नमः लक्ष्मी ओं शनैश्चरग्रहान्तरलक्ष्मीनरसिंहाय नमः मन्त्रैः पुष्पाञ्जलिं समर्पयामि पूगीफलसमायुक्तं नागवल्यादलेडुतं चूर्णकर्पूरसंयुक्तं ताम्बूलं प्रतिगृह्यतां क्रमताम्बूलान् समर्पयामि अथ मङ्गलाराधनकालः सुमुहूर्तमस्तुति भवन्तो ब्रुवन्तो मङ्गलाराधनकालः सुमुहूर्तमस्तु ಮಾತೆರ್ಲ ಲಕದುಂತಲೆ ಆ ಶನೈಶ್ಚರ ಗ್ರಹ ಅಂತ ಲಕ್ಷ್ಮೀ ನರಸಿಂಹದೇವರನ್ನ ಮಹಾಪೂಜೆ ಹಾಕ್ಕೊಂಡು ಇರಲಿ.
न्यायेन मार्गेण महिं महिषाः गोब्राह्मणेभ्यश्चुभवस्तु नित्यं लोकाः समस्ताः सुखिनो भवन्तु काले वर्षदपर्जन्यः पृथिवी शस्यशालिनी देशोऽयं शोभरहिता सज्जना सन्तु निर्भया अपुत्रा पुत्रणः सन्तु पुत्रणः सन्तु पौत्रणः अदना शरदा सन्तु जीवन्तु शरदां शतम् संसृष्टं धनमुभयं समाकृतमस्मभ्यं दत्तां वरुणश्च मन्युः भियन्तदाना हृदायेषु शत्रावः पराजितासो अपनिलयन्तां स्वस्ति प्रजाभ्यः परिपालयन्तां न्यायेन मार्गेण महिं महिषाः गोब्राह्मणेभ्यश्चुभवस्तु नित्यं लोकाः समस्ताः सुखिनो भवन्तु काले वर्षदपर्जन्यः पृथिवी शस्यशालिनी देशोऽयं शोभरहिता सज्जना सन्तु निर्भयाः अपुत्रा पुत्रणः सन्तु पौत्रणः अदना शरदा सन्तु जीवन्तु शरदां शतम् आवाहिता शनैश्चरग्रहान्तर्गतलक्ष्मी नरसिंहाय नमः वेदोक्तमङ्गलनीराजनं समर्पयामि छत्रं समर्पयामि चामरं समर्पयामि व्यजनं समर्पयामि नृत्यगीतादिकं समर्पयामि समस्तराजोपचारपूजां समर्पयामि सुशीतलं शुद्धजलं गन्धादिविमिश्रितं मया निवेश्ये ಮಾತೆಲ್ಲ ಅಲ್ಪ ಎದುರುಡಿಚ್ಚಿನ ಮಂತ್ರಾಕ್ಷತೆ ನೆನಪತ್ತೊಳ್ಳೆ ಮಂತ್ರಾಕ್ಷತೆ ಪತ್ತೊಂದಾಯಿ ಬೊಕ್ ಆರತಿ ದೆತ್ತೊಂದಾಯಿ ಬೊಕ್ಕ ಮಂತ್ರಾಕ್ಷತೆ ತೊನ್ಲೆ ಐಡ್ದ ಬೊಕ್ಕ ಮಾತೆರ್ಲ ಉಂತು ನಾಲ್ಪನೆ ಮೂಜಿ ಸುತ್ತು ಬಲೆ ಯಾನಿ ಕಾನಿ ಜ ಪಾಪಾನಿ ಜನ್ಮಾಂತರಕೃತಾನಿ ಚ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣ್ಯಂ ಪದೇ ಪದೇ ಪಾಪೋಹಂ ಪಾಪಕರ್ಮಾಹಂ ಪಾಪಾತ್ಮ ಪಾಪಸಂಭವ त्राहि मा कृपया देवा शरणागतवत्सला सूर्यपुत्र नमस्तेस्तु छायापुत्राय ते नमः ओं करुणाकरमया दत्ता प्रसन्न वरदो भव ओं शनैश्चराय नमः छत्रं समर्पयामि चामरं समर्पयामि नृत्यगीतादिकं समर्पयामि समस्तराजोपचारपूजां समर्पयामि शने दिनसने सोनो ह्यनेक गुणसन्मने अरिष्टं हरमेभीष्टं कुरु मा कुरु संकटं शनैश्चरग्रहाय नमः प्रार्थनां समर्पयामि देवरन सन्निधानोडु प्रार्थने मल्तोनग पूजान्ते च देवसुप्रसन्नाः बण्डद महामंगलारतिद ಪೊರ್ತುಡು ದೇವರು ತೃಪ್ತರಾದಿಪ್ಪೆರು ಅಂಜನೆ ಆ ಪೊರ್ತುಡು ನಮ್ಮನ ಇಷ್ಟಾರ್ಥಗಳೇ ನಮ್ಮ ಪ್ರಾರ್ಥನೆ ಮಲ್ತಾನ್ ಅಂಡ ನಮಕ್ ಖಂಡಿತವಾದ ದೇವರ ಅನುಗ್ರಹ ಮಲ್ಪೇರು ಪಂಡದು ಐಕಪೂರಕವಾದ ಈ ಇಂಥ ದಿನೊಟ್ಟು ಈ ಜಾಗಡು ಆ ಅನಂತಕಾಲ ಪರ್ಯಂತವಾದ ಬೇತೆ ಬೇತೆ ರೀತಿಯ ವೃತಕಲ್ಪೋಕ್ತ ಪೂಜೆನ ಬರಮಲ್ತೊಂದು ಬರೋದಿಲ್ಲ ಅಂಜನೆ ಇಂಥ ದಿನಟ್ಟು ಈ ಮಂದ ದಿನ ಬಣ್ಣಗ ಶನಿವಾರದಾನಿ ಮಲ್ತನಂಚಿತ್ನ ಶನೈಶ್ಚರ ವ್ರತಕಲ್ಪೋಕ್ತ ಪೂಜೆನ ದೇವರ ಸಂತೋಷದಾರ ಸ್ವೀಕಾರ ಮಲ್ತನೋಡು ಭಕ್ತಿ ಶ್ರದ್ಧೆಡದಾವರ ಮಲ್ತಿಂಚಿತ್ತಿ ಆ ಪೂಜೆನ ಸಂತೋಷದಾರ ಸ್ವೀಕಾರ ಮಲ್ತೊಂದು ನಮಕ ಜೀವನ ವರ್ಪಿಂಚಿತಿ ಸಮಸ್ತ ದುರಿತೊಳು ಆಪತ್ತು ವಿಪತ್ತೊಳು ನನ್ನ ವಿಶೇಷವಾತ ನಮನ ಜಾತಕೊಡು ಏರೆಗ ಮಾತ 7ರ ಶನಿ 8ಮದ ಶನಿ 5ಮದ ಶನಿ ಹಿಂಚಿತ್ತನ ದಶಾದೋಷಗಳು ಬರೋ ಉಂಡ ಐಡ್ದವರ ನಮ್ಮ ಬೇತೆ ಬೇತೆ ರೀತಿಯ ತೊಂದರೆಗಳು ಬರ ಅನುಭವಿಪರ ಸಾಧ್ಯತೆ ಉಂಡು ಇತ್ತನೇನು ಇಜ್ಜಂದಿಲ ಕಾಪುಂಡು ಇತ್ತನೇನು ಅನುಭವ ಮಲ್ಪಂದ ಇಪ್ಪಿಲ ಕಾಪುಂಡು ಅಂಜನೆ ವಿಶೇಷವಾದ ಜೀವನಡು ಕಷ್ಟ ನಷ್ಟಗಳು ಬರ ಬರೆಯರ ಸಾಧ್ಯತೆ ಉಂಡು ಅಂಚಿತ್ತಿ ದೋಷಗಳು ಬರೋ ಇತ್ತನಲ್ಲ ಅವೇನು ಪೂರ ಆ ಕ್ಷಮಾ ಸಮುದ್ರ ಹಿಂಚಿತ್ತಿ ಶನೈಶ್ಚರ ಗ್ರಹಾಂತರ್ಗ ಲಕ್ಷ್ಮೀ ನರಸಿಂಹದೇವರು ಪರಿಹಾರ ಮಲ್ತು ಕೊರ್ದು ನಮ್ಮ ಮಾತ್ರೆಗಳ ಸಕಲ ಸೌಖ್ಯಂಕುಳೇನು ಪುರ ಭಗವಂತೆ ಅನುಗ್ರಹ ಮಲ್ಪಡು ಪಂಡದು ವಿಶೇಷವಾದ ಆ ಶನೈಶ್ಚರ ಗ್ರಹಾಂತ ಲಕ್ಷ್ಮೀ ನರಸಿಂಹದೇವರನ್ನ ಕಾರಮದೇಳು ಶ್ರದ್ಧೆಡ್ದಾವರ ಭಕ್ತಿ ಹಿಡ್ದಾವರ ತರದಗ್ಗಾದ ಪ್ರಾರ್ಥನೆ ಮಲ್ತನಗ ಶನೈಶ್ಚರ ಗ್ರಹಾಂತರ್ಗ ಲಕ್ಷ್ಮೀ ನರಸಿಂಹಾಯ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದಾನಿ ಗೋವಿಂದ ಯಾನಿ ಕಾನಿ ಜ ಪಾಪಾನಿ ಜನ್ಮಾಂತರಕೃತಾನಿ ಚ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣ್ಯಂ ಪದೇ ಪದೇ ಪಾಪೋಹಂ ಪಾಪಕರ್ಮಾಹಂ ಪಾಪಾತ್ಮ ಪಾಪಸಂಭವ ತ್ರಾಹಿ ಮಾ ಕೃಪಯಾ ದೇವ ಶರಣಾಗತವತ್ಸಲ ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯಭಾವೇನ ರಕ್ಷ ಮಾಂ ಪುರುಷೋತ್ತಮ ಎರಲ ಕುಲ್ಲೊಡ್ಚಿ ಮಾತ್ರ ಲಕದುಂತುಲೆ ನಮಸ್ಕಾರ ಮಲ್ತದು उत्तर षोडशोपचार पूजाख्यं कर्म करिष्ये ध्यायामि ध्यानन्दमर्पयामि आवाहयामि आवाहनन्दमर्पयामि हस्तयोः अर्घ्यं समर्पयामि मुख्याचमनीं समर्पयामि मधुपर्कं समर्पयामि पुनराचमनीं समर्पयामि मङ्गलनीराजनं समर्पयामि
ಮಂಗಲನೀರಾಜನಂ ಸಮರ್ಪಯಾಮಿ. ಕೃಷ್ಣಾರ್ಪಣ ಬಿಡಲಿ ಮಾತಿರ್ಲ ಕುಲ್ಲೆ ಕುಳ್ಳುತು ಅಳ್ಪ ಸ್ವಸ್ತಿಕದ ಮಿತ್ತುಡು ತಾರಾಯದ ಮಿತ್ತು ಪೂಲ ಪಿಂಗಾರ ಉಂಡತೆ ಅವೇನು ಮಾತಿರ್ಲ ಕೈಟ್ ಪತೊಂಡ್ಲೆ ಕೈಟ್ ಬತ್ತೊಂದು ಬಲತ ಕೈಟ್ ಐಕ ಮೂಜಿ ಸರಿತ ನೀರು ಮೈತೊನ್ಲೆ ಕಾಯೇನ ವಾಚ ಮನಸೇಂದ್ರಿಯೈರ್ವ ಬಲತ ಕೈಟ್ ಬತ್ತ ನೋಡು ದತ್ತ ಕೈಟ್ ನೀರು ಮೈತೋ ನೋಡು ಆ ಐಡದ ಬೊಕ್ಕ ಅಲ್ಪ ಚಿಲ್ಲರದ ಕಾಸು ಉಂಡತೆ ಅವೆಲ್ಲ ಬತ್ತೊಂಡ್ಲೆ ಮೂಜಿ ಸರ್ತಿ ನೀರು ಮೈತೊಂಡ್ಲೆ ಕಾಯೇನ ವಾಚ ಮನಸೇಂದ್ರಿಯೈರ್ವ ಬುದ್ಧ್ಯಾತ್ಮನಾವ ಪ್ರಕೃತಿ ಸ್ವಭಾವ ಕರೋಮಿ ಯದ್ಯತ್ ಸಕಲಂ ಪರಸ್ಮೈ ಶ್ರೀಮನ್ನಾರಾಯಣಾಯೇತಿ ಸಮರ್ಪಯಾಮಿ. ಅನೇನ ಮಾತಿರ್ಲ ಮಮ ಅಂದ ಬಣ್ಲೆ ಉದ್ದೇಶ್ಯ ಆಚಾರ್ಯಮುಖೇನ ಕಾರಯಿತ ವಿಶೇಷತಃ ಶನೈಶ್ಚರ ವ್ರತಕಲ್ಪೋಕ್ತ ಪೂಜಾರಾಧನಾಖ್ಯನ ಗ್ರಮಣ ಭಗವಾನ್ ಮಾಂಗಲ್ಯಮೂರ್ತಿ ಶ್ರೀ ಕ್ಷೇತ್ರಸ್ವಾಮಿ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿ ಪ್ರೀಯತಾಂ ಶನೈಶ್ಚರ ಗ್ರಹಾಂತ ಲಕ್ಷ್ಮೀ ನರಸಿಂಹ ಸುಪ್ರೀಯತಾಂ ಶ್ರೀಕೃಷ್ಣಾರ್ಪಣಮಸ್ತು. ಅಡೇಗ ತೀರ್ಥಬುಡ್ಲೆ ಐಡ್ದ ಬೊಕ್ಕ ಐಡಿತ್ತಿನ ಪೂನು ದೆತ್ತದು ಕಣ್ಣು ಗೊತ್ತದು ಪೊಣ್ ಜೋಕುಲು ತರೆಕದಿಯೋನ್ಲೆ ಆಣ ಜೋಕುಲು ಕೆಬಿಕದಿಯೋನ್ಲೆ ಮಾತೆರ್ಲ ದತ್ತ ಕೈ ಹಿಡಿದು ಬಲತ ಕೈಗೆ ಮೂಜಿ ಸರ್ತಿ ನೀರು ಮೈತೊಂದು ಬರಲೆ. ಕೇಶವಾಯ ಸ್ವಾಹ ನಾರಾಯಣಾಯ ಸ್ವಾಹ ಮಾಧವಾಯ ಸ್ವಾಹ ಗೋವಿಂದಾಯ ನಮಃ. ಮಾತೆರ್ಲ ಕೈ ಮುಗಿಯೊಳ್ಳೆ ಪಣ್ಲೆ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ನಾರಾಯಣಾಯ ನಮಃ. ಮಾತೆರ್ಲ ಕುಡೋರ ನಮಸ್ಕಾರ ಮಲ್ಪಲೆ ದೇವರಿಗೆ ಅಡ್ಡಬೂರ್ಲೆ. ತಾಂಬೂಲಂ ಶ್ರೀಕರಂ ಭದ್ರಂ ವಿಷ್ಣೋ ಪ್ರತಿಕರಂ ಡುಭಂ ಯಸ್ಮಾದಸ್ಯ ಪ್ರಧಾನೇನ ಅತಃ ಶಾಂತಿಂ ಪ್ರಯಚ್ಛ ಮೇ ಹಿರಣ್ಯಗರ್ಭಗರ್ಭಸ್ಥಂ ಹೇಮಬೀಜಂ ವಿಭಾವಸೋಃ ಅನಂತಪುಣ್ಯಫಲದಮತಃ ಶಾಂತಿಂ ಪ್ರಯಚ್ಛ ಮೇ ಪ್ರಯಚ್ಛತು. ಅವರನ್ನು ಕಳಿಸಿ ಅವರೊಬ್ಬರು ಬಾಕಿ ಇಲ್ಲ. ಮಾತೆರ್ಲ ಭಟ್ರು ಈ ಪಾತ್ರ ಪತ್ತ ಮರ್ಪೇರು ಐಕ ಬಚ್ಚಿರ ಬಜ್ಜೆಯನ್ನು ಐಕ ಬಾಡ್ಲೆ.
ದೇವಾರ್ಥಗಳಿಗೆ ಮಾತೆರೆಗಲ ಅಲ್ಪ ಕುಲ್ಲುದ ನಡೆಗೆ ಪ್ರಸಾದ ಬರ್ಕೊಂಡು ಪ್ರಸಾದ ದೆತ್ತೊಂದು ಸರತಿ ಸಾಲಡು ಬತ್ತದು ಮುಲು ತೀರ್ಥ ಪ್ರಸಾದ ದೆತ್ತೊ ನೋಡು.
ವಿಶ್ವ ಹಿಂದೂ ಪರಿಷತ್ ಭಜನಗದಲ ಮಾತೃಶಕ್ತಿ ದುರ್ಗವಾಹಿನಿ ಪರಶುರಾಮ ಘಟಕ ಮೂಡುಬಿದಿರೆ ಪ್ರಖಂಡ ಪರಶುರಾಮ ಸೇವಾ ಟ್ರಸ್ಟ್ ಬೋರ್ಗುಡ್ಡೆ ರಿಜಿಸ್ಟರ್ಡ್ ಪರಶುರಾಮ ಭಜನಾ ಮಂಡಳಿ ಸತ್ಯಪುರ ಬೋರ್ಗುಡ್ಡೆ ಉದಿತ ಆಶ್ರಯ ನಡಪನಚಿನ 15ನೇ ವರ್ಷದ ಸಾಮೂಹಿಕ ಶ್ರೀ ಶನೀಶ್ವರ ಪೂಜೆದ ಧರ್ಮ ಸಭೆಯ ದುಂಬು ಶಿವಾಜಿನ ಪ್ರತಿಮೆಗೆ ಅಲ್ಪ ಮಾಲಾಲ್ಪರೆ ಮಲ್ಪರೆ ಬತ್ತು ಸೇರಿದ ಮಾತ ಗಣ್ಯರ್ಲ ಸಹಕಾರ ಕೊಟ್ಟು ಪಡೆದಂತೆ ಸಾಧುಲ್ಲ ಶಿವಾಜಿ ಪ್ರತಿಮೆಗೆ ಮಾಲಾರ್ಪಣೆ ಬರ್ತದೆ ಸಹಕಾರ ಕೊಡು ಪಣದ ವಿನಂತಿ ಸಾವುದಿಲ್ಲ ಕೆಲವೇ ಹೊರತು 15ನೇ ವರ್ಷದ ಸಾಮೂಹಿಕ ಶನೀಶ್ವರ ಪೂಜೆದ ಧರ್ಮಸಭೆ ವೇದಿಕೆ ನಡಪರೆಂಡು ಲೆಸ ಚಾಬಡದ ಗುರುಕರ್ಮೇನೆ ಶ್ರೀಯುತ ಚೇತನ್ ಕುಮಾರ್ ಶೆಟ್ಟಿ ವಕೀಲರು ಮೂಡಬಿದ್ರೆ ಮೇರು ವಹಿಸೊಂಡ್ರಲ್ಲಿರಿ ಸೇತಂಚಿನ ಭಕ್ತರಿಗೆ ಒಂಜಾತ್ ಧಾರ್ಮಿಕ ವಿಚಾರಧಾರಣೆ ಪಟ್ಟೊಂಡ್ರಲ್ಲಿರಿ ಡಾಕ್ಟರ್ ಅರುಣ್ ಕುಮಾರ್ ಉಳ್ಳಾಲ ವಿಭಾಗ ಮುಖ್ಯಸ್ಥರು ರಾಷ್ಟ್ರೋತ್ಥಾನ ಮಂಗಳೂರು ಅಂಚನೆ ಮಲ್ಲಬಿನೇರಾದ ಶ್ರೀಯುತ ದೇವಿಪ್ರಸಾದ್ ಶೆಟ್ಟರು ಕಾರ್ಯದರ್ಶಿಗಳು ವಿಶ್ವ ಹಿಂದೂ ಪರಿಷತ್ ಕುಡ್ಲ ವಿಭಾಗ ಶ್ರೀಯುತ ಜಯಂತ್ ಹೆಗ್ಡೆ ಅಧ್ಯಕ್ಷರು ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನ ಬೋರುಗುಡ್ಡೆ ಶ್ರೀಯುತ ಅಭಿಲಾಷ್ ಅರ್ಜುನಾಪುರ ಸಂಯೋಜಕರು ಬಜರಂಗದಳ ಮೂಡುಬಿದ್ರಿ ಪ್ರಖಂಡ ಮೊದಲ ಒಟ್ಟು ಸೇರಿಗೆಡೆ ಧರ್ಮಸಭೆ ಕೆಲವೇ ಹೊರತು ಈ ವೇದಿಕೆಡೆ ನಡಪರಂಡು ಅಲ್ಪ 6178 ವಾಹನ ಸಂಖ್ಯೆದ 6782 ವಾಹನ ಸಂಖ್ಯೆದ ಈಕೋ ಗಾಡಿ ಪ್ರಯಾಣೋಗಲ್ಪ ಅಡಚಣೆ ಮಲ್ತೊಂದು ದಯದಿ ತವೇನು ತೆರವು ಮಲ್ಪೋಡು 6782 ಈಕೋ ಗಾಡಿ那你就好。 हेलो भारत माता की जय छत्रपति शिवाजी महाराज की जय विश्व हिंदू परिषद की जय बजरंग दल की जय मातृशक्ति दुर्गा वाहिनी की जय हेलो भारत माता की जय बोलो भारत माता की जय वंदे चूर पेरा पेरा
ಮಾತೃಶಕ್ತಿ ದುರ್ಗಾವಾಹಿನಿ ಪರಶುರಾಮ ಘಟಕ ಮೂಡುಬಿದಿರೆ ಪ್ರಖಂಡ ಪರಶುರಾಮ ಸೇವಾ ಟ್ರಸ್ಟ್ ಬೋರ್ಗುಡ್ಡೆ ರಿಜಿಸ್ಟರ್ಡ್ ಪರಶುರಾಮ ಭಜನಾ ಮಂಡಳಿ ಸತ್ಯಪುರ ಬೋರ್ಗುಡ್ಡೆ ಉನ್ನತ ಆಶ್ರಯಡು 11ನೇ ವರ್ಷದ ಸಾಮೂಹಿಕ ಶ್ರೀ ಶನೀಶ್ವರ ಪೂಜೆ ಬೊಕ್ಕ ಧಾರ್ಮಿಕ ಸಭೆತ್ತ ಧರ್ಮ ಸಭೆಗೆ ಸೇರಿದಂಚಿನ ಮಾತ ಭಗತ್ ಭಕ್ತಿಯರ್ನ ಅನುಮತಿನ ಕೇನಂದು ಸಭಾ ಕಾರ್ಯಕ್ರಮನು ಪ್ರಾರಂಭ ಮಾಡ್ತಂದುಲ್ಲ ಲೇಸ ಚಾವಡಿದ ಗುರ್ಕರ್ಮೇನ್ ವಹಿಸನ್ ರೆಪ್ನಾರ್ ಶ್ರೀಯುತ ಚೇತನ್ ಕುಮಾರ್ ಶೆಟ್ಟಿ ವಕೀಲರು ಮೂಡುಬಿದ್ರೆ ಸೇರಿದ ಮಾತ್ರೆಗಳ ಪಂಚಾಯತ್ ರಾಷ್ಟ್ರೋತ್ಥಾನದ ಬಗ್ಗೆ ವಿಚಾರಧಾರೆಯನ್ನು ತೆರಿಪವನಾರ್ ಡಾಕ್ಟರ್ ಅರುಣ್ ಕುಮಾರ್ ಉಳ್ಳಾಲ ವಿಭಾಗ ಮುಖ್ಯಸ್ಥರು ರಾಷ್ಟ್ರೋತ್ಥಾನ ಕುಡ್ಲ ಮಲ್ಲಬಿನ್ನೇರಾದ ಲೇಸಚಾಬಡ್ಡೆ ಪಾಲ್ಪಡೆಯರೊಳ್ಳೆರೆ ಶ್ರೀಯುತ ದೇವಿ ಪ್ರಸಾದ್ ಶೆಟ್ಟಿ ಕಾರ್ಯದರ್ಶಿಗಳು ವಿಶ್ವ ಹಿಂದೂ ಪರಿಷತ್ ಕುಡ್ಲ ವಿಭಾಗ ಶ್ರೀಯುತ ಜಯಂತ್ ಹೆಗ್ಡೆ ಅಧ್ಯಕ್ಷರು ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನ ಬೋರ್ಗುಡ್ಡೆ ಶ್ರೀಯುತ ಅಭಿಲಾಷ್ ಅರ್ಜುನಾಪುರ ಸಂಯೋಜಕಿಯರು ಬಜರಂಗದಲ ಮೂಡುಬಿದಿರೆ ಪ್ರಖಂಡ ಅಂಚನೆ ಇನ್ನಿತ ಈ ಒಂಜಿ ಪೂಜಾ ಕೈಕರ್ಯ ನಡಪಾದ ಕೊರ್ನ್ಯ ಬೋರ್ಗುಡ್ಡೆ ಸತ್ಯನಾರಾಯಣ ದೇವಸ್ಥಾನದ ಶ್ರೀ ಸತ್ಯನಾರಾಯಣ ತಂತ್ರುಲ ವೇದಿಕೆ ಜೊತೆ ಓಡಪಾಣದಿ ಪೊರ್ತರು ವಿನಂತಿ ಸಾವಂದುಲ್ಲ ಸಂಘಟನೆದ ಪ್ರಮುಖರು ಗಣ್ಯರನ್ನು ಮಿತ್ತ ವೇದಿಕೆಗೆ ಸ್ವಾಗತ ಮಲ್ಪಡ್ಬಂದು ಈ ಪೊರ್ತರು ವಿನಂತಿ ಸಾವಂದುಲ್ಲ ಕ್ಷೇತ್ರದ ಸತ್ಯನಾರಾಯಣ ತಂತ್ರಗಳು ನಮ್ಮೊಟ್ಟಿಗೂ ಜೊತೆ ಓಡಪಾಣದ ವಿನಂತಿ ಸಾವಂದಲ್ಲ ಆತ್ಮೀಯರೇ ಸೇರಿದ ಜನ ಸಮಸ್ತರೆಲ್ಲ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಮಲ್ತೊಂದು ಸರ್ವರೆಲ್ಲ ಸಲಹೊಂದು ಬತ್ತನಂಚಿನ ಸಾನ್ನಿಧ್ಯದ ದೇವರಿಗೆ ಜೀರ್ಣೋದ್ಧಾರದ ಸಂಕಲ್ಪದಲ್ಲಿಟ್ಟು ಸಿಂಗಾರ ಹೊಂದಿಪ್ರಂಚಿನ ಈ ಪೊರ್ತುಡು ಒಂಜಾತ್ ಭಕ್ತಿಯರು ಸಂಘಟನೆದ ಹೊರಟು ಒಟ್ಟಾದ ಕ್ಷೇತ್ರಡು ಶನೀಶ್ವರ ದೇವರಿಗೆ 11ನೇ ವರ್ಷದ ಪೂಜಾ ಕೈಕರ್ಯನು ಬಾರಿ ಯಶಸ್ವಿಯಾದ ಪೊರ್ಲಾದ ಭಕ್ತಿಪೂರ್ವಕವಾದ ನಡಪಾದ ಬಯ್ಯದ ಪೊರ್ತು ಈ ಭಾಗದ ಒಂಜಾತ್ ಪ್ರತಿಭೆಯನ್ನು ಗುರುತಿಸುವಡು ಸಾಧಕರೇನು ಸನ್ಮಾನ ಮಲ್ಪಡು ಒಂಜಾತ್ ಸಂಘಟನೆದ ವಿಚಾರಧಾರೆಯನ್ನು ಜನಗಳಿಗೆ ತೆರಿಪಾವಡು ಪಂಚಿನ ಉದ್ದೇಶಡು ಧರ್ಮಸಭೆಯನ್ನು ಆಯೋಜನೆ ಮಾಡ್ತಲು ಈ ಧರ್ಮಸಭೆಯನ್ನು ಪ್ರಾರಂಭ ಮಲ್ಪಡೋದುಂಬು ಸುರುಕಾದ ಪ್ರಾರ್ಥನೆ ಪರಶುರಾಮ ಭಜನಾ ಮಂಡಳಿದ ಸದಸ್ಯರನ್ನ ಕೇಳಿದ್ರು
ಪ್ರಾರ್ಥನೆ ಮಲ್ತಂಚಿನ ಭಜನಾ ಮಂಡಳಿದ ಸದಸ್ಯರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು 19ನೇ ವರ್ಷದ ಶನೀಶ್ವರ ಪೂಜೆದ ಧರ್ಮಸಭೆಟ್ಟು ಪಾಲು ಪಡೆಯಲೇ ಪಣದಂಚಿನ ಮೋಕ್ಯದಲ್ಲಿ ಎಪ್ಪುಗೋಕೊಂದು ಇಂಥ ಧರ್ಮಸಭೆತ್ತ ಚಾವಟ್ಟು ವಾಲಗಾತನಂಚಿನ ಬಿನ್ನೆರೆ ನೆತ್ಕೊಂಡ್ರಲ್ಲೇ ಶ್ರೀಯುತ ಪ್ರಭಾಕರ್ ಮೇರು. ಹರಿ ಓಂ. ಸುರುಕಾದ ಗ್ರಾಮ ದೇವರು ವರ್ಮ ಮಾಗನೆನ ಕಾತೊಂದು ಬತ್ತಿನಂಚಿನ ವಿಠಲ ಸೋಮನಾಥ ದೇವರನ ಪಾದ ಬತ್ತೊಂದು ಗ್ರಾಮ ದೀವಲಾಯಿನ ಮೂವೇರು ಬೈದೇರ್ಲು ಕುಕ್ಕಿನಂದಯನ ಕುಡಂಬಂದಯನ ಆಶೀರ್ವಾದಕ್ಕೆ ತಂದು ಅಪಗಂಡ ಕೋಡಿಗೆ ಬಂದಾಗ ಕೋಡಿಡು ಈ ಗ್ರಾಮವನ್ನು ಕಾತೊಂದು ಬೈದಿನ ಅಪ್ಪೆ ಚಾಮುಂಡಿ ಮಮ್ಮಯ್ಯನ ಆಧಾರ ಪತ್ತೊಂದು ಅಪಗಂಡ 10 ವಿಚಾರಧಾರೆದ ಮುಲ್ಪ ಪೂಜೆ ಪುರಸ್ಕಾರ ಧಾರ್ಮಿಕತೆ ವಿವಿಧ ದೇವರನ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಈ ಜಾಗೆ ಸತ್ಯಪುರ ಸತ್ಯನಾರಾಯಣ ದೇವಸ್ಥಾನದ ಸತ್ಯನಾರಾಯಣ ದೇವರನ್ನು ಸ್ಮರಣೆ ಮಲ್ತೊಂದು ಇನಿ ನಮನ ಬಲತ್ತ ಮಾರ್ಗಿಲಡು ವೀರ ಯಜಮಾನರಾದ ಕೊಲ್ಲುದು ನಂಚಿನ ಶನಿ ದೇವರನ ಆಧಾರ ಪತ್ತೊಂದು ಅಪ್ಪ ಭೂಮಿ ತಾಯಿನ ಪಾದೆ ಪತ್ತೊಂದು ದೇಶಕ್ಕಾದ ಹೋರಾಡ್ದು ನಮ್ಮ ಒಂಜಿ ಇಂಚಿ ನಿದ್ರೆ ಮಲ್ಪದು ಒಂಜಿ ಇಂಚಿ ತಿರ್ಗೋಡು ಅಂಡ ನಮ್ಮನ ಗಡಿಟ್ಟು ಕಾಪುನಂಚಿನ ಯೋಧರ ನಕ್ಲೆಗೆ ನಮನ ಮಲ್ತೊಂದು ಅವೇತೋ ಕಾರ್ಯಕರ್ತರು ಸಂಘಟನೆಗೋಸ್ಕರ ತನ್ನ ಜೀವನನು ಮುಡುಪಾದ್ಯದು ಇನ್ನು ಆ ಇಲ್ಲದಕ್ಲೆಗೆ ಜೋಕುಲ್ದ ಅಂತ ನಂಚಿನ ಕೆಲವು ಕಾರ್ಯಕರ್ತರನ್ನ ನೆನಪು ಮಲ್ತೊಂದು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಮಾತೃಶಕ್ತಿ ದುರ್ಗಾವಾಹಿನಿ ಬೋರುಗುಡ್ಡೆದ ಇನ್ನಿತ 19ನೇ ವರ್ಷದ ಶನಿ ಪೂಜೆದ ಕಾರ್ಯಕ್ರಮ ನಮ್ಮ ಮಾತಿರಲಿಲ್ಲ. ಸಾಧಾರಣ 5 ತಾರೀಕು ಎಡಮನ ತಿಂಗೋಲು 2002ನೇ ಇಸುವಿಡು ಏಕಡೆ ಸುದರ್ಶನ್ ನಮ್ಮ ಬತ್ತು ಬೋಯಿರು ಆರ್ನ ಅವತ್ತಿಡ್ದು ದುಂಬುಲ ಮೂಲು ಸಂಘಟನದ ಕಾರ್ಯಚಟುವಟಿಕೆ ಬಂಡ ಒಗ್ಗಟ್ಟು ತನ ಇತ್ತು ಅಂಡ ಐನೊಂಜಿ ಟೀಮ್ ಮಲ್ಪಡು ಅಂಡ ಮುಲ್ಪದ ಹಿರಿಯರ್ ನಕ್ಲು ದುಂಬುಡು ಪಕ್ಷ ಸಂಘಟನೆಡು ಅನೇಕ ಜನ ಮುಲ್ಪದ ದುಂಬುದ ಪಿಲ್ಲರ್ ನಕ್ಲು ಪೂರ ಒಟ್ಟುಗಾದ ಮುಲ್ಪಂಜಿ ಸಂಘಟನೆ ಮಲ್ಪಡು ಬನ್ನ ಉದ್ದೇಶ ದಿವೊಂದು ಸುದರ್ಶನ ಮೂಡಬಿದ್ರೆ ಆರಪ್ಪನ ಪ್ರಖಂಡದ ಸಂಚಾಲಕ ಆದಿತ್ಯರು 6ನೇ ನೇತೃತ್ವಡು ಉದ್ದೀಪನಾಯನ ಈ ಸಂಘಟನೆ ಕಮ್ಮಿಳ 24 ವರ್ಷ ಅಂದಾಜಿ ಆಂಡ ಐದು ದುಂಬೆ ಆಂಡ ಶನಿ ಪೂಜೆ ಆ ಸಂಘಟನೆ ದಾದಂಡಲೊಂಜಿ ವ್ಯವಸ್ಥೆ ಅವಡು ದಾದಂಡಲೊಂಜಿ ಸಮಾಜಗೊಂಜಿ ಪ್ರೇರಣೆ ಆಯ್ನ ಅಂಚಿನೊಂಜಿ ಬೇಲೆ ಮಲ್ಪಡು ಅತನ ಒಂಜಿ ಪೂಜೆನ ಕುಡೊಂಜ ನಣೊಂಜ ಏನಂಡಲ ಒಂಜಿ ವ್ಯವಸ್ಥೆ ಮಲ್ಪಡು ಅನ್ನೋ ಉದ್ದೇಶಡು ಇನಿ 19ನೇ ವರ್ಷದ ಶನಿ ಪೂಜೆನ ನಮ್ಮ ಮಲ್ತೊಂದಿಲ್ಲ ಆವಾಡ ಇನಿತಿ ಕಾರ್ಯಕ್ರಮಗೂ ಭಾರಿ ದೂರದ್ದು ನಮಕ್ ಆತ್ಮೀಯರೇ ಆಯ್ನಂಚಿನ ಆರ್ನ ಕೆಲವು ಸ್ಪೀಚಿಲು ಪೂರ ನೆಟ್ಟು ಪೂರ ಕೇಂದ್ರ ನಮ್ಮ ಬಾಕಿದೈಟ್ ಆಂಡ ಇನಿತ ಬೋರುಟ್ಟಿದ ನಮ್ಮನ ಒಂಜಿ ಪ್ರೀತಿಯಲ್ಲೇ ಪೋಲೆ ಬತ್ತಿನಂಚಿನ ಅರುಣ್ ಕುಮಾರ್ ಉಲ್ಲಾಲ ಮೇರೆಗೆ ನಮ್ಮನ ಮಾತಿನ ಪರವಾದ ಸ್ವಾಗತನ ಕೊರೊಂದಿಲ್ಲ. ನಿರಂತರವಾದ ಮೂಡುಬಿದ್ರದ ಪ್ರಖಂಡದೊಟ್ಟಿಗೂ ಸಂಪರ್ಕ ತನ್ನ ಜಿಲ್ಲೆ ತಾಲೂಕು ಮಟ್ಟದ ಮಾತೆ ವಿಚಾರವುಳ್ಳ ಈ ಬೋರುಡ್ಡೆ ಸಂಘಟನೆ ಜಂಟಿಯ ಒಂದು ಅನೇಕ ಕಾರ್ಯ ವಿಧಾನಗಳು ಪ್ರತಿಭಟನೆ ಹೋರಾಟ ಇನ್ನಿತರ ಅವೇ ಚಟುವಟಿಕೆ ತಂದಂಡಲ ಹೊಂದಾಣಿಕೆ ಮಲ್ತೊಂದು ಮುಲ್ಪದ ಅವೇತೋ ಒಂಜಿ 10 ಸಂಘ ಸಂಸ್ಥೆಲು ಮೂಲು ಬೋರುಗುಡ್ಡೆಡು ಈ ಕ್ಷೇತ್ರಡುಲ್ಲ ಆಂಡ ಪ್ರತಿ ಒಂಜಿ ಸಂಘ ಸಂಸ್ಥೆದ ಅಧ್ಯಕ್ಷೆ ಪದಾಧಿಕಾರನಕ್ಲ ತಿಪ್ಪಾಡು ಮಾತೆರ್ಲ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಅವವ ಸಂಘದ ಅವವ ಸಂಘಟನೆದ ಪೂಜೆ ಪುರಸ್ಕಾರ ಆನಾಗ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಮೂಲ ಒತ್ತುದು ಜತೆಯಾದ ಸಂಘಟನೆ ಕೆಲಸ ಮಲ್ಪನಂಚಿನಂಜಿ ವಿಚಾರನು ನಿಖಿಲ್ನ ಎದುರು ಪನೊಂದುಲ್ಲ ಅಂಚನೆ 19ನೇ ವರ್ಷದ
ಈ ಸಭೆಗೆ ಅಧ್ಯಕ್ಷರಾದ ಯುವ ವಕೀಲರು ಆತ್ಮೀಯರು ಹಿರಿಯರು ದೇವಂಡ ಬೋರುಗುಡ್ಡದ ಮಿತ್ತು ಭಾರಿ ಅಭಿಮಾನ ದೀತ್ನಾರು ಚೇತನ್ ಕುಮಾರ್ ಶೆಟ್ಟಿ ಮೂಡುಬಿದ್ರೆ ಮೇರೆಗೆ ನಮ್ಮ ಸೇರ್ದನ ಮಾತೆರ್ನ ಪರವಾದ ಸ್ವಾಗತವನ್ನು ಕೊರೊಂದಿಲ್ಲ ಅರೆಗೆ ಸುರೇಶ್ ಏರಮಾರು ಶಾಲು ಪಾಡ್ದು ಸ್ವಾಗತಿಸೋಡ್ ಬಂದು ವಿನಂತಿಸ ಒಂದಿಲ್ಲ ಅಂಚನೆ ನಮ್ಮನ ಲೇಸತ ಪಾತೆರಗತ ಪಾತೆರ್ರ ಬತ್ತನಂಚಿನ ದೂರೊಡ್ದು ಒಂಜಿ ಈ ಕೆಲಸಕ್ಕೂ ಆತನ ಈ ಭಾಗಕ್ಕೆ ಫಸ್ಟ್ ಬರ್ಪಣೊಂದು ಎನ್ನುಬೇನು ಅರುಣ್ ಕುಮಾರ್ ಉಲ್ಲಾಲ ಆರ ನಮ್ಮೊಟ್ಟಿಗೂ ಜೊತೆ ಆತಿರು ಅರೆಗೆ ನಮ್ಮನ್ನ ಸೇರ್ತಿನ ಮಾತಿರ್ನ ಪರವದ್ದು ಸ್ವಾಗತಿಸೋದಿಲ್ಲ ಅರೆಗೆ ಪ್ರವೀಣ್ ಕೆ ಕನ್ನಡ ಮೇರೆ ಶಾಲು ಪಾಡ್ದು ಸನ್ಮಾನಿಸೋಡು ಬಂದು ನಿಂತಿಸೋದಿಲ್ಲ ನನ್ನವರಿ ಹಿರಿಯರನ್ನ ದೇವಿ ಪ್ರಸಾದ್ ಶೆಟ್ರು ಸಾಧಾರಣ ಸರಿಸುಮಾರು ಒಂಜಿ 400 ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಕೊರ್ಪುನಂಚಿನ ಒಡ್ಡೆ ಒಂಜಿ ಶಾಲೆ ಮಲ್ತದು ಅಲ್ಪದ ವ್ಯವಸ್ಥೆ ಅಂತುಂಡ ಭಾರಿ ಅಚ್ಚುಕಟ್ಟಾಯಿನಂಜಿ ವ್ಯವಸ್ಥೆ ಆರ್ನ ಕಾಲೇಜ್ದ ಅಲ್ಪದ ಕೆಲವು ಕೆಲಸಕ್ಕೆ ಅಲ್ಲ ಪೋತೆ ಆಡ ಭಾರಿ ಒಂಜಿ ಖುಷಿ ಭಾರಿ ಶಿಸ್ತುದ ಒಂಜಿ ಶಾಲೆ ನಡಪಡ ಒಂದುಲ್ಲೇರು ದೇವಿ ಪ್ರಸಾದ್ ಶೆಟ್ರು ಆರು ನಮ್ಮನ ಈ ಕಾರ್ಯಕ್ರಮ ಜೊತೆ ಆತೀರು ಅರೆಗೆ ನಮ್ಮ ಸೇರ್ದನ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದಿಲ್ಲ ಅರೆಗೆ ಶೇಖರ್ ಕೊಂಡೇಜಾಲ್ ಮೇರೆ ಶಾಲ್ ಕೊರ್ದು ಸ್ವಾಗತಿಸೋಡು ಬಂದು ವಿನಂತಿಸ ಒಂದಿಲ್ಲ ಅಂಚನೆ ಮುಲ್ಪ ಒವೇ ವಿದತ್ತ ಪೂಜೆಲಾಡು ಸತ್ಯನಾರಾಯಣ ದೇವರಿಗೆ ಸತ್ಯನಾರಾಯಣ ತಂತುರ್ಲಿಗೆ ಭಾರಿ ಶೋಕದ ಭಾರಿ ಪೊರ್ಲುದ ಪೂಜೆ ಆರ್ನಲ ಸಿಬ್ಬಂದಿ ವರ್ಗನಲ್ಲ ಭಾರಿ ಪೊರ್ಲುಡು ಈತು ವರ್ಷಲ ನಡಬಡೊಂದು ಬೈದೇರು ಆರು ಇಣಿತೆ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಜೊತೆಯಲ್ಲೇರು ಅರೆಗೆ ನಮ್ಮ ಸೇರ್ದಿನ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದಿಲ್ಲ ಅರೆಗೆ ದಿನೇಶ್ ಎನ್ ಶಾಲು ಪಾಡ್ದು ಸನ್ಮಾನಿಸೋಡು ವಿನಂತಿಸೋದಿಲ್ಲ ಅಂಚನೆ ಶ್ರೀ ಜಯಂತ್ ಹೆಗ್ಡೆ ಅಧ್ಯಕ್ಷರು ಸತ್ಯನಾರಾಯಣ ದೇವಸ್ಥಾನ ಬೋರ್ಗುಡ್ಡೆ ಆರ್ಲ ನಮ್ಮೊಟ್ಟಿಗೂ ಜೊತೆ ಆಯ್ತೇರು ಅರೆಗೆ ನಮ್ಮನ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದಿಲ್ಲ ಅರೆಗೆ ಹರೀಶ್ ಪಂಜಮೇರು ಶಾಲು ಪಾಡ್ದು ಸ್ವಾಗತಿಸೋಡು ಬಂದು ವಿನಂತಿಸೋದಿಲ್ಲ ಅಂಚನೆ ಎನ್ನ ಆತ್ಮೀಯರು ಒಂಜಿ ಹಿಂದುತ್ವದ ವಿಚಾರಧಾರೆನ ಅರ್ಥ ಮಲ್ತೊನ್ನಂಚಿನ ಒಂಜಿ ಯುವ ನಾಯಕಿ ಬಜರಂಗ ದಳದ ಸಂಯೋಜಕರಾದ ಅಭಿಲಾಷ್ ಅರ್ಜುನಪುರ ಮೇರ್ಲ ನಮ್ಮನ ಈ ಕಾರ್ಯಕ್ರಮ ಜೊತೆ ಹತ್ತಿರ ಅರೆಗೆ ನಮ್ಮನ ಮಾತಿರ್ನ ಪರವಾದ ಸ್ವಾಗತನ ಕೊರೋದಿಲ್ಲ ಅರೆಗೆ ಅನ್ನಿ ಪೊನ್ನೊಟ್ಟು ಮೇರೆ ಶಾಲು ಪಾಡ್ದು ಸ್ವಾಗತಿಸೋಡು ಬಂದು ವಿನಂತಿಸೋದಿಲ್ಲ ಅಂಚನೆ ಚಾಮುಂಡಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ರಾಯನಂಚಿನ ನಮ್ಮನ ಆತ್ಮೀಯ ರಾಯನಂಚಿನ ಮಹಾವೀರ್ ಜೈನ್ ಬಡಕೋಡಿ ಗುತ್ತ ಆರ್ಲ ನಮ್ಮೊಟ್ಟುಗುಳ್ಳೇರು ಅರೆಗ್ಲ ನಮ್ಮನ ಮಾತಿನ ಪರವ ಸ್ವಾಗತನ ಕೊರೊಂದಿಲ್ಲ ಅಂಚನೆ ನೆಲ್ಲಿಕಾರ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನ ಉದಯ ಪೂಜಾರಿ ಮೇರ್ಲ ನಮ್ಮನೊಟ್ಟುಗುಳ್ಳೇರು ಅರೆಗ್ಲ ಮಾತಿನ ಪರವಾದ ಸ್ವಾಗತನ ಕೊರೊಂದಿಲ್ಲ ಅಂಚನೆ ಸುಭಾಷ್ ಚಂದ್ರ ಜೈನ್ ಹೋಟೆಲ್ ಆರ್ಲ ನಮ್ಮೊಟ್ಟುಗುಳ್ಳೇರು ಅರೆಗ್ಲ ಮಾತಿನ ಪರವಾದ ಸ್ವಾಗತನ ಕೊರೊಂದಿಲ್ಲ ಅಂಚನೆ ಜೀರ್ಣೋದ್ಧಾರ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ವಿಶ್ವನಾಥ್ ಕೋಟ್ಯನ್ ಹನ್ನೇರು ಆರ್ಲ ನಮ್ಮೊಟ್ಟಿಗೆ ಜೊತೆ ಹತ್ತಿರ ಅರೆಗ್ಲ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದಿಲ್ಲ ಅಂಚನೆ ಭಜನಾ ಪರಿಷತ್ ಪ್ರಮುಖರು
ಲಕ್ಷ್ಮಣ್ ಸುವರ್ಣ ಪೆರಿಬೆಟ್ಟು ಆರ್ಲ ನಮ್ಮೊಟ್ಟಿಗೆ ಜತೆ ಆತೀರು ಅರೆಗ್ಲ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದುಲ್ಲೆ ಅಂಚನೆ ಹಿರಿಯರಾಯಿನ ಪಿಜಿನ ಪೂಜಾರ್ಲು ಆರ್ಲ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಸೇರ್ದನ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದುಲ್ಲೆ ಅಂಚನೆ ದರಗುಡ್ಡೆ ಗ್ರಾಮ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಹಾಲಿ ಸದಸ್ಯರಾಯಿನಂಚಿನ ಮುನಿರಾಜ್ ಹೆಗ್ಡೆ ಪಣಪಿಲ ಆರ್ಲ ನಮ್ಮೊಟ್ಟಿಗೆ ಜತೆ ಆತೀರು ಅರೆಗ್ಲ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದುಲ್ಲೆ ಅಂಚನೆ ಗೀತಾ ಮಾತೃಶಕ್ತಿ ಪ್ರಮುಖರು ಬೆಳುವಾಯ್ ಮೇರ್ಲ ನಮ್ಮೊಟ್ಟಿಗೆ ಜತೆ ಆತೀರು ಅರೆಗ್ಲ ಸ್ವಾಗತನ ಕೊರೊಂದುಲ್ಲೆ ಅಂಚನೆ ರಂಜಿನಿ ದುರ್ಗಾವಾಹಿನಿ ಪ್ರಮುಖ್ ಆರ್ಲ ನಮ್ಮೊಟ್ಟು ಜತೆ ಆತೀರು ಅರೆಗ್ಲ ನಮ್ಮನ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದುಲ್ಲೆ ಅಂಚನೆ ಸಂತೋಷ್ ಕೋಟ್ಯಾನ್ ದರಗುಡ್ಡೆ ಗ್ರಾಮ ಪಂಚಾಯತ್ ಸದಸ್ಯರು ಆರ್ಲ ನಮ್ಮೊಟ್ಟಿಗೂ ಜತೆ ಆತೀರು ಅರೆಗ್ಲ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದುಲ್ಲೆ ಅಂಚನೆ ಸೇರ್ದನ ಮಾತಾ ಸಂಘ ಪರಿವಾರದ ಹಿರಿಯ ಕಿರಿಯ ನಾಯಕರು ಅಂಚನೆ ಅನನ್ಯ ಜವಾಬ್ದಾರಿ ಪಡೆಯೊಂದು ಬೈದಿನ ಅಂಚಿನ ಮಾತಾ ಅಭಿಮಾನಲಾಗಲ್ಲ ನಮ್ಮೊಟ್ಟಿಗೆ ಜತೆ ಆಯ್ತೀರು ಆಗ್ಲಿಗೆ ಮಾತೆರೆಗ್ಲ ಸ್ವಾಗತನ ಕೊರೊಂದು ಅಂಚನೆ ಇನ್ನಿತ ಈ ಒಂದು ಇನ್ನಿತ ವಿಡಿಯೋನೊಂದು ರಿಲೀಸ್ ಮಲ್ಪರ ತುಳುನಾಡ ವಾರ್ತೆ ದಕ್ಕಲ್ಲ ನಮ್ಮೊಟ್ಟಿಗೆ ಜತೆ ಆಯ್ತೀರು ಆಗ್ಲಿಗ್ಲ ನಮ್ಮನ ಮಾತೆರ್ನ ಪರವಾದ ಸ್ವಾಗತನ ಕೊರೊಂದು ಅಂಚನೆ ನನ್ನೋರ ಏರ್ನಾಲ ಪುದಾರ್ ಮಿನಿ ಬಿಡ್ದು ಓದಿತ್ತಂಡ ದಯದೀದು ಕ್ಷಮೆಯಾಚನೆ ಮಲ್ತೊಂದು ನೆಟ ಸೇರ್ದನ ಮಾತ ಹಿಂದೂ ಸಮಾಜ ಸಮಸ್ತ ಬಾಂಧವರಿಗಳ ಸ್ವಾಗತನ ಕೊರೊಂದು ಎನ್ನ ಸ್ವಾಗತ ಭಾಷಣನು ಮುಕ್ತಾಯ ಮಲ್ಪುವೆ. ಜೈ ಹಿಂದ್ ಜೈ ಕರ್ನಾಟಕ. ಭತ್ತ ಸೇದ್ರ ಭತ್ತರೇನು ಕೊಡೋರ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊಂಡೊಂದು ಮಂಡಲದ ತಂದೆ ಘಟಕದ ಜವಾಬ್ದಾರಿ ಪಂಚಿನ ಸಂಘಟನೆದ ಸರ್ವರೆಲ್ಲ ಮೋಕೆಡಿ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದು ಕಾರ್ಯಕ್ರಮದ ದುಮ್ಮನ ಬತ್ತಂದಾಂಡ 11ನೇ ವರ್ಷದ ಧರ್ಮ ಸಭೆತ ಉದೀಪನದ ಪೊರ್ತು ಭಾರತ್ ಮಾತೆಗೆ ಪುಷ್ಪಾರ್ಚನೆ ದೊಟ್ಟುಗು ದೀತನ ಜನ ಸ್ಥಾನಾಧಿಕದ ತುಳರ ಬಲ್ಪುಣ ಅರಲಾದ ಕಾರ್ಯಕ್ರಮ ಉದೀಪನ ಮಲ್ತುಕೊಂಡು ಪಣದು ಲೇಸ ಚಾವಾಟಿ ಪಂಚಿನ ಮಾತಾ ಬೆನ್ನೆರಡು ಒಂಜೇ ಪಾತ್ರೆಗಳು ವಿನಂತಿ ಸಾವಂದಲ್ಲ. ಭಾರತ್ ಮಾತೆಗೆ ಪುಷ್ಪಾರ್ಚನೆ ದೊಟ್ಟುಗು ಪುಳರ ಬಲ್ಪುಡು ಇನ್ನಿತ ಧರ್ಮ ಸಭೆಯನ್ನು ಉದೀಪನ ಮಲ್ಪೋಡು ಸುರುಕಾದ ಭಾರತ್ ಮಾತೆಗೆ ಪುಷ್ಪಾರ್ಚನೆ ಮಲ್ಪೋಡು ಪಣದಿ ಪೊರ್ತರು ವಿನಂತಿ ಸಾವಂದಲ್ಲ. ಪತ್ತೊಂದನೇ ವರ್ಷದ ಸಾಮೂಹಿಕ ಶನೀಶ್ವರ ಪೂಜೆದ ಧರ್ಮಸಭೆಯ ಉದೀಪನದ ಪೊರ್ತು ಸಾನ್ನಿಧ್ಯದ ದೇವರ ಸತ್ಯನಾರಾಯಣ ದೇವರೇನ ಆರಾಧನೆ ಮಲ್ಪಂಚನ ಶ್ರೀ ಸತ್ಯನಾರಾಯಣ ತಂತ್ರುಲು ಅಂಚನೆ ಲೇಸ ಚಾವಡಿದ ಮಾತಾ ಬಿನ್ನೆರ್ಲ ಒಟ್ಟು ಸೇರೊಂದು ಸಾನಾದಿಗೆ ತುಳರ ಬರುಪು ಅರಲಾದ ಕಾರ್ಯಕ್ರಮ ಉದೀಪನ ಮಲ್ತುಕೋಡು ಅಭ್ಯರ್ಥಿ ಪಕ್ಕ ಭಾರತ್ ಮಾತೆಗೆ ಪುಷ್ಪಾರ್ಚನೆ ಮಲ್ತ ಧರ್ಮ ಸಮೇತ ಉದೀಪನಗೂ ಜೊತೆ ಅವಡು ಪಣದಿ ಪಡ್ತರು ವಿನಂತಿ ಸಾವಂದಲ್ಲ. बोलो भारत माता के वंदे, बोलो भारत
ಭಾರತ್ ಮಾತಾ ಕಿ. ತುಡರ ಬಲ್ಪುಡು ಧರ್ಮಸಭೆತ ಉದಿಪನೋಡ ಜೊತೆ ನಂಚಿನ ಲೇಸಿ ಚಾವಡಿದ ಮಾತಾ ಬಿನ್ನೆರೆಗಳ ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದು ಊರದ ಜವಣೆಯನ್ನು ಒಂಜಿ ಮಲ್ತೊಂದು ಧರ್ಮಾಭಿಮಾನದ ಮುಖಾಂತರ ಸಂಘಟನೆಯನ್ನು ಕಟ್ಟೊಂದು ಸಾನ್ನಿಧ್ಯಡು 11 ವರ್ಷ ಮುಟ್ಟ ಬಾರಿ ಯಶಸ್ವಿಯಾದ ಪುರ್ಲಕಂಠದ ದೇವರಿಗೆ ಭಕ್ತಿಪೂರ್ವಕವಾದ ಶನೀಶ್ವರ ಪೂಜನೆ ನಟ್ಟನೆ ಮಲ್ತೊಂದು ಬತ್ತನಂಚಿನ ಪೆರ್ಮೆದ ಸಂಘಟನೆದ ಜವಣೆರು ಸಂಘಟನೆದ ವಾರ್ಷಿಕ ಪೂಜೆದಾನಿ ಓರ್ಡು ಸಾಧನೆ ಮಲ್ತನಂಚಿನ ಸಾಧಕ ರೀತಿಯಂದ ಅಕ್ಲೆ ನಾ ಸಾಧನೆಯನ್ನು ಗೌರವಿಸಾದ ಅಭಿನಂದಿಸವ ನಾವು ದುಮುರ್ದು ಬಕ್ಕ ಬತ್ತನಂಚಿನ ಕಾರ್ಯಕ್ರಮ ಅವೇ ತೊಟ್ಟುಗು ಬರವು ಸರವು ಕಲ್ಪನಾ ಜೋಕುಲಿ ನಿಂತಿರಂದ ಅಕ್ಲೇನು ಗುರ್ತಿಸಾದ ಅಕ್ಲ ಕಲ್ಪನಂಚಿನ ಬರವಗು ಉಮೇದು ಗೊಪ್ಪನಂಚಿನ ಮಲ್ಲ ಬೇಲೆಯನ್ನು ಮಲ್ತೊಂದು ಬತ್ತನಂಚಿನ ಕೂಟ ಅಂದಿತ್ತಂಡ ಅವು ನಮ್ಮ ಸಂಘಟನೆ ಊರು ಹತ್ತಂಡ ಪರ ಊರುಡು ಅದಂಡಲ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಆಪುಂಡ ಅಲ್ಪ ಆ ಕಾರ್ಯಕ್ರಮ ಬೋದು ಜೊತೆ ಒಂದು ಒವೇ ದೇವಸ್ಥಾನದ ಜೀರ್ಣೋದ್ಧಾರ ಆಪುಂಡ ಅಲ್ಪ ಜೀರ್ಣೋದ್ಧಾರದ ಕಜ್ಜೊಲಿಗೆ ಪುಗೆಲು ಗೊರ್ಪಂಚಿನ ಪೊರ್ಲಕಂಠದ ಜವಣೆರನ ಕೂಟ ಕೋವಿಡ್ದ ಸಂದರ್ಭಡು ಒವೇ ರೀತಿದ ಮಲ್ಲ ಮಟ್ಟದ ಸಾಕಾರ ಕೋರ್ದು ಅಶಕ್ತರಿಗೆ ಶಕ್ತಿ ದಿಂಜೆನಂಚಿನ ಪೆರ್ಮೆದ ಕೂಟ ಅಂದಿತ್ತಂಡ ಅವು ನಮ್ಮ ಸಂಘಟನೆ 11ನೇ ವರ್ಷದ ಶನೀಶ್ವರ ಪೂಜೆದ ಧರ್ಮಸಭೆಟ್ಟೆ ಇನಿ 2 ಜನ ಸಾಧಕನಗಳಿಗೆ ಗೌರವ ಅಭಿನಂದನೆ ಮಲ್ಪಂಚಿನ ಕಾರ್ಯಕ್ರಮ ಒಂದು ಸುರಕಾದ ಶ್ರೀಯುತ ಪ್ರವೀಣ್ ಪಣಪಿಲ ಮೇರೆ ವೇದಿಕೆ ಬರಡು ಕಮ್ಮಾಜದ ಸರ್ಕಾರಿ ಮೊರಾರ್ಜಿ ಶಾಲೆಯ ಪ್ರಾಧ್ಯಾಪಕರಾದ ಸೇವೆ ಸಲ್ಲಿಸುವಂತೆ ಪಂಚಿನ ಶ್ರೀಯುತ ಪ್ರವೀಣ್ ಮೇರೆ ವೇದಿಕೆ ಪಂಚಿನ ಮಾನದಿಗದ ಮನೆಟ್ಟು ಬತ್ತ ಆಸನರವರು ಬಂದಿ ಪೊರ್ತರು ವಿನಂತಿ ಸಾವಂದಿಲ್ಲ ಅವೆ ತೊಟ್ಟಿಗೆ ಎಕ್ಸಲೆಂಟ್ ಮೂಡುಬಿದ್ರಿದ ಸ್ಟೂಡೆಂಟ್ ಶ್ರೀಯುತ ಮಂಥನ್ ಜೈನ್ ಮೇರ್ಲ ವೇದಿಕೆ ಬರಡು ಬಂದಿ ಪೊರ್ತರು ವಿನಂತಿ ಸಾವಂದಿಲ್ಲ ಆತ್ಮೀಯರೇ ಸುರುಕಾದ ಪರಿಚಯನ ಮಲ್ತೊಂದುಲ್ಲ ಶ್ರೀಯುತ ಪ್ರವೀಣ್ ಮೇರ್ ಕಮ್ಮಾಜದ ಮೊರಾರ್ಜಿ ದೇಸಾಯಿ ಶಾಲೆಯ ಪ್ರಾಧ್ಯಾಪಕರಾದ ಸೇವೆ ಸಲ್ಲಿಸುವ ದಿಪ್ಪನ ಮೇರ್ನ ಇನ್ನಿತ ಸಾಧನೆ ದಾದಾನ ಪಣ್ಣೆಗಳು ವಾ ಸಾಧನೆಯನ್ನು ತೂತಂದು ಪಣ್ಣಗ ದಾನಡು ಮಲ್ಲ ದಾನ ಅಂದಿತ್ತಂಡ ಅವು ರಕ್ತದಾನಗೆ ಬಹುಶಃ ಈತಿ ಎಲ್ಯ ಪ್ರಾಯೋಡೆ 17 ಸರ್ತಿ ರಕ್ತದಾನ ಮಲ್ತನಂಚಿನ ಬಿರ್ಸೆ ಅಂದಿತ್ತಂಡ ಅವು ನಮ್ಮ ಪ್ರವೀಣ್ ಮಾಸ್ಟರ್ ಅಂಚಾದ ಈ ಸಂಘಟನೆದ ಕಾರ್ಯಕ್ರಮಡು ಒಂಜಿ ಶಕ್ತಿ ಕೊರ್ಪನ ಬೇಲೆ ಪ್ರವೀಣರಿಗೆ ಅಭಿನಂದನೆ ಅವೇ ತೊಟ್ಟಗು ನಡೊಂಜಿ ಪರಿಚಯ ಮಲ್ಪಂದಿತ್ತಂಡ ಶ್ರೀಯುತ ಮಂಥನ್ ಜೈನ್ ಮೇರೆ ನಮ್ಮ ಬಡಕೋಡಿದ ಮಾವೀರ್ ಸರ್ನ ಮಗೆ ಮೇರು ಮಲ್ದನ ಸಾಧನೆದಾದ ಪಂಡ ಬೆದ್ರದ ಪ್ರತಿಷ್ಠಿತ ಎಕ್ಸಲೆಂಟ್ ವಿದ್ಯಾಸಂಸ್ಥೆಡು ಈ ಸರ್ತಿದ SLC ಪರೀಕ್ಷೆಡು 625ಕ್ಕೆ 617 ಮಾರ್ಕ್ ಬದದು ರಾಜ್ಯಗೂ ವರ್ಮುನೆ ರ್ಯಾಂಕ್ ಪಡೆತೇರು ಮೆರೆಗುಂಜಿ ಜೋರೈನ ಕೈತಾಟಿದ ಅಭಿನಂದನೆ ಕೊರ್ಕ 2 ಜನ ಸಾಧಕರನಕ್ಲೆಗಳ ವೇದಿಕೆ ಲಿಪಂಚಿನ ಗಣ್ಯರು ಒಟ್ಟು ಸೇರೊಂದು ಮಾನದಿಗೆದ ಅಭಿನಂದನೆ ಸಲ್ಲಿಸೋರು ಪಂದಿ ಪೊರ್ತರು ವಿನಂತಿ ಸವಂದಲು ಜೋರೈನ ಕೈತಾಟಿದ ಚಪ್ಪಾಳೆಯನ್ನು ಕೊರ್ಕ ದಾನಡು ಮಲ್ಲ ದಾನ ಏನಂಚಿನ ರಕ್ತದಾನನು 17 ಸರ್ತಿ ಮಲ್ತದು ಅವೇತು ರೋಗಿಲ್ನ ಅಶಕ್ತಿರ್ನ ಪಾಲಿಗೆ ಶಕ್ತಿ ಐನಂಚಿನ ಶ್ರೀಯುತ ಪ್ರವೀಣ್ ಮೇರೆಗೆ ನನಾತ್ ದೇವೇರೆ ಆಯುರಾರೋಗ್ಯ ಸಿರಿ ಸಂಪತ್ತನ್ನು ಕೊರಾಡು ಅಂಚನೆ ಕಲ್ಪನಾ ವಿಷಯಡು 617 ಮಾರ್ಕ್ ಪಾಲಿನಂಚಿನ ಮಂಥನ್ ಜೈನ್ ಮೇರೆಗೆ ನನಾತ್ ಶಿಕ್ಷಣ ಕ್ಷೇತ್ರಡು ಸಾಧನೆ ಮಲ್ಪಂಚಿನ ಶಕ್ತಿನ ನಮ ಆರಾಧನೆ ಮಲ್ತಂಬತ್ತನಂಚಿನ ದೈವದೇವರ ಮೇರೆಗೆ ಒದಗಾದ ಕೊಡುವಂಚಿನ ಪ್ರಾರ್ಥನೆ ಮಲ್ತದು ಅಭಿನಂದನೆಯನ್ನು ಸಲ್ಲಿಸವನ್ನಲ್ಲ
ಧನ್ಯವಾದಗಳು ರಡ್ಡಿ ಜನ ಸಾಧಕರ ನಕ್ಲೆಗ್ಲ ಸಂಘಟನೆದ ವರ್ಷದ ಪೂಜೆದ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮಗಳು SLC ಬೊಕ್ಕ PUC ವಿಭಾಗಗಳು ಈ ಭಾಗದ ಏರ್ ಟಾಪರ್ ನಕ್ಲು ಬರ್ಪೇರ ಅಕ್ಲೆಗೆ ಒಂದ್ಯಾತ್ ಪನವು ಕೊರ್ಪಂಚಿನ ಕಾರ್ಯಕ್ರಮನು ನಮ್ಮ ಸಂಘಟನೆದ ಮಿತ್ರೆ ಶ್ರೀಯುತ ಪ್ರಮೋದ್ ದಿವಂದ್ ಬೈದೇರು ಈ ವರ್ಷ SLC ಟಾಪರ್ ಶ್ರೀಯುತ ಸಂಜನ್ ಮಜಲೋಡಿ 575 ಅಂಕ ಪಡೆಯುತ್ತಾರೆ ಆರು ವೇದಿಕೆ ಬರ್ತದೆ ಆ ಕ್ಯಾಶ್ ಪ್ರೈಸ್ನ ಪಡೆಯೋಳು ಪಡೆದು ವಿನಂತಿ ಸಾವಂದಿಲ್ಲ ಶ್ರೀಯುತ ಪ್ರಮೋದ್ ಇತ್ತನಲ್ಲ ವೇದಿಕೆ ಬರ್ತದೆ ಒಂಜಿ ಬಹುಮಾನ ಕೊರ್ಮಲ್ಪ ಸಹಕಾರ ಕೊಡು ಪಡೆದು ವಿನಂತಿ ಸಾವಂದಿಲ್ಲ ಸಂಜನ್ ಮಜಲೋಡಿ ಮೇರೆ 576 SLC ವಿಭಾಗಗಳು ಕ್ಯಾಶ್ ಪ್ರೈಸ್ನ ಗೆದ್ದಿದ್ದಾರೆ ಶ್ರೀಯುತ ಪ್ರಮೋದ್ ಮೇರೆ ವೇದಿಕೆ ಬರ್ತದೆ ಒಂಜಿ ಬಹುಮಾನನು ವಿತರಣೆ ಮಲ್ಪಡು ಪಡೆದು ಪಡ್ತೋರು ವಿನಂತಿ ಸಾವಂದಿಲ್ಲ ನಮ್ಮ ಊರ್ದ SLC ಟಾಪರ್ ಸಂಜನ್ ಮಜಲೋಡಿ ಮೇರೆಗೆ ಒಂಜಿ ಜೋರೈನ ಕೈತಾಟಿದ ಚಪ್ಪಾಲೆ ಧನ್ಯವಾದಗಳು PUC ವಿಭಾಗಗಳು ಐಶ್ವರ್ಯ ನಮ್ಮ ಊರ್ದ ಟಾಪರ್ 501 ಅಂಕ ಪಡೆತಾರೆ ಅರೆಗ್ಲ ಜೋರೈನ ಕೈತಾಟಿದ ಚಪ್ಪಾಲೆ ಕೊರ್ಕ ಅರೆಗ್ಲ ಈ ಒಂದು ಕ್ಯಾಶ್ ಪ್ರೈಸ್ ಪ್ರಮೋದ್ ಮೇರೆ ಕೋಡ್ ಪಡೆದು ವಿನಂತಿ ಸಾವಂದಿಲ್ಲ PU ಎಕ್ಸಾಮ್ಗಳು 509 ನಮ್ಮೂರ್ದ ಟಾಪರ್ ಐಶ್ವರ್ಯ ಗೊಂಜಿ ಜೋರೈನ ಕೈತಾಟಿದ ಚಪ್ಪಾಲೆ ಧನ್ಯವಾದಗಳು ನಮ್ಮೊಟ್ಟಿಗೂ ಕಾರ್ಯಕ್ರಮದ ಜೊತೆಯಾತಿಯರು ಊರ್ದ ಹಿರಿಯರು ಕಾರ್ಯಕ್ರಮದ ಪ್ರೋತ್ಸಾಹಕರು ಶ್ರೀಯುತ ಶಿವಪ್ಪ ಡೆಂಜರ್ ಮೇರೆಲ್ಲ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತದ್ದು ನಮ್ಮೊಟ್ಟಿಗೂ ಜೊತೆ ನಂಚಿನ ಯುವ ನಾಯಕಿ ಶ್ರೀಯುತ ಅಶ್ವಥ್ ಕೆ ಪನಪಿಲ ಮೇರೆಲ್ಲ ಈ ಕಾರ್ಯಕ್ರಮದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದು ಕಾರ್ಯಕ್ರಮದ ದುಮ್ಮುಂದು ಬತ್ತದ ನಂಡ ನಮ್ಮೊಟ್ಟಿಗೂ ನಮ್ಮ ಮೋಕ್ಯದಲ್ಲಿ ಎಪ್ಪುಗು ಹೋಗೊಂಡು ಇನ್ನಿದ ಕಾರ್ಯಕ್ರಮದ ಬಿಂಡೇರ್ನ ಮನೆಟ್ಟು ವಾಲಗಾತನಾರು ಬೋರು ಗುಡ್ಡದ ಕಾರ್ಯಕ್ರಮಕ್ಕೂ ಪ್ರತಿ ಸರ್ತಿಲ ಬತ್ತದು ಜವನೇರಟ್ಟಿಗೂ ಎಲ್ಲ ಉಳ್ಳೆ ಪಣದು ಜವನೇರಿಗೆ ಬೆರಿ ಬೊಟ್ಟದು ಸಹಕಾರ ಕೊರ್ಪನಾರು ವಿಶ್ವ ಹಿಂದೂ ಪರಿಷತ್ ಕುಡ್ಲ ವಿಭಾಗದ ಕಾರ್ಯಂತೇರು ಶ್ರೀಯುತ ದೇವಿ ಪ್ರಸಾದ್ ಶೆಟ್ರು ಸೇರಿದ ಸಂಸ್ಥೆಗಳ ಒಂಜಾತ ಪಾತ್ರಗತೆ ಪಾತ್ರ ಬರೆದು ಈ ಬರ್ತರು ವಿನಂತಿ ಸಾವುದಲ್ಲ ಜೈ ಶ್ರೀರಾಮ್. ವಿಶ್ವ ಹಿಂದೂ ಪರಿಷತ್ದ ಈ ಬೋರುಗುಡ್ಡದ ಘಟಕದ ವತಿ ಹಿಡಿದು ನಡಪನಂಚಿತನ ಈ ಒಂಜಿ ಸಾಮೂಹಿಕ ಶನೀಶ್ವರ ಪೂಜೆದ ಧಾರ್ಮಿಕ ಸಭೆಟ್ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂಥ ಎಲ್ಲ ಗಣ್ಯರೇ, ಸಭೆ ಮುಂದೆ ಆಸೀನರಾಗಿರುವಂಥ ಎಲ್ಲ ಬಂಧುಗಳೇ, ಬೇರೆ ಒಂದು ಕಾರ್ಯಕ್ರಮದಲ್ಲಿ ನನಗೆ ಭಾಗವಹಿಸಲಿಕ್ಕೆ ಇರೋದ್ರಿಂದಾಗಿ ಅನಿವಾರ್ಯವಾಗಿ ನಾನು ಹೋಗ್ತಾ ಇದ್ದೇನೆ. ಹಲವಾರು ವರ್ಷಗಳಿಂದ ನಿರಂತರವಾಗಿ ಈ ಕಾರ್ಯಕ್ರಮದಲ್ಲಿ ನಾನು ಭಾಗವಹಿಸ್ತಾ ಇದ್ದೇನೆ. ಈ ಊರಿನ ಎಲ್ಲ ಯುವಕರಿಗೆ ನನ್ನ ಮೇಲೆ ಬಹಳಷ್ಟು ಪ್ರೀತಿ ಇದೆ ಅಂತ ನಾನು ಭಾವಿಸಿದ್ದೇನೆ. ಪ್ರತಿ ವರ್ಷ ಕೂಡ ನನ್ನನ್ನು ಕರೆದು ಒಂದಷ್ಟು ಗೌರವವನ್ನು ಕೊಡುವಂತಹ ಕೆಲಸವನ್ನು ನೀವೆಲ್ಲರೂ ಮಾಡ್ತಾ ಇದ್ದೀರಿ. ಅದಕ್ಕೋಸ್ಕರ ನಾನು ತುಂಬ ನಿಮಗೆಲ್ಲರಿಗೂ ಕೂಡ ನಾನು ಋಣಿಯಾಗಿದ್ದೇನೆ ಅನ್ನುವಂಥ ಮಾತನ್ನು ಹೇಳಲಿಕ್ಕೆ ಇಲ್ಲಿ ಇಚ್ಛೆ ಪಡ್ತೇನೆ. ಈ ಊರಿನಲ್ಲಿ ಅನೇಕ ಜನ ನನಗೆ ಪ್ರೀತಿ ಪಾತ್ರರಿದ್ದಾರೆ. ಅದು ಪ್ರವೀಣ್ರಿರ್ಬೋದು, ಅಥವಾ ನಮ್ಮ ಮುನ್ರಾಜರಿರ್ಬೋದು, ಅಶ್ವಥ್ ಪಣಪಲ್ರಿರ್ಬೋದು, ಪ್ರಭಾಕರಣ್ಣ ಇರ್ಬೋದು, ಈ ರೀತಿ ನೂರಾರು ಹೆಸರುಗಳನ್ನು ನಾನು ಹೇಳ್ಬೋದು. ತುಂಬ ವರ್ಷಗಳಿಂದ, ಕಳೆದ ಒಂದು 15-20 ವರ್ಷಗಳಿಂದ ಈ ಊರಿನ ಜೊತೆಗೆ ಒಂದು ತುಂಬ ಪ್ರೀತಿಯ ಸಂಬಂಧವನ್ನು ನಾನು ಇಟ್ಕೊಂಡಿದ್ದೇನೆ. ಸೊ ನಿರಂತರವಾಗಿ ಒಂದು ಹಿಂದೂ ಸಮಾಜಕ್ಕೆ ನೇತೃತ್ವವನ್ನು ಕೊಡುವಂಥ ಕೆಲಸವನ್ನು ನೀವೆಲ್ಲರೂ ಜೊತೆಗೆ ಸೇರ್ಕೊಂಡು ಮಾಡ್ತಾ ಇದ್ದೀರಿ. ನಮ್ಮ ಹಿರಿಯರು ಹೇಳಿದಂತೆ ಧರ್ಮೋ ರಕ್ಷತಿ ರಕ್ಷಿತಾ ಅಂಥೇಳಿ ನಾವೆಲ್ಲರೂ ಕೂಡ ಸೇರಿ ಧರ್ಮವನ್ನು ರಕ್ಷಣೆ ಮಾಡಿದರೆ ಧರ್ಮ ನಮ್ಮೆಲ್ಲರನ್ನು ರಕ್ಷಣೆ ಮಾಡುತ್ತೆ ಅನ್ನುವಂತಹ ಮಾತನ್ನು ಹಿರಿಯರು ಅನಾದಿ ಕಾಲದಿಂದ ಹೇಳ್ಕೊಂಡು ಬಂದಿದ್ದಾರೆ. ಬಹುಶಃ ಜಗತ್ತಿನ ಜನರು ಆಹಾರವನ್ನು ಬೇಯಿಸಿ ತಿನ್ನಬೇಕು, ತರಕಾರಿಯನ್ನು ಬೇಯಿಸಿ ತಿನ್ನಬೇಕು, ಮಾಂಸವನ್ನು ಬೇಯಿಸಿ ತಿನ್ನಬೇಕು ಅನ್ನೋದನ್ನು ಕಲಿಯುವುದಕ್ಕಿಂತ ಮೊದಲು ಸಾವಿರಾರು ವರ್ಷಗಳ ಹಿಂದೆಯೇ ಇಲ್ಲಿ ಒಂದು ಅತ್ಯಂತ ಶ್ರೇಷ್ಠವಾದಂತಹ ಒಂದು ಸಂಸ್ಕೃತಿ ಆಗಿ ಹೋಗಿತ್ತು ಅನ್ನುವಂತಹ ಒಂದು ವಿಚಾರವನ್ನು ನಾವೆಲ್ಲರೂ ಕೂಡ ತಿಳ್ಕೊಂಡಿದ್ದೇವೆ. ಜಗತ್ತಿನ ಅತ್ಯಂತ ಪುರಾತನ ಸಂಸ್ಕೃತಿಗಳಲ್ಲಿ ಬಹಳ ಮುಖ್ಯವಾದುದು ಯಾವುದು ಅಂತ ಹೇಳಿದರೆ ನಮ್ಮ ಭಾರತೀಯ ಸಂಸ್ಕೃತಿ, ಅದು ಹಿಂದೂ ಸಂಸ್ಕೃತಿ. ಆ ಹಿಂದೂ ಸಂಸ್ಕೃತಿಯನ್ನು ಉಳಿಸ್ಕೊಂಡು ಬೆಳೆಸ್ಕೊಂಡು ಹೋಗುವಂತಹ ಜವಾಬ್ದಾರಿ ನಮ್ಮೆಲ್ಲರ ಮೇಲಿದೆ. ಆ ನಿಟ್ಟಿನಲ್ಲಿ ಕಳೆದ 60 ವರ್ಷಗಳಿಂದ ವಿಶ್ವ ಹಿಂದೂ ಪರಿಷತ್ತು ಈ ದೇಶದಲ್ಲಿ ಧರ್ಮ ಜಾಗೃತಿಯನ್ನು ಮಾಡಿಕೊಂಡು ಬರುವಂತಹ ಕೆಲಸವನ್ನು ಮಾಡ್ತಾ ಇದೆ. ಈ ರೀತಿಯ ಕಾರ್ಯಕ್ರಮಗಳ ಮುಖಾಂತರ ಸಮಾಜದಲ್ಲಿ ಜಾಗೃತಿಯನ್ನು ನಿರ್ಮಾಣ ಮಾಡಿ ಹಿಂದೂಗಳಲ್ಲಿ ಒಂದು ಸಾಮರಸ್ಯವಾದ ವಾತಾವರಣವನ್ನು ನಿರ್ಮಾಣ ಮಾಡುವಂಥದ್ದು ಮತ್ತು ಈ ದೇಶ ಮತ್ತು ಈ ಸಮಾಜದ ವಿರೋಧಿಗಳಲ್ಲಿ ಒಂದು ಸಂಚಲನವನ್ನು ಉಂಟು ಮಾಡುವಂತಹ ಒಂದು ಕೆಲಸವನ್ನು ಸಂಘಟನೆ ಮಾಡಿಕೊಂಡು ಬಂದಿದೆ. ಅನೇಕ ಜನ ನಮ್ಮನ್ನು ನೋಡಿ ನಗ್ತಾರೆ, ಇವರಿಗೇನು ಬೇರೆ ಕೆಲಸ ಇಲ್ಲ ಅಂತ ಹೇಳ್ತಾರೆ. ಅನೇಕ ಸಂದರ್ಭಗಳಲ್ಲಿ ನಿರಂತರವಾಗಿ 75-100 ವರ್ಷಗಳಿಂದ ಹೇಳ್ಕೊಂಡೇ ಬರ್ತಾ ಇದ್ದೀವಿ ನಾವು. ಹಿಂದೂ ಸಮಾಜ
ಹಿಂದೂ ಸಂಘಟನೆ, ಹಿಂದುತ್ವ ಈ ರೀತಿಯ ವಿಚಾರಗಳನ್ನು ನಿರಂತರವಾಗಿ ಹೇಳ್ಕೊಂಡು ಬರ್ತಾ ಇದ್ದೇವೆ. ನಮ್ಮ ವಿರೋಧಿಗಳು ನಮ್ಮ ಮತ್ಸರಿಗಳು ನಮಗೆ ನಿರಂತರವಾಗಿ ನಮ್ಗೆ ಹೇಳ್ತಾರೆ, ಮೊಕಲಿಗೆ ಬೇತದಾಲ ಕಸುಬಿಜ್ಜಿ ಏಪತ್ತುಳ್ಳ ಹಿಂದುತ್ವದ ಬಗ್ಗೆನೇ ಪಾತ್ರೊಂದು ಬೇತೆ ವಿಚಾರನೇ ಇಜ್ಜಿ ಅಂತೇಳಿ. ಖಂಡಿತ ಹಿಂದುತ್ವ ಬಿಟ್ಟರೆ ನಮಗೆ ಬೇರೆ ಯಾವ ವಿಚಾರಗಳು ಕೂಡ ಇಲ್ಲ. ಹಿಂದುತ್ವ ಅನ್ನುವಂಥದ್ದು ಯಾವುದೋ ಒಂದು ಸಂಗತಿಗೆ ಸಂಬಂಧಪಟ್ಟಿರುವಂಥದ್ದಲ್ಲ. ಈ ದೇಶದ ಆತ್ಮ. ಈ ದೇಶ ಉಳಿಬೇಕು ಅಂತ ಹೇಳಿದ್ರೆ, ಈ ಧರ್ಮ ಉಳಿಬೇಕು ಅಂತ ಹೇಳಿದ್ರೆ, ಈ ಜಗತ್ತು ಉಳಿಬೇಕು ಅಂತ ಹೇಳಿದ್ರೆ ಹಿಂದುತ್ವ ಉಳಿದರೆ ಮಾತ್ರ ಅದು ಸಾಧ್ಯ ಆದೀತು. ಇಲ್ಲ ಅಂತಂದರೆ ಈ ಜಗತ್ತೇ ಉಳಿಲಿಕ್ಕೆ ಸಾಧ್ಯ ಇಲ್ಲ. ನಾವು ಬೇರೆ ಬೇರೆ ಭಾಗಗಳಲ್ಲಿ ನಾವು ನೋಡ್ತಾ ಇದ್ದೇವೆ. ಇವತ್ತು ಮಣಿಪುರದಲ್ಲಿ ನಾವು ನೋಡ್ತಾ ಇದ್ದೇವೆ, ಅಸ್ಸಾಮಲ್ಲಿ ನಾವು ನೋಡ್ತಾ ಇದ್ದೇವೆ. ಇವತ್ತು ಅಲ್ಲಿ ಹಿಂದೂಗಳೆಲ್ಲ ಮತಾಂತರಾಗಿ ಕ್ರಿಶ್ಚಿಯನ್ರಾಗಿದ್ದಾರೆ. ಮಣಿಪುರದಂತಹ ಒಂದು ರಾಜ್ಯದಲ್ಲಿ ಇವತ್ತು ನಿರಂತರವಾಗಿ ಕೊಲೆಗಳು, ಸುಲಿಗೆಗಳು, ಮಾನವ ಹತ್ಯಾಕಾಂಡಗಳು ನಿರಂತರವಾಗಿ ನಾವು ಗಮನಿಸ್ತಾ ಇದ್ದೇವೆ. ಈ ರೀತಿ ಜಗತ್ತಿನ ಬೇರೆ ಬೇರೆ ದೇಶಗಳಲ್ಲಿ ಕೂಡ ಗಮನಿಸಿದರೆ ನಾವು ಮನುಷ್ಯರನ್ನು ಕೊಲ್ಲುವಂತಹ ಸಂಗತಿಗಳನ್ನು ನಾವು ನೋಡ್ತಾ ಇದ್ದೇವೆ. 1925ನೇ ಇಸ್ವಿನಲ್ಲಿ ಡಾಕ್ಟರ್ ಹೆಡಗೇವಾರ್ರವರು ಹಿಂದೂಗಳನ್ನು ನಾನು ಸಂಘಟನೆ ಮಾಡ್ತೇನೆ ಅಂತ ಹೊರಟಾಗ ಆವಾಗಲೂ ಕೂಡ ಜನ ಅವರನ್ನು ನೋಡಿ ನಕ್ಕಿದ್ರು. ಆ ಕಾಲದಲ್ಲಿ ಸಮಾಜಕ್ಕೆ ನೇತೃತ್ವ ಕೊಟ್ಟವರು ತಮಾಷೆ ಮಾಡಿದ್ದ ಉದಾಹರಣೆ ಇತಿಹಾಸದಲ್ಲಿದೆ. ಆವಾಗ ಡಾಕ್ಟರ್ ಹೆಡಗೇವಾರ್ರವರು ಹಿಂದುತ್ವದ ಮುಖಾಂತರ ನಾನು ಹಿಂದೂ ಸಮಾಜವನ್ನು ಕಟ್ಟಲಿಕ್ಕೆ ಒಗ್ಗಟ್ಟು ಮಾಡ್ತೇನೆ, ಹಿಂದೂ ಸಮಾಜವನ್ನು ಸಂಘಟಿಸ್ತೇನೆ ಅನ್ನುವಂತಹ ಕೆಲಸಕ್ಕೆ ಕೈ ಹಾಕಿದರು. ಆಗ ಎಲ್ಲರೂ ತಮಾಷೆ ಮಾಡಿದರು, ಇವರನ್ನು ಗವಾರೋಂಕ ಲೀಡರ್ ಅಂತ ಕೂಡ ಕರೆದರು, ಇವನಿಗೆ ತಲೆ ಸರಿ ಇಲ್ಲ. ಇವತ್ತು ಇಡೀ ದೇಶ ಸ್ವಾತಂತ್ರ್ಯ ಹೋರಾಟದಲ್ಲಿ ಮುಳುಗಿ ಹೋಗಿದೆ, ಈ ಸಂದರ್ಭದಲ್ಲಿ ಇವನು ಹಿಂದೂಗಳನ್ನು ಸಂಘಟನೆ ಮಾಡಲಿಕ್ಕೆ ಹೊರಟಿದ್ದಾನೆ ಅನ್ನುವಂತಹ ತಮಾಷೆಯ ಮಾತುಗಳನ್ನು ಆ ಸಂದರ್ಭದಲ್ಲಿ ಕೂಡ ಆಡಿದರು. ಇವತ್ತು ಕೂಡ ಹೇಳ್ತಾನೆ ಇದ್ದಾರೆ. ಆದರೆ ಹೆಡಗೇವಾರ್ರವರು ಯಾವ ಮಾತಿಗೂ ಕೂಡ ಕಿವಿ ಕೊಡಲಿಲ್ಲ. ಅವರಿಗೆ ಇತಿಹಾಸದ ಸತ್ಯ ಗೊತ್ತಿತ್ತು. ಅವರು ಇಡೀ ಈ ದೇಶದ ಇತಿಹಾಸವನ್ನು ಅಧ್ಯಯನ ಮಾಡ್ತಾರೆ. ಸಾವಿರಾರು ವರ್ಷಗಳ ಇತಿಹಾಸ ಇರುವಂಥ ದೇಶ, ಜಗತ್ತಿಗೆ ಒಂದು ಅಮೂಲ್ಯವಾದಂತಹ ಶ್ರೇಷ್ಠವಾದಂತಹ ಒಂದು ಸಂಸ್ಕೃತಿಯನ್ನು ಕೊಟ್ಟಂತಹ ದೇಶ. ಶಿವಾಜಿಯಂತಹ, ರಾಣಾ ಪ್ರತಾಪ್ನಂತಹ ಅನೇಕ ಜನ, ವಿಕ್ರಮಾದಿತ್ಯನಂತಹ, ಚಂದ್ರಗುಪ್ತ ಮೌರ್ಯನಂತಹ ಸಹಸ್ರಾರು ಲಕ್ಷಾಂತರ ವೀರರು ಹಾಗೆ ಹೋದಂತಹ ದೇಶ. ಇಷ್ಟೆಲ್ಲ ವೀರರು, ಶೂರರು, ಋಷಿಗಳು, ಮುನಿಗಳು ಇದ್ದರೂ ಕೂಡ ಈ ದೇಶ 1000 ವರ್ಷಗಳ ಗುಲಾಮಗಿರಿಗೆ ಹೋಗ್ತದೆ. ಅವರ ಇತಿಹಾಸವನ್ನು ಅಧ್ಯಯನ ಮಾಡಿದಾಗ ಅವರು ಕಂಡುಕೊಂಡಂತಹ ಸತ್ಯ ಏನು ಅಂತ ಹೇಳಿದ್ರೆ, ಈ ದೇಶದ ಆತ್ಮ ಆಗಿರುವಂತಹ, ಈ ದೇಶದ ಪ್ರಮುಖ ಜನಾಂಗ ಆಗಿರುವಂತಹ ಹಿಂದೂಗಳು ತಮ್ಮ ಸಾಮರಸ್ಯವನ್ನು ಮರೆತು ಸ್ವಾರ್ಥಪೂರಿತವಾಗಿ ಯಾವತ್ತೆಲ್ಲ ಕಚ್ಚಾಡಿಕೊಂಡಿದ್ರೋ ಅವತ್ತೆಲ್ಲ ಈ ದೇಶ ಗುಲಾಮಗಿರಿಗೆ ಹೋಗಿದೆ. ಹಾಗಾಗಿ ಈ ದೇಶಕ್ಕೆ ಒಂದಲ್ಲ ಒಂದು ದಿವಸ ಸ್ವಾತಂತ್ರ್ಯ ಸಿಕ್ಕೇ ಸಿಗುತ್ತೆ. ಅವರಿಗೆ ಗೊತ್ತಿತ್ತು, ಇವತ್ತಲ್ಲ ನಾಳೆ ಈ ದೇಶಕ್ಕೆ ಸ್ವಾತಂತ್ರ್ಯ ಸಿಗುತ್ತೆ. ಯಾಕಂತ ಹೇಳಿದ್ರೆ ಅಂತಹ ಒಂದು ಕೆಚ್ಚೆದೆಯ ಹೋರಾಟ ಈ ದೇಶದಲ್ಲಿ ನಡೀತಾ ಇತ್ತು, ಸ್ವಾತಂತ್ರ್ಯದ ಹೋರಾಟ ನಡೀತಾ ಇತ್ತು. ಚಂದ್ರಶೇಖರ್ ಆಜಾದ್ ಇರ್ಬೋದು, ಭಗತ್ ಸಿಂಗ್ ಇರ್ಬೋದು, ಮದನ್ ಲಾಲ್ ಧಿಂಗ್ರಾ ಇರ್ಬೋದು, ಸುಭಾಷ್ ಚಂದ್ರ ಬೋಸ್ರಂಥವ್ರು ಇರ್ಬೋದು. ಇಂತಹ ಲಕ್ಷಾಂತರ ತರುಣರು ದೇಶಕ್ಕೋಸ್ಕರ ಪ್ರಾಣವನ್ನು ಕೊಡಲಿಕ್ಕೆ ತಯಾರಾಗಿದ್ದರು. ಹೆಡಗೇವಾರ್ರಿಗೆ ಇದು ಅರಿವಿತ್ತು, ಇವತ್ತಲ್ಲ ನಾಳೆ ಈ ದೇಶಕ್ಕೆ ಸ್ವಾತಂತ್ರ್ಯ ಖಂಡಿತ ಸಿಕ್ಕೇ ಸಿಗುತ್ತೆ. ಆದರೆ ಸಿಕ್ಕಂತಹ ಸ್ವಾತಂತ್ರ್ಯವನ್ನು ಉಳಿಸ್ಕೊಳ್ಳೋದು ಹೇಗೆ ಅನ್ನುವಂಥ ಪ್ರಶ್ನೆ ಅವರಿಗೆ ಕಾಡ್ತಾ ಇತ್ತು. ಅದಕ್ಕೋಸ್ಕರ ಅವರು ಹೊರಟಿರುವಂಥದ್ದು ಈ ದೇಶದ ಆತ್ಮ ಆಗಿರುವಂತಹ ಹಿಂದೂಗಳನ್ನು ಸಂಘಟನೆ ಮಾಡಬೇಕು, ತನ್ಮೂಲಕ ಜಗತ್ತಿನಲ್ಲಿ ಮತ್ತೊಮ್ಮೆ ಈ ದೇಶವನ್ನು ಗುರುಸ್ವರೂಪಿ ಸ್ಥಾನಕ್ಕೆ ತಗೊಂಡು ಹೋಗಬೇಕು ಅನ್ನುವಂಥ ನಿಶ್ಚಯವನ್ನು ಮಾಡಿದರು. ಅದರ ಪರಿಣಾಮ ನಾವು ಇವತ್ತು ನೋಡ್ತಾನೆ ಇದ್ದೇವೆ. ಕಳೆದ 100 ವರ್ಷಗಳಲ್ಲಿ ನಿರಂತರವಾಗಿ ಹಿಂದೂ ಸಂಘಟನೆಯನ್ನು ಮಾಡುವಂತಹ ಕೆಲಸ ಸಂಘ ಮತ್ತು ಸಂಬಂಧಿತ ಸಂಘಟನೆಗಳು ಮಾಡ್ಕೊಂಡು ಬರ್ತಾ ಇದೆ. ಅದೇ ರೀತಿ ಇವತ್ತು ವಿಶ್ವ ಹಿಂದೂ ಪರಿಷತ್ತು ಕೂಡ ಮಾಡ್ಕೊಂಡು ಬರ್ತಾ ಇದೆ. 1964ನೇ ಇಸ್ವಿನಲ್ಲಿ ಮುಂಬೈನಲ್ಲಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ 2ನೇ ಸರಸಂಘ ಚಾಲಕ ಆಗಿದ್ದಂತಹ ಗುರೂಜಿಯವರು ಮತ್ತು ಒಂದಷ್ಟು ಜನ ಹಿರಿಯರು ಸೇರಿಕೊಂಡು ವಿಶ್ವ ಹಿಂದೂ ಪರಿಷತ್ತನ್ನು ಪ್ರಾರಂಭ ಮಾಡ್ತಾರೆ. ಧರ್ಮೋ ರಕ್ಷತಿ ರಕ್ಷಿತಃ ಅನ್ನುವಂಥ ಸಿದ್ಧಾಂತದೊಂದಿಗೆ ನಿರಂತರವಾಗಿ 60 ವರ್ಷಗಳಿಂದ ಸಮಾಜವನ್ನು ಜಾಗೃತ ಮಾಡುವಂಥ ಕೆಲಸವನ್ನು ಮಾಡ್ಕೊಂಡು ಬರೋದನ್ನು ನಾವು ನೋಡ್ತಾ ಇದ್ದೇವೆ. ಇವತ್ತು ವಿಶ್ವ ಹಿಂದೂ ಪರಿಷತ್ ಇರ್ಬೋದು, ಬಜರಂಗ ದಳ ಇರ್ಬೋದು, ಅಥವಾ ಇನ್ಯಾವುದೇ ಈ ರೀತಿಯ ಹಿಂದೂ ಸಂಘಟನೆಗಳು ಇವತ್ತು ಸಮಾಜದಲ್ಲಿ ಇರ್ತಿದ್ರೆ ಇವತ್ತು ಪರಿಸ್ಥಿತಿ ಏನಾಗ್ತಿದ್ದೋ ಅನ್ನೋದನ್ನು ಊಹಿಸಿದರೆ ಅತ್ಯಂತ ಭಯ ನಿರ್ಮಾಣ ಆಗುವಂಥ ಪರಿಸ್ಥಿತಿ ಇವತ್ತು ನಮ್ಮ ಸಮಾಜದಲ್ಲಿ ಕಾಣ್ತಾ ಇದೆ. ನನ್ನ ಊರು ಇಲ್ಲೇ ಪಕ್ಕದ ಸಾಣೂರು ಗ್ರಾಮದಲ್ಲಿ ನಾನು ವಾಸವಾಗಿದ್ದೇನೆ. ಇವತ್ತು ಬೆಳಿಗ್ಗೆ 3:30 ಗಂಟೆಗೆ ನಮ್ಮ ಮನೆಯ ಪಕ್ಕದಿಂದ 3 ಹಸುಗಳನ್ನು ಎತ್ಕೊಂಡು ಹೋಗಿದ್ದಾರೆ. ಯೋಚನೆ ಮಾಡಿ ಬಂಧುಗಳೇ, ನಮ್ಮ ಮನೆ ಇರುವಂಥದ್ದು ಹೈವೇಯಿಂದ 3.5 ಕಿಲೋಮೀಟರ್ ದೂರ, ಅತ್ಯಂತ ಒಂದು ಸಣ್ಣ ಹಳ್ಳಿ, ನಿಮ್ಮ ಪ್ರಭಾಕರನಿಗೆಲ್ಲ ಗೊತ್ತಿದೆ. ಅಂತಹ ಹಳ್ಳಿಯಿಂದ ಅಷ್ಟು ದೂರ ಬಂದು ತಲ್ವಾರನ್ನು ಹಿಡ್ಕೊಂಡು ರಾತ್ರಿ 3:30 ಗಂಟೆಗೆ, ಮುಂಜಾನೆ 3:30 ಗಂಟೆಗೆ ಹಸುಗಳನ್ನು ಕದ್ಕೊಂಡು ಹೋಗುವಂತಹ ಕೆಲಸ ಇವತ್ತು ಸಮಾಜದ ಮುಂದೆ ನಡೀತಾ ಇದೆ. ಈ ರೀತಿ ನಿರಂತರವಾಗಿ ಈ ಸಮಾಜದ ಮೇಲೆ ದೌರ್ಜನ್ಯ ಮಾಡುವಂತಹ ಕೆಲಸ ನಾವು ನೋಡ್ತಾ ಇದ್ದೇವೆ. ಈ ನಿಟ್ಟಿನಲ್ಲಿ ನಾವೆಲ್ಲರೂ ಕೂಡ ಒಂದು ಯೋಚನೆ ಮಾಡುವಂತಹ ಸಂದರ್ಭ ನಮ್ಮ ಕಣ್ಮುಂದೆ ಬಂದು ನಿಂತಿದೆ ಅಂತ ನಾನು ಯೋಚನೆ ಮಾಡ್ತಾ ಇದ್ದೇನೆ. ಹಿಂದೂಗಳೆಲ್ಲರೂ ಕೂಡ ಮತ್ತೊಮ್ಮೆ ಜಾಗೃತರಾಗಿ ತಮ್ಮೆಲ್ಲ ಸ್ವಾರ್ಥವನ್ನು, ನಮ್ಮಲ್ಲಿರುವಂಥ ಭೇದವನ್ನು ಎಲ್ಲವನ್ನು ಮರೆತು
ಮತ್ತೊಮ್ಮೆ ನಾವೆಲ್ಲರೂ ಹಿಂದೂ ಅನ್ನುವಂತಹ ಮತದಲ್ಲಿ ನಾವೆಲ್ಲರೂ ಎದ್ದು ನಿಲ್ಲಬೇಕಾದಂಥ ಒಂದು ಅನಿವಾರ್ಯ ಪರಿಸ್ಥಿತಿ ನಿರ್ಮಾಣ ಆಗಿದೆ. ಇವತ್ತು ರಾಜಕಾರಣಿಗಳು, ಬೇರೆ ಬೇರೆ ಸ್ವಾರ್ಥಿಗಳು ಇವತ್ತು ನಮ್ಮನ್ನು ಜಾತಿಯ ಹೆಸರಿನಲ್ಲಿ ಒಡೆಯುವಂತಹ ಕೆಲಸವನ್ನು ನಾವು ಸಮಾಜದಲ್ಲಿ ನೋಡ್ತಾ ಇದ್ದೇವೆ. ಇವತ್ತು ಎಲೆಕ್ಷನ್ ಬಂದ ತಕ್ಷಣಕ್ಕೆ ಅವನು ಶೆಟ್ಟಿ, ಅವನು ಪೂಜಾರಿ, ಅವನು ಮೂಲ್ಯ, ಅವನು ಬ್ರಾಹ್ಮಣ, ಅವನು ಕೊಂಕಣಿ, ಈ ರೀತಿಯ ಸಮಾಜವನ್ನು ವಿಭಜನೆ ಮಾಡಿ ರಾಜಕೀಯ ಲಾಭವನ್ನು ಪಡೆಯುವಂತಹ ಕೆಲಸವನ್ನು ನಾವು ನೋಡ್ತಾ ಇದ್ದೇವೆ. ಮೊನ್ನೆ ಜಾತಿ ಗಣತಿಯನ್ನು ನಾವು ಮಾಡಿರೋದನ್ನು ನೋಡ್ತಾ ಇದ್ದೀವಿ. ಈ ರೀತಿ ನಿರಂತರವಾಗಿ ಹಿಂದೂ ಸಮಾಜವನ್ನು ಒಡಿಬೇಕು, ತನ್ಮೂಲಕ ಈ ದೇಶದಲ್ಲಿ ಆಳ್ವಿಕೆಯನ್ನು ಮಾಡಬೇಕು ಮತ್ತು ಈ ಸಮಾಜವನ್ನು ನಿರ್ನಾಮ ಮಾಡಬೇಕನ್ನುವಂಥ ಪರಿಸ್ಥಿತಿಯನ್ನು ನಾವು ನೋಡ್ತಾ ಇದ್ದೇವೆ ಬಂಧುಗಳೇ. ಇವಾಗ ನಾವು ಯೋಚನೆ ಮಾಡಬೇಕು, ನಾವು ಮತ್ತೊಮ್ಮೆ ಹಿಂದೂ ಸಮಾಜ ಎದ್ದು ನಿಲ್ಲಬೇಕಾದಂಥ ಅವಶ್ಯಕತೆ ಇದೆ. ನಾವೆಲ್ಲರೂ ಜಾಗೃತರಾಗಬೇಕಾದಂಥ ಅವಶ್ಯಕತೆ ಇದೆ. ಸ್ವಾತಂತ್ರ್ಯ ಪೂರ್ವದಲ್ಲಿ ದೇಶಕ್ಕೋಸ್ಕರ ಪ್ರಾಣವನ್ನು ಕೊಡಬೇಕಾದಂಥ ಅನಿವಾರ್ಯತೆ ಇತ್ತು. ಆದರೆ ಈ ಸಂದರ್ಭ ಹೇಗಿದೆ ಅಂತ ಹೇಳಿದ್ರೆ, ದೇಶಕ್ಕೋಸ್ಕರ ನಾವು ಪ್ರಾಣ ಕೊಡಬೇಕಾದಂಥ ಅವಶ್ಯಕತೆ ಇಲ್ಲ. ದೇಶಕ್ಕೋಸ್ಕರ, ಧರ್ಮಕ್ಕೋಸ್ಕರ ಬದುಕಬೇಕಾದಂತಹ ಒಂದು ಅನಿವಾರ್ಯ ಕಾಲಘಟ್ಟದಲ್ಲಿ ನಾವೆಲ್ಲರೂ ಕೂಡ ಇದ್ದೇವೆ. ಹಾಗಾಗಿ ನಾನು ಹೋದಲ್ಲೆಲ್ಲ ಸಮಾಜದಲ್ಲಿ ವಿನಂತಿ ಮಾಡೋದೇನು ಅಂತ ಹೇಳಿದ್ರೆ, ಹಿಂದೂ ಸಮಾಜ ಸ್ವಾವಲಂಬಿ ಆಗಬೇಕು, ಹಿಂದೂ ಸಮಾಜ ಸಶಕ್ತವಾಗಬೇಕು. ಸಾಂಸ್ಕೃತಿಕವಾಗಿ, ಶೈಕ್ಷಣಿಕವಾಗಿ, ಆರ್ಥಿಕವಾಗಿ ನಾವೆಲ್ಲರೂ ಕೂಡ ಗಟ್ಟಿಯಾಗಬೇಕಾದಂಥ ಅವಶ್ಯಕತೆ ಇದೆ. ನಾವೆಲ್ಲರೂ ಕೂಡ ಸಶಕ್ತರಾಗಬೇಕಾದಂಥ ಅವಶ್ಯಕತೆ ಇದೆ. ನಮ್ಮ ಪ್ರತಿಯೊಂದು ಮನೆಯ ಪ್ರತಿ ಮಗುವು ಕೂಡ ಶಾಲೆಗೆ ಹೋಗಿ ಅತ್ಯಂತ ಉನ್ನತವಾದಂತಹ ಶಿಕ್ಷಣವನ್ನು ಪಡ್ಕೊಂಡು ಈ ದೇಶದ ಅಮೂಲ್ಯ ಆಸ್ತಿ ಆಗಬೇಕಾದಂಥ ಅವಶ್ಯಕತೆ ಇದೆ. ನಾವು ಯಾವತ್ತು ಆರ್ಥಿಕವಾಗಿ, ಸಾಂಸ್ಕೃತಿಕವಾಗಿ ಗಟ್ಟಿಯಾಗ್ತೀವೋ ಆವಾಗ ಯಾವ ವಿರೋಧಿಗಳು ಕೂಡ ನಮ್ಮನ್ನು ಮುಟ್ಲಿಕ್ಕೆ ಸಾಧ್ಯ ಆಗೋದಿಲ್ಲ. ಇವತ್ತು ಸಮಾಜದಲ್ಲಿ ಏನಾಗಿದೆ ಅಂತ ಹೇಳಿದ್ರೆ, ಇವತ್ತಿಗೂ ಕೂಡ ಎಷ್ಟೇ ಮುಸಲ್ಮಾನರ ಸಂಖ್ಯೆ ಜಾಸ್ತಿ ಆದರೂ ಕೂಡ ನಮ್ಮ ಪರ್ಸೆಂಟೇಜ್ ಸುಮಾರು 80ಕ್ಕಿಂತಲೂ ಹೆಚ್ಚು ಪರ್ಸೆಂಟೇಜ್ ಜನಸಂಖ್ಯೆ ಹಿಂದೂಗಳದ್ದಿದೆ. ಆದರೂ ಕೂಡ ಇವತ್ತು ಹಿಂದೂ ಯುವಕರನ್ನು ಬೀದಿಯಲ್ಲಿ ಹೊಡೆದು ಕೊಲ್ಲುವಂಥದ್ದನ್ನು ನಾವು ಗಮನಿಸ್ತಾ ಇದ್ದೇವೆ. ಯೋಚನೆ ಮಾಡಬೇಕು ಬಂಧುಗಳೇ, ಯಾಕೋಸ್ಕರ ಈ ಥರ ಆಗ್ತಾ ಇದೆ, ಇದರ ಬಗ್ಗೆ ನಾವು ಆತ್ಮವಿಮರ್ಶೆಯನ್ನು ಮಾಡಬೇಕಾದಂಥ ಅವಶ್ಯಕತೆ ಇದೆ. ಇವತ್ತು ಹಿಂದೂ ಸಮಾಜದಲ್ಲಿ ರಾಜಕೀಯ ಕಾರಣಕ್ಕೋಸ್ಕರ, ಬೇರೆ ಬೇರೆ ಕಾರಣಕ್ಕೋಸ್ಕರ ನಾವು ವಿಭಜಿತರಾಗ್ತಿದ್ದೀವಿ, ಸ್ವಾರ್ಥಿಗಳಾಗ್ತಾ ಇದ್ದೇವೆ, ನಾವು ಜಾತಿವಾದಿಗಳಾಗ್ತಾ ಇದ್ದೇವೆ. ಇದೆಲ್ಲವೂ ಕೂಡ ನಮ್ಮ ವ್ಯಕ್ತಿತ್ವವನ್ನು ನಮ್ಮ ವಿರೋಧಿಗಳ ಕಣ್ಣೆದುರಿನಲ್ಲಿ ಕೀಳು ಮಾಡ್ತಾ ಇದೆ. ಹಾಗಾಗಿ ಈ ವೇದಿಕೆಯಲ್ಲಿ ನಾನು ಎಲ್ಲ ಹಿಂದೂ ಬಂಧುಗಳಲ್ಲಿ ವಿನಂತಿ ಮಾಡ್ತಾ ಇದ್ದೇನೆ, ನಾವು ಸಶಕ್ತರಾಗಬೇಕು, ನಾವು ಸದೃಢರಾಗಬೇಕು, ನಾವು ಏಕತೆಯ ಒಂದು ಸಮಾಜವಾಗಿ ನಿರ್ಮಾಣವಾಗಬೇಕು. ತನ್ಮೂಲಕ ಸಮಾಜವನ್ನು ರಕ್ಷಣೆ ಮಾಡಬೇಕು, ಹಿಂದೂ ಧರ್ಮವನ್ನು ರಕ್ಷಣೆ ಮಾಡಬೇಕು. ಮತ್ತೊಮ್ಮೆ ತಾಯಿ ಭಾರತ ಮಾತೆಯನ್ನು ಜಗದ್ಗುರು ಸ್ಥಾನಕ್ಕೆ ತಗೊಂಡು ಹೋಗಬೇಕಾದಂಥ ಅವಶ್ಯಕತೆ ಇದೆ. ಗೋಪಾಲಕೃಷ್ಣ ಅಡಿಗರು ಶ್ರೇಷ್ಠವಾದಂಥ ಕವಿ ಒಂದು ಕಡೆ ಹೇಳ್ತಾರೆ, 3 ಸಾಗರ 100 ಮಂದಿರ ದೈವ ಸಾಸಿರ ವಿದ್ದೊಡೆ, ಗಂಗೆ ಇದ್ದರೆ ತುಂಗೆ ಇದ್ದರೆ ಗಿರಿ ಹಿಮಾಲಯ ವಿದ್ದೊಡೆ, ವೇದ ವಿದ್ದೊಡೆ ಶಾಸ್ತ್ರ ವಿದ್ದೊಡೆ ಘನ ಪರಂಪರೆ ವಿದ್ದೊಡೆ, ಏನು ಸಾರ್ಥಕ ಮನೆಯ ಮಕ್ಕಳೇ ಮಲಗಿ ನಿದ್ರಿಸುತ್ತಿದ್ದರೆ. ನಮಗೆ 1000 ವರ್ಷಗಳ ಸಂಸ್ಕೃತಿ ಇದೆ, ವೇದ ಇದೆ, ರಾಮಾಯಣ ಇದೆ, ಎಲ್ಲವೂ ಇದೆ. ಆದರೆ ನಮ್ಮಲ್ಲಿ ಜಾಗೃತಿ ಇಲ್ಲ ಅಂತ ಹೇಳಿದ್ರೆ, ನಾವು ಎಚ್ಚರ ಆಗಲಿಲ್ಲ ಅಂತ ಹೇಳಿದ್ರೆ ಈ ದೇಶವನ್ನು ರಕ್ಷಣೆ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ. ಹಾಗಾಗಿ ಬಂಧುಗಳೇ, ಬರುವಂಥ ದಿನಗಳಲ್ಲಿ ನಾವೆಲ್ಲರೂ ಕೂಡ ಜಾಗೃತರಾಗಿ ನಮ್ಮನ್ನು ನಾವು ರಕ್ಷಣೆ ಮಾಡೋದರ ಮುಖಾಂತರ, ನಮ್ಮ ವ್ಯಕ್ತಿತ್ವವನ್ನು ಅರಳಿಸಿಕೊಳ್ಳೋದರ ಮುಖಾಂತರ, ನಮ್ಮ ಮನೆಯನ್ನು ಸಶಕ್ತ ಮಾಡೋದರ ಮುಖಾಂತರ ಮತ್ತೊಮ್ಮೆ ಹಿಂದೂ ಸಮಾಜವನ್ನು ಸಶಕ್ತ ಮಾಡಬೇಕಾದಂತಹ, ಸದೃಢ ಮಾಡಬೇಕಾದಂಥ ಅನಿವಾರ್ಯ ಕಾಲಘಟ್ಟದಲ್ಲಿ ನಾವೆಲ್ಲ ಇದ್ದೇವೆ. ನಾನು ಪ್ರಾರಂಭದಲ್ಲಿ ಹೇಳಿದ ಹಾಗೆ ಒಂದು ಕಾಲ ಇತ್ತು, ನಾವೆಲ್ಲರೂ ದೇಶಕ್ಕೋಸ್ಕರ ಪ್ರಾಣ ಕೊಡಬೇಕಾಗಿತ್ತು. ಆದರೆ ಇವಾಗ ದೇಶಕ್ಕೋಸ್ಕರ, ಧರ್ಮಕ್ಕೋಸ್ಕರ, ಸಮಾಜಕ್ಕೋಸ್ಕರ ನಾವು ಬದುಕಬೇಕಾದಂಥ ಅವಶ್ಯಕತೆ ಇದೆ, ಸುಂದರವಾಗಿ ಬದುಕಬೇಕಾದಂಥ ಅವಶ್ಯಕತೆ ಇದೆ. ಹಾಗೂ ಬರುವಂಥ ದಿನಗಳಲ್ಲಿ ನಾವೆಲ್ಲರೂ ಸಶಕ್ತರಾಗಿ ದೇಶಕ್ಕೋಸ್ಕರ, ಸಮಾಜಕ್ಕೋಸ್ಕರ ಬದುಕುವಂತಹ ಸಂಕಲ್ಪವನ್ನು ಮಾಡೋಣ. ವಿಶ್ವ ಹಿಂದೂ ಪರಿಷತ್ತು, ಬಜರಂಗದಳ, ದುರ್ಗಾವಾಹಿನಿ, ಈ ರೀತಿ 100 ಸಂಘಟನೆಗಳ ಹಿರಿಯರು ಸುಂದರವಾಗಿರುವಂತಹ, ಸದೃಢವಾದಂತಹ ಸಂಘಟನೆಯನ್ನು ಕಟ್ಟಿಕೊಟ್ಟಿದ್ದಾರೆ. ಆ ಸಂಘಟನೆಯ ಕಾರ್ಯದಲ್ಲಿ ದಿನನಿತ್ಯ ಕೊಡಬೇಕು ಅಂತ ಇಲ್ಲ, ದಿನದಲ್ಲಿ 1 ಗಂಟೆ, ದಿನದಲ್ಲಿ 2 ಗಂಟೆ ಅಥವಾ ವಾರದಲ್ಲಿ 1 ಗಂಟೆ 2 ಗಂಟೆ ಸಮಯ ಕೊಡೋದರ ಮುಖಾಂತರ ಈ ಸಂಘಟನೆಗಳನ್ನು ಬಲಪಡಿಸಬೇಕು, ತನ್ಮೂಲಕ ಹಿಂದೂ ಸಮಾಜವನ್ನು ಬಲಪಡಿಸಬೇಕು ಅನ್ನುವಂತಹ ಒಂದು ವಿನಂತಿಯನ್ನು ಮಾಡಿಕೊಂಡು ಮುಂದಕ್ಕೆ ನಮ್ಮ ಅರುಣ್ ಉಲ್ಲಾಳ್ ಅವರು ತುಂಬ ಸುಂದರವಾಗಿ ನಮ್ಮ ಧರ್ಮದ ಬಗ್ಗೆ, ನಮ್ಮ ವಿಚಾರಗಳ ಬಗ್ಗೆ ಬಹಳಷ್ಟು ಮಾತನಾಡುವವರಿದ್ದಾರೆ. ಹಾಗಾಗಿ ಈ ಸಂದರ್ಭದಲ್ಲಿ ನಾನು ಹೆಚ್ಚು ಮಾತನಾಡಲಿಕ್ಕೆ ಹೋಗೋದಿಲ್ಲ. ಈ ಒಂದು ಸುಂದರವಾದಂತಹ ಕಾರ್ಯಕ್ರಮದಲ್ಲಿ ನನಗೆ ಭಾಗವಹಿಸಲಿಕ್ಕೆ ನೀವು ಅವಕಾಶ ಮಾಡಿಕೊಟ್ಟಿದ್ದೀರಿ. ಈ ಕಾರ್ಯಕ್ರಮವನ್ನು ಸಂಘಟಿಸಿದಂತಹ ಎಲ್ಲ ಬಂಧುಗಳಿಗೆ ಹಾಗೂ ಈ ಊರಿನ ಎಲ್ಲ ಬಂಧುಗಳಿಗೆ ಅತ್ಯಂತ ಪ್ರೀತಿಯಿಂದ, ಗೌರವದಿಂದ ನಮಿಸಿಕೊಂಡು ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಶ್ರೀರಾಮ್. ಸೊಲ್ಮೇಲು ಶ್ರೀಯುತ ದೇವಪ್ರಸಾದ್ ಶೆಟ್ಟರಿಗೆ ಅನ್ಯ ಕಾರ್ಯಕ್ರಮದ ನಿಮಿತ್ತ ತಿರಳ್ ರೆಪ್ಪಣದ ಹತ್ರ ಈ ಕಾರ್ಯಕ್ರಮ ಬರ್ತದೆ ಶುಭ ಹಾರೈಕೆ ಮಾತ್ರ ಚಿನ್ನ ದೇವಪ್ರಸಾದ್ ಶೆಟ್ಟರಿಗೆ ಸೇರಿನ ಸಮಸ್ತ ಭಕ್ತಿನ ಪರವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತಂದಿಲ್ಲ. ಅರೆಗೊಂದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಗೌರವ ಮಲ್ಪಡ್ಬಾರ್ದು ಈ ಪೊರ್ತಲು ವಿನಂತಿ ಸಾವನಲ್ಲ. ಧನ್ಯವಾದಗಳು ಶ್ರೀಯುತ ದೇವಪ್ರಸಾದ್ ಶೆಟ್ಟರಿಗೆ.
ಆತ್ಮೀಯರೇ, ಕಾರ್ಯಕ್ರಮದ ದುಂಬು ಬತ್ತಂದಂಡ ಭರವಸರಾವ್ ಕಲ್ಪನೆ ಇಟ್ಟು ಸಾಧನೆ ಮಲ್ಪನಂಚಿನ ಜೋಕ್ಲಿಗೆ ಗೌರವ ಮಲ್ಪನಂಚಿನ ಪೊರ್ತು ಈ ಸರ್ತಿದ SSLC ಎಕ್ಸಾಮುಡು ಅತಿ ಹೆಚ್ಚು ಮಾರ್ಕ್ ಪಡೆಯಿನಂಚಿನ ಜೋಕ್ಲಿಗೆ ವೇದಿಕೆ ಗೌರವವನ್ನು ಮಲ್ಪರಲ್ಲ ಅಕ್ಲಿ ವೇದಿಕೆ ಬತ್ತದ ಗೌರವವನ್ನು ಸ್ವೀಕಾರ ಮಲ್ಪಡು. ಅಮೂಲ್ಯ ಪಾಡಿಮನೆ 541 ಅಂಕ ಮೇರೆ ವೇದಿಕೆ ಬತ್ತದ ನೆಂಪುದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಡೆದ ಗೌರವದ ಸಾಲನ್ನು ಸ್ವೀಕಾರ ಮಲ್ಪಡು ಪಡೆದಿಲ್ಲ. ಅಮೂಲ್ಯ ಪಾಡಿಮನೆ ಶ್ರೀಯುತ ಚೇತನ್ ಕುಮಾರ್ ಅಕ್ಲಿಗೆ ಗೌರವವನ್ನು ಮಲ್ಪೋಡು ಪಡೆದ ವಿನಂತಿ ಸಾವುದಿಲ್ಲ. ಶ್ರಾವ್ಯ ಪೊನ್ನೊಟ್ಟು 497 ಅಂಕ, ರಕ್ಷಿತಾ 492 ಅಂಕ ಮೇರೆಲ ವೇದಿಕೆ ಬರಡು. ಶ್ರೀಮಂತ್ ಅಮೈದಡ್ಡ 490 ಅಂಕ ಮೇರೆಲ ವೇದಿಕೆ ಬರ್ತದೆ ಇವನಿ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು. ಐನಾಥ ಬೇಗ ಬರಡು. ಅಭಿಲಾಷ್ ಬೆಟ್ಟುಮನೆ 481, ಸುದರ್ಶನ್ ರಾಂಬೆಟ್ಟು 480, ನಿಶಾ 475, ಸುಸ್ಮಿತಾ ದಡ್ 470, ಸೃಜನ್ ಅಂಬಿಕಾ ನಿವಾಸ 440, ನಿರೀಕ್ಷಾ ಬುಲೈಮನೆ 408, ಶ್ರೇಯಾ ಬೈರೊಟ್ಟು 375, ಕೀರ್ತನ 370 ಇತರ ನನ್ನ ವೇದಿಕೆ ಬರ್ತದೆ ಒಂಜಿ ಗೌರವದ ಶಾಲನ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಸಾವಂದಿಲ್ಲ. ಧನ್ಯವಾದಗಳು ಶ್ರೀಯುತ ಚೇತನ್ ಕುಮಾರ್ಗೆ. ನಡೆದುಂಬುದ ಗೌರವವನ್ನು ಶ್ರೀಯುತ ಅರುಣ್ ಉಲ್ಲಾಲ್ ಮೇರೆ ನಡೆಪಾದುಕೊಂಡು ಪಡೆದು ವಿನಂತಿ ಸಾವುದಿಲ್ಲ. ಬಲೆ ಧನ್ಯವಾದಗಳು ಶ್ರೀಯುತ ಅರುಣ್ ಉಲ್ಲಾಲ ಮೇರೆಗಳ. ನನ್ನದೊಂಬುದ ಸತ್ಯನಾರಾಯಣ ತಂತ್ರಗಳು ಈ ಒಂಜಿ ಗೌರವವನ್ನು ಅರ್ಪಿಸೋಣ ವಿನಂತಿ ಸಾವುದಿಲ್ಲ. ಧನ್ಯವಾದಗಳು ಸತ್ಯನಾರಾಯಣ ತಂತ್ರಲಿಗೆ. ನನ್ನ ತುಂಬುದ ಜಯಂತ್ ಹೆಗ್ಡೇರ್ ನಡಪಾದಕೋಡು ಬಲೆ. ಧನ್ಯವಾದಗಳು ಜಯಂತ್ ಹೆಗ್ಡೇರಿಗೆ. ನಡೆದುಂಬುದ PUC ವಿಭಾಗದ ಟಾಪರ್ ನಕ್ಲೆ ಪೂರ್ಣಿಮಾ, ಅಂಕಿತಾ, ಅಕ್ಷತಾ, ಐಶ್ವರ್ಯ, ಸಂಜಯ್ ಮಜಲೋಡಿ, ಕಾವ್ಯಶ್ರೀ ಲಚ್ಚಿಲ್, ದೀಕ್ಷಾ ರಾಬೆಟ್ಟು, ಸಮೀಕ್ಷಾ ದರ್ಕಾಸ್, ಅಶ್ವಿನಿ ಮೂಡುಮನೆ, ಪೂಜಾಶ್ರೀ,
ಅಕ್ಷಿತ್ ಪಣಂಬೇರಿ, ಹರ್ಷಿತ್ ಕೊಂಡೆಜಾಲ್, ಸೃಜಾನ್ ಪೊನ್ನೊಟ್ಟು, ರಶ್ಮಿತಾ ಕಂಗಿತ್ತಿಲ್, ಐಶ್ವರ್ಯ ಪಣಂಬೇರಿ ವೇದಿಕೆ ಬತ್ತದ ಗೌರವವನ್ನು ಸ್ವೀಕಾರ ಮಾಡ್ಬೋದು. ಶ್ರೀಯುತ ಅಭಿಲಾಷ್ ಅರ್ಜುನಾಪುರ ಈ ಗೌರವವನ್ನು ಅರ್ಪಿಸುವ ಪಂಥಿ ಪರ್ತರು ವಿನಂತಿ ಸಾವುದಿಲ್ಲ. ಕೈ ತಟ್ಟಿದ ಚಪ್ಪಾಲೆಯನ್ನು ಗೊರಡು ಭರವಸರಾವ್ ಕಲ್ಪನೈಟ್ ಸಾಧನ ಮಲ್ತನಂಚಿನ ಜೋಕ್ಲಿಗೆ ಗೌರವ ಮಲ್ಪನಂಚಿನ ಪೊರ್ತು ನಮ್ಮೊಟ್ಟಿಗೂ ಕಾರ್ಯಕ್ರಮದ ಜೊತೆಯಾತೇರು ಮಂಡಲದ ಸುರಕ್ಷಾ ಪ್ರಮುಖ ಶ್ರೀಯುತ ಧನಂಜಯ್ ಮಾರೂರು ಮೇರೆಲ್ಲ ಈ ಕಾರ್ಯಕ್ರಮದ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಅಂಚನೆ ಹಿಂದೂ ಜಾಗರಣ ವೇದಿಕೆದ ತಾಲೂಕು ಸಂಯೋಜಕರು ಶ್ರೀಯುತ ಹರಿಶ್ಚಂದ್ರ ಕೆಸಿ ನಮ್ಮೊಟ್ಟಿಗೂ ಜೊತೆಯಾತೇರು ಇವರೆಲ್ಲ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಕೊಂದಿಲ್ಲ. ಅಂಚನೆ PUC ವಿಭಾಗದ ಟಾಪರ್ ಕೃತಿಕ್ಷಾ ಮೇರ್ಲಾ ವೇದಿಕೆ ಬತ್ತದ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಳ್ಳು. ಕೃತಿಕ್ಷಾ ಧನ್ಯವಾದಗಳು. ಕಾರ್ಯಕ್ರಮದ ಪ್ರಮುಖ ಅಂಗಗೂ ಬರೋದಿಲ್ಲ. ದೇವರಿಗೆ ಪೂಜೆ ಬತ್ತನಕ್ಲಿಗೆ ದೇವರನ್ನ ಪ್ರಸಾದ ಅನ್ನ ಪ್ರಸಾದ ವಿತರಣೆ ಅವೇ ತೊಟ್ಟಿಗೂ ಒಂತೆ ಮನೋರಂಜನೆ ಕಾರ್ಯಕ್ರಮದಿಂದ ಯಾವಜಿ ಇಂಚಿನ ಸಂಘಟನೆದ ಕಾರ್ಯಕ್ರಮಗಳು ಒಂಜಾತ್ ಧಾರ್ಮಿಕ ವಿಚಾರಧಾರಣೆಯಲ್ಲಿ ಜನಕ್ಲಿಗೆ ತೆರಿಪೋಡ್ಪಂಡು ನಂಚಿನ ಉದ್ದೇಶಗಳು ಪ್ರತಿ ವರ್ಷದ ಎಡೆಡ್ಡ ಚಿಂತಕೆರೆಗೆ ವೇದಿಕೆ ಕೊರ್ಪಣವು ನಮ್ಮ ಸಂಘಟನೆದ ಕ್ರಮ. ಇನ್ನಿತ ದಿನ ನಮ್ಮೊಟ್ಟಿಗೂ ಜೊತೆ ಆತನಾರು ಬಹುಶಃ ದೂರದ ಉಲ್ಲಾಲೋಡು ಒಂಜಾತ್ ಜೋಕ್ಲಿಗೆ ಧರ್ಮ ಶಿಕ್ಷಣವನ್ನು ಕೊರೊಂದು ಧಾರ್ಮಿಕ ಕ್ರಾಂತಿನ ಮಲ್ತೊಂದು ನಮ್ಮ ಮಣ್ಣದ ಸಂಸ್ಕಾರ ಸಂಸ್ಕೃತಿಯ ಬಗ್ಗೆ ಅಧ್ಯಯನ ಮಲ್ತೊಂದು ಅವೇನು 4 ಜನಕ್ಕೆ ಮಂಡಿಸಾದ ಅಕಲ್ದ ಬದಲಾವಣೆಯನ್ನು ಕನಪರಂಚಿನ ಮಲ್ಲ ಸಾಹಸಕ್ಕೂ ಕೈ ಪಾರ್ದನಾರು ಶ್ರೀಯುತ ಡಾಕ್ಟರ್ ಅರುಣ್ ಉಲ್ಲಾಲ ನಮ್ಮೊಟ್ಟಿಗೆ ನೀ ಜೊತೆ ಆತೇರು ಸೇರಿದ ಸಮಸ್ತೆನ ಪರವಾದ ಅರಿನ ಕಾರ್ಯಕ್ರಮಗೂ ಈ ಮದಿಪುದ ಕಟ್ಟೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಮಲ್ತೊಂದಲೆ. ಓಂ ತತ್ಸತ್. ಸೂರ್ಯಪುತ್ರೋ ದೀರ್ಘಚಾರ ಪ್ರಸನ್ನಾತ್ಮ ಆಯ್ನಂಚಿನ ಶನಿದೇವರನ ಪಾದ ತಾಮರಗೆ ವಂದನೆ ಮಲ್ತೊಂದು ಅಲ್ಲಿ ಕಡಲು ಮಿತ್ತ ಕಡಲು ತೀರ್ಥ ಕಡಲು ಕೊಲ್ಲಿ ಕಡಲಿಂಚ 7 ಕಡಲದ ತನುಮದ್ಯೋಡು ಓಲೆಗಾತಿನಂಚಿನ ಸಾರಜುಡೆತ್ತ ನಾಗಪಾಸುಡು ಸಿರಿಸಿಂಗಾರಡು ಸಿರಿದೇವಿನ ಸೇವೆನಗುತ್ತೊನ್ನಂಚಿನ 4 ನಾರಾಯಣ ದೇವರು ಸತ್ಯನಾರಾಯಣ ಸ್ವಾಮಿಗೆ ವಂದನೆ ಮಲ್ತೊಂದು ಶನಿ ಪೂಜೆಗೆ ಕಟ್ಟಿದ ನಂಚಿನ ಚೋರ್ನದ ತೆಗಲುದ ಲಕ್ಕ ಜಿಡ್ಡೆಡು ಅರ್ತಿಬಿರ್ತಿಡು ಓಲೆಗಾತಿನಂಚಿನ ಭಿನ್ನಾದಿಗೆದ ಮಾತಾ ಮಣಿಕಲ ಒಂಜಿ ಪಾಳೆ ಪಿಂಗಾರಡುಪ್ಪು ನಂಚಿನ ಅರಿತಲಕ 3 ಸಬೆಟ್ಟು ಪಟ್ಟು ಬರಡದು ಸೇರಿ ನಂಚಿನ ಮಾತ ಇಷ್ಟ ಮಿತ್ರರಿಗಳ ಇರ್ಕೈದ ವಂದನೆ ಮಲ್ತೊಂದು ಬರೀ ಸಂತೋಷದ ಕ್ಷಣ. ಗಣೇಶಣ್ಣ ಪೀಟಿಗೆ ಪಾಡ್ನಾಗ ಪಂಡೇರು ಪೂಜೆ ಆಂಡು ಬತ್ತಿನಕ್ಲಿಗೆ ಮಾತ ಅನ್ನ ಪ್ರಸಾದ ಕೊರಿಯರು ಅಡಿದ ಬೊಕ್ಕ ಮನೋರಂಜನೆ ದೀತ ನಾಲೇರು ನಾರಾಯಣ ಪನಪುನಂಚಿನ ನಾಟಕಗೆ ಕಾತೊಂದು ಉಳ್ಳೇರು ಆಯ್ತ ಒಟ್ಟಿಗೆ ಒಂಜಿ ಧರ್ಮ ಸಭೆ ಒಂಜಿ ಆತು ಧಾರ್ಮಿಕವಾಯಿನ ವಿಚಾರದ ವಿನಿಮಯ ಪನ್ಪುನ ಸದುದ್ದೇಶಗಾದು ಎತ್ತಣ ಉಳ್ಳಾಳ ಎತ್ತಣ ಬೂರುಗುಡ್ಡೆ ಪನ್ಪುನ ಲಕ್ಕಂತಿನ ಒಂಜಿ ದೀರ್ಘವಾಯಿನ ಸಂಬಂಧನ ಗೋಡಾದು ಕೊರ್ನಂಚಿನ ಪ್ರವೀಣಣ್ಣ ನಮ್ಮ ಓಕೆನೆ ಅನ್ನು ಸುರುಕಿ ಎಣ್ಣುಣುವೆ
ಅಂತೂ ಪೂಜೆ ಕರೀದನು ದಿಂಜ ಸಂಖ್ಯೆದ ಜನ ಸೇರ್ದೇರು ಬಾರಿ ಪೊರ್ಲಾತನು ಸತ್ಯನಾರಾಯಣ ಮಂದಿರಡು ಸತ್ಯನಾರಾಯಣ ಪನ್ಪುನ ಪುದರದ ತಂತ್ರಲು ಬಾರಿ ಪೊರ್ಲುಡು ಮಣ್ಣದ ಅಧಿಕಾರಡು ಉಪ್ಪುನಂಚಿನ ಸೋಮನಾಥ ನಿದುರುದಿ ಒಂದು ಪೂಜೆ ಪುನಸ್ಕಾರನ ಪೂರ ಕರೀತಿದ್ದೇರು ಸಮಿತಿ ದಕ್ಕಲು ಮುಲುಪ್ಪೇರು ಮಧ್ಯಾಹ್ನ ಒಂಜಿ ಮಲ್ಲ ಸಂಖ್ಯೆಡು ಸೇರಿದ ಅನ್ನದಾನ ಆತನೊಂದು ನಾನು ಎಣ್ಣುವೆ ಬಯ್ಯದ ಪುರ್ತುಡು ಎಷ್ಟೋ ಸಲ ಈ ಪಂಚ ಸಂಘಟನೆಲು ತುಲೆ ಬೇತೆ ಬೇತೆ ಸಂಸ್ಥೆಲು ಸೇರಿದು ಏಕನಿಮಿತ್ತವಾದ ಮಲ್ಪುನಂಚಿನ ಕಾರ್ಯಕ್ರಮ ಇದು ಈ ಕಾರ್ಯಕ್ರಮಲು ಆಪುನಂಚಿನ ಸಮಯಡು ಪೂಜೆ ಪನ್ಪುನವು ಮೂಲೊಂಜಿ ನೆಪ ಆತೆ ದೇವರನ ಅನುಗ್ರಹದ ತೋನಿಯರೆ ದೇವರನ ಸಂಕಲ್ಪ ದೀವೊಂದು ದೇವರನ ಪುದರಡು ಸೇರಾವನಂಚಿನ ಪ್ರಯತ್ನ ಆನಿದ ದಿನ ಮಹಾರಾಷ್ಟ್ರಡು ಬ್ರಿಟಿಷರು ಒಂಜಾತ್ತು ನಮ್ಮ ಜನಕ್ಲೆಗೆ ನಿರ್ಬಂಧ ಕನನಗ ಸಡಿಲಿಕ್ಕೆ ತಿನಿ ಧಾರ್ಮಿಕತೆಗೆ ಮಾತ್ರ ನಿಗಲು ದೇವರನ ಪುದರಡು ಆರಾಧನೆದ ಪುದರಡು ಸೇರೋಲಿ ಖಾಸಗಿ ಆದ ಸೇರೋಲಿ ಸಾರ್ವಜನಿಕವಾದ ಸಭೆ ಮಲ್ಪುಲಕೆಜ್ಜಿ ದೇಶ ಧರ್ಮದ ಬಗ್ಗೆ ಸಾರ್ವಜನಿಕವಾದ ಪಾತ್ರ ಸಾಧ್ಯಜ್ಜಿ ಐಕಾದು ನಿಗಲು ಬೋಡಿತ್ತಿನ ವೈಯಕ್ತಿಕವಾದ ಖಾಸಗಿ ಆದ ಓಲಾಂಡಲ ಪೂಜೆ ಮಲ್ತೋನ್ಲೆ ಎಂದು ಪನ್ನಗ ಮಹಾರಾಷ್ಟ್ರಡು ಇತ್ತಿನಂಚಿನ ಲಕ್ಷ್ಮಣ್ ರಾವ್ ಜಾವಲೆ ಪನ್ಪುನಾರು ಆರ್ನ ಇಲ್ಲದ ಉಲೈಡು ಒಂಜಿ ಗಣಪತಿನ ಮೂರ್ತಿ ದೀದು ಆ ಗಣಪತಿನ ಪೂಜೆದ ಕಾರಣ ಜನಕ್ಲೇನು ಪೂರ ಸೇರಾಯರು ಈ ಪಿದೈದ ಕೆಂಪು ಜಲ ಕೆಂಗುಡೆರೆಗೆ ಆ ಮೂರ್ತಿದ ಬಗೆಟೋ ಅವ್ರು ದಾದ ಪಾತೆರೋ ಪನ್ಪುನೈತ ಬಗೆಟ್ಟು ಉಮೇದಿಜ್ಜಾಂಡು ಆ ಕಾರಣಗೋಸ್ಕರ ಇನ್ನು ಕೇನೆರ ಬೋತಿಜರು ಮುಕುಲ್ ದಾದ ಮಲ್ತೇರು ಆ ಗಣಪತಿ ಮೂರ್ತಿನ ನಿಮಿತ್ತವಾದದಿದ್ದು ಕೇಂದ್ರವಾದದಿದ್ದು ಬತ್ತಿನಂಚಿನ ಜನಕ್ಲೆಗು ರಾಷ್ಟ್ರ ಪ್ರಜ್ಞೆ ನಮ್ಮ ದಾಯವಂಜಾವಡು ಈ ದೇಶಗೂ ಎಂಚ ಸ್ವಾತಂತ್ರ್ಯ ಪನ್ಪುನ ಒದಗಾದು ಕೊರಡು ಪನ್ಪುನಂಚಿನ ಉಮೇದು ಪುಟ್ಟಾವನಂಚಿನ ಬೇಲೆನ ಮಲ್ತೇರು ಐನು ಲೋಕಮಾನ್ಯ ಪನ್ಪುನಂಚಿನ ಕೀರ್ತಿನ ಪಡೆಯಿನಂಚಿನ ಬಾಲಗಂಗಾಧರ ತಿಲಕರು ಆರ್ನ ಬಾರಿ ಪುಗರ್ತೆದ ಪತ್ರಿಕೆಯನಂಚಿನ ಕೇಸರಿ ಪನ್ಪುನ ಪತ್ರಿಕೆಡು ಸವಿಸ್ತಾರವಾಯಿನಂಚಿನ ಒಂದು ವರದಿ ಕೊರ್ಪೇರು ಆ ವರದಿ ಎತ್ತು ಪರಿಣಾಮಕಾರಿಯಾದಿತ್ತು ಪಂಡ ಆ ವರದಿದ ಕಾರಣಗೋಸ್ಕರ ಐತ ಬೊಕ್ಕದ ವರ್ಷ ಇಡೀ ಮಹಾರಾಷ್ಟ್ರಡು ಇಲ್ಲದ ಉಲ ಇಡುಪ್ಪುನ ತಿಟ್ಟದ ಗಣಪತಿ ದೇವರು ಇಲ್ಲದ ಜಗಲಿಗೆ ಬತ್ತದು ಸಾದಿ ಬೀದಿಡು ಬಾರಿ ಪೊರ್ಲುದ ಒಂದು ಮಂಟಪಡು ಒಳಗಾದ ಸಾರ್ವಜನಿಕ ಗಣೇಶೋತ್ಸವ ಬೊಕ ಸಾರ್ವಜನಿಕ ಶಿವಾಜಿ ಉತ್ಸವ ಪ್ರಾರಂಭ ಮಲ್ಪರೆ ಕಾರಣಾಂಡು ಇನಿಕಲ ಆ ಗಣಪತಿನ ಪುದರಡು ನಮ್ಮ ಮಾತೆಲ್ಲ ವರ್ಷಗೊರ ಸೇರು ನಂಚಿನ ಒಂದು ಅವಕಾಶ ಆತು ದಾಯಪ್ಪ ಶನಿ ಪೂಜೆಗೆ ಬತ್ತದು ಗಣೇಶೋತ್ಸವದ ಬಗ್ಗೆ ಭಾಷಣ ಮಂತೋನುಲ್ಲೆ ಎಂದು ದಯಮಂತೆ ನೋಡ್ಸಿ ನಮ್ಮ ಸ್ಪಷ್ಟವಾದ ದಿಯೋನುಡು ಶನಿ ಪೂಜೆ ಆವಡು ಸತ್ಯನಾರಾಯಣ ಪೂಜೆ ಆವಡು ಬಾಕಿದ ದುರ್ಗಾ ನಮಸ್ಕಾರ ಆಡು ಒವೇ ನಮ್ಮನೆ ಸಾರ್ವಜನಿಕ ಕಾರ್ಯಕ್ರಮ ಊರದ ಉತ್ಸವ ಅವು ಅಟ್ಟಣೆ ಮಲ್ಪುನವೇ ಜನಕ್ಲೇನು ಸೇರಾಯರೆ ಪಂಡ ಭಟ್ರನಕ್ಲೆಗೆ ಆರತಿದರ ಪುನಗ ಜನ ಬೋಡು ಆರತಿದ ತೂ ತೆಕ್ಕುನ ಮುಟ್ಟಲ ಆರತಿದ ತೊನ್ನಕ್ಲ ಬೋಡು ತೀರ್ಥಗ ಜನ ಆವಡು ದೀತಿನಂಚಿನ ಅನಿವಾರಣ ಗೊಂಚ ಪಣವು ಬೋರಡು ಈ ಉದ್ದೇಶನ ಖಂಡಿತವಾದತ್ತು ಆಯ್ತಾ ಬದಲು ಒಂಜಿ ಪೂಜೆದ ನೆಪಟು ನಮ್ಮ ಜನಕ್ಕಲು ಸೇರೋಡು ಅಂದು ಪೂಜೆದ ಕಾರಣಗೂ ಅನ್ನದಾನ ಪರಮೋಚ್ಚವಾಯಿನಂಚಿನ ದಾನ ನಮ್ಮ ಪನ್ಪೇರ ಆಚಾರ್ಯ ತಪಸಾಮ್ನೆ ಜಪೇನ ನಿಯಮೇನ ಉತ್ಸವೇನ ಅನ್ನದಹನೇನ ಕ್ಷೇತ್ರ ಮಧ್ಯಸ್ತು ಪಂಚದ ಒಂಜಿ ದೇವಸ್ಥಾನ ಮಲ್ಲ ರೀತಿಡು ಬೆಳಗ್ಗೆ ಹೊಡಿತಂದ ಇಟ್ಟು ಅನ್ನದಾನಲ ಒಂಜಿ ಭಾಗವಾದ ಕ್ಷೇತ್ರ ನಿಯಮವಾದ ಇತ್ತಿನ ಕ್ಷೇತ್ರಾಭಿವೃದ್ಧಿ ಆಪುಣು ಅನ್ನದಾನ ಆವೋಡು ಆಂಡ ಏತ್ ಬಂಜಿ ಜಿಂಜಾಯರೆ ಸಾಧ್ಯನೋ ಆತೇ ಪೂಜೆದ ನೆಮಟ್ಟು ತರೆ ಜಿಂಜಾವಡು ಆ ಕಾರಣಗೋಸ್ಕರ ಬಹುಶಃ ಈ ಬಯ್ಯಂದ ಪೊರ್ತುಡು ಇಂಚಿನ ಒಂಜಿ ಸಭೆನ ಮೂಲ ಅಟ್ಟಣೆ ಮಂತದೇರು ಎಂದು ಯಾನು ಎಣ್ಣುವೆ ಬಂದುಲೆ ದಿಂಜ ಸಂತೋಷ ಪಡೆಯೋಡು ನಮ್ಮ ಈ ಭೂಮಿಡಿ ಈ ಕಾಲೋಡಿಂಚ ಬದುಕುದುಂತು ದತ್ತಾಪನ್ಪುನ ಇಕ್ಕೆ ಮಲ್ಲ ಸಂತೋಷ ಪಡೆಯೋಳು ದಯಪಂಡ ಸರಿಸುಮಾರು 490 ವರ್ಷೋಡು ಸರಯೂ ಪನ್ಪುನ ಸುದೆತ್ತ ಬರಿಟ್ಟು ಒಂಜಿ ರಾಮ ಪುಟ್ಟಿನ ಜಾಗೆಡು ರಾಮ ಮಂದಿರ ಆವುಡು ಪನ್ಪುನ ಅಂಗಲಾಪುಡು ನಮ್ಮ ಹಿರಿಯಕಲು ಕಾತೇರು ಬಾನೋಗು ಪುಗೆ ಅದು ಪೋಯರು ನಮ್ಮ ಅದೃಷ್ಟ ತುಲೆ ನಮ್ಮ ಉಪ್ಪುನಗವು ಪ್ರತಿಷ್ಠೆದ ಸಂದರ್ಭಡು ನಮ್ಮ ಸಾಕ್ಷಿಯಾಯ ಈ ಜಗತ್ತದ ಸರ್ವಶ್ರೇಷ್ಠ ಸರ್ವಸಮರ್ಥ ಬೊಕ್ಕ ಮಹಾನ್ ವಿಸ್ತಾರವಾಯಿನಂಚಿನ ಸಂಘಟನೆ ಪನ್ಪುನಂಚಿನ ಮೂಲುಪ್ಪುನಂಚಿನ ಮಾತಾ ಈ ಪಂಚ ಸಂಸ್ಥೆಗಳ ಅಪ್ಪೆತ ಮೇರಿಲ ಕಂತಿನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಗ್ ನಮ್ಮ ಉಸುಲು ದೆತ್ತೊಂದು ಪುನಃ ನಮ್ಮ ಜೀವಮಾನದ ಕಾಲಡು ಶತಮಾನೋತ್ಸವ ಒಂದುಂಡು ಶತಾಬ್ದಿ ಒಂದುಂಡು 100 ವರ್ಷ ಜಿಂಜಿದನು ನಮ್ಮ ಈ ಸಮಯಡು ಬದುಕುದುಲ್ಲ ಉಸುಲು ದೆತ್ತೊಂದುಲ್ಲ ಪನ್ಪುನ ಮಲ್ಲ ಸಂತೋಷ ಆತ
ಈ ದೇಶೋಡಿನಿ ಬೇತೆ ಬೇತೆ ಕಾರಣಗೂ ರಾಷ್ಟ್ರಗೀತೆದ ಚಿಂತನೆ ಬದಲಾಣು ನಿಜ ಅರ್ಥೋಡು ರಾಷ್ಟ್ರಗೀತೆ ಆವಡಿತೀನಿ ಸುಜಲಾಂ ಸುಫಲಾಂ ಪನ್ಪುನಂಚಿನ ಕೀರ್ತಿನ ಪಡೆಯಿನಂಚಿನ ವಂದೇ ಮಾತರಂ ಬಂಕಿಮಚಂದ್ರ ಚಟರ್ಜಿ ಬರೆಯಿನಂಚಿನ ರಚನೆ ಮಾತೆ ಪನ್ಪುನ ಪೊಣ್ಣು ಹೊರಟು ದೇಶನು ತುಯರ ಸಾಧ್ಯಜ್ಜಿ ನಮಕ್ ವ್ಯಕ್ತಿತ್ವದ ದೇವರೆಗೆ ದೇಶಗೂ ಕೊರದು ಗೊತ್ತಿಜ್ಜಿ ಪನ್ಪುನ ಏಕೈಕ ಕಾರಣಗ ಗೀತೆನು ದೂರ ಮಲ್ತೇರು ನಿರಾಕಾರ ಅಮೂರ್ತವಾಯಿನಂಚಿನ ಪರಿಕಲ್ಪನೆಯಿಂದ ಜನಗಣನ ಪರಿಗಣನೆ ಮಲ್ತಿದ್ದೇರು ಒತ್ತೊನ್ಗ ಕಾಲ ನಿರ್ಣಯವು ಆಂಡ ಅಂಚಿನ ರಾಷ್ಟ್ರಗೀತೆ ಸದೃಶವಾಯಿನ ಬೊಕ ಇಂಚಿನ ಸಂಘಟನೆಗೆ ಇನಿಕಿಲ ಧೀಶಕ್ತಿನ ಜಿಂಜಾವುನ ಸ್ವಾತಂತ್ರ್ಯ ಹೋರಾಟದ ಮಾಮಲ್ಲ ಶಕ್ತಿಗೀತೆಯಾಯಿನ ಧ್ಯೇಯಗೀತೆ ಆಯಿನ ವಂದೇ ಮಾತರಂಗೂ ಈ ವರ್ಷ 105 ಜಿಂಜುನು 105 ವರ್ಷ ಜಿಂಜುನು ತುಲೆ ನಮ್ಮ ಆಯುಷ್ಯೋಡುಪ್ಪು ನಂಚಿನ ಭಾಗ್ಯ ಒಂಜಿ ಪಾತೆರ ನನ್ನ ಅಗತ್ಯವಾದ ಸೇರೋಡು ಈ ಮಣ್ಣಿಗೆ ಯಾನು ಅಬ್ಬಕ್ಕನ ಊರುಡ್ದು ಬತ್ತಿನೇ ವೀರರಾಣಿ ಅಬ್ಬಕ್ಕಗೆ ಈ ವರ್ಷ 500ನೇ ವರ್ಷ ಈ ಭಾರತ ದೇಶೋಡು ಸುರುಕಾದ ಸ್ವತಂತ್ರದ ಪೊಂಬಾಟ ಪಂಡ ಸ್ವಾತಂತ್ರ್ಯ ಹೋರಾಟನು ದೆರ್ತು ಪತ್ತಿನೆಂಚಿನ ಪೊಣ್ಣು ಮಗಲು ಬಹುಶಃ ಸರಕಾರ ಆದುಪಾಡು ವಿಶ್ವವಿದ್ಯಾನಿಲಯ ಆದುಪಾಡು ಖಾಸಗಿ ಸಂಸ್ಥೆಲಾದುಪಾಡು ಇಲಾಖೆಲಾದುಪಾಡು ಅಬ್ಬಕ್ಕನ 500ನೇ ವರ್ಷಾಚರಣೆದ ಬಗೆಟ್ ಅವರ ನಿಲ್ಕದು ತೂವಾಂದಿನ ಪೊರ್ತುಡು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಇನ್ನೊಂದು ಮುಖ್ಯ ಆಚರಣೆ ಆದ ಇನ್ನು ಪರಿಗಣನೆ ಮಲ್ತದೆ ನಂಚಾದು ಹಬ್ಬಕ್ಕಾಗ 500 ಜಿಂಜುನಂಚಿನ ಸಮಯ ನಮ್ಮ ಬದುಕುದಿಲ್ಲ ಸರಿ ಸಂತೋಷ ಇಂದು ಪೂರ ನಮ್ಮ ಜೀವಮಾನದ ಭಾಗ್ಯ ಆಯುಷ್ಯದ ಭಾಗ್ಯ ಅಂಡ ಈ ಸಂದರ್ಭ ಇತ್ತದು ನಮ್ಮ ಕರ್ತವ್ಯದಾದ ಈ ಭಾಗ್ಯದ ವರ್ಷ ಇತ್ತದು ನಮ್ಮ ಕರ್ತವ್ಯದಾದ ಬೋರುಗುಡ್ಡೆ ಮೇಲ್ನೋಟಗೂ ದಾಲದ ಅಂತಿನ ಗುಡ್ಡಗಾಡು ನೋಡು ಬಹುಶಃ ಈ ಧರ್ಮದ ಸಭೆ ಪೊರ್ತುಡು ಮೂಲು ಸೇರಿನಂಚಿನ ಜನಕ್ಲೆಗೆ ಇಂದು ಬೋರುಗುಡ್ಡೆ ಹತ್ತು ಧರ್ಮದ ಏರುಗುಡ್ಡೆ ಎಂದು ಪನೋಲಿ ನಿಜಾರ್ಥೋಡು ಒಂಜಾತು ಸಭಿಕೆಯರು ಇಷ್ಟಮಿತ್ರರು ಪುರ ನಿಖಲು ಸೇರಿದಾರು ಈ ಸೇರ್ದಿನ ಉಮೇದು ನನ್ನ ದುಂಬುಗು ನಡಪು ನಂಚಿನ ನಾಟಕದ ಉಮೇದ ಅತ್ತು ನಮ್ಮ ತನತ ಬಗೆಟ್ ಜಾಗೃತಿ ನಮ್ಮ ಮಲ್ಪೋಡು ಅಕಲು ಒಂಜಾತು ಪಣ ಒಂಜಾತು ಸಗಯಗೆ ತೊಂದು ಕಾರ್ಯಕ್ರಮ ಅಟ್ಟಣೆ ಮಲ್ಪುನ ಬೊರ್ತುಡು ನಮ್ಮ ಒಟ್ಟು ಸೇರೋಡು ಪನ್ಪುನಂಚಿನ ಜೊತೆಗಾರಿಕೆದ ಒತ್ತುಗಾರಿಕೆದ ಉಮೇದ ಪನ್ಪುನಿನ ಮಂತೆ ಪರಿಶೀಲನೆ ಮಲ್ಪೋಡು ಅಂದು ಬೋರಿತ್ತಿನ ಇನ್ನು ಸತ್ಯನುಂಡು ಮಲ್ಪುನೇ ಐನು ಸತ್ಯನಗರ ಸತ್ಯಪುರ ಅಂದು ಮಲ್ತೇರು ಸಂತೋಷದ ಸಂಗತಿಯು ಇನಿ ಈ ದೇಶೋಡು ನಡಪುನಂಚಿನ ಬೇತೆ ಬೇತೆ ದಾಳಿಡು ನಮ್ಮ ತನತ ಪುದರ್ದ ಮಿತ್ತಾಪುನ ದಾಳಿಲ ಒಂಜಿ ದಿಂಜ ಮೂಲನಾಮ ಪರಿವರ್ತನೆ ಆದು ಇತ್ತೆತ್ತದ ಹೊಸ ಒರುಕು ಬರೊಂದುಂಡು ಆ ನಿಲೆಟ್ಟು ತೂಂಡ ಬೋರುಗುಡ್ಡೆಗೆ ಸತ್ಯಪುರ ಪನ್ಪುನವು ಎಡ್ಡೆ ಸ್ವಾಗತಾರ್ಹವಾಯಿನಂಚಿನ ಪುದರ್ ಎಡ್ಡೆ ಬುಳೆಚ್ಚಿ ಪೂಜೆ ಅಂಡು ಅನ್ನ ಸಂತರ್ಪಣೆ ನಡಪುಂಡು ಧರ್ಮಸಭೆ ಆತುಂಡು ನಮ್ಮ ಕರ್ತವ್ಯನು ದಾದ ಎನ್ನ ಆಸಕ್ತಿ ಪುನಿ ಮೂಲು ಸೇರ್ದಿನಂಚಿನ ಜೋಕುಲ್ಲ ಮಿತ್ತು ದಯಪಂಡ ಈ ದೇಶ ನನದುಂಬುಗು ನಂಬುದುನಿ ಆ ಕಿನ್ಯಂದ ಬಾಲೆಲೇನು ಅಕ್ಲೆಗು ಕೊರ್ಪುನ ಸಂಸ್ಕಾರ ಅಕ್ಲೆಗು ತಿಕ್ಕುನಂಚಿನ ವ್ಯವಸ್ಥೆ ಅಕ್ಲು ನಮ್ಮ ತನ್ನ ತೋಲೆ ಬದುಕುನಂಚಿನ ಚಿಂತನೆ ಆಂಡ ಖಂಡಿತವಾದಲ ನನ್ನ ಭವ್ಯವಾಯಿನ ವಿಶ್ವಗುರುವಾಯಿನಂಚಿನ ಭಾರತ ಅನ್ನುತ್ತುವೇರ ಸಾಧ್ಯ ಐಟು ನಮ್ಮದಾದ ಪರಿವರ್ತನೆ ಮಲ್ಪಡುವುದು ಪಂಡ ಒಂಜಿ ಭಾರಿ ಮುಖ್ಯವಾದ ಇನಿ ಇಕಡೆ ಅಣ್ಣರು ಶೆಟ್ರು ಪಾತ್ರನಾಗ ಪಂಡೇರು ಜಾತಿದ ಕಾರಣಗ ವಿಭಜನೆ ಮಲ್ಪುನಂಚಿನ ಬೇಲೆ ಆವೊಂದುಂಡು ಕೆಲವು ಸಲ ಎಂಕ ಅನಿಸುಂಡು ಇಂದಟ್ಟು ನಮ್ಮವಂತೆ ಪಾಲುಂಡದ ಅನ್ನೊಂದು ಭಟ್ರು ಸ್ಟೇಜ್ ಉಡುಪುನಗನೆ ಅನ್ನೊಂತೆ ನಿರಾತಂಕವಾದಿ ನೆನಪು ಅನ್ನೊಂದುಲ್ಲೆ ನಮ್ಮವಂತೆ ಪಾಲುಂಡು ದಯಪಂಡ ಒಂಜಿ ಕಾಲೋಡು ಮಾತೆರ್ಲ ಒಟ್ಟು ಸೇರುನ ಸಮಯಡು ಇಜ್ಜಾಂದಿನ ಮಡಿವಂತಿಕೆ ನಿದಿದ್ದು ಕೆಲವರ ನಮ್ಮ ಪಿದೈದಿಯ ಏರು ಇನಿ ನಮ್ಮಡ್ದು ಮತಾಂತರ ಅದು ಬಾಕಿದೈಕ್ ಪೋತೇರೋ ಅಕಲು ಪೂರ ನಮ್ಮಡ್ದು ತಿರಸ್ಕಾರಕ್ಕೆ ಒಳಪಟ್ಟಿನ ಕೆಲಂದು ನಾನು ಎಣ್ಣುವೆ ಒಂಜಿ ಕಾಲೋಡು ಅಂಚ ಅದು ಯಾವುದು ಅನ್ನ ನೀರನ್ನು ಕೊಡುತ್ತದೋ ಅದುವೇ ನಿಜವಾದ ಧರ್ಮ ಅಂದ್ರೆ ಅಡೆ ಪೋಯರಕ್ಲೆ ಬೋಡಿತನ ಅವಕಾಶ ಕೊರಿಯರು ಆನಿ ಕಾಲೋಡು ನಮ್ಮ ಭಾರತೀಯ ಹೋಟೆಲ್ಡು ಬ್ರಿಟಿಷರ್ನ ಕಾಲೋಡು ಬೋರ್ಡು ಬರ ಹೊಂದಿತ್ತೇರಿಗೆ ಇಂಡಿಯನ್ ಡಾಗ್ಸ್ ಆರ್ ನಾಟ್ ಅಲೌಡ್ ಒಂದು ಭಾರತೀಯ ನಾಯಿಗಳಿಗೆ ಪ್ರವೇಶ ಇಲ್ಲ ಅಂದು ದಾಯಂಚ ಬರೆಯರು ಏರು ನಾಯಿ ಲೆಕ್ಕಂತಿನ ಬದುಕುನು ಪಂಡದು ನಮ ಎಣ್ಣುದನ ಅಕ್ಲೇನು ಉಲೈ ಬುಡ ಅಂದಿನ ಸಮಯೋಡು ಅಕ್ಲೆ ಏರು ಲೆತ್ತು ಕೊಂಡಾಡಿಯರೋ ಏರು ಉಲೈಗೆ ಪ್ರವೇಶ ಕೊರಿಯೋರು ಅಕ್ಲೆ ನಡೆ ಪೋತಿನ ಸಹಜ ಏನು ಅಕ್ಲೇನು ತಪ್ಪುಂದು ಎಣ್ಣರ ಸಾಧ್ಯ ಇಜ್ಜಿ ಇನಿಕಲ ಕೆಲವು ಸಂಪ್ರದಾಯದ ದೃಷ್ಟಿಡು ಕೆಲವು ಮಡಿವಂತಿಕದ ದೃಷ್ಟಿಡು ಕೆಲವು ಇಲ್ಲಲೆಗೂ ಕೆಲವು ದೇವಸ್ಥಾನಲೆಗೂ ಪ್ರವೇಶ ನಮ್ಮ ನಿರ್ಬಂಧ ಮಲ್ತದ ಸುರು
ನಮ್ಮ ತನ್ನ ಜಾಗೃತಿ ಆವಡಿತನ ಡಿವೈಡ್ ಆ್ಯಂಡ್ ರೂಲುನು ಪಿರಮೂಲು ಸಾಧ್ಯ ಮಲ್ಪೆರೆ ಆವಂದೇ ಇತ್ತ ಆ ಸಮಯಡು ನಮ್ಮ ಅಗತ್ಯವಾದ ಐಕ್ಯಮತ್ಯವನ್ನು ಸ್ಥಾಪನೆ ಮಲ್ಪೋಡು. ಇಡೀ ಪ್ರಬಲವಾಯಿನ ಇಡೀ ಸಾಮರಸ್ಯಡು ಉಪ್ಪುನಂಚಿನ ಭಾರತನು ತುವಡಿತನ ನಮ್ಮ ಉಲೈಡು ಉಪ್ಪುನಂಚಿನ ಭೇದದಾದುಂಡು ಅವಲೌಲು ಇನಿಲ ಒಂಜಿ ಪಚ್ಚರಂಗಿ ಕೊಡಿತಿನ ಲಕ್ಕ ದಾದ ಒರಿದುಂಡು ಐನು ಬೇರು ಸಮೇತ ದೆತ್ತದು ಐಕ್ಯ ಭಾವನು ದೀಪುನಂಚಿನ ಬೇಲೆಲ್ಲ ಆವಡು. ಬಂದುಲೆ ಬಜರಂಗದಳ ಪುಟ್ಟುದು 25 ವರ್ಷ ಅಂಚಾದು ಈ ವರ್ಷ ಸಂಘಗ ನೂದಾನಗ ವಿಶ್ವ ಹಿಂದೂ ಪರಿಷತ್ತಿಗೆ ಇಂಚ ವಜ್ರೋತ್ತರವಾಯಿನ ಪಂಡ ಅಜಿಪ ಮೀರ್ನಂಚಿನ ವರ್ಷದ ಸಂಭ್ರಮಡುಲ್ಲನ ಬಜರಂಗದಳಗೆ 25 ವರ್ಷ ಆಪುನಂಚಿನ ಸಂಭ್ರಮ. ಈ ಭಾಗೋಡು ನಿರಂತರವಾದ ನಾರಾಯಣ ಗುರು ಪೂಜೆ ಅದು ಪಡು, ಸತ್ಯನಾರಾಯಣ ಪೂಜೆ ಆವಡು, ಶನಿ ಪೂಜೆ ಆವಡು, ಅನ್ನದಾನಲ ಆವಡು ಪಡು, ಭಜನೆ ಆವಡು, ಕುಣಿತ ಭಜನೆ ಆವಡು ಜಾತ ಜನಕ್ಲೇನು ಸೇರವನ ಪ್ರಯತ್ನ ಒಂದು ಉಂಟು. ಎನ್ನ ಆಸಕ್ತಿ ಏನು ಬಹುಶಃ ಈ 5 ಸಂಘಟನೆಗೆ ಸಾಧ್ಯ ಪನ್ಪುನ ಭರವಸೆಡು ಪನ್ಪುನವುದಾದ ಅಂದು ಪಂಡ ಕುಣಿತ ಭಜನೆದ ತಂಡ ಉಂಡು. ಈ ಕುಣಿತ ಭಜನೆ ತಂಡ ಹಿಡ್ದು ನನ್ನ ದುಂಬುಗು ಪರಶುರಾಮ ಕುಣಿತ ಭಜನೆ ತಂಡ ಬಹುಶಃ ಒಂಜಿ ರಡ್ಡು ಉದ್ದೇಶನು ಸಾರ್ಥಕ ಮಲ್ಪೇರ ಸಾಧ್ಯ ಅಂದೆ ನಾನು ಎನ್ನುವೆ. ಬಹುಶಃ ಈ ಸಲತ ಶನಿ ಪೂಜೆ ಹಿಡಿದು ಬೊಕ್ಕ ನಮ್ಮ ರಡ್ಡು ಪರಿಕಲ್ಪನೆಗೆ ಜತ್ತದ ಅಣ್ಣ ಅವು ಈ ಸಲ ಎಡ್ಡೆ ಫಲ ಬರೋದು ಉಂಡು ಬೋರುಗುಡ್ಡೆಡು ಕೇನೇರ ಸಾಧ್ಯ ಅಂಡೆ ಯಾನು ಆತು ದೂರಡ್ದಿದೆ ಮುಟ್ಟ ಬತ್ತಿನೇಕ ಸಾರ್ಥಕ ಅಂದು ಎನ್ನುವೆ. ದಾದವು ರಡ್ಡು ಒಂಜಿ ನಮ್ಮಡ ಸಮರ್ಥವಾಯಿನಂಚಿನ ಕುಣಿತ ಭಜನ ತಂಡ ಉಂಡು. ಒಂಜಿ ಆತು ಜೋಕುಲು ಲೇರು ಓಲೋಲು ಪಟ್ಟದು ಪರಡುದು ಪೋಂದುಲ್ಲೇರ ಓಲೋಲು ಪಾಶ್ಚಾತ್ಯ ಆಸಕ್ತಿಗೆ ಬೂರೊಂದುಲ್ಲೇರ ಅಕ್ಲೇನು ಕನತ್ತದು ಜತನಡು ಸೇರಾವುನಂಚಿನ ಬೇಲೆ ಇಲ್ಲದಕ್ಕಲು ಮಲ್ಪೋಡು. ಆ ಕುಣಿತ ಭಜನ ತಂಡ ಮೂಲು ಶನಿ ಪೂಜೆ ಅನಗ ಕುಣಿತ ಭಜನೆ ಕೊರಿಯರೇನಾ ಅತೇ ಸೀಮಿತನ ಎನ್ನ ಪ್ರಕಾರ ಅತ್ತು. ಆ ಕುಣಿತ ಭಜನ ತಂಡ ಮೂಲು ಓಲಾ ಒಂಜಿ ಮೆರವಣಿಗೆ ನಡಪುನಾಗ ಸೋಮನಾಥ ನಡೆಗೆ ಪೋನಾಗ ಸತ್ಯನಾರಾಯಣ ಮಂದಿರ ನಡಪುನ ಉತ್ಸವದ ಮೆರವಣಿಗೆನು ಪೊರ್ಲು ಮಲ್ಪೆರೆ ಜನ ಸೇರಾಯರೆ ಐತ ಮಲ್ಪೆರೆ ಮಾತ್ರ ಸೀಮಿತನ ಎನ್ನ ಪ್ರಕಾರ ಅತ್ತು. ಯಾನು ಪನ್ಪುನವು ಆ ಕುಣಿತ ಭಜನ ತಂಡ ಈ 5 ಸಂಸ್ಥೆಲೆಡು ಬೆನ್ಪುನಂಚಿನ ಜವನೇರು ಜವಾಂದಿಲೇರುಲ್ಲೇರೋ ಮೂರು ಸೇರಿನಂಚಿನ ಈತ್ ಕಿನ್ಯಮಲ್ಲ ತರೆಕುಲು ಏರುಲ್ಲೇರೋ ಅಕಲ್ನ ಇಲ್ಲಡು ನಡಪುನಂಚಿನ ಕಾರ್ಯಕ್ರಮನು ಪರಿವರ್ತನೆ ಮಲ್ಪೆರ ಸಾಧ್ಯ ಅವಡು ಎಂಚ ಸರ್ ಕುಣಿತ ಭಜನೆ ಇಲ್ಲಡು ಮಲ್ಪೆರ ಹಾಪುಂಡ ತಾನೇ ಅವಂತೆ ನಮ್ಮ ಇಲ್ಲಡು ಮದುರೆಂಗಿ ಆಪುಂಡು, ನಮ್ಮ ಇಲ್ಲಡು ಮದ್ಮೆ ಆಪುಂಡು, ನಮ್ಮ ಇಲ್ಲಡು ಇಲ್ಲೋಕೆಲ್ಲ ಆಪುಂಡು. ಈ ಮೂಜಿ ಕಾರ್ಯಕ್ರಮಲು ದಾದೊಂಡು ಈ ಮೂಜಿ ಕಾರ್ಯಕ್ರಮ ಏತು ಶುಭ ಕಾರ್ಯಕ್ರಮನೋ ಒಂಜಿ ಅರ್ಥೋಡು ಸಮಾಜನ ಹಾಳು ಮಲ್ಪೆರೆಲ್ಲ ಹಿಂದೂ ಸಮಾಜನ ಹಾಳು ಮಲ್ಪೆರಲ್ಲ ಕಾರಣ ಒಂದುಂಡು ಪನ್ಪುರವು ಸೋಜಿಗ ಎಂಚ ಅಂದು ಕೆಂಡ ಬಂದುಲೆ ನಾನು ದಿಂಜ ಕಡೆಟ್ಟು ಪಂದಿನ ಉಂಡು ಊರುದ ಜೋಕುಲು ಜವನೇರು ಸುರು ಪರಿಯರ ಕಲ್ಪುನಿ ಇಲ್ಲದ ಸಮಾರಂಭ. ಖಂಡಿತವಾದ ವೈನ್ ಶಾಪ್ಗೂ ಪೋ ಪೂಜ, ಖಂಡಿತವಾದ ಬಾರ್ಗೂ ಪೋ ಪೂಜ ಓವಾಂಡ ಜೋಕುಲೇನು ತೂತಾರ ಇಜ್ಜಿ ಅಂಡ ಇಲ್ಲಡು ಇಲ್ಲದಕ್ಕಲ್ಲ ಕಣ್ಣು ತಪ್ಪ ಒಂದು ಅಪ್ಪೆ ಗೊತ್ತಿಜ್ಜ ಅಂದೆ ಬರೀತಿಲ್ಲದ ಡಿ ಜೆಗೆ ಹೋದೋ ಇದನ್ನ ಫ್ರೆಂಡು ಪುಗೆಲಿಗೆ ಕೈ ಬಾಡ್ದು ಬಲಂಬೆ ನಮ್ಮನೆ ಪನ್ಪುನ ಕಾರಣಕ್ಕೆ ಹೋದೋ ಅವಳು ನಿಧಾನಗ ಫ್ರೆಂಡ್ಸನ್ನೊಟ್ಟಿಗೆ ಒಂಜಿ 2-3 ಸಲ ಕುಲ್ಲುಂಡು 4ನೇ ಸಲ ಕುನ್ನಾಗ ಒಟ್ಟಿಗೆ ಪುನಃ ಪನ್ಪೆ ಇದಾನೆ ಈತ್ ಮಲ್ಲ ಅದು ನನ್ನಲ್ಲ ಜೋಕುಲ್ಲಕ್ಕ ಮಲ್ಪುನಿ ಈ ಜೋಕುಲ್ಲಕ್ಕ ಮಲ್ಪುನಿ ಪನ್ನಾಗ ಹೇಗೊಂತೆ ಸ್ವಾಭಿಮಾನ ಕಾಡುಂಡು ಅಯ್ಯ ಜೋಕುಲ್ ಹತ್ತಿ ನಾನು ಬುಳೈನ ಜವನೆ ಎಂದು ತೋಜಾವನಿ ಮೆಲ್ಲವಂತೆ ದೆತ್ತದು. ಆರಂಭದಲ್ಲಿ ನಾನು ಅದನ್ನು ಕುಡಿಯುತ್ತಿದ್ದೆ, ನಂತರ ಅದೇ ನನ್ನನ್ನು ಕುಡಿಯಲು ಆರಂಭಿಸಿತು ಪನ್ಪುಲಕ ಸಾಧಿ ತಪ್ಪೆರ ಕಾರಣ ಒಂದುಂಡು ಏತ್ತು ದುರಂತ ಬಂಡ ನಮ್ಮ ದುರಂತ ಏನು ಬಾಕಿ ಮತಕ್ಲೇನು ದೂರುಜ್ಜಿ ನಮ್ಮ ದುರಂತದಾದ ಅಂದು ಬಂಡ ಇನ್ನು ಅವೇ ಪಾರ್ಟಿ ಇಲ್ಲಡೇರಾಂಡ ಹಿರಿಯಕ್ಕಲು ತೀರ್ಪೋದು ಅಕ್ಕಲ್ನ ಉತ್ತರ ಕ್ರಿಯದಾನಿ ರಾತ್ರಿ ಉಲೈಲೆಪ್ಪುಂಡತೆ ಅವ್ಲ ಸುರತ್ನ ಮರ್ರೆ ಪಾಪ ತೀರ್ಪೋಯಿನರೆಗೆ ಪರ್ಪುನ ಅಭ್ಯಾಸ ಇಜ್ಜಿ ಆರ್ನ ಪುದ್ರಡು ಮುಕ್ಕಲು ಬರ್ಪುನ್ ಕೆಲವರಿಗೆ ಬೆದಾಯಪ್ಪ ಧಾರ್ಮಿಕ ಸಭೆ ಇಂಚೆ ಪೂರ ಪನೊಂದು ಲೇಂದಾನಿಸುಂಡು ಸುರು ಇನ್ನೇನು ತಿದ್ದೋ ನೋಡು ಬೊಕ್ಕ ಮಲ್ಲ ಮಲ್ಲ ವಿಶ್ವಗುರುನು ಬೊಕ್ಕ ಬಾತಿರ್ಗ ಸುರು ಇನ್ನೊಂದು ತಿದ್ದೋ ನೋಡು. ಆಸಕ್ತಿ ತೂಲೆ ನಮಕ್ ನಮ್ಮ ತನಟ ಮದ್ಮೆ ಯಾರು ಇಷ್ಟನೇ ಇಚ್ಚಿ ನಮಕ್ ನಮ್ಮ ತನಟ ಬರ್ತ್ಡೇ ಮಲ್ಪರ ಇಷ್ಟನೇ ಇಚ್ಚಿ ನಮಕ್ ನಮ್ಮ ತನಟ ಕಾರ್ಯಕ್ರಮ ಜೋಡಣೆ ಮಲ್ಪರ ಇಷ್ಟನೇ ಇಚ್ಚಿ ನಮಕ್ ನಮ್ಮ ತನಟ ದುತ್ತೈತ ಪಾಡ್ರೆ ಇಷ್ಟನೇ ಇಚ್ಚಿ ಅಂಚಾದು ಪಾಡಿನ ಡ್ರೆಸ್ಗೆ ಮ್ಯಾಚ್ ಪುಜ್ಜಿ ಪನ್ಪುನ ಏಕೈಕ ಕ್ಷುಲ್ಲಕ ಯಕಸ್ಥಿತ ಕಾರಣಗ ಮುಂಡಗ ಬೊಟ್ಟುದಿ ಪೂಜೆರು ಪಾಡುನ ಡ್ರೆಸ್ಗೆ ಮ್ಯಾಚ್ ಪುಜ್ಜಿ ಪನ್ಪುನ ಕಾರಣ ಮುಂಡಗ ಬೊಟ್ಟುದಿಂದ ಮೋನೆದ ಪೊರ್ಲು ಪೋಪುಂಡು ಎಣ್ಣುವರಿಗೆ ಇದು ಪೂರ ನಮ್ಮ ಶಾಲೆಡ ತೂಪುನಂಚಿನ ಸಮಸ್ಯೆ
ಅವೇ ನಮ್ಮನೆಡು ನಮ್ಮ ಇಲ್ಲದ ಸಮಾರಂಭ ಅಮಲು ಮುಕ್ತ ಆಂಡ ಹೊರ ಅಭ್ಯಾಸ ಆಂಡ ಅವಳು ಡಿಜೆದ ಬದಲು ಈ ಕುಣಿತ ಭಜನೆಯನ್ನು ಮೂರು ಜೋಡಣೆ ಮಾಡ್ತಾನೆ. ಎನ್ನ ಪ್ರಕಾರ ನಮ್ಮ ಉರ್ದುಲ ಈ ಭಾಗೋಡು ಅಂತೆ ಅಂಚನೆ ದಿಂಜ ಚಟುವಟಿಕೆಗಳು ನಡತೊಂದು ಉಂಡು ನಾನು ಎಡ್ಡೆ ಪರಿವರ್ತನೆ ಅವು ಆರಂಭ ಶೂರತನಾಯರ ಬಲ್ಲಿ ನಿರಂತರ ಅವಳು ಪ್ರತಿ ಇಲ್ಲಗಲ ಅಪ್ಪಾಗ ಈ ಮಣ್ಣುಡುಪ್ಪುನ ಒಂಜಿ ತಂಡಗುಲ ಪ್ರೋತ್ಸಾಹ ಹಾಪುಂಡು ಅವಕಾಶ ಹಾಪುಂಡು ನಮ್ಮವು ಪನ್ಪುನ ಅಭಿಮಾನ ಬರ್ಪುಂಡು ಏರೆಗೋ ಇಂಚಿನ ಅವಸ್ಥೆಯಿಂದ ಬಂಡ ಮಧ್ಯಾಹ್ನದ ಖರ್ಚು 40,000 ರಾತ್ರಿದ ಖರ್ಚು 80,000 ಈ ಒಂಜಿ ವಿಚಿತ್ರತೆ ಉಂಡತೆ ಐನ ಮೀರದು ರಾತ್ರಿ ಎಲ್ಲ ಕಡಿಮೆ ಖರ್ಚಿಡು ಆ ಇಲ್ಲದಕ್ಕಿನ ಕಷ್ಟ ನಷ್ಟನ್ನು ತೆರೆದು ನಮ್ಮ ಜೋಡಣೆ ಮಲ್ಪರೆ ಸಾಧ್ಯ ಆಪುಂಡು. ಆ ನಿಲೆಟ್ಟು ಈ ಪರಿವರ್ತನೆ ಅವಳು ರಡ್ಡನೆ ಕುಣಿತ ಭಜನೆ ನಡೆದ ನಿರೀಕ್ಷೆದಾದ ಅಂದು ಪಂಡ ನಮ್ಮ ಊರುಡು ಏನನ್ನು ಪರಿಚಯ ಮಲ್ಪನಾಗ ಪಂಡಿರು ಧರ್ಮ ಶಿಕ್ಷಣದ ಬಗ್ಗೆ ಬಂದುಲೆ ನಿಕ್ಲೆ ಗೊತ್ತುಪಾಡು ಉಳ್ಳಾಳ ಪನ್ನಗ ನಿಕ್ಲೆಗೆ ದಿಂಜ ಅಸಮಾಧಾನದ ಪಾತೆರೋ ಪೂರ ಬತ್ತುಪ್ಪು ಮತ್ತೆ ಸವಾಲು ನಿಕ್ಲ ಬಹುಶಃ ಈ ಕಾರ್ಲೋ ಈ ಬೆದ್ರಡೋ ಈಜಿನ ಈ ಬೋರುಗುಡ್ಡೆ ಸತ್ಯಪುರಟ್ಟು ಸೇರಾವುನಾತು ಸುಲಭಡ್ ಜೋಕ್ಲೆಗೆ ಧರ್ಮ ಶಿಕ್ಷಣ ಅವಳು ಕೊರಿಯರೆ ಸಾಧ್ಯ ಪರಿಸ್ಥಿತಿ ಗೊತ್ತುಪ್ಪು ಆಂಡಲ ಪ್ರಯತ್ನ ನಮ್ಮ ಪ್ರಯತ್ನ ಪ್ರಾರಂಭ ಮಲ್ಪುನಗಲ ಪಂಡೇರು ಜನಕಲ್ 4 ದಿನ ತಗೊಬ್ಬು ಅಂದ ಶಾಲೆಡನೆ ಪಾಕ ಉಂಡು ಸರ್ ಬೈಯಡ್ ಬತ್ತದು ಟ್ಯೂಷನ್ ಉಂಡು ಸರ್ ನನ್ನ ಈರುಪಿರ ಈ ಧರ್ಮ ಶಿಕ್ಷಣ ಅಂದು ನೋಡ್ಸುಕೊರ್ದಾಕ್ಲೆ ಕಲ್ಪೆರೆ ಕೊರ್ಲ ಈ ಜೋಕ್ಲೆಗೆ ಆವಂದು ಸರ್ ಈರು ನಮ್ಮ ಜೋಕ್ಲೇನು ನನ್ನಲ್ಲ ಹತ್ತು ಪೊಟ್ಟು ಮಲ್ತೊಂದುಲ್ಲಾರಂದು ಪೊಟ್ಟು ಯಾನೈಕ ಪಂಡೆ ಯಾನು ನಮ್ಮ ಜೋಕ್ಲೇನು ಪೊಟ್ಟು ಮಲ್ತೊಂದಿಜ್ಜಿ ಒಟ್ಟು ಮಲ್ತೊಂದುಲ್ಲೆ ಎಂದು ಒಟ್ಟು ಬಂದುಲೆ ಅವು ಏತಿ ಎಡ್ಡೆ ಬುಳೆ ಚೆಲುಗ ಕಾರಣ ಅನ್ನೋದು ಪಂಡ ಇನಿ ನಮ್ಮ ಒಟ್ಟು ಕುಡ್ಲ ಭಾಗಡು ಒಟ್ಟು ಮೂಜಿ ಧರ್ಮ ಶಿಕ್ಷಣ ತರಗತಿಲು ನಡಪುಂಡು ಏತು ಸಂಖ್ಯೆಲ್ಲರು ಗೊತ್ತುಂಡೆ ಟೋಟಲ್ ವಾರಗ್ ಏತು ಜೋಕುಲು ಹಿಂದೂ ಭಾರತೀಯ ಧರ್ಮ ಶಿಕ್ಷಣ ಪಡೆಯೊಂದುಳ್ಳರು ಪಂಡ 830 ಜೋಕುಲು ನಮ್ಮ ಊರುಡು ಧರ್ಮ ಶಿಕ್ಷಣನಿಗೂ ವಾರಗೊರ ಬತ್ತದು ಶಾಲೆದಲ ಕನೆ ಶಾಲಾ ಶಿಸ್ತುಡು ಸಮವಸ್ತ್ರ ಪಾಡ್ದು ಐಡಿ ಪಾಡ್ದು ನೆರಡೆ ತಿಂದುದು ಪೆಟ್ಟುಲ ತಿಂದುದು ಶಾಲೆದಲಕನೆ ಕರಾರು ಅಕ್ಕಾದು ಕಲ್ಪೆರ ಸಾಧ್ಯ ಅಂಡ ದಾಯವು ಸತ್ಯಪುರಟ ಸಾಧ್ಯಚಿ ದಾಯೆ ಕುಣಿತ ಭಜನೆ ತಂಡಗೆ ಸೇರಿನ ಜೋಕ್ಲೆಗೆ ಧರ್ಮ ಶಿಕ್ಷಣ ಕೊರಿಯರ ಸಾಧ್ಯಚಿ ದಾಯೆ ಬಜರಂಗದಳ ವಿಶ್ವ ಹಿಂದೂ ಪರಿಷತ್ ಮುಖ್ಯವಾದ ದುರ್ಗಾವಾಹಿನಿ ಮಾತೃಶಕ್ತಿ ದುರ್ಗಾವಾಹಿನಿ ಅಕ್ಕಲ ಮನಸ್ಸು ಮಂತ್ರ ಭಾರಿ ಪರಿಣಾಮಕಾರಿ ದಾಯ ಸೇರಿಯರ ಸಾಧ್ಯಚಿ ನಾನು ಯಾಪಲ ಪನ್ಪುನುಂಡು ಬಂದುಲೆ ಒಂಜಿ ಕಡೆಟ್ ಕುಣಿತ ಭಜನಾ ತಂಡಡು ಜೋಕುಲ್ನ ಸಂಖ್ಯೆ ಕಡಿಮೆ ಅಂಡು ಒಂಜಿ ಕಡೆಟ್ ಧರ್ಮ ಶಿಕ್ಷಣ ತರಗತಿ ಪ್ರಾರಂಭ ಅಂಡು ಐದು ಬೊಕ್ಕ ಜೋಕುಲೆ ಇಜ್ಜಂದೆ ಮುಚ್ಚಿದು ಪೋಂಡು ಪಂಡ ಐಕ್ ಕಾರಣ ಐತ ಸಂಘಟಕರ ಹತ್ತು ಬಜರಂಗದಳ ಹತ್ತು ವಿಶ್ವ ಹಿಂದೂ ಪರಿಷತ್ ಹತ್ತು ಮಾತೃಶಕ್ತಿ ಹತ್ತು ಐಕ್ ಕಾರಣ ಆ ಊರು ದಕ್ಕಲು ಪಂಡ ನಮ್ಮ ಮಕ್ಕಳು ಉಮೇದು ತೋಜಾಯಿಜ್ಜರು ಆ ಕಾರಣಕ್ಕೋಸ್ಕರ ಮುಚ್ಚಿದು ಪೋಂಡು ಅಂಚ ಅದು ಒಂತೆ ದಿಂಜ ವಿರೋಧಲು ಉಂಡು ಏನು ಒತ್ತೊಂಡು ನಮ್ಮ ಊರುಡ್ಲ ಏರೋ ಒಂಜಿ ವ್ಯಕ್ತಿ ಪಂಡದಿತ್ತೆ ಒಂಜಿ ಕಾಲೋಡು ಅರುಣ್ ಉಳ್ಳಾಳ್ ಎಂಬಾತ ಉಳ್ಳಾಳದ ಎಳೆಯ ಮುಗ್ಧ ಮನಸ್ಸಿಗೆ ಧರ್ಮ ಶಿಕ್ಷಣ ಎಂಬ ವಿಷಬೀಜ ಬಿತ್ತುತ್ತಿದ್ದಾನೆ ಭಾರಿ ವೈರಲ್ ಆಯ್ನ ಸ್ಟೇಟ್ಮೆಂಟು ವಿಷಬೀಜ ಅಂದು ಪನ್ಪುನಕರು ಉಳ್ಳೇರು ಆಂಡ ನಮ್ಮ ಊರುಡು ಇನಿ ಒಂಜಿ ಭಜನಾ ಕಾರ್ಯಕ್ರಮ ಆಂಡ ಏರು ಸುರುಮಲ್ಪು ಇருந்து ಕಾಪುಲಕ್ಕ ಇಜ್ಜಿ ಜೋಕುಲು ಸುರುಮಲ್ಪುವ ನಮ್ಮ ಊರುಡ ದಿಂಜ ಕಾರ್ಯಕ್ರಮಲು ಅಮಲು ಮುಕ್ತ ಅಂಡು ನಮ್ಮ ಊರುಡು ಮೆರವಣಿಗೆಲು ಡಿಜೆನು ಬುಡ್ದು ಇಟ್ಟೆ ಸಂಸ್ಕಾರಪೂರ್ಣ ಮೆರವಣಿಗೆಲು ಸಾಧ್ಯ ಅಂಡು ಓಡೆ ಮುಟ್ಟ ಅಂದು ಬಂಡ ಕುಣಿತ ಭಜನದ ಏತು ಟೀಕೆ ಟಿಪ್ಪಣಿ ಬತ್ತನಲ್ಲ ಕರಿ ವರ್ಷ ಬೊಕ್ಕ ಈ ವರ್ಷದ ಗಣೇಶೋತ್ಸವನ ತೂಂಡ 96% ಗಣೇಶೋತ್ಸವದ ಮೆರವಣಿಗೆ ಸಾತ್ವಿಕ ರೀತಿಯ ಮೆರವಣಿಗೆದ ಕುಣಿತ ಭಜನಡು ಎಡ್ಡೆ ಮಂಗಳವಾದ್ಯ ಮುಖೇನು ನಡತನು ಒಂಜಿ ಕಾಲೋಡ ಎಂಚ ನಡತೊಂದಿತ್ತನು ಪರ್ದು ಲೇಲೆ ಪಾಡ್ದು ದೇವರನ್ನ ಎದುರು ಪೋಂದಿತ್ತ ನಮ್ಮ ಅಂಚಾದು ಪರಿವರ್ತನೆ ಖಂಡಿತ ಸಾಧ್ಯ ಎನೆ ಕಡೆ ಪಂಡತೆ ಬಂಜಿಗೆಂಚ ನಮ್ಮ ಪೂಜೆಲು ನಮ್ಮ ದೇವಸ್ಥಾನಲು ನಮ್ಮ ಉತ್ಸವಲು ನಮ್ಮ ಪರ್ಬಲು ಕೊರ್ಪುಂಡೋ ಅವೇ ನಮ್ಮ ನಡು ತರೆಕು ಕೊರ್ಪುನ ಬೇಲೆವಂತ ಜೋರಾದು ನಡಪುಡು ಜೋರಾದು ಜೋಕುಲು ಧರ್ಮ ಶಿಕ್ಷಣ ತರಗತಿಗೆ ಬರಡು ಮೂಲು ಪಲಾವು ಮೂಲು ಬಿರಿಯಾನಿ ಮೂಲು ಬಿಸ್ಕಿಟ್ ಮೂಲು ಚಾಕ್ಲೇಟ್ ಇಂಚಿನ ಅಗ್ಗದ ಆಕರ್ಷಣದ ಅಗತ್ಯ ಇಜ್ಜಿ ಐತ ಮಿತ್ತು ವೈಪು ಬರ್ಪುಂಡು ಐತ ಬದಲು ನಮ್ಮ ಜೋಕುಲು ನಮ್ಮ ಒಟ್ಟಿಗೆ ನಮ್ಮತನನ್ನು ಕಲ್ಪರೆ ಪೂರಕವಾಯಿನ ವಾತಾವರಣ ನಮ್ಮ ಮಲ್ತು ಕೊರ್ಲ ಎಂಚ ವಾ ತೆಡೀಲು ಬರ್ಸ ಬತ್ತನಲ್ಲ ಶಾಲೆಗೆ ರೈನ್ ಕೋಟು ಪಾಡ್ದಾಂಡಲ್ಲ ರಡ್ಡು ಕೊರ್ದಾಂಡಲ್ಲ ಜೋಕ್ಲೇನು ಕಡ ಪುಡುವನ ಅವೇ ನಮ್ಮನೆಡು ಧರ್ಮ ಶಿಕ್ಷಣಗ ಪೋ ಒಡೆ ರಡ್ಡನೆ ಆಯ್ಕೆ ಇಜ್ಜಿ ಪನ್ಪುನ ಮುಖೇನ ಮಲ್ತಂಡ ಖಂಡಿತವಾದ ಗೆಂದುಡು ಬಜರಂಗದಳ ವಿಶ್ವ ಹಿಂದೂ ಪರಿಷತ್ ಇಂಥ ಬಗ್ಗೆ ದಿಂಜ ಅಪ್ಪೆರ್ಲೆಗ ಭಾರಿ ಪೋಡಿಗೆ ನಮ್ಮ ಜೋಕುಲು ಬಜರಂಗದಳಕ್ಕೆ ಸೇರು ನ ಬುಡ್ಚಿ ಮಾರೆ ಬಜರಂಗದಳಕ್ಕೂ ಸೇರ್ನ ರಾತ್ರಿ ಫೋನ್ ಬರ್ಪುಂಡು ಜತ್ತದು ಪೋಡು
ಬಜರಂಗ ದಳಕ್ಕೆ ಸೇರ್ನ ಸುತ್ತಮುತ್ತ ಬಾರಿ ನೋಟೆಡ್ ಆಪೇರು ರಾತ್ರಿ ಒರಿ ತಿರುಗುಲಕ್ಕೆ ಇಜ್ಜಿ ಬಜರಂಗ ದಳಕ್ಕೆ ಸೇರ್ನ ಆಯ್ನ ಮಿತ್ತು ನಾಲೈನು ಉಚಿತವಾದ ಕೇಸು ತಿಕ್ಕುಂಡು ಏರೇರು ನಮ್ಮ ತನನ ದೆರ್ತು ಪತ್ತುನ ಪ್ರಯತ್ನ ಈ ಊರುಡು ಮಲ್ತದೇರೋ ಅಕ್ಲೆಗೆ ಪೂರ ತಿಕ್ಕಿನ ಅಗ್ಗದ ಉಡುಗೊರೆ ಪಂಡ ಕೇಸೆ ಅಂದು ಆಂಡ ಅವು ಒಂಜೇ ಉದ್ದೇಶತ್ತು ನಮ್ಮ ಬಾರಿ ಬಾನೊಡು ರಾಪುನ ಪಕ್ಕಿ ತಿರ್ತು ತೂನಾಗ ಈ ಶನಿ ಪೂಜೆ ಎಂಚ ತೋಜು ಒಂಜಿ ತಗಡು ಶೀಟ್ದವುಲೈ ಜನ ಸೇರ್ದಿಲ್ಲಕ ತೋಜು ಐನು ತೂದು ಶನಿ ಪೂಜೆ ಗೀತೆ ಜನ ಸೇರ್ದಿಲ್ಲ ತೀರ್ಮಾನ ಮಲ್ಪರಾಪುಂಡೆ ಅಂಚ ಅದು ನಮ್ಮ ಪಕ್ಕಿದ ಲಕ್ಕ ತೂಪುನ ಬುಡ್ದು ಆ ನಡುಕು ಬತ್ತದು ತೂಪುನಂಚಿನ ಪಿಜಿನದ ಲಕ್ಕ ತೂಡು ಸೂಕ್ಷ್ಮತೆಯನ್ನು ಕಲ್ಪೋಡು ಬಂದುಲೆ ಒಂದು ವ್ಯಕ್ತಿ ಪರಿಪೂರ್ಣವಾದ ಬೊಳೆಯೋಡಿತ್ತಂಡ ಅಯೇ ಸಂಘಜೀವಿ ಅವಡು ವ್ಯಕ್ತಿ ಸಂಘಟನೆಗೆ ಸೇರ್ದು ಸಮಾಜನ ಪರಿಚಯ ಮಲ್ತು ನೋಡು ಸಮಾಜ ಸಂಘಟನೆದ ಮೂಲಕ ವ್ಯಕ್ತಿನ ಪರಿಚಯ ಮಲ್ತು ನೋಡು ನಮ್ಮ ಅವಸ್ಥೆದಾದ ಆತನದು ಪಂಡ ಇಂಕ ಅನಿಸುಂಡು ಬಾಕಿ ರಡ್ಡು ಮತಕ್ಲೆಡ್ದು ಹಿಂದೂ ಧರ್ಮಡೆ ಒಂತೆ ನಮ್ಮ ಜೋಕುಲು ಅಪರಿಚಿತರಾವೊಂದುಲ್ಲೆರ ಅಂದು ನಾನು 12 ಪನೊಂದಿತ್ತೆ ಮೂಲು ದಿಂಜ ಜನ ವಿದ್ಯಾರ್ಥಿ ವೇತನ ದೇತೋ ನೆರಬತ್ತೇರು ವೈಯಕ್ತಿಕವಾದ ಎನ್ನ ಅಭಿಪ್ರಾಯ ಮೂರು ಬಜರಂಗ ದಳದ ವಿಶ್ವ ಹಿಂದೂ ಪರಿಷತ್ ದಿಂಜ ಸಂಘಟಕರು ಉಪ್ಪೇರು ಅಕ್ಲು ಬಹುಶಃ ಎನ್ನ ಪಾತ್ರ ಒತ್ತೋನ್ವೇರು ಸಂಘಟನೆಗೆ ಏರು ಸೇರುವರು ಗೊತ್ತುಂಡೆ ರ್ಯಾಂಕ್ ದೆತ್ತಿನ ಜೋಕುಲತ್ತು ಖಂಡಿತವಾದತ್ತು ನಮ್ಮ ಧರ್ಮ ಶಿಕ್ಷಣ ತರಗತಿಗೆ ಸತತ ಸರಾಗ ಎನ್ನ ಬಲ ಕೈಲಕ ಬರ್ಪುನ ಜೋಕುಲು ರ್ಯಾಂಕ್ ದೆಪ್ಪುನ ಕ್ಲತ್ತು ಎಲ್ಲೇ ಊರುಡು ಎರೋ ರಾತ್ರಿ ಎತ್ತೆ ಕತೆ ದೆಪ್ಪುನ ಸಮಯಡು ತಕ್ಷಣ ಒದಗದು ಬರ್ಪುನಂಚಿನ ಜೋಕುಲು ರ್ಯಾಂಕ್ ದೆಪ್ಪುನ ಕ್ಲತ್ತು ಅಪ್ಪ ರ್ಯಾಂಕ್ ದೆಪ್ಪರ ಬಲ್ಲಿಯ ಸರ್ ಇವರೊಂದು ಮಾಸ್ಟ್ರಾದ ಇಂಚ ಪನ್ಪುನ ದೆತೋ ನೋಡು ಮಾರ್ಕ್ ದೆಪ್ಪುನ ಒಟ್ಟಿಗೆ ರಿಮಾರ್ಕ್ ಇಜ್ಜ ಅಂದೆ ಬದುಕುನೇನು ಸುರು ಕಲ್ಪೋಡು ಇಂಚ ಕಲ್ಪೋಡಿತ್ತಿನ 10 ಜನತ ಪರಿಚಯ ಬೋಡು ಎಲ್ಲೇ ದಿಢೀರು ಸುದ್ದಿ ಬರ್ಪುಂಡು ಯಾನಿತ ಉಪನ್ಯಾಸ ಮಲ್ತದ್ದು ಪೋದು ದಿಢೀರು ಸುದ್ದಿ ಬರ್ಪುಂಡು ಅರುಣ್ ಉಳ್ಳಾಳು ತೀರ್ಪೋಯರಿಗೆ ಎಂದು ದಿಢೀರು ಸುದ್ದಿ ಬರ್ಪುಂಡು ಎನ್ನ ಊರು ಉಳ್ಳಾಳಗೆ ಬತ್ತದು ಅರುಣ್ ಉಳ್ಳಾಳು ತೀರ್ಪೋಯರಿಗೆ ಎಂದು ಕೇನ್ನಾಗ ಏರ ಅರುಣ್ ಉಳ್ಳಾಳು ಎಂದು ಎನ್ನ ಊರು ದಕ್ಕಲು ಕೇಂಡ ಯಾನ ಆನಿಯತ್ತು ತೀರ್ಪೋನಿ ಯಾಪನೆ ತೀರ್ಪೋತಿ ಅಂತ ಅರ್ಥ ಸರಿ ಗೊತ್ತಾತಿಜ್ಜಿ ಏರು ಅವು ಉಳ್ಳಾಳದ ನಾಗೇಶ್ ಅಣ್ಣ ಉಳ್ಳೇರುತ್ತೆ ಆರ್ನ ಮಗೆ ಅರುಣ್ ಉಳ್ಳಾಳು ಪಂಡ ಏರು ಮಾರ್ರೆ ನಾಗೇಶಣ್ಣಗೆ ಮಗೆ ಇತ್ತೇನ ಪಂಡ ಯಾನು 2ನೇ ಸಲ ತೀರ್ಪೋಯ್ ಅಂತ ಅರ್ಥ ತುಕ ಫೋಟೋ ಮೀನಿ ಉಂಡ ಇಂದೆ ಮಸ್ತ್ ಜನ ಸ್ಟೇಟಸ್ ಮಾಡ್ದೇರ ಆರು ಊರು ತಿರುಗೊಂದಿತ್ತಿನಾರತ್ತೆ ಇಂದೆ ಉಂಬೇರಿಂದೆ ತೀರ್ಪೋಯ್ನಿ ಏರು ಮಾರ್ರೆ ಯಾನು ಹೊರಲ್ಲ ತೂತಿಜ್ಜಿ ಇದು ಪಂಡ ಯಾನು ಅಲಕ್ಕ ಯಾಪನೆ ತೀರ್ಪೋತೆ ಅಂತ ಅರ್ಥ ಯಾನು ದಾಯಿದನು ಉಲ್ಲೇಖ ಮಲ್ತೊಂದುಲ್ಲೆ ಗೊತ್ತುಂಡೆ ಈ ರ್ಯಾಂಕ್ ದೆಪ್ಪುನ ಜೋಕುಲು ಕೆಲವು ಸಲ ಅಂಚನೆ ಇಲ್ಲಾಡ್ದಿಪ್ಪಿದೆ ಬರ್ಪುಜಿ ಈ ವರ್ಷಗೊರ ಹಾಸನಾಂಬೆನ ದರ್ಶನ ಪುಡತೆ ಅಂಚ ಅಪರೂಪಗತ್ತು ಎರೆ ಬರ್ಪುನಿ ರ್ಯಾಂಕ್ ದೆತೋನುಗ ಒಂತೆ ನರಮಾನಿಗೂ ಗುರ್ತೋಪುಲಕ ಬದುಕುನೇನ್ಲ ಕಲ್ಪಾಗ ನರಮಾನಿಗೂ ಗುರ್ತೋಪುಲಕ ಬದುಕುನೇನು ಕಲ್ಪೋಡಿತಿನ ಇಂಚಿನ ಸಂಘಟನೆದ ಒಂತೆ ಸವಾಸ ಮಲ್ಪುಗ ಸಂಘಟನೆಲು ಶಿಷ್ಟಾಚಾರ ಪಾಲನೆ ಮಲ್ತುನ ನಿಜ ಅರ್ಥೋಡು ನಮ್ಮ ಜೋಕ್ಲೆಗೆ ಎಡ್ಡೆ ಆಶ್ರಯ ಎಡ್ಡೆ ಬದುಕು ಎಡ್ಡೆ ಕಲ್ಪಾಟಿಗೆ ಐಕ್ ಯಾನೆ ಅಪ್ಪಲ ಪನ್ಕೊಂಡು ಎಂಚೊಪ್ಪೋಡು ಬಜರಂಗ ದಳ ಎಂಚೊಪ್ಪು ವಿಶ್ವ ಹಿಂದೂ ಪರಿಷತ್ ಎಂಚೊಪ್ಪೋಡು ಪರಶುರಾಮ ಸೇವಾ ಟ್ರಸ್ಟ್ ಅಪ್ಪೆ ಬಾಲೇನು ತೋಜಾದ್ ಬಿರೇಲ್ ತೋಜಾದ ಕಡಪುಡೋಡು ಇಂದ ಅವಳು ಬಜರಂಗ ದಳ ತಕಲು ಬೈಟಕ್ ಮಲ್ತೊಂದು ಪೋದು ಸೇರು ಅಂದ ಅವಳು ವಿಶ್ವ ಹಿಂದೂ ಪರಿಷತ್ತದ ಕಾರ್ಯಕ್ರಮ ಒಂದು ಪೋಡು ಸೇರು ನಾವು ಪರಶುರಾಮ ಸೇವಾ ಟ್ರಸ್ಟ್ ದಕ್ಕದ ಅದನ್ನೊಂದು ಅಟ್ಟಣೆ ಮಲ್ತಿದ್ರೆ ಪೋದು ಸೇರು ಕುಣಿತ ಭಜನೆ ನಡತೊಂದು ಮಾರ್ರೆ ಪೋ ನಿಕ್ಕದು ಇಜ್ಜ ಪೋಯರೆ ಸೇರು ಮಾತೃಶಕ್ತಿ ತಗೋ ಪೋಳಮ್ಮ ಈ ಸೇರು ಇಂಚ ಕಡಪುಡಿಯರ ಸಾಧ್ಯ ಅಂಡ ನಮ್ಮ ಸಂಘಟನೆಲು ನಿಜ ಅರ್ಥೋಡು ಸಂಸ್ಕಾರ ಪೂರ್ಣ ಉಂಡು ಒಂದು ಅರ್ಥ ಐತ ಬದಲು ಅವರ ಪೇರೆಂಟ್ಸ್ ಮೀಟಿಂಗಿಗೆ ಒಂದು ಪೇರೆಂಟ್ಸ್ ಬತ್ತಿತ್ತೇರು ಅರಡೆ ಅನ್ಪಂಡೆ ನಿಮ್ಮ ಮಗ ಕಲಿಯುವುದರಲ್ಲಿ ಬಹಳ ಹುಷಾರು ಆದರೆ ಸ್ವಲ್ಪ ಜನರ ಜೊತೆ ಸೇರುವುದಿಲ್ಲ ನೀವು ಅವನನ್ನು ಸ್ವಲ್ಪ ಹುಷಾರು ಮಾಡಬೇಕು ಅದಕ್ಕೋಸ್ಕರ ನಿಮ್ಮ ಸುತ್ತಮುತ್ತ ಇರುವಂಥ ಯುವಕರ ಜೊತೆ ಸಂಘಟನೆ ಜೊತೆ ಸೇರಿಸಿದ ಬಂಡೆ ಅಪ್ಪೆ ದಾದೆ ಬಂಡಿಲ್ಲ ಗೊತ್ತುಂಡೆ ಮೊದಲು ಇದಕ್ಕಿಂತ ಸರಿ ಇದ್ದ ಸರ್ ಅವರ ಜೊತೆ ಸೇರಿ ಹೀಗೆ ಹಾಳಾದದು ಇಂಚ ಮೀನಿ ಪಲ್ಪುಲ ಕಾಂಡ ಸಂಘಟನೆಗೆ ಪೋಯಿನ ಕ್ಲೇನು ಪಿರಲೆ ಪುಲಕಂಡಿಂದ ಅಕ್ಕನೊಟ್ಟಿಗೆ ಸೇರ್ನ ಜಾಗ್ರತೆ ಕೈಕಾರು ಪೊಟ್ಟು ಬಾಡುವೆಂದು ಪನ್ಪುಲ ಕಾಂಡ ನಮ್ಮ ಆತ್ಮಾವಲೋಕನ ಮಲ್ಪುಡು ನಮ್ಮ ದಾಯೆ ಜೋಕ್ಲೆಗೆ ಸಂಸ್ಕಾರ ಕೊರೊಂದಿಜ್ಜ ಅಂದ ಆ ನಿಲೆಟ್ಟು ಈ ಬೋರುಗುಡ್ಡೆ ಈ ಶನಿ ಪೂಜೆಡ್ದು ಬೊಕ್ಕ ಒಂಜಿ ಸ್ವತಂತ್ರವಾಯಿನ ಧರ್ಮ ಶಿಕ್ಷಣ ಕೇಂದ್ರವಾದ ಬಾಲ ಸಂಸ್ಕಾರ ಕೇಂದ್ರವಾದ ಪರಿವರ್ತನೆ ಆವಡು ಇಂದು ಉಳ್ಳಾಳರ್ದು ಅರುಣ್ ಉಳ್ಳಾಳು
ಈ ಬೋರುಗುಡ್ಡೆ ಸತ್ಯಪುರಕ್ಕೆ ಕೊರ್ಪುನಂಚಿನ ಮಾಮಲ್ಲ ಸಂದೇಶ ಅಂದೇಳಿ ದಯಪಂಡ ನಾನು ಈತ್ನೆಟ್ಟ ದಾದಪೂರ ಸಮಸ್ಯೆಯನ್ನು ಪಂಡೇನ ದಾದಪೂರ ನಮ್ಮ ಮದ್ಮೇಲು ಡೊಂಬರಾಟ ಆಪುನೇನು ಬಂತೇನ ನಮ್ಮ ಜೋಕುಲು ಗುರ್ತದ ಅಂತಿಲ ಕಾತಿನೇನು ಬಂತೇರ ನಮ್ಮ ಜೋಕುಲಿಗೆ ಕನಿಷ್ಠ ಧಾರ್ಮಿಕ ಜ್ಞಾನ ಗೊತ್ತಿಜಾಂದಿನೇನು ಪಂಡೇನ ಇಂದೇರ ಪೂರ ರಿಪೇರಿ ಆವಡಿತ್ತಂಡ ತರೆ ಜಿಂಜಾವಡು ತರೆ ಜಿಂಜಾವನು ಎಂಚಾವಡು ಗೊತ್ತುಂಡೆ ಯಾನು ಇಂಚ ಪಂಡ ಕೆಲವ್ರಿಗೆ ಅಸಮಾಧಾನವು ಅರ್ಥಾತ್ ಅಕ್ಷರಶಃ ಬ್ರೈನ್ ವಾಶ್ ಅವಡು ಸರ್ ಬ್ರೈನ್ ವಾಶ್ ಶಬ್ದ ಬ್ರೈನ್ ವಾಶ್ ಅವಡು ಓಡೆ ಮುಟ್ಟ ಪಂಡ ಎದುರು ಕುಡೊಂಜಿ ಅಗ್ಗದ ಆಕರ್ಷಣೆ ಬಾಕಿದ ಆಕರ್ಷಣೆ ಅಂಡ ಅಪ್ಪೆಗೆ ಬೋಡಿದು ಅಮ್ಮೆರಿಗೆ ಬೋಡಿದು ಗುರುಕು ಬೋಡಿದು ಸಂಘಟನೆಗೆ ಬೋಡಿದತ್ತು ವಾ ಕಾರಣಗಳು ಅಂಚಿ ಪೋಪುಜಿ ಬಂದು ನಾವು ನೆತ್ತೆರಡು ಸೇರಡು ಚೋಲಿಡತ್ತು ಅವು ಒಡಿತ್ತಂದ ನಮ್ಮ ಧರ್ಮ ಸಂಸ್ಕಾರದ ಒಂತೆ ಶಿಕ್ಷಣ ಬೇಸಿಕ್ ಇರವಲು ತೀರ್ಥ ಕೊರೊಂದುಲೇರು ಭಟ್ರು ಅರನ್ನು ಒಂತೆ ಅಂಚಿಪೋದು ಲೆತ್ತಕ್ಕೆ ಏನ್ಲೆಗೆ ಇನ್ನು ಎಕಾಡ್ದಿಂಚಿ ಎತೋ ತೀರ್ಥ ಕೊಡ್ತೇರು ಏತು ಜೋಕ್ಲೆಗೆ ತೀರ್ಥ ದೆಪ್ಪೆರ ಗೊತ್ತಿತ್ತು ನಂದು ನಾನು ಕುಡ್ಲಾದ ಬಾರಿ ಪ್ರಸಿದ್ಧವಾದ ದೇವಸ್ಥಾನಕ್ಕೆ ಹೋದು ಪುನಗ ತೀರ್ಥ ಯಾನ್ ದೆತ್ತಿಲ್ಲ ಕರೆ ಈ ಮೆಟೊಂಜಿ ಕೈ ಬತ್ತನು ತೂನಾಗ ಎಡಕೈ ಬತ್ತನು ಭಟ್ರು ಅಂತೆ ಧರ್ಮದ ಬಗ್ಗೆ ಅಭಿಮಾನ ಪುನರು ಆ ತೀರ್ಥ ಕೊರ್ಪುನಂಚಿನ ಚಮಚಡ ಒಂಜಿ ಕೊರಿಯರು ಕೈಗೆ ಬಿಟ್ಟು ಕೊಸಿಯಂಡ ಅರ್ನ ಅಭಿಮಾನ ಎಂಕ ಮೆಚ್ಚುಗೆ ಅಂಡು ಪಕ್ಕ ತಕ್ಷಣ ಪಣ್ಣು ಈ ಕೈ ಕೊರಂಡು ಎಂಕ್ ಒಂತೆ ಬಂಜಿ ಬೊತ್ತುಂಡು ಇಂಚಿ ಬತ್ತಿನ ಪಕ್ಕ ನಾ ಪೊಣ್ಣು ಅಡಕಂಡ ಅಲ್ಲಮ್ಮ ಏಕೆ ಎಡಕೈ ಕೊಟ್ಟದ್ದೇಕೆ ತೀರ್ಥಕ್ಕೆ ಎಂದು ಪೊಣ್ಣು ಪಂಡು ಸರ್ ಅದು ತಪ್ಪಿ ಕೊಟ್ಟದ್ದು ಯಾನೈಕೆ ಪ್ರತಿ ಅದು ಹಂಚಿಕೆಂಡೆ ಯಾವತ್ತಾದರೂ ಅನ್ನದ ಬಟ್ಟಲಿಗೆ ಎಡಕೈ ಹಾಕಿದ್ದಿದೆಯಾ ತಪ್ಪಿ ಅನ್ನದ ಬಟ್ಟಲಿಗೆ ತಪ್ಪಿ ಎಡಕೈ ಹಾಕಿದ್ದಿದೆಯಾ ಏತು ಅಮಸರ ಏತು ಬಡವಣ್ಣಗಳ ಇಜ್ಜತೆ ಹೋಗಿ ಇದೇಗೆ ತಪ್ಪಿ ಅದದು ಅದು ಅಪರೂಪಕ್ಕಲ್ಲ ಸರ್ ಅಪರೂಪ ಇಂದು ಏಪಗಲ ಇಂದು ದೇವಸ್ಥಾನದ ಬಾಕಿಲು ಒಂದಿನ ಜೋಕುಲು ಜಾತ್ರೆ ಅವಡು ವಾ ಗೌಜಿ ಅಂಡಲ ಅಡೆಗೆ ಪೋಪುನ ಕ್ರಮನೇ ಇಜ್ಜಿ ಸರಿ ಗೆನ್ಪುಲೆ ಯಾನ ಸಂಘಟನೆ ನಾಲ್ಕು ಜವನೇರನ ಮೂಲ ಕಡಪುಂಡ ಏತ್ತು ಜೋಕುಲು ಇನ್ನಿಲ್ಲ ಉಲ್ಲ ತೂಲೆಗೆ ಅಣ್ಣನಕ್ಕಲು ಅಕ್ಕನಕ್ಕಲು ಹಿರಿಯಕ್ಕಲು ಇದು ನಮ್ಮ ಅವಸ್ಥೆ ಅಂಚ ಅದು ಜಾತ್ರೆಯಲ್ಲಿ ಎಡ್ಲ ತೂಲೆ ಉತ್ಸವ ಪುನಃ ಕಲೊಟ್ಟು ಜೋಕುಲು ಎತ್ತುಲ್ಲ ಜೋಕುಲು ತಿರ್ಗೊಂದುಲ್ಲ ಮದ್ಮೇದ ಕಲ್ಯಾಣ ಮಂಟಪ ಆಗ್ಬೋದು ತೂಲೆ ಕಲ್ಯಾಣ ಮಂಟಪಡು ಜೋಕುಲು ಹೋಲಲ್ಲ ಜೋಕುಲು ಒಂಜಿ ಮೂಲೆಡು ಸೇರಿದು 10 ಸೆಲ್ಫಿ ದೆತ್ತೊಂದುಲ್ಲ ಮರಣನು ಚಾವಡಿಡು ಜಪಡ ಅದುಂಡು ಜೋಕುಲು ಮರಣದ ಸುತ್ತ ಬರಿಟ್ಟು ಕುಳ್ದೇರ ನೆತ್ತೆರ ಸಂಬಂಧ ತೀರ್ಕೊಂಡಲ್ಲ ಇಜ್ಜಿ ಜೋಕುಲು ಮಿತ್ತು ಸ್ಲ್ಯಾಪ್ಗೆ ಸ್ಟೆಪ್ ಹುಡುಕುಲ್ಲದು ಮೊಬೈಲ್ಡು ಪಬ್ಜಿಗೆ ಬಂದುಲ್ಲ ಸತ್ಯನಾರಾಯಣ ಪೂಜೆ ಹಾಪುಂಡು ಭಟ್ರು ಇರುವೆರೇನು ಕಟ್ಟುಪಾಡಿನ ಲಕ್ಕ ಮನೆಟ್ಟು ಕುಲ್ಲಾದೇರು ಪಾಪ ಅಕ್ಲೆಗೆ ಲಕ್ಕದು ಬೋಡು ನಾಂಡಲ ಲಕ್ಕದು ಬೋಪುನ ಅವಕಾಶ ಇಜ್ಜಿ ಜೋಕುಲ್ಲ ಬರಿಟ್ಟು ಕೊಲ್ಲೊಡಿತಿಂಡು ಆ ದಂಪತಿನ ಮಗೆ ಅಯ್ಯ ಒಲ್ಲೆ ಆಯ ಕುಲ್ಲಿನವಳು ಕುಲ್ಲುಚಿ ಒಂಜಿ ವೇಳೆ ಭಟ್ರನ ಒತ್ತಾಯಗ ಇಂದುವೇ ಸತ್ಯನಾರಾಯಣ ಭಟ್ರನ ಒತ್ತಾಯಗ ಅಯ್ಯನು ದಂಪತಿನೊಟ್ಟಿಗೆ ಸತ್ಯನಾರಾಯಣ ಪೂಜೆಗೆ ಮನೆ ಪಾಡ್ದು ಕುಲ್ಲಾವಡೋ ಕೂತ್ಕೊಳ್ಳೋದೇ ಇಲ್ವಾ ಕೂತ್ಕೊಳಿಸ್ಬೋದು ಸರ್ ಭಟ್ರೆ ಕೂತ್ಕೊಳಿಸ್ಬೋದು ನೀವು ಬೈಬಾರ್ದು ಕೂತ್ರೆ ಸಾಕು ಸಂಕಲ್ಪಕ್ಕೆ ನೀವು ಬೈಬಾರ್ದು ಕಿಸಡ್ದು ಮೆಲ್ಲ ಮೊಬೈಲ್ ತೆತ್ತದು ಕೈಗೆ ಕೊರಿಯರು ಇತ್ತೆ ಬಾಲೆ ಆರತ್ತಿಗೆ ಅಪ್ಪೆ ಮೇಲೆ ಅಕ್ಕನೆಲ್ಲ ಬಾಲೆಗೆ ಬೋದಿದ್ದು ಕುಲ್ಲಿನವಲೆ ಉಂಡು ಭಟ್ರಿಗೆ ಅನುಭವ ಅದು ಕುಲ್ಲಿನವಲೆ ಉಂಡು ಸುಲಭಡು ಮುಗಿಪಾರೆ ವನಸ್ಸಿಗೆ ಆಪುಂಡು ಮಾತ ಬೆಲೆಗೆ ಆರಾಮಡ್ ಆಪುಂಡು ಈ ಮೊಬೈಲ್ ಕೊರ್ನ ಅಂಚಾದು ಇಂಚಿನ ಸುಲಭದ ಸಾದಿನ ಬುಡ್ದು ನಮ್ಮ ಇಲ್ಲದ ಕಾರ್ಯಕ್ರಮ ನಮ್ಮ ಸಂಪ್ರದಾಯ ಲಕ್ಕ ಮಲ್ತೋನುಗ ಏರೋ ಜನ ಬರಡು ಊರುದಕ್ಕಲು ಪುಗರಡು ಪಂಡದು ಹೊಸತನನ್ನು ಕನೆಯರ ಪೋದು ನಮ್ಮತನನ್ನು ಬಿಡ್ದು ಪಾಶ್ಚಾತ್ಯ ಸಂಸ್ಕೃತಿಡು ಮದ್ಮೆ ಇಲ್ಲದ ಪುಣ್ಯಲೇಸುಲು ಪೂಜೆ ಪುನಸ್ಕಾರದ ದಿಕ್ಕು ತಿರ್ಗವನವು ಬುಡ್ಚಿ ನಮಗೆ ಭಾರಿ ಪೊರ್ಲು ಬಾಕಿ ದಕ್ಲೆ ಗಾಂಡ ಒಂಜೇ ಆಯ್ಕೆ ನಮಗೆ ಸಾರ ಆಯ್ಕೆಯನ್ನು ಕೊಡ್ತೇರು ಆತು ಪೊರ್ಲುಡು ನಮ್ಮ ಕಾರ್ಯಕ್ರಮ ಜೋಡಣೆ ಮಲ್ಪರೆ ಸಾಧ್ಯ ಆ ನಿಲೆಟ್ಟು ಬೇಲೆ ಮಲ್ಪುಗ ಸಂಘಟನೆಲು ಸಂಸ್ಕಾರ ಕೇಂದ್ರ ಅದು ಒಂಜಾತು ಜೋಕ್ಲೇನು ತರೆಜಿಂಜಾವುನಂಚಿನ ಗೇನ ಪುಟ್ಟಾವುನಂಚಿನ ಕೇಂದ್ರಲಾವಡು ಈ ಐನು ಸಂಸ್ಥೆಲು ದಾದ ಮೂಲು ಬೆಗರು ಸೀಂಟದು ಬೆನೊಂದುಂಡು ಆ ಬೇಲೆಲು ಫಲ ಬರೋಡಿತ್ತಿಲ್ಲ ಊರ್ದಕ್ಕನ ಪೂರ್ಣ ಪ್ರಮಾಣದ ಪ್ರೋತ್ಸಾಹ ಒಪ್ಪಡು ಎಲ್ಲ ಏರೋ ನಮ್ಮ ಊರದೇ ಒಂತೆ ಧಾರ್ಮಿಕವಾಯಿನ ಇಜಿನ ಹೋರಾಟಗ ನಮ್ಮ ಧರ್ಮನ ಉರಿಪೆರೆ ಪೋದು ದಾದನ ಒಂಜಿ ಕೇಸು ರಿವಾಜು ಒಂದು ತಿಕ್ಕದು ಬುರ್ನಗ ನಮ್ಮ ಮಕ್ಳಿಗೆ ನಮ್ಮನೇ ಮುರಿಯ ಪಾಡಂದೆ ಬೊಕ ದಾಯಗ ಬೋಡಿತಿನ ಈಗ ನಿಕ್ಕದಾಯ ಎಂಬೆ ಇಂಚಿನ ಪೂರ ಬಾರಿ ಜವಾಬ್ದಾರಿ ದಾಂತಿನ ಪಾತೆರ ಪನ ಅಂದೆ ಬೋಡಿ ಹೊಡ್ಚಿ ಮಾರಾಯ ಎಡ್ಡೆ ಬೇಲೆಗೆ ಹೋತ ನಿನ್ನೊಟ್ಟಿಗೆ ನಮ್ಮ ಮಾತ ಉಳ್ಳೆರಂದು ಬೆರಿ ಪೊಟ್ಟವನ ಅಂಚಿನ ಬೇಲೆ ಮಲ್ಪುಗ
ನಮಕ್ ನಮ್ಮ ಶತ್ರುಲಾಂಡ ಭಾರಿ ಅಪಾಯ. ಇನ್ನು ಬಹುಶಃ ಹಿಂದುಲೆಗ್ ಉಪ್ಪುನಂಚಿನ ಸಮಸ್ಯೆ ಕಡಲ ಶತ್ರುಗಳದ್ದಲ್ಲ, ಒಡಲ ಶತ್ರುಗಳದ್ದು, ನಮ್ಮ ಉಲೈಡುಪ್ಪುನ ಶತ್ರುಲು ಅಂಚಾದು ದಿಂಜ ನಮ್ಮಕ್ಕಲೇ ನಮ್ಮ ತನತ ಬಗ್ಗೆ ವಿಡಂಬನೆದ ಪಾತ್ರ ಪನೊಂದುಲ್ಲೇರು. ನಮ್ಮ ಉಲ ಈ ಜಾತಿನ ಕನತದು ಪುಡಪುನಂಚಿನ ಪ್ರಯತ್ನ ಬಂತೊಂದುಲ್ಲೇರು. ನಮ್ಮ ಸಂಪ್ರದಾಯಕ್ಕೆ ಭಾರಿ ತಿರಸ್ಕಾರದ ಪಾತ್ರ ಪನೊಂದುಲ್ಲೇರು. ನಮ್ಮ ತನಕ ಹಿಂದೂ ಎಂಬ ಧರ್ಮವೇ ಇಲ್ಲ ಪನ್ಪುನಂಚಿನ ಭಾರಿ ಸುಲಭದ ಪಾತ್ರ ಪನೊಂದುಲ್ಲೇರು. ಐನು ನಮ್ಮ ಮಕ್ಕಳಿಗೆ ತೆರಿವು ಪುಟ್ಟಾದು ಎಡ್ಡೆಗೇನದ ಕಡೆ ಕುಕ್ಕ ಈ ಬೋರುಗುಡ್ಡೆ ನಿಜಾರ್ಥಡು ಧರ್ಮನ ದೆರ್ತು ಪತ್ತು ನಂಚಿನ ಬೇಲೆ ಆವಡು ಪನ್ಪುನಂಚಿನ ಆಶಯದೊಟ್ಟಿಗೆ ಆತು ದೂರಡ್ದು ಇಡೆಮುಟ್ಟ ಬತ್ತದು ಈ ಬಾರಿ ಪೊರ್ಲುದ ಸಂದರ್ಭಡು ಈತು ಜನಕನ ಮೋಕೆದ ಪಾತ್ರನ್ನು ವಿನಿಮಯ ಮಲ್ಪುನ ಸದಾವಕಾಶ ಮಲ್ತು ಕೊರ್ಲಂಚಿನ ಮಾತ ಇಷ್ಟ ಮಿತ್ರರು ದಿಂಜ ಮಿತ್ರರು ಉಳ್ಳೇರು ಎಂಗೆ ಪರಿಚಿತರು ಅಕ್ಲೇನು ಮೋಕೆಡ್ ಎಣ್ಣೋನುವೆ ನಿಖಲ್ನ ಪ್ರೀತಿ ನಿರಂತರವಾದ ನಮ್ಮ ಒಟ್ಟಿಗೆ ಉಪ್ಪಾಡು ಉಳ್ಳಾಳಡ ಆತಿನ ಧರ್ಮ ಶಿಕ್ಷಣ ಕೇಂದ್ರ ಆಯ್ನಾತು ಬೇಗ ಬರ್ಪಿ ಶನಿ ಪೂಜೆದ ಉಲೈ ಈ ಓರುಗುಡ್ಡೆದ ಸತ್ಯಪುರ ಟಾಪುಲ ಕಾವಡು ಆ ಉದೀಪನದ ಲೇಸಿಗೆ ಯಾನು ಪಿರಬತ್ತು ಸೇರುವೆ. ನಮಸ್ಕಾರ. ಪೊರ್ಲ ಕಂಟಡೆ ನಮ್ಮ ಎದುರು ಒಂದು ಜಾತಿ ವಿಚಾರಧಾರಣೆ ಮಂಡಳಿ ನೆಚ್ಚಿನ ಅರುಣ್ ಉಲ್ಲಾಳ್ರಿಗೆ ಸೊಲ್ಮೆ ಸಂದೇಶ ಮಲ್ತೊಂದು ಕಾರ್ಯಕ್ರಮದ ದೊಂಬುಗೆ ಕಡುಂಜಿ ಪುದಾರ ಬುರ್ದು ಬೋತುನು ಸುದೀಕ್ಷಾ ಬುಳಾಯಿ ಮೇರೆ ವೇದಿಕೆ ಬರ್ತದೆ ಭರವಸೆರೋ ಕಲ್ಪನಾ ಇಟ್ಟು ಬಿರ್ಸಾದಿಗೇನು ತೋಜೆ ನಂಚಿನ ಪಣ್ಣು ದಯದಿದ್ದು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಕೊಡು ಬಣದಿ ಪೊರ್ತು ವಿನಂತಿ ಸಾವುದಿಲ್ಲ. ಸುದೀಕ್ಷಾ ಬುಳಾಯಿ. ಧನ್ಯವಾದಗಳು. ನಮ್ಮೊಟ್ಟಿಗೆ ನಿರಂತರವಾದ ಸಂಪರ್ಕ ಇಪ್ಪನಾರು ಜೀರ್ಣೋದ್ಧಾರ ಹೊಂದಿಪ್ಪನಂಚಿನ ಪುಣ್ಯಕ್ಷೇತ್ರ ಸತ್ಯನಾರಾಯಣ ದೇವಸ್ಥಾನದ ಆಡಳಿತ ಸಮಿತಿದ ಗುರುಕಾರ್ಲಾಯನಂಚಿನ ಗ್ರಾಮ ಪಂಚಾಯತ್ ಗೌರವಾನ್ವಿತ ಮಾಜಿ ಅಧ್ಯಕ್ಷರಾದ ಸರಸ್ವತ ಹಾಲಿ ಸದಸ್ಯರಾದಿಪ್ಪನಂಚಿನ ಶ್ರೀಯುತ ಜಯಂತ್ ಹೆಗ್ಡೇರ್ ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಕೆಯನ್ನು ಮಾಡಿಕೊಡ್ಬಾರ್ದು ವಿನಂತಿ ಸಾವುದಿಲ್ಲ. ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಅಂಜನೆ ದುರ್ಗಾವಾಹಿನಿ ಮಾತೃಶಕ್ತಿ ಅಂಜನೆ ಪರಶುರಾಮ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಬೋರ್ಗುಡ್ಡೆ ಅಂಚನೆ ಪರಶುರಾಮ ಭಜನಾ ಮಂಡಳಿ ನೆತ್ತ ಈ ಜಂಟಿ ಆಶ್ರಯ ನಡಪುನ ಅಂಚನ 11ನೇ ವರ್ಷದ ಶನೀಶ್ವರ ಪೂಜೆದ ಈ ಒಂದು ಕಾರ್ಯಕ್ರಮದ ವೇದಿಕೆ ಡಿಪ್ಪನ ಚಿತ್ತನ ಇನ್ನಿತ ಗುರುಕರ್ಮೇನ ವಯಸ್ಸನ್ನ ಚಿತ್ತನ ಎಂಕಲ ಮುಡುಬಿದ್ರೆದ ವಕೀಲರನ್ನ ಚಿತ್ತನ ಚೇತನ್ ಕುಮಾರ್ ಶೆಟ್ರೆ ಅಂಚನೆ ಇನ್ನಿ ಭಾರಿ ಎಡ್ಡೆ ದಿಕ್ಷು ಭಾಷಣ ಮಲ್ತದೆ ಹಿಂದೂನ ಬಗ್ಗೆ ಅನೇಕ ವಿಚಾರಣೆ ತೀರ್ಪಾಯಿನ ಚಿತ್ತನ ಡಾಕ್ಟರ್ ಅರುಣ್ ಕುಮಾರ್ ಉಳ್ಳಾಲ ಮೇರೆ ಅರುಣ್ ಕುಮಾರ್ರೆ ಅಂಚನೆ ಬಜರಂಗ ದಳದ ಸಂಚಾಲಕರಾಯಣ ಮೂಡಿಬಿದ್ರೆ ಪ್ರಖಂಡದ ಸಂಚಾಲಕರಾಯಣ ಚಿತ್ತನ ಅಭಿಲಾಷ್ರೆ ಅಂಚನೆ ವೇದಿಕೆದ ಎದುರಿತ ಅಂಚನ ಮಾತಾ ಭಕ್ತರೆ ಅಂಚನೆ ಪಂಚಾಯತ್ ಅಧ್ಯಕ್ಷರೇ ಮಾತ ಸೇದನ ಗೌರವಾನ್ವಿತ ಭಕ್ತರೆ ಇನ್ನಿ ಹಿಂದೂ ಧರ್ಮದ ಬಗ್ಗೆ ಅನೇಕ ವಿಚಾರಗಳನ್ನು ನಮ್ಮ ಡಾಕ್ಟರ್ ಅರುಣ್ ಕುಮಾರ್ ಪಂಡೇರು ಇನ್ನು ಹಿಂದೂ ಧರ್ಮ ವ ರೀತಿ ಇಪ್ಪಡು ಎಂಚ ನಡಪಡು ಪನ್ಪನ ವಿಷಯನ ಪೂರ ಪಂಡೇರು ಅಂಚನೆ ಐತ ಜೊತೆಟ್ ನಮ್ಮ ದೇವಿಪ್ರಸಾದ್ ಸೆಟ್ರಲ್ಲ ಎಕಡೆ ಪಂಡೇರು ಹಿಂದೂ ಧರ್ಮ ನಮ್ಮ ಇನ್ನು ಹಿಂದೂ ರಾಷ್ಟ್ರ ಒಗ್ಗಟ್ಟಾದ ಇಪ್ಪಡು ನಮ್ಮ ಮಾತ ಒಗ್ಗಟ್ಟಾದ ಇತ್ತಂದ ಮಾತ್ರ ಹಿಂದೂ ರಾಷ್ಟ್ರ ನಮ್ಮ ಒಲಿಪಾರ ಸಾಧ್ಯ ಪನ್ಪನ ವಿಚಾರ ಪೂರ ಪಂಡೇರು ಯಾನ ಹೆಚ್ಚಾದ ಪನರಪೋಬ್ಜಿ ದಾಯ ಪಣ್ಣಾಗ ಇತ್ತನೇ ಸಮಯ ಮೀರೊಂದುಂಡು ನನ್ನ ಜೊತೆಟ್ ಎಂಗ್ಲ ಗುರ್ಕರ್ ವೇದಿಕೆದ ಗುರ್ಕರ್ಮೆ ವಯಸ್ಸನ್ನ ಚಿತ್ತನ ವಕೀಲರು ನನ್ನ ಪಾತೆರೊಲ್ಲೇರು ಹೆಚ್ಚಿನ ಪಾತೆರ ಪೋಂದಿಜ್ಜಿ ದಯಪಣ್ಣಾಗ ಇನ್ನಿ ಪರಶುರಾಮ ಬಜರಂಗ ದಳ ಘಟಕ ಇನ್ನಿ ನಮ್ಮ ಜವನಿರ ಐನತ್ ಎಡ್ಡೆ ಕೆಲಸ ಪುರ ನಮ್ಮ ಊರು ಪುರ ಮಲ್ತೊಂದುಲ್ಲೇರು ಪಣ್ಣು ಎಂಗ್ಲೆಗಳ ಒಂದು ಹೆಮ್ಮೆದ ವಿಷಯ ದಯಪಣ್ಣ ಇನ್ನಿ ನಮ್ಮ ತೂವೊಂದುಲ್ಲ ಇಂಚಿತ್ರ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತದೆ ಎಡ್ಡೆ ಒಂಜಿ ಸಂಘಟನೆ ಇತರ ಇರ್ತದೆ ಇಂಚಿತ್ರ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಆಯೋಜನೆ ಮಲ್ತೇರು ಐತ ಜೊತೆಟೆ ಇನ್ನಿ ಅನೇಕ ಭಕ್ತರು ಇನ್ನಿ ಶನೀಶ್ವರನ ಋತೊಟ್ಟು ಕುಲ್ಲದು ಇನ್ನಿ ಆ ಪೂಜೆಗೆ ಭಾಗಿಯಾತೇರು ಅಕ್ಲೆಗೆಲ್ಲ ದೇವ್ರ ಎಡ್ಡೆ ಮಲ್ಪಡೆ ಸೇರಿದಂಚಿನ ಮಾತ ಭಕ್ತರೆಲ್ಲ ಎಡ್ಡೆ ಮಲ್ಪಡೆ ಪಣಂದೊಲ್ಲೆ ಅಂಚನೆ ನಂಗೆ ಬರ್ಪಣಂಚಿನ ಕಷ್ಟ ಮಾತ ದೂರ ಮಲ್ತದೆ ದೇವ್ರ ಎಡ್ಡೆ ಮಲ್ಪಡೆ ಪಣ್ಣದು ದೇವ್ರ ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ತದೆ ನನಂಜಿ ವಿಚಾರ ನನ್ನ ಪನ್ನಡ ಇಷ್ಟಪಡ್ತಂದಲ್ಲ ದಯಪಣ್ಣಾಗ ನಮ್ಮ ಊರದ ಈ ಜಾಗಡಿತ್ತನ ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನದ ಒಂದು ಜೀರ್ಣೋದ್ಧಾರಕ್ಕೆ ಎಂಕ್ಲು ಪಿದಾಡ್ದ ಮುರಣಿತಾನೆ ಮುಷ್ಟಿಕಾನಿಕೆಲ್ಲ ಆತನ ನಾನು ಎಲ್ಲಂಜಿ ಜನವರಿ 21ನೇ ತಾರೀಕಿದ್ದಾನೆ ಶಿಲಾನ್ಯಾಸ ನಡಪರುಂಡು ಈ ಕಾರ್ಯಕ್ರಮಗಳ ನಿಕ್ಲು ಮಾತೆಲ್ಲ
ಎಂಗ್ಲೊಟ್ಟಿಗೆ ಕೈ ಜೋಡಿಸೋಡು ಪಂಡದು ಪನ್ನೊಂದು ಹೆಂಗೆ ಪಾತ್ರೆ ಅವಕಾಶ ಮಲ್ತೇನೆ ಅಂಚೆ ನನಗೆ ಮಾತೆಗಳ ಒಂದಿಸ ಒಂದೇನ ಎರಡು ಪಾತ್ರೆನೋ ಒಂತ ಒಂದಿಲ್ಲ ಸೋಲ್ಮೇಲು ಶ್ರೀಯುತ ಜಯಂತ್ ಹೆಗ್ಡೆರೆಗೆ ನಮ್ಮೊಟ್ಟಿಗೂ ನೊಳರಿ ಭಿನ್ನಾದಿಗೆ ಮನೆ ಟಿಪ್ಪುನಾರು ಅಭಿಲಾಷ್ ಅರ್ಜುನಾಪುರ ಖುಷಿದಾದ ಪಂಡ ನಮ್ಮ ಮುಲ್ತ ಘಟಕದ ಸಂಘಟನೆ ಬುಳಿಯೊಂದು ಬದ್ದದು ಬೆದ್ರ ಮಂಡಲದ ಸಂಘಟನೆದ ಜವಾಬ್ದಾರಿನ ಬಾರಿ ಯಶಸ್ವಿಯಾದ ನಿರ್ವಹಿಸನಂಚಿನ ಯುವಕ್ಕೆ ಅಭಿಲಾಷ್ ಅರ್ಜುನಾಪುರ ಆರು ಪಾತ್ರೆಯನ್ನು ಕಮ್ಮಿ ಯಾರನ್ನ ಕೆಲಸ ಜಾಸ್ತಿ ಅಂಚ ಕುಳಿದು ನಲ್ಪಡ್ತೀವಿ ನಮಕ್ಕೆ ಶುಭ ಹಾರೈಕೆಯನ್ನು ಮಲ್ತೀರ ಅವರಿಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದು ನಮ್ಮೊಟ್ಟಿಗೂ ಭಾರತೀಯ ಜನತಾ ಪಾರ್ಟಿ ಶಿರ್ತಾಡಿ ಮಹಾಶಕ್ತಿ ಕೇಂದ್ರದ ಶ್ರೀಯುತ ಸೋಮನಾಥ್ ಕೋಟಿಯಣ್ಣರ ಜೊತೆ ಆತೀರ ಅರೇನು ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಮಲ್ತಂದಿಲ್ಲ ಐತೊಟ್ಟಿಗೆ ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮದ ಪ್ರೋತ್ಸಾಹಕರು ಶ್ರೀಯುತ ಸತೀಶ್ ಬಂಗೇರ ಅಳಿಯೂರು ಕಟೀಲೇಶ್ವರಿ ಕನ್ಸ್ಟ್ರಕ್ಷನ್ ಜೊತೆ ಆತೀರ ಅರೇನ ಈ ಕಾರ್ಯಕ್ರಮಗಳು ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಮಲ್ತಂದು ಇನ್ನಿತ ಧರ್ಮಸಭೆತ ಗುರ್ಕರ್ಮೇನ ವಯಸ್ಸನ್ನರು ಬಹುಶಃ ಸಂಘಟನೆದ ಜವನರಿಗೆ ಪ್ರತಿ ಸಲ ಶಕ್ತಿಯಾದ ಉಂತುನಾರು ನ್ಯಾಯ ಮಂದಿರೋಡು ನಮಕ್ ಜವನರಿಗೆ ನ್ಯಾಯ ಬೋರ್ಡ್ ದಂಡ ಸುರುಕು ಬರ್ಪನಾರು ನಮ್ಮ ಚೇತನ್ ಕುಮಾರ್ ಇನ್ನಿತ ಲೇಸ ಚಾವಡಿದ ಗುರ್ಕರ್ಮೇನ ವಯಸ್ಸಂದೇರು ಸೇರಿದ ಸಮಸ್ತರಿಗಳ ಒಂಜಾತ್ ಗುರ್ಕರ್ಮೇದ ಪಾತ್ರೆಯನ್ನು ಬಂದು ವಿನಂತಿಸ್ತಾ ಒಂದು ಹರಿ ಓಂ ವೇದಿಕೆದ ಮಿತ್ತುಪ್ಪುನಂಚಿನ ದಿಕ್ಷುಷಿ ಭಾಷಣನ ಮಲ್ತಿನಂಚಿನ ಅರುಣಣ್ಣನೆ ಅಂಚನೆ ಈ ಊರ್ದ ಮಾಜಿ ಪ್ರಧಾನ ರಾಯನಂಚಿನ ಬಾಲ್ಯದ ಮನಸ್ಸದ ಜಯಂತ್ ಹೆಗ್ಡೆರೆ ಈ ಬಜರಂಗ ಜಾಳತ ಮೂಡುಬಿದಿರದ ಪ್ರಖಂಡದ ಸಂಯೋಜಕರಾಯನಂಚಿನ ಅಭಿಲಾಷ್ ಅರ್ಜುನಪುರರೆ ವೇದಿಕೆದ ಮುಂಭಾಗಡುಪುನಂಚಿನ ಈ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರಾಯನಂಚಿನ ಉದಯಣ್ಣ ಬೊಕ್ಕ ವೇದಿಕೆದ ಮುಂಭಾಗಡುಪುನಂಚಿನ ಪ್ರತಿ ಈ ಊರ್ದ ಹಿರಿಯಕ್ಲೆಗ್ಲ ಅಮ್ಮನಕ್ಲೆಗ್ಲ ಜೋಕ್ಲೇನು ಪೂರ ಎಕ್ಲೆಗ್ಲ ನಮಸ್ಕಾರ ಮಲ್ತಂದು ಅರುಣಣ್ಣ ಎಂಕಲ್ನ ಬೋರುಗುಡ್ಡೆ ಎಂದು ಪನ್ಪುನು ಸಂಘ ಪರಿವಾರ ಒಂಜಿ ಪ್ರಯೋಗ ಶಾಲೆ ಅವು ಏಪಾಗ್ಲ ಆತ್ಮವಿಶ್ವಾಸ ನಮ್ಮ ಹಿರಿಯಕ್ಲೆ ಈರು ಪಂಡರ್ ಹಿಂದೂ ಪ್ರಶಿಕ್ಷಣ ಕೊರೋಲಿ ಎಂದು ಪನ್ಪುನ ಅವೇನು ಈರು ಪಂಡರ್ನ ಬರ್ಪಿ ವರ್ಷ ಮುಕ್ಕಲು ರೆಡಿ ಮಲ್ಪೆ ಅಂಚಿನ ಒಂಜಿ ತಂಡ ಮೂಲುಂಡು ಇಡೀ ಪ್ರಖಂಡಡೆ ಎಂಚಿನ ಇತ್ತನಲ್ಲ ನಮ್ಮ ಫಸ್ಟ್ ಬರ್ಪುನು ಬೋರುಗುಡ್ಡೆದ ಜವಣರಿಗೆ ಪನ್ಪುನು ಇಂಚಿನ ಕಾರ್ಯಕ್ರಮ ಉಂಡು ದಾದ ಮಲ್ಪುನು ಮುಕ್ಕಲೆ ಒಂಜಿ ಯೋಜನೆ ಮಲ್ಪೆ ಆ ಎಂಚಿನ ಹಿರಿಯಕಲ್ನ ಯೋಜನೆ ಉಂಡು ಐಕೊಂಜಿ ಎಡ್ಡೆ ಒಂಜಿ ರೀತಿದ ಸಹಾಯನ ಮಲ್ತದ್ದು ಒಂಜಿ ಯಶಸ್ವಿಯಾದ ಮಲ್ಪರೆ ಕಾರಣೀಕರ್ತ ರಾಪುನಂಚಿನ ಹೋಗ್ಲು ಬೋರುಗುಡ್ಡೆದ ಜವಣೆ ಒಂದು ಧೈರ್ಯಡು ಪನ್ಪ್ಯಾನ್ ಬೊಕ್ಕೊಂಜಿದಾದಂದು ಪಂಡ ಮೂಲ್ತುಲೆ ಸತ್ಯನಾರಾಯಣ ಪೂಜೆ ಆಪುಂಡು ಶನಿ ಪೂಜೆ ಆಪುಂಡು ರಡ್ಮೂಜೆ ಆಟ ಆಪುಂಡು ಭಾರಿ ಶೋಕುಡ ಮೂಲು ಧಾರ್ಮಿಕ ಒಂಜಿ ಪ್ರಜ್ಞೆ ಪಕ್ಕ ಭಜನೆ ಆಪುಂಡು ಕುಣಿತ ಭಜನೆ ಉಂಟು ಗಣೇಶೋತ್ಸವ ಉಂಡು ಪ್ರತಿ ಒಂಜಿ ಉತ್ಸವಲ್ಲ ಮೂಲ ಆಪುಂಡು ಅಂಚಾದುಪ್ಪುನಾಗ ಬೋರುಗುಡ್ಡೆ ಎಂದು ಪನ್ಪು ನಾವು ಈ ಸಲ ಸತ್ಯಪುರ ಮಲ್ದೇರು ಅವು ದಾಯಕಂದು ಪಂಡ ಬೋರುಗುಡ್ಡೆದ ಹಣೆ ಬರ ಈ ಜವಣೇರ್ನ ಬೆಗರ್ದೈಟ್ ಅವು ಪೋಂಡವು ಅಂಚಾದವು ಸತ್ಯಪುರ ಇನ್ನು ಬೋರು ಒಂದು ಪನ್ಪುನ ಬೋರೆವು ಅವು ಪೂರಾ ಜವಣೇರು ಮುಲ್ಪ ಭಾರೀ ಒಂಜಿ ಶೋಕದು ಬೇಲೆ ಮಲ್ತದು ಬೋರುಗುಡ್ಡೆದ ಹಣೆ ಬರ ಅಂದಿತ್ತದು ಇತ್ತೆ ಅವೇನು ಸತ್ಯಪುರ ಅಂದು ಮಲ್ದೇರು ಒಂದು ಭಾರೀ ಸಂತೋಷದ ವಿಚಾರ ಬೊಕ್ಕೊಂಜಿ ಪನ್ಪ ಮೂಲು ಪ್ರತಿ ಒಂಜಿ ಕಾರ್ಯಲಾಪು ಒಂದು ಈ ಭೂಮಿಯಿಂದ ಪನ್ಪನ ಒಂಜಿ ಧರ್ಮದ ಭೂಮಿಯಿಂದೆ ಪನೋಜಿ ವರ್ಷಡೊಂಜಿ 4 ಸಲ ಇನ್ನು 10 ಸಲನೇ ಅವ ಅಂತ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ಮೂಲೆ ಆಪುಂಡು ಇದೇ ಜನ ಸೇರ್ಬೇಕು ಈತ ಜೋಕಲ್ಲ ಮೂಲ ಸೇರ್ಬೇಕು ಪ್ರತಿ ಒಂಜಿ ಭಜನಾ ಮಂಡಳಿ ಉಂಟು ಭಾರಿ ಶೋಕದ ಒಂಜಿ ಭಜನಾ ಮಂಡಳಿ ಉಂಟು ಪ್ರತಿ ಕಡೆಗೆ ಪೋಂಡಲ್ಲ ಹಾಕ್ಲಿಕ್ಕೆ ಒಂಜಿ ಪ್ರಶಸ್ತಿ ತಿಕ್ಕೊಂಡು ಪ್ರವೀಣನ್ನೇ ವಾಟ್ಸಪ್ ಪಾಡುವೇರು ಅಂಚಿನ ಒಂಜಿ ಎಡ್ಡೆ ಊರು ಬೊಕ್ಕಲ ಪನ್ಪುನಾಡ ಬಜರಂಗ ದಳ ವಿಶ್ವ ಹಿಂದೂ ಪರಿಷತ್ ಮೂಲು ಭಾರಿ ಎಡ್ಡೆ ಬೇಲೆ ಮಲ್ತೊಂದು ಸ್ಟಾರ್ಟಿಂಗ್ ಹಿಡ್ದಿಂಚಿಲ್ಲ ಬೇಲೆ ಮಲ್ತೊಂದು ಯಾಕಡೆರ ಹಿನ್ನೆಲೆ ಪಂಡೇರಿ ಭಾರಿ ಶೋಕದ ಬೇಲೆ ಮಲ್ತಿನ ಹಿಡ್ದ ಹತ್ರ ಮುಲ್ತ ಊರದ ಜವಣೆರ್ಲ ಎಡ್ಡೆ ಬುದ್ಧಿಡುಲ್ಲೆ ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರ ಉಂಟು ಪ್ರತಿ ವರಿಲ ಎಡ್ಡೆ ಇಲ್ಲಡು ಜೋಕಲಾದ ಮುಲ್ಪ ಪ್ರತಿ ಒಂಜಿ ಇಲ್ಲಡ್ಲ ಎಡ್ಡೆ ಜೋಕಲಾಪನ ಲಕ್ಷಣಲ್ ಮೂಲುಲ್ಲ ದಯಗ ಪಂಡ ಪ್ರತಿ ಒಂಜಿ ಇಲ್ಲಾಗ್ಲ ಈ ಜವಣೇರು ಒಂಜಿ ಸಂಸ್ಕಾರ ಕೊರ್ಪುನಂಚಿನ ಕೆಲಸನ ಮಲ್ತೊಂದಿಲ್ಲ ಬೊಕ್ಕ ಏನು ಬಜರಂಗ ದಳದ ಬಗ್ಗೆ ಒಂಚೂರು ಪನೋಡಾಪು ದಯಗಂದು ಪಂಡ ಮಸ್ತ್ ಕಾರ್ಯಕರ್ತರು ಮುರುಲ್ಲೇರು ಸರ್ ಈ ಪೆತ್ತ ಬತ್ತುನು ಈ ಲವ್ ಜಿಯಾದ ಪಗ ಆ
ಪೊಣ್ಣುಲೆನ ರಕ್ಷಣೆ ಮಲ್ಪು ನಂಚಿನ ಪ್ರತಿಯೊಂಜಿಲ ಈ ಡ್ರಗ್ಸ್ ಮಾಫಿಯಾದ ವಿರುದ್ಧಲ ಹೋರಾಟ ನಂಚಿನ ಸಂಘಟನೆ ಅಂಡ ಒಂಜಿ ಬೇಜಾರ್ದಾದ ಅಂದು ಬಂಡ ಆ ಜವಣೇರು ಒಂಜಿ ಕೇಸದ ನೆಕ್ ಪೋನಾಗ ಅವಳೊಂಜಿ ಲಾಸ್ಟ್ ಟೈಮ್ ಒಂಜಿ ಪೋದಿತ್ತ ಎಲ್ಲ ಅಬಿಲ ಪೋದಿತ್ತ ಪೋದು ನಮ್ಮ ಜವಣೇರು ಒಂಜಿ 5 ಜವಣೇರು ಇತ್ತೇರು ಒಂಜಿ ಪೊಣ್ಣು ಒಂಜಿ ದಾದನೊಂಜಿ ಇಲ್ಲಿಯ ತಪ್ಪು ಮಲ್ತಿತ್ತು ಆ ಪೊಣ್ಣು ಅನ್ನ ಇಲ್ಲದಕ್ಲು ಬತ್ತು ಬಂಡೇರು ನಿಕ್ಲೆ ಇದ್ದಾಗೆ ಒಂದು ಪೂರ ಬೇಲೆ ಎಂಕ್ಲಿನದ ಪೊಣ್ಣಾತ ಅಂದ್ ಬಂಡೇರು ಯಾನ್ ಪನ್ಪುನು ಬಜರಂಗದ ದಳತ ಜವಣರಿಗೆ ಬೇಲೆಜ್ಜ ಅಕ್ಲೆಗೆ ಇಲ್ಲಿಜ್ಜ ಅಕ್ಲೆಗೆ ಒಬ್ಬೇ ರೀತಿದ ಒಂಜಿ ದುಡ್ಡು ಮಲ್ಪಡು ಪನ್ಪುನ ಕಲ್ಪನೆ ಇಜ್ಜ ಅವು ಪೂರ ಬುಡ್ದು ಅಕ್ಲು ಸಮಾಜ ರೀತಿನಂಚಿನ ಹಿಂದುತ್ವನೊಂಜಿ ರಕ್ಷಣೆ ಮಲ್ಪೋಡು ಬೊಕ್ಕ ಸಮಾಜ ರೀತಿನ ಪೊಣ್ಣು ಜೋಕ್ಲೆಗೆ ಒಂಜಿ ರಕ್ಷಣೆ ಅದು ಉಂತೋಡು ಒಂದು ಪನ್ಪುನ ಒಂಜೇ ಒಂಜಿ ಅಕ್ಲನ ಉದ್ದೇಶ ಈ ಕೆಲಸ ಮಲ್ತೊಂದುಲ್ಲೆ ಬೊಕ್ಕ ಪನ್ಪೇರು ಈ ಪಂಡರತೆ ನಮ್ಮ ಧರ್ಮಕ್ಕೆ ನಮ್ಮನೇ ವಿರೋಧ ಇಲ್ಲಂದು ನಮ್ಮ ಧರ್ಮನೇ ವಿರೋಧಿ ಬೇತೆ ಇರ್ಲತ್ ಅನ್ಯ ಧರ್ಮದಕ್ಲು ವಿರೋಧ ಮಲ್ಪನೇ ಇಜ್ಜಿ ಸರ್ ನಮ್ಮ ಜವಣೇರ್ಲ ಅನ್ಯ ಧರ್ಮನು ಸ್ವಾಗತ ಮಲ್ಪೇರು ಬೊಕ್ಕ ಅಕ್ಕಲ್ನ ಸಿದ್ಧಾಂತನ ಒಪ್ಪುವೆ ಬಟ್ ನಮ್ಮ ಧರ್ಮದಕ್ಕಲು ನಮ್ಮ ಕಲೆನೇ ದೂರ್ವೇರು ಎಡ್ಡೆ ಬೇಲೆ ಏರು ಮಲ್ಪೇರು ತುಲೆ ಒರಿಯನ ಮಿತ್ತು ಐನು ಕೇಸ ಆಂಡಂದು ಪತ್ಲಿ ಆಯನ ಮಿತ್ತು ನೆಕ್ಸ್ಟ್ ರೌಡಿ ಶೀಟರ್ ಆಪನ್ ಆಯ್ ಬೊಕ್ಕ ಪ್ರತಿ ಒಂಜಿ ಕೇಸ್ ಇಡ್ಲ ಒಯಪ ಬಂಡಲ್ಲ ಆಯನ 10 ಉಲೆ ಪಾಡುವೇರು ಆ ಸಂದರ್ಭಡು ನಮ್ಮ ಜವಣೇರು ಬೋಂಡ ಅಕ್ಲೆಗೆ ಸರಿಯಾಗಿ ನಂಚಿನ ಪ್ರೋತ್ಸಾಹ ತಿಕ್ಕೂಜಿತ್ತು ಒಂದು ಪೂರ ಬೇಜಾರಪ್ಪ ಜವಣರಿಗೆ ರಕ್ಷಣೆ ಜನ ಲೆಕ್ಕ ಆಗ್ತದೆ ಹಿರಿಯರು ಉಳ್ಳಾರು ಅವೇನು ಸರಿಯಾದ ಒಂಜಿ ಪನ್ಲೆ ಹಾಕ್ಲಿಕ್ಕೆ ಒಂಚೂರು ಬೊಕ್ಕೊಂಜಿದಾದಂದು ಪನ್ಪಕ್ಕೆ ನಮ್ಮ ಇತ್ತೆ ಒಂದೊಂಜಿ ಎಡ್ಡೆ ಗ್ರಾಮ ಮೂಲುಪ್ಪು ನಂಚಿನ ಲೀಡರ್ಲ ಬಾರಿ ಜನಸೇವಕರು ಪ್ರತಿ ಒಂಜಿ ಎಲ್ಲೆಲ್ಲ ಅರ್ಜಿನ ಪತ್ತೊಂದು ನಾಟಕ ಕಚೇರಿಗೆ ಹೋಪೇರು ಅರ್ಥ ಅಂಡಿ ಐಟು ನೂದು ಬೇಲೆ ಹಾಪುಣೊಂದು ಅನ್ಪನೆ ಸ್ವಲ್ಪ ಬೇಲೆ ಹಾಪುಂಡು 10 ಬೇಲೆ ಹಾಪುಜಿ ಓಲಿ ಎಪ್ಪಲ್ ಹಾಪುಜಿ ಅವು ಕೆಲವೊಂಜಿ ಕಾನೂನದ ತೊಡಕುಪ್ಪುಂಡು ಅವು ಉಪ್ಪುಂಡು ಆ 10 ಬೇಲೆಡು ನಿಖಲ ಆ ಸ್ವಲ್ಪ ಬೇಲೆನು ಮರಪೋಚಿ ದಾಯಗಂದು ಪಂಡ ಆ ಏರು ನಿಖಲ ಊರ್ದ ಏರು ಗ್ರಾಮ ಪಂಚಾಯತ್ ಸದಸ್ಯರು ಉಪ್ಪೇರು ಅತಂಡ ಏರಾಂಡಲ ಅಲ್ಪ ಸಾಮಾಜಿಕ ಕಾರ್ಯಕರ್ತೆ ಪೇರು ಭಾರಿ ಬೇಲೆ ಮಲ್ತುಪ್ಪೇರು ಆಯ್ತು ಬೇರೆಯೋಡು ಅವೇನು ಪೂರ ನಿಖಲು ನೆನಪುದಿ ಓಡು ಅಂತ ಪನ್ಕೊಂಡು ಬೊಕ್ಕ ಇನಿ ಈ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಲ್ಲಿ ತಕ್ಕಲ್ಲಿ ಶನಿ ಪೂಜೆಯನ್ನು ಮಲ್ದೇರು ಒಂಜಿ ಇಲ್ಲಡೆ ಮಲ್ಪೋಲಿ ಆಂಡ ಸಾರ್ವಜನಿಕವಾದ ದಾಯ ಮಲ್ಪೇರೆಂದು ಪಂಡ ಇಡೀ ಊರಿಗೆ ಎಡ್ಡೆ ಅವಾರ್ಡ್ ಎಂದು ಪನಪನ ದೃಷ್ಟಿಡು ಈ ಸಾರ್ವಜನಿಕ ಶನಿ ಪೂಜೆಯನ್ನು ಮಲ್ತೊಂದಿಲ್ಲ ಈ ಶನಿ ಪೂಜೆದ ಮುಖಾಂತರ ಈ ಗ್ರಾಮಾಡುಪ್ಪುನಂಚಿನ ಓವು ದಾದ ಎಂಚಿನ ಸಮಸ್ಯೆಯಲ್ಲಿತ್ತನಲ್ಲ ಪರಿಹಾರ ಆಡು ಪಂಡದು ಅಕಲು ಪ್ರಾರ್ಥನೆ ಮಲ್ಪೇರು ಒಂದು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಕೆಲಸ ಅಂದು ಪನ್ಪೆ ಧರ್ಮನ ರಕ್ಷಣೆ ಮಲ್ಪನಂಚಿನ ಕೆಲಸ ಪನ್ಪೆ ಆ ಪೂರ ಕೆಲಸ ಈ ಘಟಕ ಮಲ್ತೊಂದುಂಡು ಪರಶುರಾಮ ಘಟಕ ಮಲ್ತೊಂದುಂಡು ಪಂಡ್ರೆ ಭಾರಿ ಖುಷಿ ಆವೊಂದುಂಡು ಮೂಡಿಬಿದ್ರೆ ಪ್ರಖಂಡಡೆ ಇಂಚಿನ ಒಂಜಿ ಘಟಕ ಇಜ್ಜಿ ಪ್ರತಿ ಒಂಜಿ ಕೆಲಸನ ಮಲ್ಪುನಂಚಿನ ಈ ನಮ್ಮ ಎಂಚಿನ ತತ್ವ ಸಿದ್ಧಾಂತ ಉಂಡು ಅವಿನ ಪೂರ ಅನುಷ್ಠಾನ ಮಲ್ಪುನಂಚಿನ ಒಂಜಿ ಘಟಕ ಇತ್ತಂಡ ಅವು ಬೋರುಗುಡ್ಡೆದ ಘಟಕ ಅಂದು ಪಂಡ್ರೆ ಭಾರಿ ಖುಷಿ ಆವೊಂದುಂಡು ಬೊಕ್ಕ ಏನು ದಾಲ ಜಾಸ್ತಿ ಪಾತೆರೆ ಪೋಪುಜಿ ನನ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ದೂರದ ಊರದ್ದು ಉಳ್ಳಾಲರ್ದು ಅರುಣನೆ ಬೈದೇರು ಅರೆಗ್ಲ ಪಿರಪೋಡು ಎಂಕು ಈ ಒಂಜಿ ಸಮಾರಂಭಡು ಲೆತ್ತದು ಅಧ್ಯಕ್ಷೀಯವಾದ ಒಂಜಿ 2 ಪಾತೆರೆ ಅವಕಾಶ ಮಲ್ತುಕೊರ್ ನೆಂಚಿನ ಈ ಸಂಘಟನೆಗೆ ಎನ್ನ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸೋದು ಬತ್ತಿನಂಚ ಪೂರ ಜನತೆಗೆ ಶನಿದೇವರು ಎಡ್ಡೆ ರೀತಿಡು ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರಡು ಪನ್ಪಾಯ್ ಈ ಊರಿಗೂ ಬರ್ಪನಂಚಿನ ಎಂಚಿನ ಈ ಸೀಕ್ ಮಾರಿಲು ಪೂರ ಈ ಶನಿ ಪೂಜೆ ದೇವರನ್ನ ಪ್ರಾರ್ಥನೆ ಮಲ್ತಂಡ ಪೂರ ಈ ಊರುಡ್ದು ವಿದಯಪವಾಡು ಊರು ಎಡ್ಡೆ ಅವಾರ್ಡು ಸಮೃದ್ಧಿ ಅವಾರ್ಡು ಜೋಕುಲು ಎಡ್ಡೆ ವಿದ್ಯಾಭ್ಯಾಸದ ತೊನಡು ಪೂರಾ ಜೋಕುಲು ಅಪ್ಪೆಮ್ಮನ್ ತೂಪುನಂಚಿನ ಒಂಜಿ ಭಾಗ್ಯ ಬರಡು ಈತೆ ಎಂಕ ಅರುಣನ್ನೇ ಪಂಡೇರು ದಾದಂದು ಪಂಡ ಈ ಓಲ್ಡ್ ಏಜ್ ಹೋಮ ಒಂದುಂಡು ಅಂತ ಪಂಡೇರು ಈ ಸಿಟಿಟ್ ಪೂರ ಈ ಅಪ್ಪೆಮ್ಮನ್ ತೂಪುನೇಜಿತ್ತೆ ಪೂರ ಕೊನೋದು ಪಾಡ್ವೆ ಈ ರವೇ ಈ ಹಳ್ಳಿಗೆ ಬತ್ತಂಡ ಆ ಸಂಸ್ಕಾರ ಆ ಒಂದು ಪೂರ ಕಲ್ತಂಡ ಎಲ್ಲೇ ನಮ್ಮ ಜೋಕುಲು ತೂಪುನಂಚಿನ ಭಾಗ್ಯ ನಮಗೆ ತಿಕ್ಕಡು ಎಂದು ಪನ್ಪುನ ಈ ಧರ್ಮದ ಮಣ್ಣಡು ತಿಕ್ಕಡು ಎಂದು ಪನ್ಪುನಂಚಿನ ಪಾತೆರನ್ನು ಪನ್ನೊಂದು ಅವಕಾಶ ಕೊರನೆ ಕಾದು ವಂದಿಸಾದು ಎನ್ನ 2 ಪಾತೆರ ಮುಗಿತು ಬಹುಶಃ ಮೈಕ ತಿಕ್ಕಂದ ಅಂಡ ಇಂಚ ಮಲ್ಪೆ ಪಂಡದೆ ಬಂಡಲ್ ಬುಡ್ಪನಾಗಲು ಮಸ್ತ್ ಜನ ಇಪ್ಪೇರು ಅಂಡ ರಾತ್ರಿ ಹತ್ತಿನ ಪಗೇಲು 3 ಗಂಟೆ ಫೋನ್ ಮಲ್ತಂದಂಡಲ್ಲ ಕಾರ್ಯಕರ್ತೆಯರು ಬಂಗಡೂರ್ಲೇರು ಬಣ್ಣಾಗ ಪೊಲೀಸ್ ಸ್ಟೇಷನ್ಗೆ ಅವ್ರಿಗೆ ಬರ್ಪಂಚಿನ ವಕೀಲೇರು ಇತ್ತಿರಂದಂಡ ಅವು ಚೇತನ್ ಕುಮಾರ್ ಅಂಚಿನ ವ್ಯಕ್ತಿ ನೀ ಗುರ್ಕರೆ ಆದರೆ ನಂಗೆ ಎಡ್ಡೆ ರೂಪದ ಪಾತ್ರೆನ ಪಂಡೇರು ನನ್ನಾತ್ ಧರ್ಮದ ಕಾರ್ಯಕರ್ತರನ್ನ ರಕ್ಷಣೆ ಮಲ್ಪಂಚಿನ ಶಕ್ತಿ ಹಿರಿಯಗೆ ಆರಾಧನೆ ಮಲ್ತೊಂದು ಮತ್ತಂಚಿನ ದೇವದೇವರೇ ಕೊರಡು ಪಂಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಕಾರ್ಯಕ್ರಮದ ದುಂಬು ಬತ್ತದಂಡ ನೆಂಪುದ ಕಾಣಿಕೆ ಕೊರ್ಪಂಚಿನ ಪೊರ್ತು
ಇನ್ನಿತ್ತ ದಿನದ ಕಾರ್ಯಕ್ರಮವನ್ನು ನೇರ ಪ್ರಸಾರ ಮುಖಾಂತರ ಸರ್ವೇರೆಗಳ ಎತ್ತಾಯಿನಂಚಿನ ತುಳುನಾಡು ವಾರ್ತೆದ ಅನ್ಯ ದಯದಿದ್ದು ವೇದಿಕೆ ಬತ್ತದೊಂದು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಕೊಂಡು ಪಡೆದಿ ಪಡ್ತರು ವಿನಂತಿ ಸಹೊಂದಲ್ಲ ಬೆಳೆ ಕಾರ್ಯಕ್ರಮದ ಸೀದಾ ಪ್ರಸಾರವನ್ನು ಇನಿ ಊರಿಡಿ ಪಟ್ಟಿನಂಚಿನ ತುಳುನಾಡು ವಾರ್ತೆದ ಅನ್ಯ ವೇದಿಕೆ ಬತ್ತದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಬೋದು ಶ್ರೀಯುತ ಅರುಣ್ ಉಲ್ಲಾಲ್ ಮೇರೆಗೆ ನೆಂಪುದ ಕಾಣಿಕೆಯನ್ನು ಕೊರತು ಗೌರವ ಮಾಡ್ಕೊಂಡು ಪಡೆದಿ ಪಡ್ತರು ವಿನಂತಿ ಸಹೊಂದಲ್ಲ ಧನ್ಯವಾದಗಳು. ಪ್ರತಿ ವರ್ಷ ನಮ್ಮ ಕಾರ್ಯಕ್ರಮದ ಪೊರ್ಲಕಂಠದ ಫೋಟೋನು ಪತ್ತುನ ಇರು ಬಂಡದಂಡ ಸವಿತಾ ಸ್ಟುಡಿಯೋದ ಸಂತೋಷನ್ನೇ ಬಹುಶಃ ಪ್ರತಿ ವರ್ಷಲ ಎಂಗ್ಲ ನೆಂಪುದಾಗಿ ಫೋಟೋನ್ ಎತ್ತಿಪ್ಪನಾರು ಅರ್ಲ ವೇದಿಕೆ ಬತ್ತೊಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಬೋದು ಪಡೆದು ಪಡ್ತರು ವಿನಂತಿ ಸಹೋದಲ್ಲ ಚೇತನರು ಅವರಿಗೆ ನೆಂಪುದ ಕಾಣಿಕೆಯನ್ನು ಕೊರತು ಗೌರವ ಮಾಡ್ಬೋದು ಪಡೆದು ವಿನಂತಿ ಸಹೋದಲ್ಲ. ಧನ್ಯವಾದಗಳು. ಕೆಬಿಕೆ ಕೇಂದ್ರ ಇಂಪಾಯಿನ ಸೌಂಡ್ದ ವ್ಯವಸ್ಥೆ ತೂವರೆ ಪುಲ್ಲೈನ ಬಲ್ಪುದ ವ್ಯವಸ್ಥೆ ಮಾಡಿಗೆ ಚಪ್ರದ ವ್ಯವಸ್ಥೆ ಮಲ್ದನ VS ಅರೇಂಜರ್ಸ್ ನೆತ್ತ ಮಾಲಕೇರು ವೇದಿಕೆ ಬತ್ತದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಬೋದು ಶ್ರೀಯುತ ಅಶ್ವಥ್ ಪಣಪಿಲ ನಮ್ಮೊಟ್ಟುಗಳು ದಯದ ವೇದಿಕೆ ಬೋರ್ಡ್ ಬಂದು ಪಡ್ತರು ವಿನಂತಿ ಸಹೊಂದಲ್ಲ ಚೇತನರ ಅವರಿಗೆಲ್ಲ ನೆಂಪುದ ಕಾಣಿಕೆಯನ್ನು ಕೊರತು ಗೌರವ ಮಾಡ್ಬೋದು ಬಂದು ಪಡ್ತರು ವಿನಂತಿ ಸಹೊಂದಲ್ಲ. ಸೊಲ್ಮೆಲು ನಮ್ಮ ಊರದ ಪೆರ್ಮೆದ ನಾಟಕ ರಚನೆಕಾರರು ನಿರ್ದೇಶಕರು ನಟನಡಿ ಚಾತುರ್ಪುನು ಊರೊರ್ಮೆ ತೋಜಾಯಿನ ಅಂಚನೆ ಒವ್ವೇ ಕಾರ್ಯಕ್ರಮಗಳ ನಿರೂಪಕರಾದ 11 ವರ್ಷದಿಂಚಿ ಜೊತೆಯಾದ ಇಪ್ಪುನ ಪೆರ್ಮೆದ ಕಲಾವಿದೆ ಶ್ರೀಯುತ ಗಣೇಶ್ ಬಿ ಅಳಿಯೂರು ಮೇರೆಗೆ ನಮ್ಮ ಸಂಘಟನೆದ ವತಿರ್ದು ಗೌರವಾರ್ಪಣೆ ಮಲ್ಪೊಡು ಪಂದು ವೇದಿಕೆ ಇತ್ತಿನ ಗಣ್ಯರಿಡ ಭಿನ್ನಾಯ ಮಲ್ತೊಂದುಲ್ಲ. ಮೇರು ಇದಮುಟ ಕಲಾ ಪೋಷಕರಾದ ಕಲಾರಂಗಗೂ 11 ಕಲಾ ಕುಸುಮನು ಅರ್ಪಣೆ ಮಲ್ತಿನ ಪುಗಾರ್ತೆ ಪಡೆಯೊಂದೇರು ಅಂಚನೆ ತುಳುನಾಡುದ ಆಣಕಲೆ ಆಯಿನ 4 ಯಕ್ಷಗಾನನು ಯಕ್ಷ ಚಾವಡಿಗೂ ಪರಿಚಯ ಮಲ್ತು ಕೊಡ್ತೇರು ಮೇರೆಗೆ ಜೋರಾಯಿನ ಕೈತಾಟಿದ ಹೊರಟು ಪ್ರೋತ್ಸಾಹಿಸೋಡು ಪಂಡು ಭಿನ್ನಾಯ್ತೊಂದಿಲ್ಲ. ಸೊಲ್ಮೇಲು ಕಾರ್ಯಕ್ರಮದ ಅಕೇರಿ ಬರಂದುಲ್ಲ ಸೊಲ್ಮೇಲು ಸಂಧ್ಯಾ ತಮ್ಮ ಪಂಚಿನ ಪೊರ್ತು ಇನ್ನಿತ ದಿನ ಕಾರ್ಯಕ್ರಮದ ಧರ್ಮಸಭೆ ತಲೆ ಚಾವಡದ ಗುರ್ಕಾರ್ಮೇನು ಸಣ್ಯರು ಶ್ರೀಯುತ ಚೇತನ್ ಕುಮಾರ್ ಶೆಟ್ಟಿ ವಕೀಲರು ಮೂಡಬಿದ್ರೆ ಮೇರೆಗೆ ಸೇರಿದ ಸಮಸ್ತ ಭಕ್ತಾಭಿಮಾನಿಗಳ ಪರವಾದ ಕಾರ್ಯಕ್ರಮ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತಂದುಲ್ಲ ಅರೆಗೊಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರದು ಗೌರವ ಮಲ್ಪಡ್ಬಾರ್ದು ವಿನಂತಿ ಸಾವಂದುಲ್ಲ. ಬತ್ತನಂಚಿನ ಮಾತ್ರೆಗಳ ಒಂಜಾತ ಧಾರ್ಮಿಕ ವಿಚಾರಧಾರಣ ಪಟ್ಟಣಂಚಿನ ಶ್ರೀಯುತ ಅರುಣ್ ಕುಮಾರ್ ಉಲ್ಲಾಲ ವಿಭಾಗ ಮುಖ್ಯಸ್ಥರು ರಾಷ್ಟ್ರೋತ್ಥಾನ ಮಂಗಳೂರು ಮೇರೆಗಳ ಸೇರಿದ ಸಮಸ್ತ ಭಕ್ತಾಭಿಮಾನಿಗಳ ಪರವಾದ ಸಂಘಟನೆಯ ಜವಳಿನ ಪರವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತಂದಿಲ್ಲ. ಚಾವಡಿನ ಪಟ್ಟಣಿ ಅಂಚಿನ ಬೋರುಗುಡ್ಡೆ ಸತ್ಯನಾರಾಯಣ ದೇವಸ್ಥಾನದ ಅಧ್ಯಕ್ಷರು ಶ್ರೀಯುತ ಜಯಂತ್ ಹೆಗ್ಡೆ ಮೇರೆಗಳ ಸೇರಿದ ಸಮಸ್ತ ಪರವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತಂದಿಲ್ಲ. ಚಾವಡಿ ಪಟ್ಟಣಿ ಅಂಚಿನ ಬಜರಂಗದಳ ಮೂಡಬಿದ್ರೆ ಪ್ರಖಂಡದ ಸಂಯೋಜಕರು ಆತ್ಮೀಯರು ಶ್ರೀಯುತ ಅಭಿಲಾಷ್ ಅರ್ಜುನಾಪುರ ಮೇರೆಗಳ ಈ ಪೊರ್ತದ ಸೊಲ್ಮೇಲಿನ ಸಂದಾಯಿತ ಮಾಡ್ತಂದಿಲ್ಲ. ಪ್ರತ್ಯಕ್ಷವಾದ ಪರೋಕ್ಷವಾದ 1000 ಜನ ಸಹಕಾರನ ಕೊಡ್ತಾರೆ ಎದುರು ಡಿಪ್ನಾಗ್ಲಿಗಳ ವೇದಿಕೆದ ಮಿತ್ತಿಪ್ನಾಗ್ಲಿಗಳ ಒಂಜೇ ಪಾತ್ರೆಗಳು ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತಂದು ಇಲ್ಲಿದ್ದ ಧರ್ಮ ಸಭೆಯನ್ನು ಮುಗಿತಂದಿಲ್ಲ ಸರ್ವೇರೆಗಳ ಸೊಲ್ಮೇಲ್ ಆತ್ಮೀಯರೇ ಇತ್ತೆ ಅಲ್ಪ ಅನ್ನ ಪ್ರಸಾದ ವಿತರಣೆ ಹಾಕೊಂಡು ಅವಿರ ತುಂಬು ದೇವೇರ್ನ ಪ್ರಸಾದ ಸ್ವೀಕಾರ ಮಲ್ಪರ ಎರಡರ ಬಾಕಿ ತನ್ನ ದೇವೇರ್ನ ಪ್ರಸಾದವನ್ನು ಸ್ವೀಕಾರ ಮಲ್ಪಡು ಅವಿರದು ಬೊಕ್ಕ ಒವೇರ್ತಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನೃತ್ಯ ಕಾರ್ಯಕ್ರಮ ಇಜ್ಜಿ ಸೀದಾ ನಾಟಕ ಪ್ರದರ್ಶನ ಹಾಕೊಂಡು ದಯದಿದೆ ಅರ್ಧ ಗಂಟೆದ ವಿರಾಮಡು ನಾಟಕ ಪ್ರದರ್ಶನ ಹಾಕೊಂಡು ಮಾತೆರ್ಲ ಅನ್ನ ಪ್ರಸಾದವನ್ನು ಸ್ವೀಕಾರ ಮಲ್ತದ ನಾಟಕದಂಚಿ ಬರೋಡು ಪಣದಿ ಪಡ್ತರು ವಿನಂತಿ ಸಹೊಂದಿಲ್ಲ.
ಧೀರನ ಧೀ